ತುಳು ಭಾಷೆ ಸಂಸ್ಕೃತಿದ ನಾಗರಿಕತೆದ ಬುಲೆಚ್ಚಿಲಿಗೆ ಬೋಡಾದು ಅತಂಡ ಐನು ತೆರಿಯೋನ್ಯರ ಬೋಡಾಪುನಂಚಿತ್ತಿನ ಕೆಲಸವನ್ನು ತುಳು ವರ್ಲ್ಡ್ ಫೌಂಡೇಶನ್ ಸುಮಾರು 10 ವರ್ಷದ್ದು ದುಂಬೆ ಅಟ್ಟನೆ ಮಲ್ತೊಂದುಂಡು ಐತ ಭಾಗವಾದ ಅಲಯನ್ಸ್ ಯೂನಿವರ್ಸಿಟಿದ ಈ ಜಾಗೆಡ್ ಇನಿ ಒಂಜಿ ತುಳುವೇರ್ನ ಲೇಸ್ ತುಳುನಾಡದ ಮಾಮಲ್ಲ ಕಲೆ ಯಕ್ಷಗಾನ ಆ ಯಕ್ಷಗಾನದ ಹುಟ್ಟುದ ಬಗ್ಗೆ ತುಳುವೇರೆ ಜಾಲಾಟರ್ದು ಯಕ್ಷಗಾನ ಮುಟ್ಟ ಎಂಚ ಆ ಒಂಜಿ ಬದಲಾಂಡದ ಪನ್ಪುನ ವಿಷಯಡು ಒಂಜಿ ಸೆಮಿನಾರ್ ನ್ಯಾಷನಲ್ ಸೆಮಿನಾರ್ ಮೂಲು ಮಲ್ಪಡು ಪನ್ಪುನ ಉದ್ದೇಶಡು ನಮ್ಮ ಮೂರು ಮಾತೆಲ್ಲ ಪಾಳ್ಪಡೆಯೊಂದ ನಮ್ಮ ಮುಲ್ತ ಡೈರೆಕ್ಟರ್ ಐನ ಅಂಚಿತ್ತಿನ ಡಾಕ್ಟರ್ ಎಂ ಶ್ರೀಧರ್ ಬತ್ತಿ ಬಿನ್ನೇರ್ ನಕ್ಲಿನ ಪೂರ ಈ ಚಾವಡಿಗೆ ಎದುಕೊಂಡು ಪಣ್ಣದಕ್ಕೆ ಏನೋ ಒಟ್ಟಿಗೂ ನಮ್ಮ ಇನಿ ಉದೀಪನ ಮಲೆ ಬೇರೆ ಬರ್ತಿದ್ದಿನ ಡಾಕ್ಟರ್ ಪುರುಷೋತ್ತಮ್ ಬಿಲಿಮಲೆ ವೇದಿಕೆಗೆ ಬರಡು ಪಣ್ಣದಕ್ಕೆ ಏನೋ ಅವೆಲ್ಲಕ ನಮ್ಮ ಮಾತೆಲ್ಲ ಪೆರ್ಮೆದ ಜಾನಪದ ವಿಶ್ವವಿದ್ಯಾಲಯದ ಚಾನ್ಸಲರ್ ಆದಿತ್ತಿನ ಚಿನ್ನಪ್ಪ ಗೌಡೆಲ್ಲ ಮಿತ್ತ ಚಾವಡಿ ಬರಡೊಂದು ಕೇಂದ್ರ ಈ ಡಿಪಾರ್ಟ್ಮೆಂಟ್ HOD ಅಲ್ಲ ಡಿಪಾರ್ಟ್ಮೆಂಟ್ HOD ಆಯ್ತನ ಶ್ರುತಿ ಚಂದ್ರಶೇಖರ್ ಈ ಮಿತ್ತರ್ಮೆ ಬರಡೊಂದು ಕೇಂದ್ರನ್ವೇ ಮತ್ತು ಡೀನ್ ಐನೆಂಚಿನ ಡಾಕ್ಟರ್ ಲಿಜು ಈ ಚಾವಡಿಗೆ ಬರೋಡೊಂದು ಕೇಂದ್ರನ್ವೇ ಅವಲೇಕ ತುಳು ವರ್ಲ್ಡ್ ಫೌಂಡೇಶನ್ದ ಗುರ್ಕಾರ್ತಿ ಭಾನುಮತಿ ಶೆಟ್ಟಿ ಬರೋಡು ಕೇಂದ್ರನ್ವೇ ಅವೇ ತೆಂಗ್ ಅವೇ ಲೆಕ್ಕ ತುಳುವೆರೆ ಚಾವಡಿ ತೆಂಕೈದ ಖಜಾಂಜಿ ವಿನೋದ್ ಕುಮಾರ್ಲ ಇವೇ ಚಾವಡಿ ಬರೋಡೊಂದು ಕೇಂದ್ರ ಸುರುಕಾದ ಲೇಸಿದ ಪ್ರಾರ್ಥನೆ ಯಕ್ಷಗಾನದ ಪದ ಪಾಡ್ದನದ ಮುಖಾಂತರ ಪ್ರಶಾಂತಲ ನಿತೇಶ್ ಮೆಕ್ಲು ಮಲ್ಪಡೊಂದು ಕೇಂದ್ರನ್ವಯ ಪುಂಡು ಗುರಿಕಾರೆ ಮಲೆ ಮಗಳೇ ಮೋಕೆದ ಬಾಲಿ ಉಂಡೆ ಚಕ್ಕುಳಿದರ್ತಿದಾನೆ ಮೋನಿ ತುಂಡು ದಾಡೆ ಕುಡಾರಿ ಕೈದು ಪತಿನ ಸ್ವಾಮಿ ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಗಣಪ ಆನೆ ಮೂನೆದ ಸ್ವಾಮಿ ಇರೇನ ಪಾದ ಸುಗಿಪುವ
ಕೇನು ದಿನ ಎಡ್ಡೆಂತೀನೇನು ಕುರುಂದು ನಟ್ಟುವ ಕೇನು ದಿನ ಎಡ್ಡೆಂತೀನೇನು ಕುರುಂದು ನಟ್ಟುವ ದುಂಬು ಪೂಜೆನ ಕೈಕುಣುನ ಘನದುಳ್ಳಯೇ ಈ ಮಲ್ಲಯೇ ನಂಬಿನಾಕ್ಲಿಗು ಇಂಬು ಕೊರ್ಪಿನ ಮಲ್ಲ ಮೈಮೆದ ಕರ್ತಯೇ ದುಂಬು ಪೂಜೆ ಕೈಕೊಂಡು ಗನದೊಲ್ಲಯೇ ಮಲ್ಲಯೇ ನಂಬಿನಾಕ್ಲಿಗಿಂಬು ಕೊರ್ಪಿನ ಮಲ್ಲ ಮೈಮೆದ ಕರ್ತಯೇ ಆನೆ ಮೋನೆದ ಸ್ವಾಮಿ ಇರೆನ ಪಾದ ಸುಗಿತೊನುವೆ ಕೆನು ದಿನ ಎಡ್ಡೆಂತಿನೆನು ಕೊರುಂದು ನಟ್ಟುವೆ ಆನೆ ಮೋನೆದ ಸ್ವಾಮಿ ಸ್ವಾಮಿ ಸೊಲ್ಮೇಲು ಪ್ರಶಾಂತ್ ರೈ ಪುತ್ತೂರು ಮೇರೆಗೆ ನನ್ನ ದುಂಬುಗು ನಂಗೆ ತುಳು ವರ್ಲ್ಡ್ ಫೌಂಡೇಶನ್ ಎತ್ತ ವರ್ಷ ತುಳು ಬೇಲೆಗೆ ಬೋಡಾದು ತುಳು ಕೆಲಸಗಳಿಗೆ ಬೋಡಾದು ಮಸ್ತ್ ಮಲ್ತೊಂದು ಉಪ್ಪುನಾಗ ಅವೊಂಜಿ ಎಜುಕೇಷನ್ ರೀತಿಡು ಐನೊಂಜಿ ಬದಲು ಮಲ್ಪೋಡು ನಂಗೆ ಇಲ್ಲ ನಮ್ಮ ತನನು ನಮ್ಮ ವಿಷಯಗಳೇನು ಅವನಿಗೆ ದಾಖಲೀಕರಣ ಮಲ್ಪೋಡು ಆ ವಿಷಯಡು ನಮ್ಮ ಕಾಸರಗೋಡದರ ಐನಂಚಿನ ಡಾಕ್ಟರ್ ಎಂ ಶ್ರೀಧರ್ ಸುಮಾರು ವರ್ಷದ್ದು ಕಾರಣ ನಮ್ಮ 2017 ಬದಿಯಡಿಕಟ್ಟು ನಡ್ತಿನ ವಿಶ್ವ ತುಳುವೆರೆ ಆಯನ ಲೇಸಡು 1 ಲಕ್ಷ ತುಳು ಪದಕ್ಲೇನು ಅವು ತುಳು ಪದಕ್ಲೆ ಬಣ್ಣ ನಮ್ಮ ಕಾಸರಗೋಡದ ಹಂಚಿದ ತುಳು ಸುಮಾರು 1 ಲಕ್ಷ ಪದಕ್ಲೇನು ಒಂಜಿ ಪುಸ್ತಕನು ಬಿಡುಗಡೆ ಮಲ್ಪೇರ ಅವನ್ ಕೊಂಚ ಅವಕಾಶ ಮಲ್ತು ಕೊಡ್ತಿತ್ತೇರು ಆನಿ 2017 ಅವೊಂಜಿ ಮಾರಿ ಮಲ್ಲ ಒಂಜಿ ಕೆಲಸ ಕಾಸರಗೋಡದ ಮಟ್ಟಡು ಮಲ್ಲ ಒಂಜಿ ಕೆಲಸ ಆದಿತ್ತು ಇನಿ ತುಳುಕು ಬಡದು ಒಂಜಿ ಮಲಯಾಳದ ಜನ ಮಸ್ತ್ ಈತ ಮಾಂತ ಪುಸ್ತಕನು ಬೂಕ್ಲೇನು ಬರೆದು ಈತ ಮಾಂತ ಕೆಲಸ ಆಯ್ನ ಅರ್ನ ಪಂಡ ಯಾನ ಅರ್ನ ಕುಡಲ ಒಂಜಿ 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 ಗಂಟೆ ಒಂಜಿ ಭಾಷೆ ನೋಡು ಏತ್ ಮಾಂತ ತುಳುತ್ತ ಮಿತ್ತು ಬೇಜಾರು ಮಲ್ತೊಂದೇರು ಪಂಡ ಐನ್ ನಂಗೆ ಪಂಡ್ರೆ ಸಾಧ್ಯಜಿ ಪಂಡ ನಮ್ಮ ಹೃದಯಡು ಅವು ತುಡಿಪೂಜಿ ಅಂದ ಆರ್ನ ಮನಸ್ಸಿಡವು ತುಡಿತೊಂದುಂಡು ಪಂಡ ಏತ್ ತುಳು ಕನ್ಯಾಯ ಆತಂಡು ಏತ್ ತುಳುತ್ತು ಬೇಜಾರು ನಾರು ಮಸ್ತ್ ಪಣದಿದ್ದಾರೆ ಅವರಿಗೆ ತುಳು ಸರಿ ಪಾತೆರೆ ಬರ್ಪೂಜಿ ಹಣ್ಣೆಲ್ಲ ತುಳುತ್ತ ಮಿತ್ತು ಆ ಒಂಜಿ ಎಂಚಿನ ಕೃಪೆಯಿಂದ ಗೊತ್ತುಜಿ ದೇವೇರ್ನ ನಿಜವಾದ ಅಂಚಿತ್ತನ ಆರು ಮುಲ್ಪ ಈ ಒಂಜಿ ಯೂನಿವರ್ಸಿಟಿಡ್ ಒಂಜಿ ಡೈರೆಕ್ಟರ್ ಸ್ಥಾನ ತೆಕ್ಕಿಬೇಕು ಇಂಕ್ಲೆಗ್ ಸಂಪರ್ಕ ಅಂಡು ಐದು ಬುಕ್ಕ ತುಳುತ್ತ ಬಗ್ಗೆ ಕೆಲವು ಕೋರ್ಸ್ಲೇನು ಮಲ್ಪೋಡು ಒಂದು ಪನ್ಪುನ ಒಂಜಿ ಯೋಜನೆ ಬರ್ತೇನೆ ಐಟು ಸುರುಕ ಅದು ತುಳು ಲಿಪಿತ್ತ ತುಳು ಲಿಪಿನ ಕಲ್ಪವನ ಹಂಚಿದನ ಸರ್ಟಿಫಿಕೇಟ್ ಕೋರ್ಸು ತುಳುನಾಡದ ಕಳರಿ ಪಂಡ ತುಳುನಾಡದ ಆದಿ ಪಂಡ ನಮ್ಮ ಪನ್ಪ ಮಾರ್ಷಲ್ ಆರ್ಟ್ ಅತ್ಯಂತ ಪ್ರಾಚೀನ ಮಾರ್ಷಲ್ ಆರ್ಟ್ಗನ್ನ ತುಳುನಾಡ ಕಳರಿಂದೇ ಪನ್ಪುನು ಆ ಪಂಚಿತನ ಮಾರ್ಷಲ್ ಆರ್ಟ್ಗೆ ಒಂಜಿ ವರ್ಷದ ಒಂದು ಕೋರ್ಸು ಬುಕ್ಕೊಂಜಿ 3 ವರ್ಷದ ಕೋರ್ಸು ಮಲ್ಪೋಡು ಪನ್ಪುನ ಒಂಜಿ ಯೋಜನೆ ಇತ್ತಂಡು ಐತ ಭಾಗವಾದ ತುಳುತ ಇದು ತುಳುಟು ಬಸ್ರೂರು ಅಧ್ಯಯನ ಕೇಂದ್ರ ಅವತ್ತಂದೆ ನಮ್ಮ ಪಡ್ಡೆದ್ರ ಪಡುಬಿದ್ರಡಿತ್ತು ಒಂಜಿ ಅಧ್ಯಯನ ಕೇಂದ್ರ ಅವರ ಮಲ್ಪೋಡು ಪನ್ಪುನ ಯೋಜನೆಯನ್ನು ಪೂರ ಪಾಡೊಂದು ಪೊಯ್ ಸರ್ತಿ ಪೊಯ್ ಜನವರಿಡು ಎಂಕ್ಲ ಮೂಲೊಂಜಿ ಲೇಸ್ ಮಲ್ತೀತ ಬೆಮ್ಮೇರು ಬೊಕ್ಕ ಲೆಕ್ಕೆ ಸೇರಿಂದು ಪಣ್ಣ ತುಳುವೆರಿನ ಆಡೊಂದು ಪೋವಡು ತುಳುವರು ತುಳು ದಾದಂದು ಗೊತ್ತಾವಡು ಆ ಗೊತ್ತಾವಡು ಅಂಡ ಬೆಮ್ಮೇರು ಬೊಕ್ಕ ಲೆಕ್ಕೆ ಸೇರಿ ದಾದಂದು ನಂಗೆ ಅರ್ಥವಡು ರಡ್ನೆ ತುಳುನಾಡದ ಕಳರಿ ಪಂಡ ದಾದಂದು ಗೊತ್ತಾವಡು ಬೊಕ್ಕೊಂಜಿ ಮೂಜಿನೆದ ನಂಗೆ ತೊಂಡು ತುಳುನಾಡು ಇನಿ ತುಳುನಾಡನ್ನು ಗುರುತಿಸೋನ ಒಂಜಿ ಕಲೆ ಅವು ಯಕ್ಷಗಾನ ಅವು ಗಂಡು ಮೆಟ್ಟಿನ ತುಳುನಾಡಿನದು ಕರ್ನಾಟಕನ ಒಂಜಿ ಗುರುತಿಸೋನ ಒಂಜಿ ಕಲೆ ಯಕ್ಷಗಾನ ಆ ಯಕ್ಷಗಾನ ಬತ್ತಿ ಸಾಧಿನ ನಮ್ಮ ಖಂಡಿತವತ್ಲ ಮರೆಪೆರ ಬಲ್ಲಿ ಅಂಚಿತ್ತನ ಒಂಜಿ ಪಂಡ ಎಂಕೊತ್ತುಂಡು ಆ ಚಿನ್ನಪ್ಪ ಗೌಡ್ರು ಬರೆದಿತ್ತಿನ ಜಾಲಾಟ ಅನ್ನೋ ಪುಸ್ತಕ ಏಪನ ಓದ್ದೆ
ಆ ಜಾಲಾಟ ಇದೊಂದು ಪ್ರೇರಣೆ ಎಂಚ ತಿಕ್ಕಿದ್ರೆ ಪಂಡ ಓ ಜಾಲಾಟ ಅರ್ದು ಯಕ್ಷಗಾನ ಉಂಡಾತಂಡು ಪನ್ಪನ ಒಂಜಿ ಭಾವನೆ ಆ ಪುಸ್ತಕಡು ಉಂಡು ಮಲ್ತಿತ್ತೇರಿ ಪಂಡ ಐನೆ ನಾನು ಬೇಡ ಪಂದಿತ್ತೆ ನಾವು ಮಲ್ಪೋಗು ಅಂದ ಐಕೆ ತಕ್ಕ ಪ್ರಶಾಂತ್ ಪುತ್ತೂರು ಎಂಕ್ಲೊಂಜಿ ತಂಡಗಳಿಗೆ ಎಂಕ್ಲೊಂಜಿ ಯಕ್ಷಗಾನದ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ತುಳುತ್ತ ಅಂದು ಪಂಡದಿತ್ತೇರಿ ಅವು ಪೂರ ಒಟ್ಟು ಸೇರಿದು ಇನಿ ಒಂಜಿ ಐಕೆ ತಕ್ಕ ನಮ್ಗೆ ಚಿನ್ನಪ್ಪ ಗೌಡ್ರೆಲ್ಲ ತಿಕ್ಕೇರಿ ನಮ್ಮ ಭಾಗ್ಯನೋಡು ಪುರುಷೋತ್ತಮ ಮೇಲೆಲ್ಲ ಅರ್ಲ ನಂಗೆ ತಿಕ್ಕೇರಿ ಆ ತಿಕ್ಕಿನ ಪೂರ ಒಟ್ಟು ಸೇರಿದು ಒಂದು ನಮ್ಮ ಮಲ್ಪುನತ್ ಒಂಜಿ ದೈವ ನಿಮಿತ್ತ ಅಂದ ಯಾನೇನು ಒಂಜಿ ಪ್ರಕೃತಿಡ್ ಒಂಜಿ ದೈವ ಉಂಡಂಡ ನಮ್ಮ ತುಳುನಾಡ ದೈವ ಉಂಡ ಒಂದು ದೈವ ಮಲ್ತ ಕೊರನ ಒಂಜಿ ಅವಕಾಶ ಅಂದೇ ಒಂದು ಏರ್ಲ ಮಲ್ತದಿನಿ ಆತ ದೈವಗೊನ್ನ ಒಂಜಿ ಪ್ರೇರಣೆದ ಮುಖಾಂತರ ಒಂದು ನಡಪುಂಡು ಪನ್ಪುಣ ಒಂಜಿ ಭಾವನೆಡು ಈ ಒಂಜಿ ಲೇಸಿನ ಅನುವು ಮಲ್ತು ಕೊಡ್ತಿದ್ದೇರು ನಮ್ಮ ಡಾಕ್ಟರ್ ಎಂ ಶ್ರೀಧರ್ ನಮ್ಮ ತುಳುನಾಡದ ಪೆರ್ಮೆಯರು ತುಳುನಾಡದ ಮಹಾ ವ್ಯಕ್ತಿಯಿಂದೇ ನಮಗೆ ಖಂಡಿತವಾದ್ಲಾರೇನು ಗುರುತಿಸೋಡು ಆ ಅಂಚಿತಿನ ಒಂದು ವ್ಯಕ್ತಿ ಇನಿ ನಮ್ಮನ್ನು ಪೂರ ಮುಲ್ಪ ಲೆಪ್ಪುಡಾದೆ ನಮ್ಮನ್ನು ಮುಲ್ಪ ಅದರ ಆತಿಥ್ಯರ ಸ್ವೀಕಾರ ಕೊರ್ದು ನಮ್ಮನ್ನು ಬರ್ಪುಡಾದೇರು ಆರು ನಮ್ಮನ್ನು ಮಾಂತೇನೆಲ್ಲ ಎದಕ್ಕೂ ನೋಡು ಪಣ್ಣದು ಆರಡ ಪೊಲ್ ಯಾನೆ ಭಿನ್ನ ಇತ್ತು ಅನ್ವೇ എല്ലാവർക്കും നമസ്കാരം. എല്ലാവർക്കും നമസ്കാര. ഗുഡ് മോർണിംഗ് ടു വൺ ആൻഡ് ഓൾ. ಪ್ರಿಯರೇ, ಮೊದಲು ಎಂಗೊಂದು ವಿನಂತಿ ಉಂಡು. ഞാൻ പാടുന്ന ഈ തുളു ഭാഷട് ಅತ್ತಾಂಡ ಉಚ್ಚಾರಣಡು ಎಂಜಿನ ತಪ್ಪು ಉಂಡಾಂಡು ದಯಮಲ್ಪು ಕ್ಷಮೆ ಕೋರ್ಲೆ. ಪೂಜ್ಯರೇನ ಅತಿಥಿಗಳೇ, ಗೌರವಾನ್ವಿತರ ವಿದ್ವಾಂಸಗಳೇ, ಕಲಾವಿದರುಗಳೇ, ಅಧ್ಯಾಪಕರುಗಳೇ, ವಿದ್ಯಾರ್ಥಿಗಳೇ, ಬೊಕ್ಕ ಇಲ್ಲಿ ಸೇರ್ದಿನ ಎಲ್ಲರಿಗೂ ಎನ್ನ ನಮ್ರ ನಮಸ್ಕಾರ. ಈ ವೇದಿಕೆದ ಮುಂದೆ ನಿಲ್ಪುನ ಅವಸರ ಕೊರ್ಪಿನ ದೇವರಿಗೆ, ನಮ್ಮ ಯೂನಿವರ್ಸಿಟಿಗದ ಬೊಕ್ಕ ಎಲ್ಲ ಹಿರಿಯರಿಗೂ ನಮ್ಮ ಹೃದಯದ ಕೃತಜ್ಞದ ಪಂಡೆ. ಈ ಮಹತ್ವದ ಕಾರ್ಯಕ್ರಮದ ಸ್ವಾಗತ ಭಾಷಣ ಮಲ್ಪರೆ ಅವಸರ ಕೊರ್ಪಿನದು ಒಂಜಿ ದೊಡ್ಡ ಭಾಗ್ಯ ಎನ್ನ ಅನುಭವ ಆಬುಂಡು. ಅಲಯನ್ಸ್ ಯೂನಿವರ್ಸಿಟಿದ ಸೆಂಟರ್ ಆಫ್ ಎಕ್ಸಲೆನ್ಸ್ ಇನ್ ಇಂಡಿಯನ್ ನಾಲೆಡ್ಜ್ ಸಿಸ್ಟಮ್ಸ್, ಸ್ಕೂಲ್ ಆಫ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ತರಫಿಂದ ಈ ತುಳು ಯಕ್ಷಗಾನ ವರ್ಕ್ಶಾಪ್ ಬೊಕ್ಕ ಡೆಮಾನ್ಸ್ಟ್ರೇಷನ್ ಪ್ರೋಗ್ರಾಮ್ಗೆ ಬಂದಿನ ಪ್ರತಿಯೊಬ್ಬರಿಗೂ ಎನ್ನ ಹೃದಯಪೂರ್ವ ವರ್ಕ್ಶಾಪ್ ಬೊಕ್ಕ ಡೆಮಾನ್ಸ್ಟ್ರೇಷನ್ ಪ್ರೋಗ್ರಾಮ್ ಒಂಜಿ ಕಲಾ ಕಾರ್ಯಕ್ರಮ ಮಾತ್ರ ಇಜ್ಜಿ. ಇದು ಭಾರತದ ಇಂಡಿಯನ್ ನಾಲೆಡ್ಜ್ ಸಿಸ್ಟಮ್ಸ್ ದ ಜೀವನದ ಪರಂಪರೆಯಿಂದ ಒಂಜಿ ಅಧ್ಯಯನ. ತುಳು ಯಕ್ಷಗಾನ ಆಯೆ ನಾಟಕ ಮಾತ್ರ ಇಜ್ಜಿ. ಅದು ಸಾಹಿತ್ಯ, ಪಾಡ್ದನ, ಸಂಗೀತ, ನೃತ್ಯ, ತತ್ವ, ಭಕ್ತಿ, ಸಮುದಾಯದ ಜ್ಞಾನ ಬೊಕ್ಕ ಸಂಸ್ಕೃತಿದ ಜೀವಂತ ಸಂಪತ್ತು. ಇಂದಿನ ಡಿಜಿಟಲ್ ಯುಗದ ಇರಿಡ ಪರಂಪರೆಗಳ ಉಲಿಪುನ್ನ
ಬೊಕ್ಕ ಮುಂದು ಬುದುರ್ಪುನ ದಾಯಿತ್ವ ನಮ್ಮ ಎಲ್ಲರದ್ದು. ఈ వర్క్షాప్ మూలగా విద్యార్థులు, సంశోధకులు, బొక్క కళాభిమానులు ತುಳು ಸಂಸ್ಕೃತಿಯ ಗಂಭೀರತೆ ಅರ್ಥ ಮಲ್ಪುಲೆ ಅವಸರ ಪಂಡೇರ್. ಎಲ್ಲರಿಗೂ ಎನ್ನ ಪ್ರೀತಿದ ನಮಸ್ಕಾರ. ಅಲಯನ್ಸ್ ಯೂನಿವರ್ಸಿಟಿ ಸೆಂಟರ್ ಆಫ್ ಎಕ್ಸಲೆನ್ಸ್ ಇನ್ ಇಂಡಿಯನ್ ನಾಲೆಡ್ಜ್ ಸಿಸ್ಟಮ್ಸ್ ಅರಫಿಂದ ಈ ತುಳು ಯಕ್ಷಗಾನ ವರ್ಕ್ಶಾಪ್ ಬೊಕ್ಕ ಡೆಮಾನ್ಸ್ಟ್ರೇಷನ್ ಪ್ರೋಗ್ರಾಮ್ಗೆ ಕೊರಿಯನ ಪ್ರತಿಯೊಬ್ಬರಿಗೂ ಹೃದಯಪೂರ್ವ ಸ್ವಾಗತ. ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳಾಗಿ ಭಾರತದ ಅತ್ಯಂತ ಪ್ರಶಸ್ತರಾದ ಇಬ್ಬರು ಮಹನೀಯರು ಬಂದೇರ್. ಡಾಕ್ಟರ್ ಚಿನ್ನಪ್ಪಗೌಡ ಮತ್ತು ಪುರುಷೋತ್ತಮ ಬಿಲಿಮಲೆ. ಡಾಕ್ಟರ್ ಚಿನ್ನಪ್ಪಗೌಡ ಅವರು ಭಾರತದ ಪ್ರಸಿದ್ಧ ಫೋಕ್ಲೋರಿಸ್ಟ್, ಲೇಖಕ, ಅನುವಾದಕ, ವಿದ್ವಾಂಸ ಬೊಕ್ಕ ಮಹಾನ್ ಶಿಕ್ಷಕರು. ಎನ್ನ ವಿದ್ಯಾಭ್ಯಾಸ ಬೊಕ್ಕ ಸಂಶೋಧನದ ಪಯಣದ ಎನ್ನ ಬೆಳವಣಿಗೆಗೆ ಅಪಾರ ಸಹಾಯ ಮಲ್ದಿನ ಎನ್ನ ಗುರು ತುಲ್ಯರು. ಆಯರೇನ ಸಾಧನೆ ಬೊಕ್ಕ ಮಾರ್ಗದರ್ಶನೆ ನಮ್ಮಗೆಲ್ಲರಿಗೆ ಪ್ರೇರಣೆ. ಆಯರೇನ ಸನ್ನಿಧಾನ ನಮಗೆ ಒಂಜಿ ದೊಡ್ಡ ಗೌರವ. ಆಯರದು ಎನ್ನ ಹೃದಯಪೂರ್ವ ಸ್ವಾಗತ ಕೊರ್ಪಿನಿ. It is my great privilege to welcome Dr. Chinnappa Gowda, one of India's most distinguished folklorists, an eminent writer, translator, lexicographer, academician, and institution builder. He has been my mentor for many years. His guidance has profoundly influenced my academic journey, particularly in the field of folklore, translation studies, lexicography, and Tulu language and cultural studies. I remain deeply indebted to him for his constant encouragement, invaluable guidance, and unwavering support. It is indeed a great honor to have him with us today. Dr. Purushottama Bilimele, Chairman, Kannada Development Authority ಅವರಿಗೆ ಎನ್ನ ಹೃದಯಪೂರ್ವ ಸ್ವಾಗತ. I extend a warm and respectful welcome to Dr. Purushottama Bilimele, Chairman of the Kannada Development Authority, an eminent scholar, renowned folklorist, prolific writer, linguist, cultural thinker, and an outstanding administrator. His pioneering contributions to Kannada language, folklore, tribal studies, and cultural policy have earned him national recognition. Through his scholarship and public service, he has made significant contributions to preservation and promotion of Karnataka's rich linguistic and cultural heritage. We are privileged to have him inaugurate today's program.
Mr. It is my pleasure to extend a warm welcome to our esteemed Dean of the School of Liberal Arts and Sciences, Dr. Li Ju. Sir, your unwavering commitment to academic excellence, interdisciplinary learning, and student development continues to inspire our academic community, and we are honored by your gracious presence today, sir. Mr. Rajesh Alva, ಈ ಕಾರ್ಯಕ್ರಮದ ಹಿಂದಿನ ಮುಖ್ಯ ಶಕ್ತಿ. ಐರೇನ ಯೋಚನೆ ಬೊಕ್ಕ ಪರಿಶ್ರಮ ಈ ಕಾರ್ಯಕ್ರಮದ ವಿಜಯದ ಮೂಲ. ಡಾಕ್ಟರ್ ಸುಧೀ ಚಂದ್ರಶೇಖರ್, ಹೆಡ್ ಆಫ್ ದ ಸ್ಕೂಲ್ ಆಫ್ ಪರ್ಫಾರ್ಮಿಂಗ್ ವಿಶ್ವಲ್ ಆ್ಯಂಡ್ ಕ್ರಿಯೇಟಿವ್ ಆರ್ಟ್ಸ್, ಈ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಸಹಕಾರ ಕೋರಿಯರ್ ಆಯರಡ್ ಹೃದಯಪೂರ್ವ ಸ್ವಾಗತ ಕೊರ್ಪೆನಿ. ಮತ್ತು ಒಂಜಿ ಸರಿ ಎಲ್ಲರಿಗೂ ಹೃದಯಪೂರ್ವ ಸ್ವಾಗತ. ಇಂದಿನ ಕಾರ್ಯಕ್ರಮ ನಮ್ಮ ಸಂಸ್ಕೃತಿಯ ಅರ್ಥ ಮಲ್ಪುನ ಉಲಿಪುನ ಬೊಕ್ಕ ಮುಂದು ಬುದುರ್ಪುನ ಹೊಸ ಹೆಜ್ಜ ಆಬುಂಡು ಎನ್ನ ನಂಬಿಕೆ. ಧನ್ಯವಾದಗಳು. ನಮಸ್ಕಾರ. ಸೊಲ್ಮೇಲು ಡಾಕ್ಟರ್ ಎಂ ಶ್ರೀಧರ್ ಮೇರಿಗೆ ಬಾರಿ ಪೊರ್ಲುಡು ತುಳು ಪಾತಿಯರಿಂದ ಎನ್ನುನ್ನ ಒಟ್ಟಿಗೆ ಮೇಡಮ್ ಭಾನುಮತಿ ಅಕ್ಕ ನಿಪ್ಪಲ್ಲಿ ಓಕೆ. ಡಾಕ್ಟರ್ ಎಂ ಶ್ರೀಧರ್ ಏಪಾಡ್ಲ ಮೂಲ ಬನ್ನಿ. ಪಣದುಂಬುಗು ನಮ್ಮ ಲೇಸಿನ ಉದಿಪನದ ಲೇಸು ಡಾಕ್ಟರ್ ಪುರುಷೋತ್ತಮ್ ಬಿಲಿಮಲೆ ಯಾನು ಅರ್ನ JNU ಯೂನಿವರ್ಸಿಟಿ ರೂಪನಾಗ ಡೆಲ್ಲಿಗೆ ಓದಿತ್ತೆ. ಅಪ್ಪ ಅರ್ನ ಪಂಡ ಅರಿಯದು ಮಲ್ಲ ಜನ ಪಂಡ ಎಂಗ್ಲೆಪದಲ್ಲ ಗೊತ್ತಿಜ್ಜ ನಮ್ಮ ಪೋತನಾಗ ನಮ್ಮ ಕುರ್ಪುನ ಒಂಜಿ ಅರ್ನ ಒಂಜಿ ಆತಿಥ್ಯ ಅವಡು ಅಪುರ ನಂಗೆ ಪಂಡ ಸರ್ ನಮ್ಮ ತುಳುವೇರು ಎಂಚ ಒಳ್ಳೆರಿಂದ ಒಂಜಿ ಪಿದೈ ಪೋತನ ಹಾಕ್ಲೇನು ಎಂಚ ತೂಪೇರಿಂದ ಪನ್ಪುನ ಒಂಜಿ ನಮ್ಮ ಬಿಲಿಮಲೆಡ ಖಂಡಿತವಾದ್ಲ ನಮ್ಮ ಕಲ್ಪಡಪ್ಪು ಆರು ಬಿಲಿಮಲ್ಲೆರ್ ಎಂಕ್ಲೆಗೆ ದೂರದಾರತ್ತೆ ಆರು ಎಂಕ್ಲೆನ ಬದಿ ಅಡ್ಕಡ್ದು ಆರು ಮದಿ ಮ್ಯಾತಿನ ತೊಗೊಂಡು ಎಂಕ್ಲೆ ಬದಿ ಅಡ್ಕಡ್ದು ಏತೆ ಅಡ್ಕಡ್ದು ಅಪ್ಪ ಬಾರಿ ಕೈತಲ್ಲ ಎಂಕ್ಲೆಗೆ ಸಂಬಂಧ ಖಂಡಿತವಾದ್ಲವು. ಇನಿ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಬಗ್ಗೆ ಆರು ಅಧ್ಯಕ್ಷರಾದುಳ್ಳೇರು ಆರು ಅದ್ರ ಬಗ್ಗೆ ಖಂಡಿತವಾದ್ಲ ನಮకు ಪನೊಡೈನ ಅಗತ್ಯ ಇಜ್ಜಿ ಬೊಡಪುನಾತ್ ಅನ್ನ ಪುಸ್ತಕಗಳು ಮಂಡ ಬಿಲಿಮಲೆ ಬರೆರು ಮಸ್ತ್ ಬುಕ್ಲೇನು ಬರೆತೇರು. ಲಿಂಗರಾಜು ಹುಂಕುನಾಮೆ, ಕಂಬುಳದ ಬಗ್ಗೆ, ದಲಿತ ಜಗತ್ತು, ಬಂಡಾಯ ದಲಿತ ಸಾಹಿತ್ಯದ ಬಗ್ಗೆ ಬರೀತಾರೆ, ಕರಾವಳಿ ಜನಪದ ಬಗ್ಗೆ ಬರೀತೀರಿ, ಶಿಷ್ಟ ಪರಿಶಿಷ್ಟದ ಬಗ್ಗೆ ಬರೀತೀರಿ, ಕೊರಗಾರ ಪನ್ಪುನ ಪುಸ್ತಕ ಬರೀತೀರಿ, ಜಾನಪದ ಕ್ಷೇತ್ರ ಕಾರ್ಯ ಪುಸ್ತಕ ಬರೀತೀರಿ. ಅಂಚನ ಮಸ್ತ್ ನಮಕ್ ತುಳು ನಮ್ಮ ಈ ಕನ್ನಡ ಬುಕ್ಕ ಈ ತುಳು ಭಾಷೆ ಬೋಡಾತು ಸಂಶೋಧನೆ ಮಲ್ತು ಬೋಡಾಪುನಾತು ಪಂಡ ವಿವಾದ ಉಂಡಾಯಿನಂತಿಲ್ಲ ಕಣ್ಣ ಒಂದು ತುಳುಕು ಬೋಡಾದ ಪಾತಿರ್ದು ದಾದಾಂಡ ತುಳು ಸಂಸ್ಕೃತಿ ನಾಗರಿಕತೆ ದಾದಾಂಡ ಪಾತಿರ್ದು ಒಂಜಿ ಒತ್ತಂಟಿಗಳಾದ ಪಾತಿರ್ತ ಇನ್ನು ಎದುರಿಸವನಂತಿನ ಒಂಜಿ ವ್ಯಕ್ತಿತ್ವ ಪಂಡ ಅವು ನಮ್ಮ ಡಾಕ್ಟರ್ ಪುರುಷೋತ್ತಮ್ ಬಿಲಿಮಲೆ ಅನ್ನೋ ಮನಪನೆಗೆ ರಡ್ಡ ಪಾತಿರಜ್ಜಿ ಅಪ್ಪ ಆರು ಇನಿ ನಮ್ಮ ಈ ಲೇಸಿನ ಉದೀಪನ ಮಲ್ಪೆರೆ ಬತ್ತಿತ್ತೇರು ಆರ್ನೊಟ್ಟುಗು ಮಾಂತ ಅತಿಥಿಲ್ಲ ಸೇರಿದು ಈ ಲೇಸಿನ ಉದೀಪನ ಮಲ್ಪೋಟೆ ಪಂಡದು ಯಾನು ಭಿನ್ನೈತ್ವನು.
ಉದೀಪನ ಮಲ್ತಿನ ಡಾಕ್ಟರ್ ಪುರುಷೋತ್ತಮ ಬಿಲುವಲೆ ಆರು ಎಂಕ್ಲೆಗ್ ಉದೀಪನದ ಪಾತೆರಡು ಬಣ್ಣದ ಭಿನ್ನೈತನು. ಈ ಒಂಜಿ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಕಾರ್ಯಕ್ರಮದ ಉದ್ಘಾಟನೆದ ಸಂದರ್ಭಡು ವೇದಿಕೆ ಉಪ್ಪುನ ಪ್ರೊಫೆಸರ್ ಶ್ರೀಧರ್ ಭಾನುಮತಿ ಅಕ್ಕ ಕರಿನ 5 ವರ್ಷ ಹೊರತು ಒಟ್ಟಿಗೆ ಕೆಲಸ ಮಂತೊಂದಿಪ್ಪುನ ಡಾಕ್ಟರ್ ಚಿನ್ನಪ್ಪಗೌಡರು ಈ ಇನ್ಸ್ಟಿಟ್ಯೂಟ್ದ ಆರ್ಟ್ ಡೈರೆಕ್ಟರ್ ಮೂಲಬತ್ತನ ಕಲಾವಿದರು ಭಿನ್ನರಿಗೆ ಮಾತೆರೆಗಲ ಸೊಲ್ಮೇಲ್ ಯಾನು ಮೂಜಿ ದಿನೊಡ್ತು ದುಂಬು ಏನು ಚಾಮರಾಜನಗರಕ್ಕೆ ಪೋಯರ ದುಂಬು 27 ಲೆಟ್ರ್ ಬರೆ 27 ಲೆಟ್ರ್ ಬರೆ ಓಡಿಗೆ ಪಂಡ ಇನ್ಕ್ಲೂಡಿಂಗ್ ಅಲಯನ್ಸ್ ಯೂನಿವರ್ಸಿಟಿ ಬುಕ್ಕ ಒಂಜಿ 27 ಬೇತೆ ಬೇತೆ ಕರ್ನಾಟಕದ ಯೂನಿವರ್ಸಿಟಿ ಟುಲ್ಲ ಅವಳು ಎಂಚಿನ ಆತನ ಬಂಡ ಈ ಲ್ಯಾಂಗ್ವೇಜ್ ಲಿಟ್ರೇಚರ್ ಆ್ಯಂಡ್ ಕಲ್ಚರ್ ಅವು ಕಂಪ್ಲೀಟ್ ನಶಿಸೋಂತುಂಡು. ಒಂಜಿ ರಡ್ಡು ಎಕ್ಸೆಪ್ಷನ್ ಯೂನಿವರ್ಸಿಟಿ ಉಂಡು ಇದ್ದಿಂದತ್ತಿ ಇತ್ತೆ ಮೂಲು ಉದಿಪ್ಪನ ಆವೊಂದುಂಡು ಜಡ್ಡೆ ಕೆಲಸ ಆವೊಂತುಂಡು ಅಂಡ ಮಸ್ತ್ ಕಡೆ ಅಂಚ ಆವೊಂತಿಜ್ಜಿ ಸುರುಕು ಬೋರ್ಲಿಂಗೆ ಕಮಿಟಿಯಿಂದ ಒಂಜಿ ಬತ್ತು ಒಂಜಿ 20 ವರ್ಷದ ದುಂಬು ಆ ಬೋರ್ಲಿಂಗೆ ಕಮಿಟಿ ದಾದ ರಿಪೋರ್ಟ್ ಮಂತನು ಪಂಟ ಕರ್ನಾಟಕ ಡಿಪ್ಪುನ ಮಾಂತ ಯೂನಿವರ್ಸಿಟಿಯಲ್ಲಿ ಈವನ್ ಟೆಕ್ನಿಕಲ್ ಯೂನಿವರ್ಸಿಟಿ ಸಾನು ಪ್ರೈವೇಟ್ ಯೂನಿವರ್ಸಿಟೀಸ್ ಬೊಕ್ಕ ಗೌರ್ಮೆಂಟ್ ಯೂನಿವರ್ಸಿಟೀಸ್ ಸಬ್ಜೆಕ್ಟ್ ಒವ್ವೆ ಅಂಟಲ್ಲ ಅವಳು ಜೋಕುಲು ಲ್ಯಾಂಗ್ವೇಜ್ ಬತ್ತು ಒಂದು ಓದೋಡು ಲ್ಯಾಂಗ್ವೇಜ್ ಅಕ್ಲಿಗೆ ಲೋಕಲ್ ಲ್ಯಾಂಗ್ವೇಜ್ ನ್ಯಾಷನಲ್ ಲ್ಯಾಂಗ್ವೇಜ್ ಇಂಟರ್ನ್ಯಾಷನಲ್ ಲ್ಯಾಂಗ್ವೇಜ್ ಡಯಲೆಕ್ಟ್ಸ್ ಮಕ್ಕಳ ಬಗ್ಗೆ ಒಂದು ಗೊತ್ತುಪೋಡು ಒಂದು ಐತೆ ಒಂದು ಟೆಕ್ನಿಕಲ್ ಎಜುಕೇಷನ್ ತಕ್ಲಿಗೆ ಲ್ಯಾಂಗ್ವೇಜ್ ಗೊತ್ತಿಪ್ಪನ ಅವಶ್ಯಕತೆ ಇದ್ದಿ ಪನ್ಪಿನ ಒಂದು ರಾಂಗ್ ನೋಷನ್ ನಮ್ಮಲ್ಲಿ ಡೆವಲಪ್ ಆಯ್ನಿ 1990 ಬುಕ್ಕು ಗ್ಲೋಬಲೈಸೇಷನ್ ಅತ್ತನದ ಗ್ಲೋಬಲೈಸೇಷನ್ ಬತ್ತಿ ಬುಕ್ಕ ಪೂರ ಗ್ಲೋಬಲ್ ಅಂಡ್ ಗ್ಲೋಬಲ್ ಇನ್ ದ ಸೆನ್ಸ್ ಕನೆಕ್ಟಿಂಗ್ ಮಾರ್ಕೆಟ್ಸ್ ಮಾರುಕಟ್ಟೆನು ಒಂಜಕೊಂಜಿ ಸೇರ್ಸಾವರ ಜಗತ್ತಿನಾದ್ಯಂತ ನಂಗೆ ಕೊಂಚ ಕನೆಕ್ಟಿಂಗ್ ಲ್ಯಾಂಗ್ವೇಜ್ ಬೋರ್ಡ್ ಅಂಡ್ ಆ ಕನೆಕ್ಟಿಂಗ್ ಲ್ಯಾಂಗ್ವೇಜ್ ಇಸ್ ಇಂಗ್ಲೀಷ್. ಸೊ ಇಂಗ್ಲೀಷ್ ಹ್ಯಾಸ್ ಎಮರ್ಜ್ಡ್ ಎಸ್ ಎ ವೆರಿ ಸ್ಟ್ರಾಂಗ್ ಕನೆಕ್ಟಿಂಗ್ ಲ್ಯಾಂಗ್ವೇಜ್. అయిన ನಂಗೆ ತಡೆಯವರ ಆಬಜಿ ಇಟ್ಸ್ ಅ ಪಾರ್ಟ್ ಆಫ್ ಗ್ಲೋಬಲೈಸೇಷನ್. ಐಕೆ ಮಾಂತ ಕಡೆ ಐಕೆ ಇಂಪಾರ್ಟೆನ್ಸ್ అని ಉಂಡು. ಇಂಗ್ಲೀಷ್ ಲಿಟ್ರೇಚರ್ ಓದಿ ಅಂಟಲ್ಲ ಇಂಗ್ಲೀಷ್ನು ಒಂಜಿ ಲ್ಯಾಂಗ್ವೇಜ್ ಆತು ಓದುವೇರು ಒಂಜಿ ಭಾಷೆ ಆತು ಓದುವೇರು ಅಂಡ ಬಾಕಿ ಲ್ಯಾಂಗ್ವೇಜ್ ಇತ್ತು ತುಳು ಹವ್ಯಕ ಭಾಷೆ ಎನ್ನ ಮಾತೃಭಾಷೆ ಅರೆ ಭಾಷೆ ದಕ್ಷಿಣ ಕನ್ನಡ ಒಂದು 10-14 ಲ್ಯಾಂಗ್ವೇಜ್ ಉಂಟು. ಕೇರಳಟ್ಟು 17 ಲ್ಯಾಂಗ್ವೇಜ್ ಉಂಟು. ಕಾಸರಗೋಡು 17 ಲ್ಯಾಂಗ್ವೇಜ್ ಉಂಟು. ಈ ಲ್ಯಾಂಗ್ವೇಜ್ನಗಳನ್ನು ಏರ್ಕೇನುಡು ಅವು ಲೋಕಲ್ ಲ್ಯಾಂಗ್ವೇಜ್ ಎಲ್ಲೆಲ್ಲೇ ಲ್ಯಾಂಗ್ವೇಜ್ ಐನು ಬುಂಟಲ ಸ್ಟೇಟ್ ಲ್ಯಾಂಗ್ವೇಜ್ನೇ ಕೇಂಡು ಅಂತಿಜ್ಜರಿತ್ತೆ ಇತ ಸ್ಟೇಟ್ ಲ್ಯಾಂಗ್ವೇಜ್ ಕರ್ನಾಟಕದ ಕನ್ನಡ ಅವು ಅತ್ತಂತೆ ಕನ್ನಡ ಅತ್ತಂತೆ ಕರ್ನಾಟಕದ ಉಲಾಯಿ 290 ಲ್ಯಾಂಗ್ವೇಜಸ್ ಉಂಟು. 290 ಭಾಷೆಗಳು ಇವತ್ತು ಕರ್ನಾಟಕದ ಒಳಗಡೆ ಇದೆ. ನಾನೇ ಅದನ್ನು ಲಿಸ್ಟ್ ಮಾಡಿದ್ದೇನೆ ಮತ್ತು ಅದನ್ನು ಅಧ್ಯಯನ ಮಾಡಿ ಸರ್ಕಾರಕ್ಕೆ ಒಂದು ವರದಿ ನನ್ನ ಅವಧಿ ಮುಗಿದ್ರೊಳಗೆ ನಾನು ಕೊಟ್ಟು ಹೋಗಬೇಕು. ಅದು ಏನು ನಾನು ಕೊಡ್ತೀನಿ ಅಂತಂದರೆ ಕನ್ನಡ ಕಲಿಬೇಕು. ಈ ಕರ್ನಾಟಕದ ಒಳಗಡೆ 27 ಭಾಷೆಗಳು 10,000ಕ್ಕಿಂತ ಹೆಚ್ಚು ಜನ ಮಾತಾಡೋ ಭಾಷೆಗಳಿದೆ. ದೇರ್ ಆರ್ ಮೋರ್ ದೆನ್ 27 languages which have a speakers more than 10,000. ಈಗ ಕನ್ನಡವನ್ನು ಒಂದು 4.5 ಕೋಟಿ ಜನ ಮಾತಾಡ್ತಾರೆ. ಈ ಸಣ್ಣ ಸಣ್ಣ 27 ಭಾಷೆಗಳನ್ನು 10,000ಕ್ಕಿಂತ ಹೆಚ್ಚು ಜನ ಮಾತಾಡ್ತಾರೆ. ಇವುಗಳೆಲ್ಲವೂ ಯಾಕೆ ಇಂಪಾರ್ಟೆಂಟ್ ಆಗುತ್ತೆ ಅಂತಂದರೆ ಲೋಕಲ್ ಕಲ್ಚರ್ ಅಂತ ನಾವು ಏನು ಹೇಳ್ತೀವಿ ಅದು ಬೆಳೆದಿರೋದು ಈ ಲೋಕಲ್ ಲ್ಯಾಂಗ್ವೇಜ್ಗಳಲ್ಲಿ. ಯಕ್ಷಗಾನ ತುಳು ಮತ್ತು ಕನ್ನಡದಲ್ಲಿ ಬೆಳೆದಿದ್ದನ್ನು ನಾನೇ ನೋಡಿದ್ದೇನೆ. 1956-57ರಿಂದ ಯಕ್ಷಗಾನ ನೋಡ್ತಾ ಇದ್ದೇನೆ. ಈಗಲೂ ಕೂಡ ನೋಡ್ತೇನೆ. ಅವಕಾಶ ಸಿಕ್ಕಿದಾಗ ಒಂದು ಚೂರು ತಾಳಮದ್ದಲೆ ಅರ್ಥವಾದು ಇದು ಹೇಳ್ತೇನೆ. ನಮ್ಮ ಕುಕ್ಕುವಳ್ಳಿ ಅಂತವರು ಸಿಕ್ಕಿದರೆ ದೊಡ್ಡ ಮಟ್ಟದಲ್ಲಿ ಅಲ್ಲ, ಸಣ್ಣ ಮಟ್ಟದಲ್ಲಿ. ಯಾಕೆ ಅಂತಂದರೆ ನಮ್ಮ ಲೆವೆಲ್ ಅಷ್ಟೇ. ಆ ಮಟ್ಟದಲ್ಲಿ ಅದು ಒಂದು ಕಲೆ, ಅದಕ್ಕೆ ನಾವು ಕೊಡುವ ಗೌರವ.
ಮತ್ತು ಮಹಾನ್ ಕಲಾವಿದರಿದ್ದರೆ ಅವರ ಬಗ್ಗೆ ಅವರ ಅರ್ಥಗಾರಿಕೆ, ಅವರ ಕುಣಿತ, ಅದನ್ನು ನೋಡುವುದು, ಅದರ ಬಗ್ಗೆ ಹೇಳುವುದು, ಅವರ ಪಸರಿಸುವುದು, ಇದೆಲ್ಲ ಮಾಡ್ತಾ ಇರ್ತೀವಿ. ತುಳು ಆದರೂ ಅಷ್ಟೇ, ಚಿನ್ನಪ್ಪಗೌಡರು ಕೀನೋಟ್ ಅಡ್ರೆಸ್ ಮಾಡ್ತಾರೆ. ಅಕ್ರೆ ಆ ರಡ್ಡು ಕ್ಷೇತ್ರ ಸಹ ಅತ್ಯದ್ಭುತವಾದ ಕೆಲಸ ಮಂತಿನ ಕೆಲವು ವಿದ್ವಾಂಸರು ಡಾಕ್ಟರ್ ಚಿನ್ನಪ್ಪಗೌಡರು ಅವರಿ ಅಂಚಾತನಿ ನಿಕ್ಲು ಆರೇನು ಲೆತ್ತಿನ ಪರ್ಫೆಕ್ಟ್ ಅವು ಅಕಾಡೆಮಿಕ್ ಆತು ಪಾತೇರುವರು ಯಾರು ಪ್ರಾಕ್ಟಿಕಲ್ ಆತ್ಲ ಪಾತೇರುವರು ರಡ್ಡು ಡೈಮೆನ್ಷನ್ ಟು ಲ್ಯಾಂಗ್ವೇಜ್ ಕಲ್ಚರನ್ನು ತೂಪಿನ ಒಂಜಿ ಶಕ್ತಿ ಉಪ್ಪುನ ಕೆಲವು ವ್ಯಕ್ತಿಲಿಟ ಆರ್ಲ ಒರಿ ಅಂಚಾತ ಆರು ಪನ್ಪೇರು ಆ ವಿಷಯಗೂ ಯಾನು ಕೈಪಾಡ್ಚಿ ಅಂಡ ಈ ಅಕಾಡೆಮಿಕ್ ಆತ ಯೂನಿವರ್ಸಿಟಿಲೇಟ್ ಲ್ಯಾಂಗ್ವೇಜ್ ಲರ್ನಿಂಗ್ ಪೋಂದುಂಡತ ಗೇಟ್ ಹಿಡಿದು ಪಿದಾಯಿ ಪೋಂದುಂಡತ ದೆನ್ನು ನಮ್ಮ ಒರಿಪ್ಪ ಅವರ ಮಸ್ತ್ ಕೆಲಸ ಮಾನ್ಪೋಡಪಂಡು ಐಕೆ ಯಾನು 27 ಯೂನಿವರ್ಸಿಟಿಲಿಗೂ ಥ್ರೂ ಎಜುಕೇಷನ್ ಡಿಪಾರ್ಟ್ಮೆಂಟ್ ಹೈಯರ್ ಎಜುಕೇಷನ್ ಡಿಪಾರ್ಟ್ಮೆಂಟ್ಗೆ ಪಂಡಿತು ತುಳಸಿ ಮದ್ದಿನೇನಿಂದು ಅವಳು ಉಳ್ಳರು ಅರ್ನ ಮೂಲಕ ಬದ್ದಾಯ್ ಬಂಡ ಅಕಾರ್ಡಿಂಗ್ ಟು ಬೋರ್ಲಿಂಗೆ ಕಮಿಟಿಟ್ 4 ಸೆಮೆಸ್ಟರ್ ಟು ಲಿಟ್ರೇಚರ್ ಲ್ಯಾಂಗ್ವೇಜ್ ಓದೋಡಿತ್ತು 4 ಸೆಮೆಸ್ಟರ್ 2 ವರ್ಷ ಟು 4 ಸೆಮೆಸ್ಟರ್ ಓದೋಡಿತ್ತು ಐನು 2 ಸೆಮೆಸ್ಟರ್ ಕೊಣತ್ತೇರು 2 ವರ್ಷ ಓದಿನನ್ನು 1 ವರ್ಷ ಕೊಣತ್ತೇರು ಅಕ್ಲೆ ಬೊಕ್ಕ ಗೌರ್ಮೆಂಟ್ ಆದೇಶಗೂ ಒಂಜಿ ಸ್ಟೇ ಎಲ್ಲ ಕೊಂಡತ್ತೇರು ಇತ್ತ ಕೋರ್ಟು ಎಂಚ ಬಂಟ ಇರು ಎಂಚಿನ ಗಂಟೆಲ್ಲ ಸ್ಟೇ ಕೊರ್ಪೇರು ಅಕ್ಲು ಎಂಚಿನ ಪೋತು ಇದು ತಪ್ಪು ಅಂದುಕೊಂಡು ಅಕ್ಲು ಸ್ಟೇ ಕೊರ್ಪೇರು ಮತ್ತೆ ನೋಡುವ ಅಂದು ಈ ನ್ಯಾಯಾಂಗದ ಕೆಲವು ತೀರ್ಮಾನ ಇಡುತ್ತಾತ ನಂಗೆ ಕೆಲವು ಕಲೆಕ್ಲೇನು ಕೆಲವು ಭಾಷೆಲೇನು ಏತು ಬುಳೆಪವ್ರು ಆ ಒಂದು ಜೇರಂಟವರಿ ಪೋತು ಸ್ಟೇ ಕೊಂಡ್ರು ನಾವು ಬೋಡ್ಚಿಂದು ಕೋರ್ಟ್ ಬಂದ್ಬಿಟ್ಟು ಆಂಡು ಮರೆ ಬುಕ್ಕ ತೂಕೊ ಅಂದು ಬುಕ್ಕ 10 ವರ್ಷ ದಾಲಾಪುಚಿ ಇಂಚಿನ ಒಂಜಿ ಪರಿಸ್ಥಿತಿ 4 ಸೆಮೆಸ್ಟರ್ ಇತ್ತನ ಲ್ಯಾಂಗ್ವೇಜ್ ಲರ್ನಿಂಗ್ 2 ಸೆಮೆಸ್ಟರ್ಗೆ ಬರ್ತದೆ ಇತ್ತ ಈ ವರ್ಷ 1 ಸೆಮೆಸ್ಟರ್ಗೆ ಬರ್ತದೆ ನಾವು 1 ಸೆಮೆಸ್ಟರ್ ಬಂಟ 4 ತಿಂಗಳು ಅವಲಿತ್ತ ಕೆಲವು ಕಡೆ ದಾದ ಅಂತ ಪಂಟ 4 ತಿಂಗಳು ಅಂಟ ನಿಖಲು ಲ್ಯಾಂಗ್ವೇಜ್ ಲಿಟ್ರೇಚರ್ ಕಲ್ಚರ್ ಒಂಚೂರು ಈ ಇಂಟ್ರೊಡಕ್ಟರಿ ಲೆವೆಲಿಟ್ ಈಗ ಪಂಪನು ಓದುಡು ಕುಮಾರವ್ಯಾಸನ ಓದುಡು ಪಾರ್ಥಿ ಸುಬ್ಬನು ಓದುಡು ಒಂದು ದಾಲಾಚಿ ಲೋಕಲ್ ಲ್ಯಾಂಗ್ವೇಜ್ನ ಕಲ್ತಂಟ ಅಪ್ಪಟ ಅಮ್ಮಟ ಚಿಕ್ಕಪ್ಪ ದೊಡ್ಡಪಟ ಒಂಚೂರು ಪಾತೆರ ಬೋಡಾತ ಆತೆ ಐನಾತ ಅಂಟ ಕಲ್ಪೊಡತ ನಮ್ಮ ಕಾರು ನೆಲ ಟುಪ್ಪೊಡತ ಬುಳೆವನ ಆಕಾಶಕ್ಕೆ ಮುಟ್ಟ ಪೋಡಿ ನಮ್ಮ ಧ್ರುವ ನಕ್ಷತ್ರವನ್ನು ಮುಟ್ಟುತ್ತು ಬರ್ಕೋ ದಾಲ ಬೇಜಾರಿದ್ದೆ ಅವ್ದು ಪೋಡ ಆಯ್ನನೆ ಅಂಟ ಕಾರ್ ನೆಲ ಟುಪ್ಪೊಡತ ಕಾರೇ ನೆಲಡ್ತು ತತ್ತಂಟ ತ್ರಿಶಂಕು ತಲೆಕ ತಿರುಗೊಂತಿಪ್ಪು ನಮ್ಮ ತ್ರಿಶಂಕು ತಲೆಕ ಅಂಚೆ ಮಿತ್ತಲಾತ್ ತಿರ್ತಲಾತ್ ತರೆ ತಿರ್ತು ಕಾರು ಮಿತ್ತು ಅಂಚಾತಂಡ ನಮ್ಮ ಲೋಕ ಇತ್ತು ಸೊ ಇತ್ತೆ 1 ಸೆಮೆಸ್ಟರ್ಗೆ ಜತ್ತಿನ ಈ ಕಲ್ಚರಲ್ ಸ್ಟಡೀಸ್ ಐಕ್ ದಾದಮಂತಂಡುಳ್ಳರ ಪಂಟ ಯೂನಿವರ್ಸಿಟಿ ತಗಲು 1 ಸೆಮೆಸ್ಟರ್ ಪೂರ ದಾಯ ಮಾರ್ಯ ಈ 1 ತಿಂಗಳು ಬಂಡತು 1 ತಿಂಗಳು ಬಲ ನಿಕ್ಕೊಂಜಿ 25,000 ರೂಪಾಯಿ ಕೊರ್ಪೆ ಇಡೀ 1 ಸೆಮೆಸ್ಟರ್ದ ಪಾಠ 1 ತಿಂಗಳು ಮುಲ್ತು ಪೋಲ ಬಂಡದು ಮುಗಿತು ಪೋಲ ಬಂಡದು ಆಯೆಲ್ಲ ರೆಡಿ ಉಳ್ಳೆ ಮುಗಿಪ್ಪಾರ 25,000 ರೂಪಾಯಿ ತಿಕ್ಕೊಂಡತ ಆಯೆಲ್ಲ 25,000 ತೊತ್ತೊಂಡೆ ಇಡೀ ಸೆಮೆಸ್ಟರ್ದ ಸಿಲೆಬಸ್ಸನ್ನು 1 ತಿಂಗಳು ಮುಗಿತು ಪೋಂತುಳ್ಳೆ ದಿಸ್ ಈಸ್ ಕಾಲ್ಡ್ ದ ಡೆತ್ ಆಫ್ ಫಿಲಾಸಫಿ ಆ್ಯಂಡ್ ಡೆತ್ ಆಫ್ ಲ್ಯಾಂಗ್ವೇಜಸ್ ಭಾಷೆ ಮತ್ತು ತತ್ವಶಾಸ್ತ್ರದ ಸಾವು ವಿ ಆರ್ ವಿಟ್ನೆಸಿಂಗ್ the death of language and philosophy in contemporary world. Argument about the Indian philosophy, IKS, Indian knowledge system, itte barondundavu. Aina iru Google poto aina syllabus tunta Indian knowledge system was limited to Vedic literature. Not necessarily, but it was restricted to Vedic literature. ನೀವು ಅದರಲ್ಲಿ ವೇದ ಓದ್ತೀರಿ, ಉಪನಿಷತ್ತುಗಳನ್ನು ಓದ್ತೀರಿ, ಬ್ರಾಹ್ಮಣಕಗಳನ್ನು ಓದ್ತೀರಿ, ಸ್ಮೃತಿಗಳನ್ನು ಓದ್ತೀರಿ, 2 ಮಹಾಕಾವ್ಯಗಳನ್ನು ಓದ್ತೀರಿ, ಅದಕ್ಕೆ ಸಂಬಂಧಪಟ್ಟದೆಲ್ಲ ಓದ್ತೀರಿ. ದಟ್ಸ್ ಫೈನ್, ದಟ್ಸ್ ಅ ಪಾರ್ಟ್ ಆಫ್ ಇಂಡಿಯನ್ ನಾಲೆಜ್ ಸಿಸ್ಟಮ್. ಐ ಕಂಪ್ಲೀಟ್ಲಿ ಅಗ್ರಿ ವಿತ್ ದ್ಯಾಟ್. ಬಟ್ ಇಂಡಿಯನ್ ನಾಲೆಜ್ ಸಿಸ್ಟಮ್ ಇಸ್ ನಾಟ್ ರಿಸ್ಟ್ರಿಕ್ಟೆಡ್ ಟು ದ್ಯಾಟ್. ಸೊ ಇಟ್ ಇಸ್ ಎಕ್ಸ್ಟೆಂಡೆಡ್. ತೆಯ್ಯಂ ಇಸ್ ಎ ನಾಲೆಜ್ ಸಿಸ್ಟಮ್, ಭೂತ ಇಸ್ ಎ ನಾಲೆಜ್ ಸಿಸ್ಟಮ್, ಪಾಡ್ದನ ಇಸ್ ಎ ನಾಲೆಜ್ ಸಿಸ್ಟಮ್, ತುಳು ಇಟ್ ಸೆಲ್ಫ್ ಇಸ್ ಎ ನಾಲೆಜ್ ಸಿಸ್ಟಮ್. So every language has a world view, every language has a knowledge system. So it is our responsibility to extend the borders of the definition of Indian knowledge system.
So I appreciate Alliance University to bringing Tulu and Yakshagana up to the university because, and to the Indian knowledge system because wherever I go, I argue for this. That's fine. Whatever you suggested to read, the UGC included what is Indian knowledge system, that's perfect. I am not against to that. I am very happy to read Bhagavad Gita. I am very happy to read Manusmriti or whatever prescribed by the government. But I would also like to read a Pardana, Koti Chennaya Pardana. I would also like to read a wonderful Pardana told by Gopal Nayak and compiled by Chinnappa Gowda and published in. So we should be able to extend. ನಾವು ಭಾರತೀಯ ಜ್ಞಾನ ಪರಂಪರೆ ಅಂತ ನಾವು ಏನು ಹೇಳ್ತೀವಿ ಅದರ ಡೆಫಿನೇಷನನ್ನು ಸರ್ಕಾರ ಒಂದು ಕೊಟ್ಟಿದೆ. ನಾವು ಅಲ್ಲಿ ಅದಕ್ಕೆ ರಿಸ್ಟ್ರಿಕ್ಟ್ ಆಗಬೇಕಾಗಿಲ್ಲ, ಅದಕ್ಕೆ ಮಿತಿಯನ್ನು ಇಟ್ಟುಕೊಳ್ಬೇಕಾಗಿಲ್ಲ, ನಾವು ಎಕ್ಸ್ಟೆಂಡ್. ಸೊ ದ್ಯಾಟ್ಸ್ ವೈ I was quite excited when me and told me that we are doing something on Yakshagana and Tulu at Alliance University, which is unusual in Karnataka. So we are planning to translate 2000 Yakshagana Prasanga to English. Wonderful. ಆಗಬೇಕಾದ ಕೆಲಸ ಇದು. ಇದರಿಂದ ಏನಾಗ್ತದೆ ಅಂದರೆ ಭಾರತದ ನಾಲೆಜ್ ಸಿಸ್ಟಮ್ಗೆ ಹೊಸ ಡೈಮೆನ್ಷನ್ಸ್ ಬರ್ತದೆ. ಅಂತಂದರೆ ನಾವು ಸನಾತನ ಧರ್ಮ ಕೊಂಡಿದ್ರೆ ಅದು ಲಿಮಿಟೆಡ್ ಆಗುತ್ತೆ. ಅದು ಅದರ ಆಚೆಗೆ ಕೂಡ ನೋಡಿ 2011 ಜನಗಣತಿಯಲ್ಲಿ 18 ಭಾಷೆಗಳಿವೆ. 19,918 ಭಾಷೆಗಳು. ಈಚ್ ಲ್ಯಾಂಗ್ವೇಜ್ ಹ್ಯಾಸ್ ಎ ನಾಲೆಡ್ಜ್ ಸಿಸ್ಟಮ್. ನಮಗೆ ಭಾರತ ಅರ್ಥ ಆಗೋದಿಲ್ಲ. ಅದಕ್ಕೆ ನಾವು ಏನು ಮಾಡಬೇಕಂದ್ರೆ ಈ ಥರದ ಕೆಲಸಗಳ ಮೂಲಕ ಅದನ್ನು ಎಕ್ಸ್ಟೆಂಡ್ ಮಾಡಬೇಕು. ಸೊ ನಾನು ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದಿಂದ ಎಲ್ಲ ಯೂನಿವರ್ಸಿಟಿಗಳಿಗೆ ಕೂಡ ನೀವು 4 ಸೆಮಿಸ್ಟ್ರಲ್ಲಿ ಹೇಳಬೇಕಾದಂಥ ಲ್ಯಾಂಗ್ವೇಜ್, ಲಿಟ್ರೇಚರ್, ಕಲ್ಚರನ್ನು ಬೇಸಿಕ್ಸ್ ತತ್ವ ಇದೆ. ನಮ್ಮ ರಾಜೇಶ್ ಆಳ್ವ ಬಹಳ ಉತ್ಸಾಹಿಯವರು. ಅವರು ಅನೇಕ ಕಡೆ ಇಂಥ ಕೆಲಸಗಳನ್ನು ಮಾಡಿದ್ದಾರೆ, ಇಲ್ಲಿಗೂ ಅದನ್ನು ತಂದಿದ್ದಾರೆ. ಸೊ ಐ ವಿಲ್ ಬಿ ಇನ್ ಬ್ಯಾಂಗ್ಳೂರ್ ಫಾರ್ ಸಮ್ ಮೋರ್ ಮಂತ್ಸ್. ಐ ವಿಲ್ ಬಿ ವೆರಿ ಹ್ಯಾಪಿ ಟು ಅಸಿಸ್ಟ್ ಯು ವಾಟ್ ಎವರ್ ಯು ವಾಂಟ್ ಟು ಡೆವಲಪ್ ಫಾರ್ ಕನ್ನಡ, ಯಕ್ಷಗಾನ ಆ್ಯಂಡ್ ತುಳು. ಇದು ಆಗಲಿ ತುಳುವಿನ ಮತ್ತು ಇದನ್ನು first on academic dimensions, so that students from other part of India, there are about 14,000 students ಇಲ್ಲಿದ್ದಾರೆ. ಅಲ್ಲಿ ಈಗ ನನ್ನ ಹತ್ರ ಬರ್ತಾರೆ, ವಿಧಾನಸೌಧಕ್ಕೆ ಬರ್ತಾರೆ, ಸರ್ ತುಳುವಿನ ಬಗ್ಗೆ ಅಧ್ಯಯನ ಮಾಡೋದಕ್ಕೆ ನಮಗೆ ಹೇಳಿಕೊಡಿ ಅಂತ. ನಾನು ಸಾಮಾನ್ಯ ಅವರನ್ನು ಹೇಗೆ ಕಳಿಸಿಕೊಡ್ತೇನೆ, RRCಗೆ ಮತ್ತು ನನಗೆ ಇನ್ನು ಅಲ್ಲಿಗೆ ಕಳಿಸುವ ಪ್ರಶ್ನೆ ಇಲ್ಲ. ನಾನು ಅಲಯನ್ಸ್ಗೆ ಸಣ್ಣ ಸಣ್ಣ ಲ್ಯಾಂಗ್ವೇಜ್ಗಳ ಬಗ್ಗೆ ಇಂಟ್ರೆಸ್ಟ್ ಬೆಳೀತಾ ಇದೆ ಜಗತ್ತಿನಲ್ಲಿ. ಇನ್ನೊಂದು ಕಡೆ ಗ್ಲೋಬಲೈಸೇಷನ್ ಕೆಲಸ ಮಾಡಬೇಕಾಗಿದೆ. ಇತ್ತೀಚಿನ ಒಂದು ವರದಿ, ಕೊನೆಯ ಮಾತು ನಂದು, ಇತ್ತೀಚಿನ ಒಂದು ರಿಪೋರ್ಟ್ ಪ್ರಕಾರ
ಒಂದು ರಿಪೋರ್ಟ್ ಪ್ರಕಾರ 92% ಜನರು 8% ಜನರ ಭಾಷೆಯನ್ನು ಆಡ್ತಾರೆ ಅಂತ ಇದೆ. ಅಂದರೆ ಸಣ್ಣ ಸಣ್ಣ ಭಾಷೆಗಳೆಲ್ಲ ಮೂಲೆಗೆ. ಈಗ ನೋಡಿ, ಚಿನ್ನಪ್ಪಣ್ಣನಿಗೆ ಗೊತ್ತಿದೆ, ಕುಂದಾಪುರದ ಹತ್ರ ಬೆಳರಿ ಭಾಷೆ ಅಂತ ಇತ್ತು. ನಾವೇ ಅಲ್ಲಿ ಹೋಗಿ ನಾವಡೊಟ್ಟಿಗೆ ಸೇರಿ ಮಾತಾಡ್ತಾ ಇದ್ವಿ. ಈಗ ಬೆಳರಿ ಭಾಷೆ ಮಾತಾಡೋರಿಲ್ಲ. ಕೊರಗ ಭಾಷೆ 1883 ಮೊದಲ ಜನಗಣತಿಯಲ್ಲಿ 55,000 ಸ್ಪೀಕರ್ಸ್ ದಾಖಲಾಗಿದೆ. ಈಗ ಅಲ್ಲಿ ಆ ಭಾಷೆಯನ್ನು ಆಡುವವರ ಸಂಖ್ಯೆ ಕೇವಲ 3,000. ಕಾಸರಗೋಡು ಕಡೆ ಸ್ವಲ್ಪ ಇದ್ದಾರೆ, ಕುಂದಾಪುರದ ಹತ್ರ ಇದ್ದಾರೆ. ಉಳಿದವರು ಐದರ್ ದೇ ಶಿಫ್ಟೆಡ್ ಟು ತುಳು, ಆರ್ ದೇ ಶಿಫ್ಟೆಡ್ ಟು ಕನ್ನಡ, ಆರ್ ದೇ ಶಿಫ್ಟೆಡ್ ಟು ಇಂಗ್ಲೀಷ್. ಈವನ್ ಕೊಡವ ಭಾಷೆ, ಸಚ್ ಎ ವಂಡರ್ಫುಲ್ ಲ್ಯಾಂಗ್ವೇಜ್, 19% ಡೌನ್. ಅದು 2001ರಲ್ಲಿ 1,66,000 ಡಾಕ್ಯುಮೆಂಟ್ ಆದ್ದು, 2011ರಲ್ಲಿ 1,36,000 ಡಾಕ್ಯುಮೆಂಟ್ ಆಗಿದೆ. ಈಗ 2027-28 ಹೊಸ ಜನಗಣತಿ ಬಂದಾಗ ಏನಾಗಿದೆ ಅಂತ ಗೊತ್ತಿಲ್ಲ. ಸೊ ಮೋಸ್ಟ್ ಆಫ್ ದ ಲ್ಯಾಂಗ್ವೇಜಸ್ ಆರ್ ಗ್ರೋಯಿಂಗ್ ಡೌನ್, ಇನ್ಕ್ಲೂಡಿಂಗ್ ಕನ್ನಡ ಕೂಡ ನಿರೀಕ್ಷೆ ಮಾಡಿದ ವೇಗದಲ್ಲಿ ಬೆಳೀತಾ ಇಲ್ಲ. ಬಟ್ ಲಕ್ಕಿಲಿ, ಇಫ್ ಯು ಸಿ ದ ಸೆನ್ಸಸ್ ಆಫ್ ಇಂಡಿಯಾ 2011, ತುಳು is growing very well actually. Tulu is growing very well. This is one of the budding language. ನೋಡಿ, ಕನ್ನಡದ ಗ್ರೋತ್ 71ನಿಂದ 2011 ನಡುವೆ ಕನ್ನಡದ ಗ್ರೋತ್ ಬೆಳವಣಿಗೆ ಇದೆಯಲ್ಲ, ಅದು ಜನಸಂಖ್ಯೆಗೂ ಅದಕ್ಕೂ ಸಂಬಂಧ ಇದೆ. ಅದು 3.73%, ಅದು 3.73%. ಬಾಂಗ್ಲಾ, ತಮಿಳು ಮೊದಲಾದವೆಲ್ಲ ಅಬೌಟ್ 12 to 13% ಗ್ರೋತ್ ಇದೆ. ಈವನ್ ಮಲಯಾಳ ಶೋಸ್ 13%. ಅದು ಅಷ್ಟಿದೆ. ಕನ್ನಡ 3.73%. ಹಿಂದಿ ಆಫ್ ಕೋರ್ಸ್ ಗ್ರೋಯಿಂಗ್ ವೆರಿ ಫಾಸ್ಟ್. ಇಟ್ಸ್ ಅಬೌಟ್ 66% ವೇಗದಲ್ಲಿ ಬೆಳೀತಾ ಇದೆ. ಇವತ್ತು ಸುಮಾರು 70 ಕೋಟಿ ಜನ ಭಾರತದಲ್ಲಿ ಹಿಂದಿ ಮಾತಾಡ್ತಾರೆ. ತುಳು 7% ಗ್ರೋತ್ ಇದೆ. ದಿಸ್ ಇಸ್ ವೆರಿ ಗುಡ್ ಆ್ಯಕ್ಚುಲಿ. ಈ ತುಳುವಿನ ಹಾಗಿರುವ ಬೇರೆ ಭಾಷೆಗಳಿಗೆ ಹೋಲಿಸಿದರೆ ದ ಗ್ರೋತ್ ಆಫ್ ತುಳು ವಾಸ್ ವೆರಿ ಗುಡ್. 7% ಇಸ್ ನಾಟ್ ಎ ಬ್ಯಾಡ್. ಯಾಕಂದ್ರೆ ನಾನು ಆಗಲೇ ಹೇಳಿದಲ್ಲ, ಕೊರಗ ಡೌನ್ ಆಗಿದೆ, ಕೊಡವ ಭಾಷೆ ಡೌನ್ ಆಗಿದೆ. ಈವನ್ ಕೊಂಕಣಿ ಕೂಡ 9% ಡೌನ್. ಕೊಂಕಣಿ ಸಚ್ ಎ ಬ್ರಿಲಿಯಂಟ್ ಲ್ಯಾಂಗ್ವೇಜ್, ಅದು 9% ಡೌನ್. ಆದರೆ ತುಳು ಡೌನ್ ಆಗ್ತಾ ಇಲ್ಲ, ಅದು 7.3% ಬೆಳೀತಾ ಇದೆ. ಸೊ ದ್ಯಾಟ್ ಇಸ್ ದ ಹೋಪ್ ಫಾರ್ ತುಳು ಲ್ಯಾಂಗ್ವೇಜ್. ಆ್ಯಂಡ್ ಇಟ್ ಇಸ್ ನಾಟ್ ಎ ಡಿಮಿನಿಷಿಂಗ್ ಆರ್ dying language, it's a growing language. And Tuluas are wonderful people. They may leave everything except Tulu. They don't leave Tulu. If they go and sit in the moon, they will speak in Tulu only. So such a committed people are from Tulu Nadu, and I appreciate Alliance University taking up this initiative, and definitely such initiative will give a very good result, so that local cultures are preserved, studied, nurtured, and developed globally. It should be done. So thanks very much for inviting me. ನನ್ನನ್ನು ಇಲ್ಲಿ ಕರೆದಿದ್ದಕ್ಕೆ ಮಾತಾಡಲಿಲ್ಲ ಎನ್ನ ಕೃತಜ್ಞತೆ. ಇಡೀ ದಿನ ಉಪ್ಪುವನ್ನು ತುಳುವನ್ನು ನಮ್ಮ ಮಾತಾಡಲ ಸೇರ್ತು ಸಂಭ್ರಮ ಮನಪುಕ. ನಮಸ್ಕಾರ. ಸೊಲ್ಮೇಲು ಪುರುಷೋತ್ತಮಿಲಿ ಮಲೆಂಬರಿಗೆ ತುಳು ಸೈತಿನ ಭಾಷೆ ಆಯ್ತು, ಸೈಪುನ ಭಾಷೆ ಆಯ್ತು, ಬುಳೆಯೊಂದು ಉಪ್ಪುನ ಭಾಷೆ ಎಂದು ಅವರು ಪಣ್ಣಂದುಳ್ಳೇರು. ನಿಜವತ್ತ ಐಕ ಕಾರಣ ನಮ್ಮ ದೈವದೇವರಲ್ಲೇ ಅದುಪ್ಪು ಎಂಕು ತೋಚಿಂಡು ಈ ಹಾವೇರಿ ಜಿಲ್ಲೆಡು ನಮ್ಮ ಸುರುತ ಯೂನಿವರ್ಸಿಟಿ ಅನ್ನಾಗ ಆಯ್ತಾ ವೈಸ್ ಚಾನ್ಸಲರ್ ಆಯ್ನೆ ನಮ್ಮ ಚಿನ್ನಪ್ಪ ಗೌಡ್ರು ಹಾಗೆ ಬಂದು ಹಾವೇರಿ ಜಿಲ್ಲೆಡು ನಮ್ಮ ತುಳುವಾಳೇಶ್ವರ ದೇವಸ್ಥಾನ 80 ವರ್ಷ ಉದುಂಬು ಇತ್ತಿನಂದು ಪಣ್ಣಾಗ ಅವೊಂಜಿ ರೋಮಾಂಚನವಾದ ಒಂದು ವಿಷಯ. ಪಣ ಓಲ ಒಂದು ಕನೆಕ್ಟಿವಿಟಿ ಆವೊಂದು ಉಂಡು ಓಲ ಅಲ್ಪ ಅಪ್ಪ ಹಾವೇರಿ ಜಿಲ್ಲೆಡು ಅಂಚಿನೊಂಜಿ ದೇವಸ್ಥಾನ ಪಣ ಆಜಿನೇ ವಿಕ್ರಮಾದಿತ್ಯ ನಮ್ಮ ಮಗಲ್ನ ಬುಧರಡು ಅಂಚಿನೊಂಜಿ ದೇವಸ್ಥಾನ ಮಲ್ಪೋಡಂಡ ತುಳು ತುಳುತ ಇತಿಹಾಸ ಉಪ್ಪೋಡು ಪಣ ಇತ್ತ ಬಗ್ಗೆ ಅಧ್ಯಯನಗಳು ಮಲ್ಪರೆ ಪೋತಿಜ ಹೆಚ್ಚಿನ ಸಂದರ್ಭ ದಾದಾಪುಂಡು ಪಂಡ ನಮ್ಮ ತುಳುತ ಭಾಷೆಯಲ್ಲಿ ಪೂರ ಬುಕ್ಕೊಂಜಿ ಭಾಷೆದೊಟ್ಟಿನ ಆಡ್ರೆ ಪೋಂದುಲ್ಲ. ತುಳುತ ಭಾಷೆಯನ್ನು ನಾಡಿರ ಪೋನಾಗ ನಮ್ಮ ಅವು ಸಂಸ್ಕೃತದೊಟ್ಟಿಗೆ ಎನ್ನುವ ಅಥವಾ ಕನ್ನಡದೊಟ್ಟಿಗೆ ತೂಪು ಅಪ್ಪಣ ಖಂಡಿತವತ್ಲ ಅವು ಅಂಚ ಆಯ್ರ ಸಾಧ್ಯನೇ ಇಜ್ಜಿ ಇತ್ತ ಅರಿ ಪಣ್ಣಾಗ ಕನ್ನಡದ ಅಕ್ಕಿ ಇಂಗ್ಲೀಷಿಡು ರೈಸ್ ಅಂಡ ನಮಕ್ಕ ಇನ್ನು ಅರಿಯಿಂದ ಪಂಡ್ರೆ ಆಪುಜಿ ನಮ್ಮ ಅರಿ ತುಳುಟಿ ಇಜ್ಜಂದು ಇಜ್ಜಿ ಅವು ಓತ್ಮಂತ ಅರಿ ಉಂಡು
ಇತ್ತ ನಾಡಾರಿ ಓಡಾರಿ ಬಂಡಾರಿ ಪೂಜಾರಿ ಆಚಾರಿ ಇಂಚಿತ್ತಿನ ಮಸ್ತ್ ಅರಿಕಲುಂಡು ಅವೆಲೆಕ್ಕ ತಿನ್ಪುನ ಅರಿಕಲು ಕುಡುವರಿ ಜೀರ್ದಾರಿ ಕೊತ್ತಂಬರಿ ಸಾಂಬಾರ್ದಾರಿ ಈತ್ ಅರಿಕಲುಂಡು ನಮ್ಮ ಶರೀರ ಒಟ್ಲ ಕೆಲವು ಅರಿಕಲುಂಡು ಗೊತ್ತಾಂಡತ್ತೆ ಪಣ್ಣ ಕೊಡ ತಾರ್ನ ಬಲ್ಲೇರು ಪಣ್ಣ ಈ ಅರಿಕೆ ಇಕ್ಕೊಲೆ ಅಂಟೆ ಅದು ಪಣ್ಣ ಅವು ರೈಸ್ ಹತ್ತು ಅವು ಅಕ್ಕಿ ಹತ್ತು ಅಪ್ಪ ತುಳು ಭಾಷೆದ ನಾಡೊಂದು ಪೋನಾಗ ಮಸ್ತ್ ವಿಶೇಷಗಳು ತಿಕೊಂಡು ಅವೇ ನಮ್ಮ ಲು ಪನ್ಪುನ ಒಂಜಿ ಅಕ್ಷರ ಲೆಕ್ಕೆ ಸಿರಿದ ಒಂಜಿ ಸಂದರ್ಭ ಲು ಅಕ್ಷರದ ಬಗ್ಗೆ ಎಲ್ಲ ನಂಗೆ ಒಂದು ವಿಷಯ ತಿಕ್ಕೊಂಡು ಲು ಪಂಡ ಐಟ್ ಒಂಜಿ ಪ್ರವಾಹ ಉಂಡು ಪಂಡ ಲೆಕ್ಕೆ ಸಿರಿ ಪಂಡ ನೀರಿತ್ನ ಜಾಗ ಎಪ್ಪುಂಡು ಓಲು ಹೊಸರು ಉಂಡು ಅಲ್ಪ ಲೆಕ್ಕೆ ಸಿರಿ ಎಪ್ಪುಂಡು ಅಪ್ಪ ಲೂಗಿಡು ಅಂಜ ಕಡಲು ತೆರ್ ಕಡ ಪಂಡ ಕಡಲು ಪಂಡ ಕಡಲ್ನ ಪಂಡ ನಮ್ಮ ಋಣತ್ತ ಜಾಗ ಎಂದು ಕಡಲು ಉಡಲು ಗೂವೆಲು ಪಡೀಲು ತೆಡೀಲು ಇಂಚಿತ್ತಿನ ಅಕ್ಷರಗಳು ಬಣ್ಣಾಗ ಅದು ಪೆರ್ಡೇಲು ತೆಂಕ್ಲೇನ ಪೆರಡಾಲ ಅನ್ನೊಂದು ಜಾಗ ಉಂಟು ಅವು ಪೆರ್ಡೇಲು ಎಂದು ಪಣ ಪೇರುದ ಇತ್ತಲೆಕ್ಕತ್ನ ಒಂಜಿ ಪ್ರವಾಹ ನೀರು ಇತ್ತಿನ ಜಾಗ ಎಂದು ಪಣ ಇಂಚಿತ್ತಿನ ಸೂಕ್ಷ್ಮ ಅವೈನ ಅಧ್ಯಯನಗಳು ತುಳುಟು ನನಲಾ ತಾವೋಡು ಖಂಡಿತವತ್ತು ಇಂಚಿತ್ತಿನ ಶಬ್ದದ ವರ್ಧನೆ ಪಂಡ ನಮಗಿತ್ತು ಕೆಲವರ ದಾಖಲೆ ಕೇಳಿವರು ಎಂಚಿನ ದಾಖಲೆ ಎಂದು ಪಂಡ ತುಳುಕು ಖಂಡಿತವಾದ ದಾಖಲೆ ಬೋರ್ಚಿ ತುಳು ಭಾಷೆ ಸಂಸ್ಕೃತಿ ನಮ್ಮ ಆಚಾರ ನಮ್ಮ ಇನ್ನಿನ ಜೀವನ ಮಲ್ತೊಂದುಲ್ಲ ಐಡ್ದವರ ಅವು ನಿಜವಾದಿಲ್ಲ ನಮಗೆ ಬೋಡಾಪಿನ ಅಂಚಿತ್ನ ಒಂಜಿ ಮಲ್ಲ ಒಂಜಿ ಸಂದೇಶ ಪಂಡ ತುಳು ಎಂಕ್ ಬಾರಿ ಖುಷಿ ಅಂಡು 7% ತುಳು ಬುಳೆ ಒಂದುಂಡು ಪಂಡ ಬಾರಿ ಖುಷಿತ ಸಂಗತಿ ಪಂಡ ತುಳುತ್ತ ದೇವೇರ್ನಕ್ಲ ಇಟ್ಟು ಉಳ್ಳೇರ್ನ ಕಂಡು ಕುಂದಾಪುರ ರೋಡು ಇದು ಬಸ್ರು ರೋಡು ತುಳುವೇಶ್ವರ ದೇವಸ್ಥಾನ ಬಾರ್ಕು ರೋಡು ತುಳುವಾಲೇಶ್ವರ ಶ್ರೀಕೃಷ್ಣ ದೇವಸ್ಥಾನ ಅವು ನಮ್ಮ ಕರಿಕೆದ ಕೈತಾಳು ನಮ್ಮ ತುಳುರ್ವನ ಭಗವತಿ ದೇವಸ್ಥಾನ ಪಯ್ಯನ್ನೂರು ಟು ತುಳುವಣ್ಣೂರು ದೇವಸ್ಥಾನ ಬುಕ್ ನಮ್ಮ ಪಡುಬಿದ್ರೆಡು ತುಳುವೇಶ್ವರಿ ಪಂಡ ಖಡ್ಗೇಶ್ವರಿಂದ ಇತ್ತ ಬದಲು ಮಲ್ತಿದ್ದೇರು ಇನ್ನು ತುಳುವೇಶ್ವರಿನ ಖಡ್ಗೇಶ್ವರಿಯಿಂದ ಬದಲು ಮಲ್ತಿದ್ದೇರು ಅಂತ ತುಳು ಅಪ್ಪೆಂದೇ ಪಂಡ ಕಟೀಲ್ದ ಅಪ್ಪೆಲ್ಲ ಆವಾಡು ಇದು ಪೂರಲ್ಲ ಒಂಜಿ ನಮ್ಮಕ್ಕೆ ಶಕ್ತಿ ಕೊರದುಂಡು ಈರ್ನ ಪಾತೆರದವರ ಎಂಕ್ಲಿಗೆ ನನಲಾತು ತುಳುತ ಬೇಲೆ ಮಲ್ಪಗೊಂದು ಪ್ರೇರಣೆ ಬರ್ತೇನೆ ಸರ್ ಹಿರೇಗೆ ಸೊಲ್ಲೋಯ್ತಿದ್ದು ಎಂಕ್ಲೆ ಸೊಲ್ಮೆ ಸಂದ ಒಂದು ಲೈಪೊರ್ತುಡು ನನ್ನ ದುಂಬುಗು ನಮ್ಮ ಡಾಕ್ಟರ್ ಎಂ ಶ್ರೀಧರ್ಲ ಬುಕ್ಕ ಶ್ರುತಿ ಚಂದ್ರಶೇಖರ್ ಸಂಪಲ್ತಿನ ಒಂಜಿ ಬೂಕು ಪಂಡ ಸುಮಾರು ಒಂಜಿ ನೂತ ಒಂಜಿ ತುಳು ಹೊಸ ಕವಿಕ್ಲೆನ ಹೊಸತ್ತು ಆಯ್ತು ಬರೆತಿನ ಕವಿಕ್ಲೆನ ಒಂಜಿ ಬೂಕು ಬಿಡುಗಡೆ ಆಯರುಂಡು ಆ ಬುಕ್ಕುನು ಬಿಡುಗಡೆ ಮಲ್ಪಡು ಪಂಡದು ಡಾಕ್ಟರ್ ಪುರುಷೋತ್ತಮ್ ಬಿಲಿಬಲೆ ನಮ್ಮ ಕಾಲೇಜಿದ ಡೀನ್ಗೆ ಕೊರದು ಬಿಡುಗಡೆ ಮಲ್ಪಡು ಪಂಡದು ಕೇಂದ್ರನು ಒಂಜಿ ಊರುಡು ಒಂಜಿ ಕೃಷಿಕಾಗ ಒಂಜಿ ಮಲ್ಲ ಕಲೆಂಬಿ ತಿಕ್ಕಂಡಿಗೆ ಆ ಕಲೆಂಬಿಡ್ದ ವಿಶೇಷ ದಾದ ಪಂಡ ಆ ಕಲೆಂಬಿಡು ದಾದ ಪಾಡಂಡ್ಲ ಅವು ದ್ವಿಗುಣ ಆಪುಂಡು ರಡ್ಡು ಪಾಲ ಆಪುಂಡು ರಡ್ಡು ಆಪುಂಡು ಒಂಜಿ ಪಾಡ್ನ ರಡ್ಡು ಆಪುಂಡು
ಅಂಚ ಆ ಕೃಷಿಗತಿಕ್ಕಿನ ನೋಟು ಊರ್ದ ಜಮೀನ್ದಾರ ಗೊತ್ತಂಡಿಗೆ ఆయన వాళ్ళు ఉప్పున వాళ్ళు అత్తు పండుದು ఆయన ಜಮೀನ್ದಾರನ ಇಲ್ಲಡೆ ಕೊನೆಗೆ ಜಮೀನ್ದಾರ ಗೋಣಿ ಗೋಣಿ ಪಾಡಿ ಗೋಣಿ ಗೋಣಿ ದೆತ್ತೊಂದಿತ್ತು ಕಡೆಗೆ ಒಂದು ಗೊತ್ತಾತ ರಾಜನಾಡೆಗೆ ಪೋಂಡಿಗೆ ರಾಜೇನಲ್ಪರ್ದು ಈ ಆಯ್ದಾದ ಬೋಡಪ್ಪನ ಅದು ಬಂಗಾರದ ಪಡ್ಡೆ ಪಾಡ್ನು ಕೂಡ ದೆಪ್ಪುನು ಕೂಡ ದೆಪ್ಪುನು ಲಾಸ್ಟಿಗೆ ಒಂಜಿ ಕುತೂಹಲ ಬತ್ತನಿಗೆ ನಾಡನಾಡದನಾಗ ಪುನಃ ದಾದ ಇಟ್ಟುಂಡು ಒಂದು ಅಂಚ ರಾಜೆ ಐಕ್ ಜತ್ತದು ರಡ್ಡ ರಾಜರಾಯರಿಗೆ ಕೂಡ ಗಲಾಟೆ ఆయన ಬುಡೆದಿಯರೆಗಿಂದು ಪನ್ಪುನು ಐಕ್ ಗಲಾಟೆ ಅದು ಸೈತೇರಿಂದು ಪಂಡ ಈ ಕತೆ ಪಂಡಿನಾರು ನಮ್ಮ ಚಿನ್ನಪ್ಪ ಗೌಡ್ರು ಪಂಡ ಈ ಕತೆ ಎನ್ನ ಜೀವ ನೋಡಿ ಎತ್ತು ಬದಲಾವಣೆ ಕೊಡತೇನೆ ಪಂಡ ದಾಯಿಗ ಜನಕ್ಲೆನ ಸ್ವಭಾವ ಅಂಚ ಆಪುಂಡು ದಾಯಿಗ ಅಂಚ ಜನಕ್ಲು ದ್ವಂದ್ವಡು ಬರ್ಪೇರಿಂದ ಪನ್ಪುನೇಕ್ ಅತಂಡ ಒರಿಯಾಗ ಪೂರ ತಿಕ್ಕಿ ನಡೆದು ಬಕ್ಕಲ್ಲ ఆయన ಕುತೂಹಲ ఆయన ದ್ವಂದ್ವ ಎಂಚ ಬದಲಾಪುಣದ ಪನ್ಪುನೈಕ್ ಒಂಜಿ ಮಲ್ಲ ಒಂಜಿ ಕತೆ ತಿರ್ಲದ ಕತೆ ಆರು ಕೇರಳ ತುಳು ಅಕಾಡೆಮಿ ಉದ್ಘಾಟನೆ ಆನಾಗ ಆ ಪೊರ್ತು ಮಂಡಿನ ಕತೆ ಅವು ಎನ್ನ ಜೀವ ನೋಡಿ ನಾನು ಮಸ್ತ್ ಸರ್ತಿ ಬೇತೆ ಬೇತೆ ಟ್ರೈನಿಂಗ್ ಲೇಡಿಂದೇನು ಉಪಯೋಗಿಸದೆ ಏನಂಚ ಶಾರ್ಟ್ ಆದಿತ್ತ ಪಂಡಿನ ಆತೆ ಪಂಡ ಆ ಚಿನ್ನಪ್ಪಗೌಡ್ರ ದಾದ ಅಂದು ನಮ್ಗೆ ಆ ಎಲ್ಲಿಯ ಕತೆ ಒಂದು ಜನಪದ ಕತೆ ಇಟ್ಟು ನಂಗೆ ಅರ್ಥ ಆಪುಂಡು ಆರು ದಾದ ಮಲ್ತದೇರಿಂದು ಪಂಡ ಅವು ಕತೆ ಎತ್ತು ಐನು ನಮ್ಮ ಜನಸಾಮಾನ್ಯರಿಗೆ ಎಂಚ ಮುಡೆದು ಕೊರೋಡು ಪನ್ಪುನ ಒಂಜಿ ಶಕ್ತಿ ಸಾಮರ್ಥ್ಯ ಅವು ಚಿನ್ನಪ್ಪಗೌಡ್ರಡುಪುನು ಆರ್ನ ಜಾಲಾಟ ಅಂತ ಪನ್ಪುನ ಒಂಜಿ ಎಲ್ಲಿಯ ಪುಸ್ತಕ ಓದುದು ಓ ಜಾಲಾಟ ಪಂಡ ತುಳುಕು ಬೋಡದು ಆ ಎಂಚ ಆರ್ನ ಜೀವನ ಅದನ್ನ ಆರ್ನ ಮನಸ್ಸು ತುಡಿತೊಂದು ಪನ್ಪುನಕ್ಕೆ ಅವು ಮಲ್ಲ ಉದಾಹರಣೆ ಪಂಡ ಯಾನ ಜಾಲಾಟನು ಓದು ನಡೆದ ಬುಕ್ಕ ಎಂಕ ತೋಜುಂಡು ಎಣ್ಣ ಜೀವನೋಡು ಒಂಜಿ ದಿನ ಅಂಡಲ್ಲ ಒಂಜಿ ಜಾಲಾಟ ಗೊಬ್ಬ ಓಡು ಒಂದು ಎಂಕ ಆ ಭಾವನೆ ಬತ್ತಿತ್ತು ಆ ಜಾಲಾಟರ್ದು ಕೂಡ ಯಕ್ಷಗಾನ ಮುಟ್ಟ ಆ ಬತ್ತಿನ ಸಾದಿ ಖಂಡಿತವಾದ್ರೆ ಅವು ಚಿನ್ನಪ್ಪಗೌಡರನ್ನ ಪಾತೆರಡು ನಮ್ಮಕ್ಕೆ ಏನೋಡು ಅದ್ರ ಬಗ್ಗೆ ಜಾಸ್ತಿ ಏನ ಕಡೆ ಪಂಡ ಹಾವೇರಿ ಜಿಲ್ಲೆಗೆ ಆರು ಪೋತೆರಂದಿತ್ತು ಅಂಡ ದಾದನ ಆ ತುಳುವಾಲೇಶ್ವರನ ಒಂಜಿ ಕರುಣೆ ಅದನ್ನ ಒಂಜಿ ಕೃಪೆ ಖಂಡಿತವಾದ್ಲ ಉಂಡು ಅವು ತುಳುತ್ತ ಸೊತ್ತುಲು ಒಂದು ಪೂರ ನಮ್ಮ ಇಡೀ ತುಳುನಾಡಿಗೆ ಮಲ್ಲ ಸೊತ್ತುಲು ಮುಕ್ಲು ಪೂರ ಅಂಚಿತನ ಚಿನ್ನಪ್ಪಗೌಡರು ನಮ್ಮನ್ನು ಉದ್ದೇಶಿಸಿತು ದಿಕ್ಸೂಚಿ ಭಾಷೆ ಮಲ್ಪೋಡು ಬಣ್ಣದು ಈ ಪೋರ್ತೋಡು ನಟ್ಟುವನ್ನು ಎರಡ ಪುರ್ಲಕಂಠದ ಈ ಲೇಸದ ಚಾವಡಿಗೆ ಬರ್ತದೆ ಕೈ ಸೇರ್ದು ಪಾಲ್ಪಡೆಯೊಂದಿಪ್ಪುನ ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸುರುವತ್ತ ಸಂದಾಯ ಮಲ್ತೊಂದುಲ್ಲೆ ಮಾತೆರೆಗಳ ಸೊಲ್ಮೇಲು ಈ ಚಂದದ ಕಾರ್ಯಕ್ರಮಕ್ಕೆ ಬಂದು ಸೇರಿರುವ ತಮಗೆಲ್ಲರಿಗೂ ಕೂಡ ಮೊದಲಿಗೆ ನನ್ನ ಶುಭಾಶಯಗಳನ್ನು ಪ್ರೀತಿಯಿಂದ ಸಲ್ಲಿಸ್ತಾ ಇದ್ದೇನೆ. ಮೈ ಬೆಸ್ಟ್ ವಿಶಸ್ ಟು ಆಲ್ ಆಫ್ ಯು ಪ್ರೆಸೆಂಟ್ ಹಿಯರ್ ಫಾರ್ ದಿಸ್ ವೆರಿ ಯುನೀಕ್ ಪ್ರೋಗ್ರಾಮ್. ಸೊ ಮೈ presentation consists of maybe 2 or 3 parts. In the first part, I am expected to, or I am directed to speak a few words about this book. And the next subsequent parts, I will discuss about Jalata, the relationship between Jalata and Bhutaradhana, then Jalata, Bhutaradhana and Yakshagana. This is the main topic I am going to deal with. At the very outset, since the dean is here and the department head all are here, and I am told that this is a mixed audience. Ili Tulu Barandanagle eti jana ullare. Those who do not know Tulu, may I know? Only 2, 3, 4, 5, 6, 7, 8. Oh, number is increasing. Okay. Those who do not know even Kannada ಎಲ್ಲರಿಗೆ ಬರ್ತದೆ. Even no Kannada also. ಮತ್ತು ಇಂಗ್ಲೀಷ್ ಕೇಳಬೇಕು ಅಂತಿಲ್ಲ ಹಾಗಾದ್ರೆ ಈಗ. ಆಗ ಇಂಗ್ಲೀಷ್ ಅಂತ ಕೇಳಿದ್ರೆ ಉಳಿದವರೆಲ್ಲೋ ಕೈ ಎತ್ತಿದ್ದಾರೆ, ಕ್ಲಿಯರ್ ಇಲ್ಲ ಬರ್ಪೂಚಿ ಅಂತೇಳಿ ಹಾಗೆ ಮಾಡಬೇಕು. ಓಕೆ,
I know, I'm told that this is a mixed audience, very difficult for a person to talk about. ಎಲ್ಲ ಭಾಷೆ ಇರುವಾಗ ಬೇರೆ ಬೇರೆ No, I'm not saying that this is bad or, no, actually this is a strength of actually the beauty and strength of an assembly like this. ಈಗ ಬೇರೆ ಬೇರೆ ಬಹಳ ಚಂದಕ್ಕೆ ಕನ್ನಡ ಮತ್ತು ಇಂಗ್ಲೀಷಲ್ಲಿ ಸೇರಿಸಿಕೊಂಡು ತುಂಬ ಒಂದು ಪಾಸಿಟಿವ್ ನೋಟನ್ನು, ಒಂದು ಧನಾತ್ಮಕವಾದ ಚಿಂತನೆಯನ್ನು ಅವರ ಭಾಷಣದಲ್ಲಿ ಕೊಟ್ಟರು. ಸೊ ಹಿ ಮೇಡ್ ಎ ವಂಡರ್ಫುಲ್ ಸ್ಪೀಚ್. ಸೊ ಎಟ್ ದ ವೆರಿ ಔಟ್ಸೆಟ್ ಐ ಕಂಗ್ರ್ಯಾಚುಲೇಟ್ ಬೆಳಿಮಲೆ ಫಾರ್ ಹಿಸ್ ಪ್ರೆಸೆನ್ಸ್ ಆ್ಯಂಡ್ ಫಾರ್ ಹಿಸ್ ಬ್ಯೂಟಿಫುಲ್ ಮೀನಿಂಗ್ಫುಲ್ ಪ್ರೆಸೆಂಟೇಷನ್. I also thank the university. Dean is here, department head is here for inviting me to participate in this function. You are aware that the topic or the subject of the seminar is Tuluvere Jala Turdu Yakshagana Mutta. Yanada Rajesh Alvera Pandere ಜಾಲಾಟುಡು ಅಂತ ಕೆಲಸ ಮಲ್ತನಾಡಿದ ಅವರ ಜಾಲಾಟ ಭೂತಾರಾಧನೆ ಯಕ್ಷಗಾನ ಅಂದರೆ ಸಂಬಂಧವನ್ನು ಒಂತೆ ಪನ್ಲೆಂದು ಪಂಡದು ಮೇರನ್ನು ಬರ್ರೆ ಪಂಡೇರು ಬಹುಶಃ ಒಬ್ಬ ಆರ್ಕೈವಲ್ ಪರ್ಪಸ್ಗೆ ಅಂತ ಗೊತ್ತು ಚಿಂಕ ರೆಕಾರ್ಡ್ನ ಮಲ್ತೊಂದು ಇಪ್ಪು ನಡೆದವರ ಆ ಪಾರ್ಟ್ ನಾನು ತುಳುಟೆ ಪಂಡ ಎಡ್ಡೆನಂತ ತೋಜುಂಡು. ಐ ಮೇ ಸ್ವಿಚ್ ಓವರ್ ಟು ಕನ್ನಡ ಆ್ಯಂಡ್ ಇಂಗ್ಲೀಷ್ ವೆನ್ ಎವರ್ ಇಸ್ ನೆಸೆಸರಿ. Whenever I feel like shifting to other languages and Kannada and English, so I may do it. Now I have to say a few words about this book, particularly The Land That Still Speaks. It was speaking, sir. It was speaking throughout. It has been speaking. Tulu always has shown his presence in different ways. It is a beautiful language. It's a powerful language. It's a fully developed language. Caldwell, long back in 1850s, told Tulu is one of the richest developed languages which belong to Dravidian school of languages. But first separated from Proto-Dravidian. ಮೂಲ ದ್ರಾವಿಡೋದು ಸುರೂಕು ಉಪ್ಪಿದಾಯಿಪೋಯಿನ ತುಳು ಅಂಚ ತುಳುಟ್ಟು ಮೂಲ ದ್ರಾವಿಡದ ಫೀಚರ್ಸ್, the features of Proto-Dravidian language is very much retained or maintained in Tulu language. That's one thing. Let me remind, or I am reminded of my relationship with Professor A.M. Sridharan. It's almost completing 10 years, a decade. Professor Surendra, a history professor in Mangalore University, and myself, I also worked in Mangalore University for more than 30 years. We came together. We decided, it was a rather firm decision, we would have translated from Kannada into English, but we firmly decided, to translate from Tulu into English. I will give a rough calculation. We translated nearly 2,000 pages, nearly 2,000 pages literature from Tulu into English. We brought 7 volumes. The first Tulu novel, Sati Kamale, we translated. The first fiction, Mityanarayana Kate, we translated into English. The Heartbeats, 50 Tulu modern stories, modern stories, Heartbeats. The title of the book is Heartbeats. We translated into English. Ladle in a Golden Bowl, we selected 114 poems written by 69 poets, modern Kannada poems. We translated into English
and given the name ladle in a golden bowl. Then we translated work songs, Kabita and Kunitada Hadugalu. Work songs and dance songs, not Pardhanas, Kabitas and Pardhanas. When moonlight is very hot, for them, for the people who work in the field, so we selected some 60 songs, work songs and dance songs, we translated to English. Then a classic novel, Mittabai Yamunaka, written by D.K. Chauta, one of the classic in Tulu novel, one of the compared to this one Kanur Subhamya Gadati, like that standard. Mittabai Yamunaka we translated into English. So we brought 7 English volumes in English, we translated from Tulu into English. Why I narrated this story, yake katha helide antandre, now this volume or this compilation, selection of modern poems and translation in English, The Land That Still Speaks, collection of Tulu modern poems, translated by Dr. A.M. Sridharan and Dr. Shruti Chandrasekhar, is a commendable work at the very outset. On all behalf of you and myself, I congratulate them. Maybe Shruti Chandrasekhar, you are entering to this field. I mean, Tulu into English for the first time, I think. But Sridharan, it is an old story. Do you know, we have translated from Tulu into English. Luckily, fortunately, Sridharan, do you know what did he do? He read our English translations and translated into Malayalam. He translated Satika Malay. He translated Mithanarayana Kate. He translated Mittabai Yamunaka. He translated modern poems. He translated Katha Kadike, I mean modern Tulu stories. All are available, all these books are available in Malayalam. Don't you think it's a commendable work? Tulu entered first into English, then went to Malayalam. Available. Of course, I should tell you, I should make this point very clear. He not only read English translations, he collected the original Tulu text also, compared how it is come in English, then he compared, then he translated. So 2 sources he used. One is Tulu source, basic original source, then our translation, English source, and finally was able to translate. So it must be very good, even better, because we depended only on Tulu and English, but he Tulu, English, and then Malayalam. He has been doing this work for the last maybe 6-7 years. In addition, he has translated Ramayana Darshanam Keliddiralla, Kuvempu avaradu. Ramayana Darshanam he has translated into Malayalam. So he is, as Ivaru Rajesh R. Pandilekkane, is a big link. Malla onji setwe itteleka Tulukula Malayalamula, Tulukula Englishula, onji malla setwe itteleka. So here I could not read all the poems translations here, but I went through the contents. They have written a beautiful introduction. You should read it. The land that still speaks. Nella patirundundu. ನೆಲ ಪಾತಿರೊಂದುಂಡು ಪಂಡ ನೆಲದ ಸಂಸ್ಕೃತಿ ಪಾತಿರೊಂದುಂಡು ಅಂತ ಅರ್ಥ. ನೆಲದ ಸಂಸ್ಕೃತಿ ಪಾತಿರೊಂದು ಪಂಡ ಜನಕ್ಕೂ ಪಾತಿರೊಂದು ಅಂತ ಅರ್ಥ.
ನೆಲ ಜನ ಸಂಸ್ಕೃತಿ ಮುಂದೆ ಪಾತ್ರ ಸಂಸ್ಕೃತಿ ಅವು ಬಿಳಿ ಮೇಲೆ ಪಂಡಿಗೆ ಬುಳೆ ಉಂದುಂಡು ಅರ್ಥ 7% ಬಂಡ ಇರುತ್ತೆ ಕನ್ನಡ 3% ಜಾತ ಇರುತ್ತೆ 7% ದಾಯಿ ಬಂಡ ದ ಲ್ಯಾಂಡ್ ಸ್ಪೀಕ್ಸ್ ನಾಟ್ ಓನ್ಲಿ ದ ಪೀಪಲ್ ಸ್ಪೀಕ್ ದ ಲ್ಯಾಂಡ್ ಸ್ಪೀಕ್ಸ್ ಎಂಟೈರ್ ಲ್ಯಾಂಡ್ ಲ್ಯಾಂಗ್ವೇಜ್ ಕಲ್ಚರ್ ಯು ಕ್ಯಾನ್ ಸೆಪರೇಟ್ ದೆಮ್ ಫ್ರೀ ಅವು ಬೇತೆ ಬೇತೆ ಮಲ್ಪರ ಪಜ ಒಟ್ಟಿಗೆ ಇಪ್ಪು ನಾವು ತುಳುತ್ತ ಶಕ್ತಿ ಹೆಂಚಿನ ಬಂಡ ಅವು ನೆಲತ್ತ ಭಾಷೆ ಜನಕುಲ ಭಾಷೆ ಬೆನ್ನಿದ ಭಾಷೆ ಕೆಲಸದ ಭಾಷೆ ಮಾತೆಲ್ಲ ತುಳು ಒಟ್ಟಿಗೂ ಸೇರೋದುಂಟು ಇನ್ನು ಕನ್ನಡ ಪೂರ ಇನ್ನೊಂಜೊಂಜಿ ಬುಡೊಂದುಂಡು ತುಲೆ ಕನ್ನಡ ದಾಯೆ ವೀಕಾವುದುಂಟು ಬಂಡ ಅವು ಈ ಸಂಬಂಧನು ಪೂರ ಬುಡ ನೆಲತ್ತ ಸಂಬಂಧ ಬುಡೊಂದುಂಡು ಬಿಳಿ ಬೆಲೆ ಪಂಡ ಇರುತ್ತೆ ಕಾರ್ದು ನೆಲದ ಬುಂಡು ಹೆಂಚಿನ ಹಾಕೊಂಡು ಬಂಡ ಇರುತ್ತೆ ತುಳು ಅಂಚತ್ತು ತುಳು ಇತ್ತೆಲ್ಲ ನೆಲತ್ತ ಭಾಷೆ ಅದುಂಡು ಜನಕುಲ ಭಾಷೆ ಅದುಂಡು ಬೆನ್ನಿದ ಭಾಷೆ ಅದುಂಡು ಆರಾಧನದ ಭಾಷೆ ಅದುಂಡು ನಲಿಕೆ ಕುಣಿತದ ಭಾಷೆ ಅದುಂಡು ಯಕ್ಷಗಾನದ ಭಾಷೆ ಉಂಡು ಬುಳೆ ಒಂದುಂಡವು ಬಿಕಾಸ್ ದಾಯವಣ್ಣ ಇನ್ಸ್ಟಿಟ್ಯೂಷನ್ಸ್ ತೈಕ ಬರೋದುಂಡು ಇನ್ಸ್ಟಿಟ್ಯೂಷನ್ ಸಪೋರ್ಟ್ ಪಂಪ ತುಳುವ ಫೌಂಡೇಶನ್ದಾಗಲು 100 ವರ್ಷ ಆಂಡು ಒಯ್ಕು ತುಳುವ ಸಾಹಿತ್ಯ ಮಾಲೆ ತುಳುವ ಸಭಾ ಅಂತ ಜಾನಗ ಇದು ಮಹಾಸಭಾ 100 ವರ್ಷ ಆಂಡು ಬಂದ ಇನ್ನು ದಿರ್ತು ಬತ್ತೊಂದು ಉಲ್ಲೇದಾಗಲು 100 ವರ್ಷ 5 ಬುಕ್ಕ ಒಂಜಿ 1930 ಬುಕ್ಕ ಒಂತೆವು ದಂಗಲ ಹಾಕೊಂಡು ಬುಕ್ಕ ಅಜಿಪ್ಪ 7 ಬುಕ್ಕ ಪಿರ ಒಂಜಿ ರೆವೈವ್ ಒಂಜಿ ಹೊಸ ಪುಟ್ಟು ತುಳುಕು ಬತ್ತನೆ ಮಲ್ಲ ಮಟ್ಟದ ಕೆಲಸ ಒಂದುಂಡು ಇತ್ತೆಲ್ಲ ಒಂದು ದಯ ಬಂಡ ತುಳುಕು ಒಂದು ಇನ್ಸ್ಟಿಟ್ಯೂಷನಲ್ ಸಪೋರ್ಟ್. The final thing what we are seeing now Tulu has entered the university like Alliance University. It has entered the university. Let me congratulate, let me appreciate the boys and girls or the people present here who do not know Tulu. They want at least listening a language. You need not understand everything. But I think most of you are from Kerala. Maybe percentage-wise, okay. So, listening, hearing a language is the first step, the rhythm of the language. Wara ishtananda book of kalpuna, it kalsamal perapura asakya. Anchad Tuluva world maltondipana kalsamal appreciate malpodiana ini bosha Alliance University adipu atana bete bete sangha samsthe World Foundation awa Tuluva sabha avu ఆయన ಭಾಗ ದುಬರ ಆವೊಂದುಂಡು ಪತ್ರಿಕೆಲು ಬರೋದಿಲ್ಲ ಮಲ್ಲ ಉಡುಪಿದ RRC ಮಲ್ತನ ಕೆಲಸ ಬಿಳಿಮಲ್ಲಿಗೆ ನಂಗೆ ಮಾತ್ರ ಗೊತ್ತಿತ್ತನವೇ ಕೆಲಸ ತುಳುತ್ತ ಒಂದು ಆದಿ ಸಂಪುಟ ತುಳು ನಿಘಂಟು ಕೊಡತ್ತೇರು ಪಾಡ್ದನ ಸಂಪುಟ ಅಂಡು ಸಿರಿಯ ಪಿಕ್ ಬತ್ತಂಡು ಜರ್ಮನ್ದ ಫಿನ್ಲ್ಯಾಂಡ್ದ ಜಪಾನ್ದ ಅಮೇರಿಕದ ಮಲ್ಲ ಸ್ಕಾಲರ್ಸ್ ಬತ್ತದು ತುಳುತ್ತ ಎಲ್ಲೇ ಭಾಷೆ ವೇಂಡ ಇಟ್ಸ್ ಎ ಲಿಟಲ್ ಲ್ಯಾಂಗ್ವೇಜ್ ಮೀನ್ಸ್ the big language and small language, that is we based on the number of people who speak. ಹೆಚ್ಚು ಜನ ಪಾತ್ರನೋ ಮಲ್ಲ ನಾತೆ ಇಸ್ ನಾಟ್ ಎ ಕ್ವಾಲಿಟೇಟಿವ್ ಟರ್ಮ್ ಎಲ್ಲಿ ಮಲ್ಲ ತುಳು ಮಲ್ಲ ಭಾಷೆನೇ ಸರ್ ಒಂದು 5 ಲಕ್ಷ ಜನ 1 ಕೋಟಿ ಪನ್ಪೆರು ಸ್ಪೋಕನ್ ಬೈ 1 crore ಓಕೆ ಇಟ್ಸ್ ಇನ್ ಎಕ್ಸಾಕ್ಟ್ ನಂಬರ್ ಲೆಟ್ ಇಟ್ ಬಟ್ ಈವನ್ ಮೋರ್ ದೆನ್ 50 lakhs 5 ಲಕ್ಷ ಜನರು ತುಳು ಪಾತ್ರ ಬಂಡ ಐಕ್ಯ ಸಂಬಂಧ ಒಂದು ಇಡೀ ಫಿನ್ಲ್ಯಾಂಡ್ ದೇಶದ ಸಂಖ್ಯೆ 5 ಲಕ್ಷ 5 ಮಿಲಿಯನ್ 5 ಲಕ್ಷ ಫಿನ್ಲ್ಯಾಂಡ್ ದೇಶದ ಒಂದು ಜನಸಂಖ್ಯೆ ನಮ್ಮ ಕರಾವಳಿದ ಒಂದು 2-3 ಜಿಲ್ಲೆದ ಜನಸಂಖ್ಯೆ ಒಂದು 5 ಲಕ್ಷ ಬಂಡ ಮಲ್ಲ ಅವು ಎಲ್ಲೇ ಭಾಷೆ ಇರ್ತಾವು ಮಲ್ಲ ಭಾಷೆನೇ ತುಳುತ್ತವು ಐಟ್ ರಡ್ಡು ಎರಾಂಡಲ ಪಿದೂರ್ದು ಬತ್ತೆರ್ನಾಗೆ ಬಿಳಿ ಮೇಲೆ ಇಫ್ somebody from a foreigner comes here, if he asks me or somebody here, a person here, what is the speciality of your land, the culture specific daita and kenda, they would say 2 words: yakshagana bhutaradhana. ಪಿದಾಯಿಡ್ದು ಎರಾಣ್ಲ ಬತ್ತದು ತುಳುನಾಡಿಗೆ ಬತ್ತದು ನಿಗ್ಲಲ್ಪದ ಸ್ಪೆಷಲ್ ದಾಯ್ತ ಅಂದು ಕೇಳಿರ್ನಾಡ ಪನ್ಪುನ ರಡ್ ಶಬ್ದ ಒಂಜಿ ಯಕ್ಷಗಾನ ಬುಕ್ಕೊಂಜಿ ಭೂತಾರ ಬುಕ್ಕೈನ ಉಳಾಯಿಡ್ ಪೋಡ ಭೂತ ಉಂಡು ಕಂಬಳ ಉಂಡು ಅವು ವ್ಯತೆ ಬರ್ಪುಂಡು ಅಂಡ ಯಕ್ಷಗಾನ ಭೂತಾರಾಧನೆ ಒಂದು ತುಳುನಾಡ್ದ ರಡ್ ಮಲ್ಲ ಒಂಜಿ ಜ್ಞಾನದ ದೃಷ್ಟಿ ಇಡ್ಲ
ಒಂಜಿ ಗೇನ ಪುಟ್ಟಾಪುನ ದೃಷ್ಟಿಡ್ಲ ರಡ್ಡು ಮಲ್ಲ ಸಂಪ್ರದಾಯ ಪಂಡ ಒಂಜಿ ಭೂತಾರಾಧನೆ ಬುಕ್ಕೊಂಚಿ ಯಕ್ಷಗಾನ. ಎಂಕಿನಿ ಕೊರ್ನ ವಿಷಯ ಜಾಲಾಟೊಡ್ದು ಯಕ್ಷಗಾನ. ಲೆಟ್ ಮಿ ಮೇಕ್ ಎ ಸ್ಟೇಟ್ಮೆಂಟ್. Jalata is the most ancient form of Bhuta worship. ಭೂತಾರಾಧನದ ಬಹಳ ಪ್ರಾಕೃತ ರೂಪ ಪಂಡವು ಜಾಲಾಟ. ಬೆಳ್ತಂಗಡಿ ತಾಲೂಕುದ ಕೆಲವು ತಿಕ್ಕಡು, ಸುಳ್ಯ ತಾಲೂಕುದ 10-12 ತಿಕ್ಕಡು ಜಾಲಾಟ ಒಂಜಿ ಕಾಲುಡು ಆ ಒಂದಿತ್ತುಂಡು. ಇತ್ತೆ ಉಂತುದೇ ಪೋತುಂಡವು ಪೂರ ಬಹುಶಃ ಸುಳ್ಯದ ಓಲ ಒಂಜಿ ತಿಕ್ಕಡ ಇತ್ತೆ ಆಂಡಲ ಇನ್ನು ಆ ದುಂಬುದ ರೂಪುಡ್ದು ಅವು 3 ದಿನ ಅಥವಾ 5 ದಿನ ಕಳಬುಡಂದೆ ಬಡ ಅಲ್ಪ ಖಾಲಿ ಬಿಟ್ರವಲ್ಲಿ ಒಂಜತ್ತು ಒಂಜಿ ಪೊಡಿ ನಲಿಕ್ಕಾವಡು, ಒಡ್ಡ ನಲಿಕ್ಕಾವಡು, ಭೂತ ಆವಡು, ಮೇರರ ಕೋಲಾವಡು, ಮನ್ಸರೆ ಕೋಲಾವಡು, ಮಾದರಿ ನಲಿಕ್ಕಾವಡು, ಒವ್ವು ಹಣ್ಣ ಒಂಜಿ ಒಂದೇ ಪೊಡು 3 ಜತನ 5 ದಿನ ರಾತ್ರಿ ಪಗೆಲು ಜಾಲಾಟ ಅಂದೆ. ಯಾನು ತೂತನ ರಡ್ಡು ತಿಕ್ಕಡು ಒಂಜಿ ಅರಸಿನ ಮಕ್ಕಿದ ಜಾಲಾಟ ಬುಕ್ಕೊಂಜಿ ಬೆಳ್ತಂಗಡಿದ ಪರಾರಿ ಪುತ್ರ ರೆಡ್ ಜಾಲಾಟ ಅಂತ ತೂತನ ಅಪಗ ಒಂಜಿ 20-30-40 ವರ್ಷಗೂ ದುಂಬು. ಜಾಲಾಟ ಒಂದು ಬಯಲಾಟ ಅನ್ನುಂಟು. ಜಾಲಾಟ ಎ ಪ್ಲೇ ಆರ್ ಎ ಪರ್ಫಾರ್ಮೆನ್ಸ್ ಇನ್ ದ ಕೋರ್ಟ್ ಯಾರ್ಡ್ ಆರ್ ಔಟರ್ ಯಾರ್ಡ್. ಜಾಲಾಟ ಜಾಲ್. ಬಯಲಾಟ ಬಯಲುಡಾಪೆ ನಾವು ಆಟ ರಡ್ಡೆಡ್ಲ ಉಂಟು. ಒಂಜಿ ಎಲ್ಲಿಯ ಸಂಗತಿನ ಪನೋಡು ನೆಗಲಿಡಯಾನು. ಈ ಕವಿರಾಜ ಮಾರ್ಗಡು ಬಿಳಿಮಲೆ ಗೊತ್ತಿತ್ತು ನಮಗೆ ಕಾವ್ಯ ಪ್ರಯೋಗ ಏರು ಕುರಿತೋದದೆயும் ಕಾವ್ಯ ಪ್ರಯೋಗ ಪರಿಣತ ಮತಿಗಳು ಬರ್ಕೊಂಡು ಕುರಿತು ಒಂದು ಆ್ಯಕ್ಚುಲಿ ಇದು ಬರೆದು ಒಂದು ಅರ್ಥಗೆ ಅದು ಏರು ನಮ್ಮ ಯಕ್ಷಗಾನದ ನಂಬ್ಯಾರ್ ಕುರಿತು ಅಂಡ ಕುರಿ ಅವು ಶಕಟ ರೇಫ್ ಅವು ಮಲಯಾಳು ಕುರಿ ಬಂಡ ಬರೆಪ್ಪುನ ಅಂದ ಅರ್ಥ, ಅಕ್ಷರ ಅಂದ ಅರ್ಥ. ಕುರಿತು ಓದದೆ ಬಂಡ ಬರೆಯದ ಓದದೆ ನಮತೆ ಕೂತು ಕುಳಿತು ಕುರಿತಾಗಿ ಓದದೆ ಎಂದು ಹೆಚ್ಚು ಅರ್ಥ ಮಲ್ತೊಂದಿಲ್ಲ. ನಿಜವಾದ ಕುರಿತು ಓದದೆ ಇವು ಪಂಡ ಬರೆಯಂದೆ ಓದಂದೆ ಕಾವ್ಯ ಪ್ರಯೋಗ ಪರಿಣತ ಮತಿಗಳನ್ನು ಬರ್ಬೋದು ವಾಕ್ಯ. ಕಾವ್ಯ ಪ್ರಯೋಗ ನಮ್ಮ ಸಾಮಾನ್ಯತ ರಂಗ ಪ್ರಯೋಗ ಅಂದ ಒಂಜಿ ನಾಟಕ ಪರಂಪರೆ ಬಹುಶಃ ರಂಗ ಪರಂಪರೆ ಒಂಜಿ ಇತ್ತುಂಡು ಎಂದು ಒಂಜಿ ಅರ್ಥ, ಮುಖ್ಯವಾದ ಅರ್ಥ. ಬರೀ ಸಾಹಿತ್ಯ ಪ್ರಕಾರತ್ತು ಒಂಜಿ ರಂಗ ಪ್ರಕಾರ ಇತ್ತುಂಡು ಎಂದು ಪಂಡಗ ಬಹುತೇಕ ನಮ್ಮ ಅರ್ಥವು ನಾಟಕ ಪರಂಪರೆ ಎಂದು. ಆಯ್ತು ಒಂದು ಜನಪದ ಅಂದರೆ ಭಾವಿಸುವ ಜನಪದ ಶಬ್ದ ಬರ್ಬಿಡೈತು ಅವೇ ಕವಿರಾಜ ಮಾರ್ಗೋಡು. ಜನಪದ ಜನಕುಲು ಅಂತ ಅರ್ಥ. ಬಹುಶಃ ದಯವಂಡ ಬುಕ್ಕ ನಯಸೇನ ಆಗ್ಲು ಪೂರ ಈ ಬೇತೆ ಈ ಜನಪದ ನಾಟಕ ಪರಂಪರೆ ಉಂಡತ್ತ ಐನು ಪೂರ ಆಗ್ಲು ಲೇವಡಿ ಮಲ್ತನ ಉಂಟು ಜನ ಉಂಡತ್ತ ಅವು ಪ್ರಯೋಜನ ಇದ್ದಿಂದ. ಬಹುಶಃ ಕವಿರಾಜ ಮಾರ್ಗೋದ ಯಾರು ಈ ಪಾತ್ರದಾಯಿ ಬಂಡೆ ನಮ್ಮ ಚರ್ಚೆ ಉಂಟು. ಯಕ್ಷಗಾನ ಏಪುಡ್ದು ಶುರುವಾಂಡು ಭೂತಾರಾಧನೆ ಸಾಮಾನ್ಯ ಕೇಳೊಂದು ಪ್ರಶ್ನೆ ಉಂಟು. ಭೂತಾರಾಧನೆ ಏಪುಡ್ದು ಶುರುವಾಂಡು ಏಪ ಅಂದ ಒಂದು ಏಪ ಅಂದು ಒಂಜಿ ಕರೆಕ್ಟ್ ಎಕ್ಸಾಕ್ಟ್ ಡೇಟ್ ಪನ್ಪುನ ಕಷ್ಟನೇ. ಸಾಮಾನ್ಯ ಎಂಚ ಪನ್ಪವಂಡ ಭೂತಾರಾಧನೆ ಯಕ್ಷಗಾನ ನೋಡೋದು ಭೂತಾರಾಧನೆ ಪ್ರಾಚೀನ. ಯಕ್ಷಗಾನ ನೋಡೋದು ಭೂತಾರಾಧನೆ ಪ್ರಾಚೀನ ಅಂಚೆ ಪ್ರಾಚೀನ ಪನ್ನಾಗ ನೆಕ್ಸ್ಟ್ ಬರಪನ ಈ ಭೂತಾರಾಧನದ ಪ್ರಭಾವ ಯಕ್ಷಗಾನದ ಮಿತ್ತ ಬೋಡಾಪುನ ಆತನ ಬಂಡದು ಶೇಣಿ ಗೋಪಾಲಕೃಷ್ಣ ಭಟ್ರು, ಅಮೃತ ಸೋಮೇಶ್ವರ, ಮಲ್ಲಮಲ್ಲ ಧ್ವಂಸರು ಪಂತೇರು ಯಕ್ಷಗಾನದ ಮಿತ್ತ ಭೂತಾರಾಧನದ ಪ್ರಭಾವ ಆತನಿಂದ. ಈ ಭೂತಾರಾಧನದ ಒಂದು ಸುರೂತ ಸ್ವರೂಪ ಜಾಲಾಟುಡು ತಿಕ್ಕೊಂಡು ಒಂದು ಏನು ತೂನಾಗ അതിന് ಕೆಲವು ಅಂಶ ಹೆಚ್ಚ ಜಾಲಾಟ ಪುಸ್ತಕ ಲೇಖನ ತೂಳೇಟ್ ಬಹುಶಃ ಕವಿರಾಜ ಮಾರುಗುಡ್ದು ಇಂಚ ಅದು ಅವನುಗ ಇಂಚ ಯಕ್ಷಗಾನ ಇತ್ತುಂಡ ವಾ ಸ್ವರೂಪ ಇತ್ತುಂಡ ಗೊತ್ತುಜ್ಜಿ. ಭೂತಾರಾಧನೆ ಇತ್ತುಂಡ ವಾ ಸ್ವರೂಪ ಅಂದ್ರೆ ನಂಗೆ ಗೊತ್ತುಜ್ಜಿ. ಒಂದು ಸ್ವರೂಪ ಇಪ್ಪೆರ್ಲ ಯಾರು ಒಂಜಿ ಫೋಕ್ ಥಿಯೇಟರ್ ಜನಪದ ರಂಗಭೂಮಿ ಬೇತೆ ಸ್ವರೂಪಡು ಜನಕೊಂಡಟ್ಟು ಅವು ಪುಳೆ ಒಂದು ಬತ್ತೊಂದು ಉಪ್ಪುಡು ಐನೊಂಜಿ ಸುರೂತ ರೂಪ
ನಂಗೆ ಜಾಲಾಟೋಡು ತಿಕ್ಕುಡು ದಯಪಂಡ ಜಾಲಾಟೋಡು ಮಾದಿರ ಉಂಡು ನಲಿಕೆ ಉಳ್ಳೈಟ್ ಮೇರ ಮನ್ಸರೆ ಕೋಲುಲ್ಲ ಭೂತಾರದಲ್ಲಿ ದುಂಬುದ ತೂನಾಗ ಕೊಂಚೂರು ವಿವರ ಕೊಡೋದಂಡ ನಮ್ಮ ಚಿದಾನಂದ ಮೂರ್ತಿಲು ಗ್ರಾಮೀಣ ಪರಪಂಚಿ ಪುಸ್ತಕಡು ಪಗರಣ ವರ್ತಮಾನ ಮತ್ತು ಇತಿಹಾಸದಲ್ಲಿ ಇದೊಂದು ಲೇಖನ ಬರೆಪೇರಾರು ಅಖಿಲ ಕರ್ನಾಟಕದ ಮಟ್ಟೊಂಜಿ ಪಗರಣ ಅಂದ ಸಂಸ್ಕೃತದ ಪ್ರಕರಣ ಕನ್ನಡ ದೇಶೀಯ ಭಾಷೆಡು ಪಗರಣ ಅಂದಾದ ಪಗರಣದ ಕೆಲವು ಲಕ್ಷಣ ಪನ್ಪೇರಾರು ಪಗರಣ ಬಂಡ ಇನ್ನ ಲಕ್ಷಣ ಅಂತ ಬಂದು ಅದೊಂಚೂರು ನಿಗಳ ಗಮನ ಕೊಟ್ಟಿರ್ಬೇನೆ ಆರು ಪನ್ಪೇರು ಈ ಪಗರಣ ಪಂಡ ಒಂಜಿ ಪ್ರಾಚೀನ ಜನಪದ ರಂಗಭೂಮಿಯವು ಒಂಜಿ ಏಳೆನ್ಮ ಲಕ್ಷಣ ಪನ್ಪೇರಾರು ಒಂಜಿನೇದಾರು ಪನ್ಪಿನ ಹಗರಣದಲ್ಲಿ ಹಳ್ಳಿಯ ಜನಸಾಮಾನ್ಯರು ವಿವಿಧ ಪಾತ್ರಗಳಲ್ಲಿ ಕಾಣಿಸಿಕೊಳ್ಳುತ್ತಾರೆ. ಜನಸಾಮಾನ್ಯರು ವಿವಿಧ ಪಾತ್ರಗಳಲ್ಲಿ ಕಾಣಿಸಿಕೊಳ್ಳುತ್ತಾರೆ. ವಿವಿಧ ಪಾತ್ರವು ಪಂಡ ಬಡಗಿ, ಕಮ್ಮರ, ಕ್ಷೌರಿಕ ಒಂದು ಪೂರ ಪಾತ್ರ ಐಟು ಬರ್ಬಿಡವು. ಜನಸಾಮಾನ್ಯರು ವೃತ್ತಿ ಬರ್ಪೊಂಜಿ ಪಾತ್ರ ಪಗನೊಡ್ಲುಂಡುಗೆ ಜಾಲಾಟೊಡ್ಲು ಉಂಡು. ಜನಕುಳ ಸಂಖ್ಯೆ, ಸಂಭಾಷಣೆ, ಅಶ್ಲೀಲ ಹಾಡುಗಳ ಅಶ್ಲೀಲ ನಮ್ಮತ್ತ ಪಂಡಾಗ ಕೆಲವು ಪದ ಬರ್ಬಿಡತ್ತ ನಂಗೆ ಕಿತ್ತ ಅಶ್ಲೀಲ ತೋಜುಂಡು. ಆಂಡ ಜನಸಾಮಾನ್ಯರು ಒಟ್ಟು ಸೇರ್ನಾಗ ಅಗಲಗಲ ವೃತ್ತಿದ ಬಗ್ಗೆ, ದೈಭೂತದ ಬಗ್ಗೆ ಒಂದು ಎಲ್ಲಿಯ ಮಟ್ಟಕ್ಕೆ ತಮಾಷೆ ಮಲ್ಪುಲಕ ಒಂಜಿ ಪಾತ್ರ ನಾವು ಆ ಪ್ರವೃತ್ತಿ ಹಾಸ್ಯಾಸ್ಪದತವು ಹಾಸ್ಯದ ಒಂಜಿ ಪ್ರವೃತ್ತಿ ಹಾಡುಗಳ ಮೂಲಕ ಗ್ರಾಮಸ್ಥರನ್ನು ರಂಜಿಸುತ್ತಾರೆ. ಭೂತೋಡು ಬಜಿ ರಂಜನೆ ಪೇರು ಒಂತೆ ಉಂಡುತ್ತೆ. ಒಂಜಿ ಪೊಟ್ಟವೇಷ ಬತ್ತನದಾಂಡ, ಒಂಜಿ ಭವನ ಬತ್ತನದಾಂಡ ಭೂತದೊಟ್ಟಿಗೆ ಒಂತೆ ನಂಗೆ ತಿಳಿಕೆ ಬರ್ಬೋದು ಬರ್ಪುಜಿದತ್ತು. ಆಡ ಸಾಮಾನ್ಯ ಒಂಜಿ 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 ಗಂಭೀರವಾಯಿನ ಒಂಜಿ ರಂಗಭೂಮಿ ಭೂತಾರಾಧನೆ. ಜಾಲಾಟ ಒಂದು ರಂಜನೆ ಇತ್ತಿನ ರಂಗಭೂಮಿಯವು ಪಗರಣದ ಲೆಕ್ಕನೆ. ಅಡೆ ವಿಶಿಷ್ಟ ಉಡುಪು ಮತ್ತು ಮಾತುಗಳ ಮೂಲಕ ಮನೋರಂಜನೆಯನ್ನು ಒದಗಿಸುತ್ತಾರೆ. ಕಣ್ಣಿಗೆ ತೂಪು ನಡೆದೆಚ್ಚ ದೃಶ್ಯ ಕೆಬೆಕ್ಕೆ ಕೇಳು ನಡೆದೆಚ್ಚ ಶ್ರವ್ಯ ದೃಶ್ಯ ಕಣ್ಣಿಡು ತೂಪು ನಾವು ಹೆಚ್ಚು ಒಪ್ಪುಡು ಅಂತ ಪೇರು. ಪದ ಆವಡು, ಪಾತರಕತೆ ಆವಡು, ಸಂಭಾಷಣೆ ಆವಡು ಒಂದು ಜಾಸ್ತಿ ಒಂದು ಶ್ರವ್ಯ ಕಮ್ಮಿ ಕೆಬಿಗೆ ಕೇಳು ಕಣ್ಣಿಡು ತೂಪು ನಲಿಕೆ ಒಂದು ಜಾಸ್ತಿ. ಸಾಧಾರಣ ಮಟ್ಟದ ವೇಷ ಬುಕ್ಕ ನಲಿಕೆ. ಧಾರ್ಮಿಕ ಉತ್ಸವಗಳ ಸಂದರ್ಭದಲ್ಲಿ ಪಗರಣದ ಪ್ರದರ್ಶನ ನಡೀತಾ ಇತ್ತು. ಹಗರಣದಲ್ಲಿ ಹೆಂಗಸರು ಪಾತ್ರ ವಹಿಸುವುದಿಲ್ಲ. ಜಾಲಾಟೋಡ್ಲಿದ್ದಿ ಪೊಂಜೋ ನಗಲಿದ್ದಿ ಪೊಂಜೋ ಇತ್ತಲ್ಲ ಆಂಜವೇ ಹೆಂಗಸರ ಪಾತ್ರನು ಗಂಡಸರೇ ಮಾಡ್ತಾಯಿದ್ರು. ಒಂದು ಉತ್ತರ ಕನ್ನಡ ಜಿಲ್ಲೆಯ ಹೆಗ್ಗಡೆ ಎಂಬ ಊರಿನ ಜಾತ್ರೆಯಲ್ಲಿ ಒಟ್ಟಿಗೆ 4 ದಿನ ಅಲ್ಪ ನಡೆದೊಂದಿದ್ದನಿಗೆ ಪಗರಣ. ವಿನೋದವೇ ಪ್ರಧಾನವಾಗಿದ್ದ ಪಗರಣಗಳು ಒರಟು ಮಾತುಗಳಿಂದ ತುಂಬಿರ್ತದೆ. ಅವುಗಳನ್ನು ನೋಡಲು ಸ್ತ್ರೀಯರಿಗೆ ಅವಕಾಶ ಇಲ್ಲ. ಮುಲ್ಪ ಒಂಜಿ ಉಂಡು ಗಂಡಗಣ ಒಂದೊಂಜಿ ಭಾಗ ಉಂಡು ಐಟ್ ಅಪ್ಪ ಇನ್ನು ಪೊಂಜೋಲು ತೀಯರ ಬಲ್ಲಿ ಪಗರಣ ನೆಟ್ಟು ಜಾಲಾಟೋಡ್ಲ. ಕ್ರಮೇಣ ಹಗರಣ ಪಂಡ ಜಗಳ, ಗಲಾಟೆ, ಅವ್ಯವಸ್ಥೆ, ತೋರಿಕೆ, ನಿಂದೆ ಇಂಚಿನ ಹೀನಾರ್ಥಗಳನ್ನು ಬಹುಶಃ ಪಡೆದಿರಬೇಕು ಅಂತ ಬರ್ತಿದ್ದಾರೆ. ಏರು ಚಿದಾನಂದ ಮೂರ್ತಿಗಳು ಪಗರಣದ ಬಗ್ಗೆ ಒಂದು ಕರ್ನಾಟಕದ ಅತ್ಯಂತ ಪ್ರಾಚೀನ ಒಂಜಿ ರಂಗಭೂಮಿ ರೂಪ ಅಂತ ಬಂದ್ಪಿರಾರು. ಈ ಪಗರಣ ಕರ್ನಾಟಕದ ಬಹಳ ಪ್ರಾಚೀನವಾಯಿನ ಪ್ರಾಕದ ಒಂಜಿ ರಂಗಭೂಮಿ ಪ್ರಕಾರ ಪಗರಣ. ದೇನು ತೂನಾಗ ಜಾಲಾಟದ ಸೂಕ್ಷ್ಮ ತೂಂಡ ಬೇರೆ ಪರ್ಪ ಮಾತ ಲಕ್ಷಣ ಉಂಡತ್ತ ಅವು ಬಹುತೇಕ ಜಾಲಾಟಗಳ ಹೊಂದಿಕೆ ಪೂರ ಬಹುತೇಕ ಇತೇನು ಇತ ಪಂಡದ ಪೂಜುಂಜನ ಬುಡುಪದೇನು ಏನು ಪನ್ನಡು ಹೊಂದಿಚ್ಚಿ ಸಾಧಾರಣ 5 ದಿನ ಜಾಲಾಟ ಹಾಕೊಂಡು ರಾತ್ರಿ ಪಗೀಲು 5 ದಿನ ಜಾಲಾಟ ಹಾಕೊಂಡು ಐಟು ಒಂಜಿ
ಬೋಂಟೆಗಾರರಿಂದ ಬರ್ಪೇರು. ಬೋಂಟೆಗಾರರು ಮತ್ತು ಕಾರಿ ಕಬಿಲ ಅನ್ನೋದು 2 ಪಾತ್ರ. ಅವು ಸಾಮಾನ್ಯ ಬೋಂಟೆ ಕಾರಿ ಕಬಿಲ ಆ 2 ನರಮನಿಯರೇ ಆಂಡ್ ಆಗ್ಲು ಬಲಿಪ್ಪುನ ಬೊಕ್ಕ ತಿನ್ಪುನ ಪುರ ತೂಂಡ ಸಾಮಾನ್ಯ ಬೋಂಟೆ ನಾಯಿಲಿನ ಅನುಕರಣೆ ಮಾತ್ರಕ್ಕೆ ತೋಜುಂಡು ಪುರ 4 ಗಿಡಿಚ ನಕ್ಕುನ ಹೌ ಮುಂಚೆ ಪುರ ಕಾರಿ ಕಬಿಲ ಅಂತ ಲೆಪ್ಪುನಾಗ ಅವು ಬರ್ಬಿಡು ರಂಗಸ್ಥಳ ಬರ್ಬಿಡು. ಈ ಬೋಂಟೆಗಾರನ ಒಂಜಿ ಪ್ರವೇಶ ಉಂಡು ಅಲ್ಪ ಒಂಜಿ ತೆರೆ ಬರ್ಪಾಟ ಉಂಡು ಸೀದೆ ಬರ್ಪುನತ್ತವು ಆಗ ಒಂದು ಬೆಂಚಿನ ಮಿತ್ತು ಬತ್ತು ಉಂತ್ಯರುಂಡು ಕುಂಟು ಇಂಚ ಅಡ್ಡ ಪತ್ಯರುಂಡು. ಆ ಬೆಂಚಿನ ಮಿತ್ತು ಉಂತುದು ನಮ್ಮ ಯಕ್ಷಗಾನೋಡು ತೆರೆ ಪರ್ಪಾಟ ಉಂಡತ್ತ ಆತು ಪೊರ್ಲುಂದು ಪನಯನ ನಿಂಗ್ಲೊಂಜಿ ಪೊರ್ಲು ಶಬ್ದ ಪನ ಪರದಾಂಡ ಆಂಡ ಒಂಜಿ ತೆರೆ ಪರ್ಪಾಟದ ಒಂಜಿ ಕುಂಟ ಅಡ್ಡ ಪತ್ತದು ವೇಷ ಸೀದ ಬರ್ರೆಜ್ಜಿ ಅವು ಆ ವೇಷಲು ಬಣ್ಣಗಲ ಕತ್ತಲೆ. ಬೋಂಟೆಗಾರ್ಯರು ಬನ್ನಾಗ ಕಾರಿಕಬೆಲೆ ಗುಣ ಪೂರ ಕತ್ತಲೆ ಆಗ್ಲು ಶಬ್ದೊಡೇ ಬರೋಡು ಕೇಳೊಂದು ಬಲಿಪುನಾಗ ಪೂರ ಕತ್ತಲೆ. ಯಕ್ಷಗಾನ ಕತ್ತಲೆ ಪೂಜಿ ಬೊಲ್ಪಿಪುಂಡು ಅಡ್ಡ ಬತ್ತುನ ಒಂದು ಕತ್ತಲೆಡೇ ಬತ್ತದಾಗಲು ಉಂತುದು ಏಪಾಡೆ ಬರ್ಪೆರು ಗೊತ್ತಾಪುಜಿ ಐನೆಟ್ಟು ಕುಂಟು ಬತ್ತದು ಬುಕ್ಕ ಒಂತೆಂತೆನ ಕುಂಟು ತಗ್ಗದು ಏರ್ಪದು ಸಾಧಾರಣ ಯಕ್ಷಗಾನದ ಒಂಜಿ ತೆರೆ ಪರ್ಪಾಟದ ಒಂಜಿ ಮೂಲ ಲಕ್ಷಣ ಉಂಡತ್ತ. ಒಂಜಿ ಮೂಲ ಲಕ್ಷಣ ಜಾಲಾಟೊಡ್ದು ತೋಜುಡು ಏನು ಭೂತಾರಾಧನೆ ಇಲ್ಲ ಒಂಜಿ ತೆರೆ ಪರ್ಪಾಟ ಅಂದಿಜ್ಜಿ ಬೆರಿಪಾಡ್ದು ಬರ್ಪಿನ ಉಂಡು ಒಂದು ದೈವ ಎದುರಿಗೆ ತೋಜುಜವು ಬೆರಿಪಾಡ್ದು ಬುಕ್ಕ ತಿರುಗದುಂತುನ ಉಂಡವು ಒರೋನೆ ಸಾಮಾನ್ಯವಾದ ಪಡ ಒರೋನೆ ದರ್ಶನ ಕೊರಪ ಮುಗ ಕಟ್ನಾಗ ಭೂತ ತಿರುಗುದುಂತಿರ ಉಂಡು. ಅವು ಕೆಲವು ಕ್ರಮಗಳು ಏನು ವಿವರವಾಯಿನ ಪಾಯಿಂಟ್ ಬೈ ಪಾಯಿಂಟ್ ಯಕ್ಷಗಾನಗುಲ ಜಾಲಾಟಗುಲ ಏನು ಪಂತೆ ಲೇಖನೊಡೆ ಪಂತೆ ಅಂದರೆ ಮುಖ್ಯವಾದ ಈ ತೆರೆ ಪರ್ಪಾಟ ಒಂಜಿ ತೂನಾಗ ಯಕ್ಷಗಾನೊಡಿಪ್ಪು ನಾವು ಭೂತಾರಾಧನೆ ಇದ್ಯಾಂದೆ ನಾವು ಬಹುತೇಕ ಆ ರೂಪುಡಿದ್ಯಾಂದೆ ನಾವು ಜಾಲಾಟೋಡು ಉಂಡು ಒಂದು ಒಂಜಿನೆ ಸಾಮಾನ್ಯವಾದ ಬಹುಶಃ ಈ ಜಾಲಾಟ ಭೂತಾರಾಧನೆ ದಯವಿಟ್ಟು ಭೂತಾರಾಧನೆಗಳ ಯಕ್ಷಗಾನ ಬೇತೆ ಸಂಬಂಧ ಮಸ್ತುಂಡು ಒಂದು ಪಟ್ಟಿ ಮಲ್ತದೆ. ಭೂತಾರಾಧನೆ ಕಟ್ಟುನ ಕಾರಣದ ಬತ್ತನ ತರೆಮುಟ್ಟ ಕಟ್ಟುನ ದುತ್ತೈತ ಉಂಡತ್ತ 39 ಪುದರ್ ಭೂತ ಕಟ್ಟುನ ವೇಷದ ಪುದರೇ ಯಕ್ಷಗಾನೊಳ್ಳೆ ಪುನಃ ಪಟ್ಟಿ ಉಂಡೆ 39 ಪುದರುಂಡು. ಅವು ಪೂರ ಸಾಧಾರಣ ಪೂರ ಒಂಜೆ ಸಾಧಾರಣ ನಿನಗೇನು ಓದು ಪನಡು ಅಂಡ ಅದಕ್ಕೆ ಒಂಜಿ ಧೈರ್ಯ ಪನಪನೆ ಅಂದೆ ತೂಲೆ ಇದು ಪೂರ ಇಂಚ ಪಣ್ಣಗ ಜಾಲಾಟ ಶ್ರೇಷ್ಠ ಭೂತಾರಾಧನೆ ಅದು ಶ್ರೇಷ್ಠ ಕನಿಷ್ಠದ ಪ್ರಶ್ನೆ ಪಾತ್ರನತ್ತು ಪ್ರಾಚೀನತೆ ಅಂಚಂದತ್ತು ಬುಕ್ಕ ಜಾಲಾಟ ಹೊಡೆದು ಭೂತಾರಾಧನೆ ಪುಟ್ಟುಡು ಭೂತಾರಾಧನೆ ಯಕ್ಷಗಾನ ಪುಟ್ಟುಡು ತಪ್ಪವು ಅವು ಅಪ್ಪೆ ಮಗನ ಅಂಚ ಆ ಸಂಬಂಧ ಹತ್ತವು ಒಂಜಿ ಕಲೆ ಒಂಜಿ ವಿಕಾಸ ಎವಲ್ಯೂಷನ್ ಪ್ರೋಸೆಸ್ ಅವು ಪ್ರೇರಣೆ ಅಂತ ಬನ್ಪನ ಜಾಲಾಟಗೂ ಪ್ರೇರಣೆ ಪಡು ಬೇತೆ ಬೇತೆ ಎಲ್ಲಿ ರಂಗ ನಲಿಕೆ ಪುರ ಇತ್ತು ನಾವು ಒಟ್ಟಿಗೆ ಬತ್ತನ ತೋಜು ನಂಗೆ ಇದ್ರೆ ಮಾದರಿ ದಯಬರುಡು ಮೇರನ ನಲಿಕೆ ದಯಬರುಡು ಬಜಿ ಜೋಕುಲ್ನ ಪೊಡಿ ನಲಿಕೆ ದಯಬರುಡು ಗೊಬ್ಬುನ ದಯಬರುಡು ಒಂಚು ಪಡಿ ಪೂರ ಚಿಲ್ಲರೆ ಎತ್ತನೋ ಪೂರ ಒಂಜೆಗೆ ಬತ್ತು ಸೇರನು ಜಾಲಾಟೋಡು. ನನಜೇನ ಪನೋಡಾಯನ ಪಾತ್ರ ಬೆಳಿ ಮೇಲೆ ನಮ್ಮಲ್ಲಿ ಯಕ್ಷಗಾನ ನೋಡಿದರೆ ನೀವು ಯಕ್ಷಗಾನದ ಪ್ರಸಂಗಗಳದ್ದು ಪೌರಾಣಿಕ ಸಂಬಂಧ ನೋಡ್ತೇವೆ ನಾವು. ಬಹಳ ಪೌರಾಣಿಕ ಕಥೆಗಳು ಎಲ್ಲವು ರಾಮಾಯಣ ಮಹಾಭಾರತ ಭಾಗವತ ಕೊಂಡದ್ದು ನಾವು. ಜಾಲಾಟೋಡು ಬರ್ಪುನ ಮಾತಾವೇಶೋಲ ಒಂದು ಐತಿಹಾಸಿಕ ಆರ್ ಸೋಷಿಯಲ್ ಸಾಮಾಜಿಕ ಅಥವಾ ಲೌಕಿಕ ಪಾತ್ರಗಳೇ ಬರೋದು ಎಲ್ಲ ಭೂತಗಳು ಕೂಡ ಪುರಾಣದ ಸಂಬಂಧವೇ ಇಲ್ಲ ನೋಡಿ. ಇವತ್ತು ಭೂತಾರಾಧನೆಯಲ್ಲಿ ಕೂಡ ಪೌರಾಣಿಕ ಸಂಬಂಧ ಬಂತು. ಬಹುಶಃ ಭೂತಾರಾಧನೆ ಹಿಡಿದು ದುಂಬುದ ಜಾಲಾಟ ಒಂಜಿ ಲೌಕಿಕ ರೂಪೋಡು ಒಂದು ಸೆಕ್ಯುಲರ್ ಮೋಸ್ಟ್ಲಿ ಇನ್ ದ ಫಾರ್ಮ್ ಆಫ್ ಸೆಕ್ಯುಲರ್ ಇಟ್ ವಾಸ್ ದೇರ್ ಜಾಲಾಟ. ಯಾಕಂದರೆ ಯಕ್ಷಗಾನ ಬಂದ ಕೂಡಲೇ ಅಥವಾ ಭೂತಾರಾಧನೆಯ ಮೇಲೂ ಕೂಡ ಆಮೇಲೆ ಶೈವದ ಪ್ರಭಾವದ ಕಾಣ್ತೇವೆ ನಂತರದಲ್ಲಿ ನೋಡಿ. ಅದು ಜಾಲಾಟದಲ್ಲಿ ನಿಮಗೆ ಧಾರ್ಮಿಕ ಪ್ರಭಾವದ ಅಂಶಗಳನ್ನು ಕಾಣುವುದಕ್ಕಾಗುವುದೇ ಇಲ್ಲ. ಪೌರಾಣಿಕ ಕಥೆಗಳೇ ಇಲ್ಲ. ಅವು ಇದೆ ಬಿಲ್ಲರಾಯ ಬಿಲ್ಲ ಆರ್ತಿ ಕತೆ ಬರ್ಬಿಡು ಜೈನರ್ನ ಒಂಜಿ ಬಿಲ್ಲರಾಯ ಬಿಲ್ಲ ಆರ್ತಿ ಬಿಲ್ಲರಾಯಿ ಮಲೆ ಕುಡಿಯ ಮಗೆ ಬುಕ್ಕ ಒಂಜಿ ಜೈನ ಪೊಣ್ಣು ಅರಮನೆ ತೊಂಜಿ ಪೊಣ್ಣು ಆಲೆಗಲ ಮಲಕುಡಿನ ಆಣಗಲ ಲವ್ ಪ್ರೀತಿ ಪುಟ್ಟುಂಡು ಒಂಜಿ ಲೌಕಿಕ ಕತೆ ಬಾರ್ಲಾಯ್ಕೊಂಡು ಮಾತ್ರ
ಯಕ್ಷಗಾನ ಒಂಜಿ ಪ್ರಸಂಗ ಬರ್ಬಿಟ್ಟು ಬೆಸ್ಟ್ ಉಂಡವು ಆ ಕತೆ, ಒಂಜಿ ರೂಪಕದ ಶಕ್ತಿ ಬೆಸ್ಟ್ ಉಂಡು ಆ ಕತೆ. ಆತ್ ಒಂಜಿ ಪ್ರೀತಿ ಅವು ದುರಂತೋಡೆ ಎಂಡಾಪುರ ಕತೆ ಇಂಚೊಂಡುದುಲೆ ಆಯೆ ಭಾರಿ ಬಿರ್ಸಿ ಏರ ಬಿಲ್ರಾಯ್ ಭಾರಿ ಬಿರ್ಸೆ ಪಂಡ ನೆಟ್ಟು ಈ ಸಾಧಕ ಬಾಧಗಳು ಭಾರಿ ಆಯೆ ಕಲ್ಪನೆ ನೆಲ್ಲಿದ ರಾಶಿ ನೆಲಟ್ಟು ಪಾಡದಿಗೆ ನೆಲ್ಲಿಕಾಯಿದ ರಾಶಿ ಪಾಡದು ಐಟು ಸಾಧಕ ಮಲ್ಪುರ ಜಾರದ ಬೂರ ಅಂದ ಲೆಕ್ಕ ಅವು ಪುರಲ್ಲಿ ಉಡತ್ತ ತೊದ್ದುಂಡ ಐನ ಮಿತ್ತು ಒಂಜಿ ದಿನ ಎಂಚ ಮಲ್ತೊಂದಿಪ್ಪನಾಗ ಮಾಳಿಗಡಿತ್ತಿನ ರಾಣಿ ತೂದು ರಾಣಿನ ಮಗಳು ತಿಳ್ತಲ್ಲಿಗೆ ತೆಲಿಪುನಾಗ ಪಂಡೆಗೆ ಈ ತೆಲ್ತತ್ತೆ ನನ್ನ ತೂದು ಈ ನನ್ನ ತೆಲ್ತಿನಲ್ಲ ಸೈತಿನಲ್ಲ ಎನ್ನೊಟ್ಟಿಗೆ ಪೊಡುವಂಡೆಗೆ ಕತೆ ಮೇಲೆ ಉಂಡು ರಾಜಕ್ಕೆ ಪಿಸುರು ಆತಂದು ಇಂಬೆ ನನ್ನ ದೀಡ್ಡ ಬರ್ಕತ್ತಿಜ್ಜಿ ಇಂಬೆ ಗೊತ್ತಾಡಿದ್ದ ಮಲೆಗುಡಿ ಆಡ ಭಾರಿ ಪೊರುಳು ಸಾಂಕದೇರು ಮಾತ್ರ ಆ ಮಲೆಕುಡಿಯ ಬಾಲೆಲ್ಲ ಮಗಳೆಲ್ಲ ಭಾರಿ ಪ್ರೀತಿ ಸಾಂಕೋದೆ ಅರಸೆ ಅಂಡ ಏ ಪಂಬಿ ಒಂಜಿ ಪಂತು ಕಟ್ಟಿಯ ನಾಲೆಡ ಆಗ ಅರಸಾಗಿ ಕೋಪ ಆತಂಡೆ ಆಯ ಕಲ್ಪವ ಮಗ ನಿಕ್ಕದ ಪಂಡಿ ಒಂಜಿ ಗೂವೆಲ್ ದೆತ್ತೆಗೆ ಒಂಜಿ ಗೂವೆಲ್ ದೆತ್ತಗಡೆ ನೀರು ತಿಕ್ಕಂಡು ಅಡೆ ನೀರು ತಿಕ್ಕದು ಈ ಬೇಡ ಪಂಡೆಗೆ ಇಂದ ಹಾಗೆ ಬಿಲ್ಲರಾಯ ಬಿಲ್ಲ ಆರ್ತಿ ಇಂದು ರಾಯ ಆರ್ತಿ ಬಿಲ್ಲರಾಯ ಈ ಎಂಚ ಪೊಡುವಂಡ ಆ ಗೂವೆಲ್ದ ಎದುರುಡು ಒಂದೊಂಜಿ ಮೂಜಿ ಬಾರೆ ನಡುಪೆ ಈ ಪಾರೋಂದು ಬರೋಡು ಒಂಜೇ ಪೆಟ್ಟಡು ಆ ಮೂಜಿ ಬಾರೆನ ಕಡ್ತದೆ ಕಂತ ಗೂವೆಲ್ಗಳಾಗಿ ಹೊಡು ಅಂಡೆಗೆ ಎರಡ ಈ ಬಿಲ್ಲ ಹುಡುಗಾಡ ಬೇತ ಉರುಕುಲ್ಲಾಸದ ಹುಡುಗಿ ಅಂತ ಆವು ಅಂಡೆಗೆ ಆ ಪಂಡಿ ಪ್ರಕಾರ ಕಟ್ಟಿ ಒಯ್ತು ಕಟ್ಟಿಯೇ ಕತ್ತಿ ಪತ್ತೊಂಡೆ ಪಾರೊಂದು ಬತ್ತೆ ಆ ಮೂಜಿ ಆಜ ಇಂಚ ಸಾಲ ಕಟ್ನ ಬಾರೆಯನ್ನು ಕಟ್ತೆ ಗೂವೆಲ್ಗೆ ಕಂತಲಾಗಿ ಈ ಅರಸೆಂಚಿನ ತಿತ್ತೆ ಪಂಡ ಆ ಗೂವೆಲುಡು ಬರ್ಚಿನ ಕಂತದಿತ್ತೆ ಮಿತ್ತ ಪುಡೆಕ್ ಸೋರ್ಡ್ ವಾಟ್ ಕಾಲ್ ಬರ್ಚಿ ಬರ್ಚಿ ಉಂಟದೆ ಮೂಜಿ ತ್ರಿಶೂಲದ ಲೆಕ್ಕಂದ್ರ ಐನು ನೀರ್ದ ಉಲ್ಲ ಇಡಾಯಿ ಕಂತದ ಮಿತ್ತಿಗೆ ದಿತ್ತೆ ಇದು ಹುಡುಗ ಗೊತ್ತುಜ್ಜಿ ಬೇಲಾಯ್ತೇನೆ ಲಾಯ್ತು ತಿಕ್ಕಿಯೇ ಬೊಂಡ ಲೆಕ್ಕಂದಿನ ನೀರು ಅವು ನಮ್ಮದು ಭೂತಗ ಪಾಡ್ಪಾತ ಕೆಂಪು ನೀರು ಕುರಿ ನೀರು ಇಡೀ ಗೂವೆಲ್ದ ಬೊಂಡ ಲೆಕ್ಕಂದಿನ ನೀರು ಕುರಿ ನೀರಾಂಡು ಪಂಪೇರು ಕತೆ ತುಲೆ ಜಾತಿದ ಒಂಜಿ ಲೌಕಿಕ ನೆಕ್ ಪುರಾಣ ಶೈವ ಓಲ ದಾಲಜ್ಜಿ ಆ ವೇಷ ಬಿಲ್ಲರಾಯ ಬಿಲ್ಲಾರ್ತಿ ಕೋಲ ಅನಗ ತೂಡು ಈ ಬಿಲ್ಲರಾಯನ ಪಿರಾವುಡೆ ಬಿಲ್ಲಾರ್ತಿ ಬಲಿಪುನು ಅಗಲ ಎಲ್ಲ ಎದುರು ಇಂಚು ಮಲ್ಪು ಎನ್ನ ಕೆಕ್ಕಲು ಕೊಯ್ಯಾರತ್ತ ಅಂದು ಕೆಕ್ಕಲು ಕತೆ ಗೊತ್ತಿತ್ತಂಡ ಆ ಬಿಲ್ಲರಾಯ ಬಿಲ್ಲಾರ್ತಿನ ಆರಾಧನೆಡು ಆ ಕತೆ ಆತು ಅಪ್ಪಗ ಉಂತು ಬೆರತ ಗುತ್ತುದಾಗಲು ಅಗಲ ಪಶ್ಚಾತ್ತಾಪದ ದನೀಪುಡು ಪಾತೆರ ಆಯಿನ ಆಂಡು ಮಾಪು ಮಲ್ಪೋಡು ನಡತ್ತು ಪೋಂಡು ದಾನೆ ಮಲ್ಪುನು ಎಂಕಲ ಕಾಲೋಡತ್ತು ಕರಿ ಕಾಲೋಡ ಆದು ಪೋಯಿನಂಚಿನ ಸಂಗತಿ ಒಂದು ಏತಿತ್ತನ ಮನಸ್ಸು ಬಾರ್ಲಾಕುಂಡ ಆ ಸೀನ್ ಉಂಡತ್ತ ಈ ಪೊಣ್ಣು ಮಗಲು ಮಾತ್ರ ಪಾತರಜ್ಜಿ ಮೇಲೆ ಬೆರಿಟೆ ಬಲಿಪುನೆ ಒಂಜಾತೆ ಆಯ್ ಓಲು ಬಲಿಪಿನ ಆನೆ ಬೆರಿ ಪತ್ತೊಂದು ಬಲಿಪಿನ ಬಲ್ತದು ಆ ಇಡೀ ಪ್ರಹಸನ ಸುಮಾರು 2-3 ಗಂಟೆದ ಪೊರ್ತು ತೂಪಿನಾಗ ಒಂದು ನಾಟಕ ತೂಯ್ಲೆಕ್ಕ ಕತೆ ಗೊತ್ತು ಜಿಯೇರೆಗಿಲ್ಲ ಕತೆ ಮುಗುಳೆ ಗೊತ್ತು ಮಲ್ಪುನಗ್ಲೆ ಗೊಂತೆ ಗೊತ್ತು ಪುದಯ ಬಂಡ ಬಿಲ್ಲರಾಯ್ತನ ಇಂಚಿನ ದುರ್ಮರಣ ಆದು ಪೋಡುದು ಗೊತ್ತಿಪ್ಪೆರಲ್ಲ ಯಾರು ಆಗ್ಲ ಅಂಚೆ ಪನ್ಪುಣಗೆ ಎಂದೇನೆ ಮನಸ್ಸು ದೀವನರ ಬಲ್ಲಿ ಕರಿನ ಆದು ಪೋಡು ಆಡತ್ತ ಕೊರುಪಣ್ಣ ಕೊರೊಂದುಲ್ಲತ್ತ ನಮ್ಮೊಂದುಲ್ಲತ್ತ ಪೂರ ಮಲ್ತೊಂದುಲ್ಲತ್ತ ಕೊರೊಂದುಲ್ಲತ್ತ ಆಯ್ನಾತ ಸಮಾಧಾನ ಪಂಡ ಬೇನ ಪಿಸಿರು ತೋಡಿ ಬಿಲ್ಲರಾಯನ ಅಂದು ಬೋಂಟೆಗಾರ ಇರಲ್ಲ ಅಂಚನೆ ಬೋಂಟೆ ದೇವ್ರನಾಗ್ಲಿ ಬೋಂಟೆದ ಪಂಚಿದ ಆಯ ಅಂಡ ಪಟ್ಟರೆ ಬಲ್ಲಿ ಬೋಂಟೆದ ಕತೆ ಒಂದು ಬೋಂಟೆದ ಕತೆ ಒಂಜಿ ಪ್ರೀತಿದ ದುರಂತದ ಕತೆ ಬೊಕ ಮೇರೆರೆ ಮನ್ಸೆರೆ ಕೋಲ ಐಟ್ ಬರ್ಪುಡು ಪಂಜಿದ ಒಂಜಿ ಬೋಂಟೆನ ಒಂಜಿ ಅನುಕರಣೆ ಮಲ್ತು ಕೊರ್ಪೇರು ಆತು ಪೊರ್ಲು ಒಂಜಿ ತಾರ ಪತ್ತು ಕುಲ್ಲುನು ಕಾಡೆದಿಯ ಭೂತಾವು ಕಾಡ್ದ ಬೋಂಟೆ ದೇವ್ರನ ಒಂಜಿ ಸನ್ನಿವೇಶ ಪೂರ ಭೂತೊಲೆನ ಪೆರ್ದೊಳು ದೈವ ಅಥವಾ ಕಲ್ಕುಡ ಪೂರ ಭೂತೊಲ್ಲ ಲೌಕಿಕ ಕಥೆನೇ ಆ ಇಡೀ ಕತೆಟ್ಟು ಜಾಲಾಟದ ಪೂರ ಕತೆಟ್ಟು ಬರ್ಬೋದು 5 ದಿನ ನಡಪುನಲ್ಲ ಒಂಜ ನಲಿಕೆ ಡಾನ್ಸ್ ಫೋಕ್ ಡಾನ್ಸ್ ಒಂದು
ಬುಕ್ ಒಂಜಿ ಇಂದು ಲೋಕದ ಈ ಬೋಟೆ ದೇವ್ರು ನಾವು ಜಾಮನ ಐಟು ಒಂಜಿ ಮಾತ್ರ ಬರ್ಕೊಂಡು ಮಲೆ ಬೂತೋಲು ಒಂದು ಬರ್ಪ ಗಂಡಗಡ ಮಲೆ ಬೂತೋಲು ಒಂದು ಈ ಐಟು ಒಂಜಿ ಅವು ಒಂಜಿ ಭಾರಿ ಇಂಟ್ರೆಸ್ಟಿಂಗ್ ಉಂಡವು ಒಂಜಿ ಪ್ರೊಟೆಸ್ಟ್ ಎಲಿಮೆಂಟ್ ಅಂತ ನಮ್ಮ ಮುಗುಲು ಊರಿಗೆ ಜಪ್ಪುವೇರು ಸೂರ್ಯ ಅಂತ ಬಂದು ಲೆಪ್ಪುವೇನು ಆನೆ ಈ ಈ ಎಂದೇ ಸೂರ್ಯ ಇಡೀ ಇಲ್ಲಿಲ್ಲಿ ಪೋದು ಗೊತ್ತು ಈ ಬೇರೆ ಗೊತ್ತುಪ್ಪು ಇಲ್ಲಿ ಪೋದು ಅಲ್ಪ ನಟ್ ಕೇನ್ವೇರು ಅಪ್ಪ ಪೋಯಿನಾಗಲಿ ಪೂರ ಕೊರಡಾಗಲಿಗೆ ಬುಕ್ಕ ತಾರೆ ಬಾರೆ ಎಂಚಿನ ಕೈಲಿ ಬೊಂಡ ತಾರೆ ಪೂರ ಲಕ್ಕ ಒಂದು ಬರ್ಪಿರ ಏರ್ಲ ತಡೆವೇರ ಬಲ್ಲಿ ಆನಿದ ಮಟ್ಟಿಗೆ ತಡೆವೇರ ಬಲ್ಲಿ ಐನು ಪೂರ ಕಟ್ಟೊಂದು ಬತ್ತೊಂದು ಆಗಲಿ ಜಾಲಿಗೆ ಬರ್ಪೇರು ಒಳ್ಳೆ ಕಳುಕು ಆಡೆ ಕಳುಕು ಬತ್ತದು ಗಂಡ ಕಣಕಲು ಮಲೆ ಬೂತೋಲು ಒಂದು ಗುಡ್ಡದ ಭೂತ ಗಂಡ ಕಣ ಆಗಲಿ ಆಂಜವು ಗಂಡಸು ಪರಸ್ಪರ ಅಪ್ಪಿಕೊಂಡು ನೆಲದಲ್ಲಿ ಬೀಳ್ತಾರೆ ಬೂರಂಡ್ರುಂಡು ಆಗ್ಲೇನು ಬುಡ್ಪ ಹೊಡುಂದ ಆಂಡ ಓ ದೇವೇರ ಒಂಜಿ ಬಂಗಾನೆ ಅವು ಬುಡ್ಪಾಲಕನೇ ಪೂರ ಅಂಟೋಣ್ಣ ಪೂರ ಕೈ ಕಾರು ಪೂರ ರಡ್ ಒಂಜಿ ಅಂಶ ಕರೆಕ್ಟೇ ಏಪಲ ಬಂಜಿಗೆ ಜನಕುಲು ಒಂಜಿ ತಿಕ್ಕನ ಚಾನ್ಸ್ ಬಂಡದು ಒಂಜಿ ಅಗಲ ಒಂಜಿ ಕೋಪನ ತೋಜ್ಪಾಪನ ಒಂಜಿ ವ್ಯವಸ್ಥೆ ಒಂಜಿ ಪ್ರತಿಭಟನೆ ಅಂಶ ಸ್ಪಷ್ಟ ಉಂಡಾಯ್ತು ಆನಿ ಒಂದು ಸೋಷಿಯಲ್ ಪ್ರೊಟೆಸ್ಟ್ ಪನ್ಪ ಒಂದು ಭೂತಾರ ಅಂದರೆ ಭಾರಿ ಬಲವಾದ ಉಂಡು ಜಾಲಾಟೋಡು ಉಂಡವು ಮಂಡ ಇದು ಭೂತಾರಾಧನೆ ಒವ್ವೊ ತೂಪರು ಒಂಜಿ ಪ್ರತಿಭಟನೆದ ಅಂಶ ಒಂಜಿ ಸಾಮಾಜಿಕ ನ್ಯಾಯಗೂ ಬೋಡಾಪುನ ಒಂಜಿಗಿಂದು ಅವು ಪೂರ ಜಾಲಾಟೋಡು ಉಂಡು ಪಂಡ ಜಾಲಾಟದ ಒಂಜಿ ಒಂಜಿ ಸೊಫಿಸ್ಟಿಕೇಟೆಡ್ ರಿಫೈನ್ಡ್ ಫಾರ್ಮ್ ಅದು ನಂಗೆ ಭೂತಾರಾಧನೆ ತೋಜುಂಡು ಆಂಡ ಈ ಭೂತಾರಾಧನೆದ ನೆಕ್ಸ್ಟ್ ಯಕ್ಷಗಾನಗೂ ಪೋನಾಗ ಅವು ನಾನಾತು ಸ್ಟೈಲೈಸ್ಡ್ ಅದು ಮುಲ್ಪತುಲೆ ಯಕ್ಷಗಾನದ ಭೂತಾರಾಧನೆ ತಿಕ್ಕುನ ನಮ್ಮ ಯಕ್ಷಗಾನದ ಒಂಜನೆ ರಡ್ಡನೆ ಪಜ್ಜೆ ಅಂತ ಪನ್ಪ ನಮ್ಮ ಒಂಜನೆ ರಡ್ಡನೆ ಯಕ್ಷಗಾನ ತೂಣನೆಗಳು ಐನ ಬಣ್ಣ ಕುಣಿತ ವೇಷಭೂಷಣ ಪೂರ ಒಂಜಿ ಸಿಸ್ಟಮ್ಯಾಟಿಕ್ ಆದ ಒಂಥರ ನಮ್ಮ ಒಂಜಿ ಬುದ್ಧಿಪೂರ್ವಕವಾದ ರಂಗಭೂಮಿನ ಕಟ್ಟಿಲೆಕ್ಕ ನಮ್ಮ ತೋಜುಂಡವು ಎನ್ನ ಇಂಟ್ರೆಸ್ಟ್ ಎಂಚಿನ ಬಂಡ ಆ್ಯಕ್ಚುಲಿ ಇನಿ ಭೂತಾರಾಧನೆ ಒಂಜಿ ಧಾರ್ಮಿಕ ರಂಗಭೂಮಿ ಪನ್ಪಾವು ನಿಜವಾದ ಆಡಲ ಜಾಲಾಟನ್ನು ತೂಂಡ ಅವು ಧಾರ್ಮಿಕ ರಂಗಭೂಮಿ ಅಂತಾವು ಅವು ಲೌಕಿಕ ರಂಗಭೂಮಿ ಒಂಜಿ ಲೌಕಿಕ ರಂಗಭೂಮಿ ಅವು ಜಾಲಾಟ ಭೂತಾರಾಧನೆಗಾನಗ ಒಂಜಿ ಧಾರ್ಮಿಕ ರಂಗಭೂಮಿ ಆದ ಲೌಕಿಕಲ ಧಾರ್ಮಿಕಲ ಒಂಜಿ ಅರ್ಥೋಡಾದು ಯಕ್ಷಗಾನಗಾನಗ ಅವು ಪೂರ್ತಿ ಒಂಜಿ ಧಾರ್ಮಿಕ ರಂಗಭೂಮಿ ಅದು ದೇವಸ್ಥಾನದ ಬುಕ್ಕನ ಪನ್ಪ ಯಕ್ಷಗಾನೋಡ್ಲ ಮಲ್ಲ ಕತೆ ದೆತ್ತೊಂದಾಗ ಇಟ್ಟು ಲೌಕಿಕವಾಯಿನ ಕತೆ ಎಲ್ಲ ಉಂಡು ಅವಲ ಉಂಡು ಅಂಚ ತೂಂಡ ಜಾಲಾಟ ಮೂಲ ಸ್ವರೂಪ ಐನ ವಿಸ್ತೃತ ಒಂಜಿ ಬೆಳವಣಿಗೆ ಭೂತಾರಾಧನೆ ಐನ ಒಂಜಿ ಪರಿಪೂರ್ಣ ಥಿಯೇಟರ್ ನಾವು ಟೋಟಲ್ ಥಿಯೇಟರ್ ಪನ್ಪಾತ ಸೇಫ್ ಕಂಪ್ಲೀಟ್ ಟೋಟಲ್ ಥಿಯೇಟರ್ ಅವು ಯಕ್ಷಗಾನದ ರೂಪೋಡು ನಂಗೆ ತೋಜಿದ್ದು ಬರ್ಪುಂಡವು ಅಂಚಾದು ಬಹುಶಃ ಈ ನೆಕ್ಕು ಈ ಪೊರ್ತುಗು ಹೊಂದಿಕ್ಯಾಪನೋಡ ನೆಂಚಿನ ಬೇಡ ತುಳು ಈಸ್ ವೆರಿ ರಿಚ್ ಇನ್ ಫೋಕ್ ಥಿಯೇಟರ್ maybe earlier folk theatre may be more secular. Later, it attained the form of a ritual theatre. Then Jalata and Yakshagana, afterwards, okay, it attained the shape of Yakshagana. Yakshagana, the finest, you know that, is a total theatre. ಭೂತಾರಾಧನೆ ತುಲೆ ಬಣ್ಣದ ತೊಂಡದಿಲ್ಲ ಅರ್ಧ ಅಲ್ಲ ಪನ್ಪ ಬಣ್ಣದ ಕೆಲಸ ಕೊಡಿಯಡಿ ಇದುಂಡು ಅಲ್ಪ ಚೌಕಿ ಇದುಂಡು ಸುಮಾರುಂಡು ವಿಷಯ ಕೊಡಿಯಟ್ಟೆ ಬಣ್ಣ ಚೌಕಿ ಅಲ್ಪ ಚೌಕಿ ಇದುಂಡು ಪೂರ ಈರು ಮುಗುಲು ಬೂತೋಡು ಪೂರ ಉಂಡು ಪದ್ದೊಯ್ದ ಪೆಟ್ಟಿಗೆ ಉಂಡು ಈ ಜನ ಬೇತೆ ದೊಂದಿ ಇಂದೇನು ಕಟ್ಟಣ ಪೂರ ಬೇತೆ ಐನೇರು ಪತರೋಡು ಪೂರ ಉಂಡವು ಯಕ್ಷಗಾನೋಡು ಸುಮಾರು ಉಂಡು ಆ ಪೆಟ್ಟಿಗೆದೆ ಈ ಪೆಟ್ಟಿಗೆದೆ ಇದು ವ್ಯವಸ್ಥಿತವಾದ ಉಂಡು ಸ್ವರೂಪ ತೂಂಡ ಇನಿ ಭೂತಾರಾಧನೆ ನೀವು ಎಂಚೆಂಚಿನ ಕ್ಲಾಸಿ ಯಕ್ಷಗಾನೋಡು ಮನಪನವ ಇಂಚೆಂಚ ಉಂಡು ಪನ್ಪನ ಒಂಜಿ ಬೀಜ ಸ್ವರೂಪಡು ಜಾಲಾಟೋಡು ಉಂಡವು ಅಂಚದು ಜಾಲಾಟ ಒಂಜಿ ಅರ್ಥೋಡು ತುಳುನಾಡದ ಒಂಜಿ ಪ್ರಾಚೀನ ಜನಪದ ರಂಗಭೂಮಿ ಆದ ಬಹುಶಃ ತುಳುನಾಡು ಹೆಂಗೆ ಗೊತ್ತಿಲ್ಲ ಒಂಜಿ 10-15 ಜಾಗಡ ಒಂದಿತ್ತು ನಾವು ಬಟ್ ಇಟ್ಸ್ ವೆರಿ ಎಕ್ಸ್ಪೆನ್ಸಿವ್ 4-5 ದಿನ ಮಲ್ಪೋಡತಣ್ಣ ಒಣಸು ಕೊರುಡು ಖರ್ಚಿ ಅದಕ್ಕೆ ಆದ ಹೆಚ್ಚೆದ್ದಿ
ಎಲ್ಲಿಯ ಭಂಡಾರ ಬತ್ತದ ಒಂಜಿ ಆಪಿನ ಒಂಜಿ ಇದು ಮಲ್ಲ ಮಟ್ಟದ ಇನ್ನು ನನಗೆ ಬನ್ನೋಡ ನಾನು ಬಿಳಿ ಮೇಲೆ ವೆರಿ ಇಂಟ್ರೆಸ್ಟಿಂಗ್ ಪಾಯಿಂಟ್ ಈಸ್ ಇನ್ ಭೂತ ವರ್ಷಿಪ್ ರೀಸೆಂಟ್ ಇಯರ್ಸ್ ವಿ ಆರ್ ಯೂಸಿಂಗ್ ಆಲ್ ಮೆಟಾಲಿಕ್ ಥಿಂಗ್ಸ್ ಅಂದ ಬೊಳ್ಳಿದ ಮುಗ ಬೊಳ್ಳಿದ ಖಡ್ಗ ಪೂರ ಬೊಳ್ಳಿ ಬಂಗಾರು ಜಕ್ಕೆಲಣಿ ಬೊಳ್ಳಿದ ಬತ್ತನು ಅಣಿ ಬೊಳ್ಳಿದ ಬತ್ತನು ಮುಗ ಬೊಳ್ಳಿದ ಬತ್ತನು ಬಂಗಾರದ ನಾಲಗೆ ಬತ್ತನು ಪೂರ ಬತ್ತನೆ ಜಾಲಾಟೋಡು ಪೂರ ಉಂಡು ಮಾತ ಪಾಳಿದವೆ ನಾಟ್ ಇವನ್ ಎ ಸಿಂಗಲ್ ಪೀಸ್ ಆಫ್ ಮೆಟಾಲಿಕ್ ಥಿಂಗ್ ಜಾಲಾಟೋಡು ಒಂಜಿ ಆಭರಣಲ ಮೆಟಾಲಿಕ್ ಇಜ್ಜಿ ಬುಕ್ ಐನು ಮಲ್ಕೊಂಡು ನಲಿಕೆದಾಗಲಿ ನಲಿಕೆ ದ ಡಾನ್ಸರ್ಸ್ ಅಪಗ ಪರವ ಪಂಬದ ಪಣ್ಪದ ಪದ ಪನ್ಪುನಗ್ಲು ಪರವ ಬಂಡ ಪರೆಯನ್ ಬೊಟ್ಟುನಗ್ಲು ಈ ಬೊಟ್ಟುನಗ್ಲು ಬುಕ್ಕ ಪದ ಪನ್ಪುನಗ್ಲು ಸೇರ್ದು ಬುಕ್ಕ ಭೂತಾರಾಧನ ಹೆಚ್ಚಿನ ಸ್ವರೂಪ ಒಬ್ಬಜಿ ನಲಿಕೆದಾಗಲೇ ಐತನಗುಲಿ ನಲಿಕೆದಾಗಲೇ ಐತನ ಒಂಜಿ ಸರಳ ರೂಪದ ಒಂಜಿ ಆರಾಧನೆ ಅವು ನಲಿಕೆದಾಗಲೇ ಬೆತೆ ಆಗಲಿ ಪರವೇರು ಪಂಬದೇರು ಜಾಲಾಟೋಡು ಇದ್ದೀರಗಲು ಪೊಂಜೋನ ಮಾದಿರ ಉಂಡೈಟ್ ನಲಿಕೆ ಇಲ್ಲಿ ಬೋದುಂಡು ಅಲ್ಪಲ ನಲಿಪುನ ಕ್ರಮ ಉಂಟು ಇಂಚ ನಲಿಕೆ ಬಣ್ಣದ ಮುಖವರ್ಣಿಕೆ ಅದರ ಅರ್ಧಲ ವೇಷಭೂಷಣ ಇದು ಪೂರ ತೂಂಡ ಜಾಲಾಟ ಏನು ಪಂಡ್ಲೇಕಂದ್ರೆ ಒಂದು ಸ್ಥೂಲವಾದ ಜನಪದ ರಂಗಭೂಮಿ ಬರ್ಬನ ಪ್ರಕರಣ ಅವು ಜನಪದ ರಂಗಭೂಮಿ ಅವು ಪೂರ್ವ ಒಂಜಿ ಅರ್ಥೋಡು ಪೂರ್ವ ಕಟ್ಟು ನೆಟ್ಲ ಉಂಡು ಈ ಈ ಸಭಾ ಕ್ಲಾಸ್ ಉಂಡತ್ತ ನೆಟ್ಲ ಉಂಡು ಜಾಲಾಟೋಡ್ಲ ಉಂಡು ಒಂಚೂರು ಪೊಡಿ ನಲಿಕೆ ಪಂಡ್ದು ಗೊರುಪುನ ಯಕ್ಷರಡು ಗೆಜ್ಜೆ ಕಟ್ಟದು ಮುಲ್ಪ ಪೊಡಿ ನಲಿಕೆ ಬರೋ ನೆಟ್ಲ ಕಲ್ಪುನ ಒಂಜಿ ಪೂರ್ವ ತರಬೇತಿ ಇಂದು ಪನ್ಪನವ ಪೂರ್ವ ತರಬೇತಿ ಜಾಲಾಟೋಡು ಉಂಡು ಈಗಲಿಂಚ ಐನು ಪೂರ ಮಲ್ಪೋಡು ಪಂಡಿದು ಬುಕ್ಕ ಇಡೀ ಗ್ರಾಮದಗಲು ಸೇರಿದು ಮಲ್ಪುನ ಹೆಣ್ಣು ಇಡೀ ಗ್ರಾಮದಗಲು ಸೇರಿದು ಭೂತ ಕೆರೆಗೆ ಒಂಜಿ ಇಲ್ಲಡೆ ಬರ್ತದೆ ಗುತ್ತುಗು ಬರ್ತದೆ ಒಂಜಿ ಗುತ್ತುಗೋ ಪೂರ ಇಂಚ ಬರ್ತದೆ ಜಾಲಾಟ ಒಂಜಿ ಗುತ್ತುಂದಿಜ್ಜಿ ಮಾತ ಊರದಾಗಲು ಗ್ರಾಮ ಮಟ್ಟದ ಉತ್ಸವನೇ ಅವು ಪಂಡ ಹೆಚ್ಚು ಒಂಜಿ ವ್ಯಾಪಕವಾದ ಹೆಚ್ಚು ಲೌಕಿಕವಾದ ಒಂಜಿ ಅರ್ಥೋಡು ಮಾತಾಡ ಒಟ್ಟು ಸೇರಿದ ಮಲ್ಪಿನ ಊರುಗು ಮಾರಿಗಿಡಪ್ಪನ ಉಂಡೈಟ ಇಟ್ಟು ಮಾತ ಊರ್ದ ಪಂಡ ಬೇತೆ ಎಲ್ಲ ಪೊಡಿ ನಲಿಕೆಲು ಪೂರ ಒಟ್ಟು ಸೇರಿದ ಜಾಲಾಟ ಅಂಡು ಜಾಲಾಟ ಒಚ್ಚ ವ್ಯವಸ್ಥಿತವಾದ ಭೂತಾರಾಧನೆ ಅಂಡು ಅವು ರಡ್ಡು ಸೇರಿದ ಬುಕ್ಕ ಮೂಜಿನ ಹಂತಗಾನಾಗ ಯಕ್ಷಗಾನ ರೂಪ ಪಡೆದು ಇಂದೇನು ಅರ್ಥ ಜಾಲಾಟ ಸುರುತ ಬಿಗಿನ ಅಂದತ್ತು ಐಕ ಐನವೇ ಸ್ಥಾನಮಾನ ಉಂಡು ಒಂಜಿ ಕಲೆತ್ತ ಸಂಬಂಧ ತೂಂಡು ದಾಂಡ ಪನ್ನೊಡಾಯಿನ ತುಳುತ ಜಾಲಾಟ ಒಂಜಿ ವಿಶೇಷವಾದ ಸ್ಥಾನಮಾನ ಉಂಡು ಮಾತ್ರ ನಿಜವಾದ ನಮ್ಮ ಯಕ್ಷಗಾನದ ಬಗ್ಗೆ ಪಾತೆರ್ನಾಗ ಭೂತಾನದ ಬಗ್ಗೆ ಪಾತೆರ್ನಾಗ ಜಾಲಾಟರು ನೆನಪುದಿ ಓಡಾಪುಂಡು ಅವಿನಿದ್ದಿ ಬಹುಶಃ ಹೆಚ್ಚು ಕಡಿಮೆ ಐದು ಪ್ರಾಚೀನ ತೋಂಡ ಎನ್ನ ಒಂದು ಅಭಿಪ್ರಾಯ ಭೂತಾರಾಧನೆ ಸುಮಾರು ಒಂಜಿ 13-14ನೇ ಶತಮಾನೋಡು ಈ ವ್ಯವಸ್ಥೆ ಪಡಿತನು ತೋಜುಣಿಂಕ್ ಭೂತಾರಾಧನೆ ಯಕ್ಷಗಾನದ ಇದು ಪಾರ್ಥಿವ ಪರಿಷ್ಕಾರ ಮಲ್ತೆ ಪರಿಷ್ಕೃತ ಅಂತ ಬಂಡ ಮಲ್ತಂಡ ತಾಳಮದ್ದಳು ಹೆಚ್ಚು ಪ್ರಾಚೀನ ಅಂತ ಒಂಜಿ ಆರ್ಗ್ಯುಮೆಂಟ್ ಉಂಡು ಯಕ್ಷಗಾನ ಸುಮಾರು 14ನೇ ಶತಮಾನೋಡು ಆ ರೂಪ ಪಡೆಯಿನ ಅಂದು ಆಗಲೇ ಏನು ಇತ್ತನೇ ಒಂಜಿ ಕಟ್ಟದನ ಅಂತ ಪನ್ಪುರ ಪರಿಷ್ಕೃತ ಮಲ್ತನ ಅಂದು ಅಂಚಾದ ಕಾಲದ ದೃಷ್ಟಿ ಇಡ್ಲ ಯಕ್ಷಗಾನ ಹಿಡಿದು ಭೂತಾರಾಧನೆ ಅಂತ ಪಿರಾಕ್ ಭೂತಾರಾಧನೆ ಹಿಡಿದು ಒಂತೆ ಜಾಲಾಟ ಪಿರಾಕ್ ಒಂಜಿ ಪ್ರಾದೇಶಿಕದ ತುಳುನಾಡದ ಒಂಜಿ ಸಾಂಸ್ಕೃತಿಕ ಇತಿಹಾಸ ಕಟ್ಟುನ ಪೊರ್ತುಡು ನಮ್ಮ ಇತಿಹಾಸ ಕಟ್ಟುನ ಪೊರ್ತುಡು ಬಹುಶಃ ಈ ಹೆಚ್ಚ ಲೌಕಿಕವಾಯಿನ ಒಂಜಿ ಜಾಲಾಟ ಬುಕ್ಕ ಅವು ಧಾರ್ಮಿಕ ನೆಲಕ್ಕೆ ಬರ್ತನೆ ಭೂತಾರಾಧನೆ ಲೌಕಿಕ ಧಾರ್ಮಿಕ ಬುಕ್ಕ ಪೂರ್ತಿ ಸಂಪೂರ್ಣ ಟೋಟಲ್ ಥಿಯೇಟ್ರ್ ಆದ ಬತ್ತನ ಯಕ್ಷಗಾನ ನಮ್ಮ ನೆಂಪುಗು ದೇವನೋಲಿ ಇನ್ನು ತೋಜುಂಡು ಏನು ಮೇಲೆ ಒಳ್ಳೆದು ರಡ್ಡೆ ತರ ಬೆಳ್ತಂಗಡಿ ನೆಟ್ಟೇಪುನ ಬಹುಶಃ ಅರಸಿನಮಕ್ಕಿ ಸುಳ್ಳೆ ತಾಲೂಕು ಸುಳ್ಳೆ ತಾಲೂಕೆ ಬುಕ್ಕ ಮುಲ್ಪ ದೇಂಗೋಡಿ ಒಂಜುಂಟು ದೇಂಗೋಡು ಸುಳ್ಳಿಯೋಡು ಒಂಜುಂಡು ಪೈದರ ಕೊರ್ತೇನೆ ಬಹುಶಃ ಈ ಜಾಲಾಟ ಅಥವಾ ಈ ಥರದ ಒಂಜಿ ರಂಗಭೂಮಿ ಹೆಚ್ಚ ಈ ಟ್ರೈಬಲ್ಸ್ಗಳು ಸಂಬಂಧ ಪಡ್ಲಿಕ್ಕೆ ಬಟ್ ಗ್ರಾಮೀಣ ಪ್ರದೇಶ ಉಂಡತ್ತ ತುಳುನಾಡದ ಸಾಧಾರಣ ಬೆಳ್ತಂಗಡಿ ಸುಳ್ಯ ಅದು ಇತ್ತೆಲ ತುಲೆ ಈ ಇತ್ತೆಲ ಭೂತಾರಾಧನೆ ತೂಂಡ ಇದಕ್ಕೆ ಪ್ರಾಚೀನ ರೂಪ ತಿಕ್ಕುನೆ ಬೆಳ್ತಂಗಡಿ ಸುಳ್ಳು ಇಲ್ಲ ಬದಲಾತಜಿ
ಬಂಟ್ವಾಳ ಪುತ್ತೂರು ಎಲ್ಲ ಕುಡ್ಲ ಸುರತ್ಕಲ್ ಪುರ ಗೊತ್ತಿರತ್ತ ಭೂತಾರಾಧನೆ ವಾ ಸ್ವರೂಪ ಇತ್ತ ಪಡಿತಿನ ಗೊತ್ತಿರತ್ತ ಈನಿಲ ಐನ ಮೂಲ ಸ್ವರೂಪ ತೋಡ್ದಾನ ನಮ್ಮ ಸುಳ್ಯೋಗೆ ಪೋಡು ಸುಳ್ಯೋಗೆ ಪೋಡ ಒಂತೆ ಹೆಚ್ಚದ ಮುಲ್ಪಾಯಿನಾತ್ ಬುಳ್ಳಿ ಬಂಗಾರ ಇಟ್ಟೆ ಬೈತನಜ್ಜಿ ಆ ಪುಡಿಟ್ಟು ಬತ್ತನಜ್ಜಿ ಒಂಜಿ ಬಹುಶಃ ಈ ಥರದ ಒಂದು ಜನಪದ ರಂಗಭೂಮಿ ಹೆಚ್ಚ ಕಂಪೇರ್ ಮಾಡ್ತಿರೋ ಸುಳ್ಯ ಬೆಳ್ತಂಗಡಿ ಮತ್ತು ಗುಡ್ಡಗಾಡು ಪ್ರದೇಶ ಗ್ರಾಮೀಣ ಪ್ರದೇಶ ಹಿಡಿದವರ ಚೆಪ್ಪೆರ್ಲ ಯಾರು ತೋಜುಣಿ ಬೇತಾದ ಕಾರಣ ಕೃಷಿ ಘಟ್ಟದ ಬುಡ ಈ ಥರ ಬೋಂಟೆದ ದುಪುರ ಬರ್ಬಿಡವೆ ಕಾಡಿದಿ ಭೂತ ಬೋಂಟೆ ದೇರುನ ಇಂಚಿನ ಪುರ ಮಲೆ ಬೂತೋಲು ಗಂಡಗಣಕಲು ಅಂದು ವೇಷ ಉಂಡು ಪಾತ್ರಧಾರಿಗಳು ಬ್ರಾಣ ಮಾತ ಜಾತಿಲಿ ಒಂಜಿ ಜಾತಿನ ಒಂಜಿ ಮಸ್ಕಿರಿ ಮಲ್ಪುನವನ್ನ ಇತ್ತು ಓಡು ಅಂದೆ ಇಲ್ಲಲ್ಲ ಒಂಜಿ ಒರಿ ಸೈಪ್ಪೆ ಆಯ್ತು ಬುಕ್ಕೊಂಜಿ ಕಥೆ ಆರ್ಬೋದು ಒರಿ ಮಾತ ಸೇರೋದು ಭೂತದ ಒರಿಗೆ ಭೂತ ಆರ್ಬೋದು ಜೋರು ಭೂತ ಆರ್ಬೋದು ಒಂದು ಭೂತ ಕೊಲ ಕೊರ್ಪು ಅನ್ಪೇರೆ ವಿ ಆರ್ ಗಿವಿಂಗ್ ಎ ಭೂತ ಕಾರಣ ಇಂಚಿನ ಅಲ್ಪ ಒಂದು ಸೈತ್ ಬುಕ್ಕು ಆ ಸೈತನ ಇಂಚ ಅಂದು ಆ ಸೈತನ ಒಂಜಿ ಅನಾಹುತಾತನತ್ತ ಆಯ್ಕೆ ಭೂತೋಡ ಪಂಡೊಂದು ಆ ಭೂತ ಪೂರ ಮಲ್ತದ್ದು ಆಯನ ಮಿತ್ತು ಪೂರ ನೀರು ಅವುದು ಪೂರ ಪಾಡ್ದು ಆಯನ ಪೂರ ಬೆತ್ತದ ಕಡೆ ಪೂರ ಮುಟ್ಟು ತೂದು ಇದ್ದಿ ಪೂರ ಸೈತಿ ಜೇಂಬಿ ಬೇಡ ಒಂತೆ ಜೀವ ಉಂಡು ನಾನಲ್ಲ ಈಚೆ ಒಂಜಿ ಮಲ್ತದ್ದು ಬುಕ್ಕ ಭೂತೋನೇ ಸುರುಕೊರ ಭೂತೋನೇ ಮಸ್ಕಿರಿ ಮಲ್ತದ್ದು ಈ ಭೂತ ನಮ್ಮದು ಪ್ರಯೋಜನದ್ದಿ ಈ ಭೂತೋಡು ದಾಲ ಆಪುಜೋಣದ ಭೂತೋನು ನೆರ್ದು ಐಟಕ್ಕೆ ಆಲೆಕೊಡು ಜಾಲಾಟೋಡು ಈ ನೆರಡೆ ಪೂರ ಉಂಡತ್ತ ಒಂತೆ ಮಿನಿ ಅತ್ತ ಮಸ್ತ್ ಅಶ್ಲೀಲ ಅಂತ ಅನ್ಪುರ ನೆರಡಿಲು ಪೂರ ಮಸ್ತ್ ಜಾತಿ ನೆರೋನಂತೂ ಓಡಾಗ್ಲಿ ಪೂರ ಆಚಾರ್ಯನ ಕ್ಷೌರಿಕೆ ಏರು ಮಂಡಗಿಸುನ ಆಯ್ ಆಯನ ಬುಕ್ಕೋರಿ ಆಯನ ಬುಕ್ಕೊಂದು ಜಾತಿ ಬುಕ್ಕೋರಿ ಓಡಾರಿ ಆ ಜಾತಿನ ಪತ್ತೊಂದು ಆಗಲು ಒರಿಯರಿ ಮಸ್ಕರಿ ಮಲ್ತೊಂದು ಆಂಡ ಬುಕ್ಕ ಪೂರ ಅವು ಸಂತೋಷಡೆ ಪೂರ ಒಂಜಿ ಕುಶ ಆಲ್ಡಾದು ಅವು ಪೋಪು ಜನಪದ ರಂಗ ಒಂಜಿ ಲಕ್ಷಣನೇ ಅವು ಮನರಂಜನೆ ಒಂಜಿ ಬುಕ್ಕ ಅದು ಹಾಸ್ಯದ ಒಂಜಿ ಪ್ರವೃತ್ತಿ ಭೂತೊನೆ ಮಸ್ಕಿರಿ ಮಲ್ಪನ ದೃಶ್ಯ ಯಕ್ಷಗಾನ ಭೂತ ಬರಬತ್ತರ ಉಂಡತ್ತ ಒಂತೆ ಸೊ ಭಾಳ ಸೂಕ್ಷ್ಮವಾದ ಸ್ಥೂಲವಾದ ತೂಂಡ ಈ ಇಂಟ್ರೆಸ್ಟಿಂಗ್ ಡೆವಲಪ್ಮೆಂಟ್ ಬಿಟ್ವೀನ್ ಜಾಲಾಟ ಭೂತಾರಾಧನೆ ಆ್ಯಂಡ್ ಯಕ್ಷಗಾನ ಆರ್ ಕ್ಯಾನ್ ಫೈಟ್ ಒಂಜಿಗೂ ಅಲ್ಪ ಭೂತೋಲು ಅಂತ ಸೊ ಐ ಥಿಂಕ್ ಐ ಹ್ಯಾವ್ ಟೇಕನ್ more time. So I hope I have given justice to the topic, that's all. And I did not make much remarks about Indian knowledge system. I would call indigenous knowledge system. I would call it indigenous knowledge system. Instead of Indian knowledge system, I would stress on indigenous knowledge system. There is much scope in the coming years. So you have a department here, so it will be, we are happy to cooperate with you or work with you, but now there are two things. Let me conclude. For the cultural students, I think you have a bright future. Let me tell you, I have, or Bidimale, we have, let us say, around 5,000 books, we have a collection, out of which almost 50-60% books have become outdated. But those books which deal with the cultural language, culture, folklore, those books have still relevance. ನನ್ನ ಕಲೆಕ್ಷನ್ ನೋಡ್ತಾ ಇದ್ದೆ, ಒಂದು 8-10 ಪುಸ್ತಕ ಉಂಟು, ಒಂದು 3-4 ಅದು ಬೇಡವೇ, ಅದು ಪ್ರಯೋಜನ ಇಲ್ಲ, ಅದು ಬರಲಿಕ್ಕಿಲ್ಲ. ಆದರೆ ಫೋಕ್ಲೋರ್, ಕಲ್ಚರ್ ಸ್ಟಡೀಸ್, ಯಕ್ಷಗಾನ, ಇದಕ್ಕೆ ಸಂಬಂಧಪಟ್ಟ ಬುಕ್ಸ್ ಉಂಟಲ್ಲ, ಸ್ಟಿಲ್ ರೆಲೆವೆಂಟ್. ವಾಟ್ ಡಸ್ ಇಟ್ ಮೀನ್? ದಟ್ ಸಬ್ಜೆಕ್ಟ್ ಆರ್ ದಟ್ ಸ್ಟಿಲ್ ಅಲೈವ್. ಇಟ್ ಇಸ್ ಎ ಗ್ರೇಟ್ ಫ್ಯೂಚರ್. ದಟ್ಸ್ ನಂಬರ್ ಒನ್. ಸೊ ದೋಸ್ ಹೂ ಸ್ಟಡಿ ಹಿಯರ್, ದೋಸ್ ಹೂ ಆರ್ ಸ್ಟಡಿಂಗ್ art forms, dance, music, don't be pessimistic. Be optimistic always. This is the one small piece of advice I would like to give. Another thing, translation is a much awaited, beautiful, very big scope there for translation.
Once upon a time, translators, they are called murderers. ಟ್ರಾನ್ಸ್ಲೇಟರ್ಸ್ ಅವರನ್ನು ಕೊಲೆಗಾರರು ಅಂತ ಕರೀತಾ ಇದ್ರು. ಅಂದರೆ ಮೂಲ ಕೃತಿಯ ಶ್ರೇಷ್ಠ, ಮೂಲ ಲೇಖಕನೇ ಪ್ರತಿಭಾವಂತ. ಟ್ರಾನ್ಸ್ಲೇಟರ್ಸ್ ಆರ್ ಸೆಕೆಂಡ್ ಗ್ರೇಡ್, ನೀಡ್ ನಾಟ್ ಬಿ ಮಚ್ ಜೀನಿಯಸ್ ಅಂತ ಇತ್ತು. ನೋ, ಇಡೀ ಟ್ರಾನ್ಸ್ಲೇಷನ್ನ ಕಾನ್ಸೆಪ್ಟೇ ಚೇಂಜ್ ಆಗಿದೆ. ವಿ ಆರ್ ನಾಟ್ ಚೇಂಜಿಂಗ್, ಅದು ಬರೀ ಲಿಂಗ್ವಿಸ್ಟಿಕ್ ಎಕ್ಸಸೈಸ್ ಅಲ್ಲ. ವಿ ಆರ್ ಟ್ರಾನ್ಸ್ಲೇಟಿಂಗ್ ಆ್ಯಕ್ಚುಲಿ ಕಲ್ಚರ್ಸ್. ವಿ ಆರ್ ಟ್ರಾನ್ಸ್ಲೇಟಿಂಗ್ ಒನ್ ಕಲ್ಚರ್ ಟು ಅನದರ್ ಕಲ್ಚರ್. A dance, a cultural format, form. So we are translating. So it requires a lot of documentation. So I hope Alliance is serious about documentation and constructing big source of material. So I wish your department and translation project. So and I also, please don't stop here in one book here in Alliance University. Take more projects to do and translate into English, and we are happy to know. So thank you for your patience listening. Thank you, one and all. ಬಾರಿ ಪುರ್ಲುಡು ಎಂಗ್ ತೋಜುಂಡು ತುಳು ಭಾಷೆಗೆ ಅತ್ಯಂತ ಮಹತ್ತರವಾಯಿನ ಒಂಜಿ ಸೆಮಿನಾರು ಒಂದು ದಗದಾಯ್ತ ನಾಗರಿಕತೆ ಅತ್ಯಂತ ಮಾತಾರ ಪಂಡ ಇಡೆ ಒಟ್ಟ ನಮ್ಮ ದಾಯ ಮಲ್ತೀಜ ಅಂದು ಒಂಜಿ ಚೋದ್ಯ ಬರೋಡ ಇನ್ನಂಜಿತ ನಂಜಿ ವಿಷಯ ಖಂಡಿತವತ್ಲ ಪಂಡ ಆಟ ಅಂದು ನಮ್ಮ ದುಂಬುದು ಕಳೆಗಟ್ಟು ಆಟ ಅಂದೇ ಪಂಡೊಂದಿತ್ತೇನೆ. ಈ ಆಟ ಅಂದು ಪಂಡಾಗ ನಂಗೆ ಕರ್ನಾಟ ಅಂದು ಪಂಡ ರಡ್ಡು ಶಬ್ದಲ ನಮ್ಗೆ ಇಂಪಾರ್ಟು. ಅಪ್ಪ ಕಣ್ಣಾಟ ಅಂದಿತ್ತೇನೆ ದುಂಬುದ ಕಾಲಘಟ್ಟೋಡು ಆಯ್ತು. ಕಣ್ಣಾಟಿ ದೇವೇರಿಂದ ಲೆತ್ತೇರು ಅವು ಕೊರವಂಜಿನಕ್ಲು ಪಂಡ ಅಕ್ಲಿಗೆ ಪೂರ ಅವನಿ ನಾಗರಿಕತೆ ಕೊರವಂಜಿ ನಾಗರಿಕತೆ ಅಂದು ಅಪ್ಪ ಅಕ್ಲೇನು ಕಣ್ಣಾಟ ತಕ್ಲಿಂದ ಆ ಕಣ್ಣಾಟರದೇ ಭರತನಾಟ್ಯ ಉಂಡಾಣಂದೆ ಪಂಡ್ಪೇರು. ಅಪ್ಪ ನಾಣ್ಯ ದೇವನ ಕಾಲಗೊಟ್ಟು ನಾಟ್ಯಶಾಸ್ತ್ರ ಪಂಡ ಒಂಜಿ ಕರ್ನಾಟ ಅಂದ ಕುದರದಿನೆಲ್ಲ ನಾಣ್ಯ ದೇವೇಂದಿಲ್ಲಪ್ಪ. ಅಪ್ಪ ಕಣ್ಣಾಟ ಜಾಲಾಟ ಈ ಒಂಜಿ ಪೂರ ನಮ್ಮ ಈ ಒಂಜಿ ಪಶ್ಚಿಮ ಘಟ್ಟದ ತಪ್ಪಲಡು ಆತ್ತಿನಂದು ಪನ್ಪುನೈಕ್ ಒವ್ವೇ ಸಮಯ ನಮ್ಮ ನಾಗರಿಕತೆ ನಾಡೊಂದು ಪೋಂಡಾಗ ಒಂದು ಪೂರ ಖಂಡಿತ ತಲಕಾಡು ಈ ಜಾಗೆಡು ಪೂರ ನಂಕವು ಮಸ್ತ್ ಬೊಡಪುನಾಥ ವಿಷಯಗಳು ನಮಗೆ ತಿಕ್ಕೊಂಡು ನಂಗೆ ತಿಕ್ಕೊಂಡು ಇದು ಪೊರ್ತು ಪಂಡ ಆತು ನಮ್ಮ ಕುಡ್ಲಾರ್ದು ಈಡೊಟ್ಟ ಬತ್ತದು ನಂಗೆ ಈ ಒಂಜಿ ಅನುಭವ ನಾಲೆಜ್ ಸಿಸ್ಟಮ್ ಉಂಡು ನಮಗೆ ನಾಲೆಜ್ ಕೊರ್ತಿನ ಡಾಕ್ಟರ್ ಕೆ ಚಿನ್ನಪ್ಪ ಗೌಡ್ರಿಗೆ ಸಾರ ಸೊಲ್ಮೇನು ಏನಿತ್ತೇನೆ ಸಂದವಂದುಲ್ಲೆ ನನ್ನ ನಮ್ಮ ಕಾಲೇಜಿದ ಡೀನ್ ಅಧ್ಯಕ್ಷೀಯ ಭಾಷಣವಾದ ಆರು ರಡ್ಡು ಪಾತೆರೋಡು ಬಂದು ಬಿಜು ಆರು ರಡ್ಡು ಪಾತೆರೋಡು ಅಂತ ಕೇಂದ್ರ. Good afternoon, respected guests and speakers and my own beloved colleagues and students. I face a lot of pressure right now to come out to speak right after two great scholars, but I'll just take a few minutes. I don't stand here as whatever my designation denotes. I stand here as a lover of language and as a translator. What any process of translation, I believe, is one great way in which we do two things. One, we commonly say that we connect languages, we connect cultures. At the same time, it's also an expression of the linkages that we ourselves have forgotten. Through translation, we realize that the universal angst are the same. The moment I was going through some of the poems here, especially of Ms. Megha and also I believe Manoj Alva, I could feel that my own literature exposure, although as limited as it may be, it reminds me of the same kind of angst that my favorite poets have also shared. I was immediately reminded of a poem by K. Sachidanandan, who's a renowned poet in Malayalam, who has famously written a poem, Nikhandu, which I will not, of course, go into the details, where he shares the angst of how we lose the nuances of language as generations progress. In fact, he starts off by saying, if I may say this in Malayalam, he says, Muttashi Marichu, adodappam vakugalu.
as the grandmother passes away, we lose certain words. And one thing that I will say is that what I could foresee in the Tulu literary scene is something beyond that. Of course, we all share this angst, this worry that our languages are dying in many ways. Many of us, I worry constantly that my child won't speak Malayalam. That I think is a universal fear that we all share. But beyond that, in these poems, I see a lot of hope. I see hope in, at one step, the advancements of technology. For example, Ms. Mekha writes, the culture, I believe this is Mr. Alva writes, culture remains alive and bright. Tulu identity still shines in light. Even with the advent of light, even with the advent of technology, there is a poem where we talk about going online, WhatsApp. We talk about how performances, our traditional performances have become performances on stage, performances for YouTube. These are angst that the poets are sharing. And yet they feel hopeful. They say that that is fine. Beyond all this, in the nuances of our performances, in the nuances of our language, the ancient one returns. And that is the only way I believe we can realistically hope and believe that our cultures, small and large, will remain alive. And of course, like Sir rightly pointed out, our knowledge, Indian knowledge systems are at once indigenous knowledge systems as well. And the purpose of an Indian knowledge system center is not to preserve. People mistakenly think that, okay, our job is to, bring old documents here, keep it here. Our job is done. No, our job is to do this, is to bring poems, modern poems, ancient poems to the newer audiences. I absolutely enjoyed going through, I must say that in between, because I could not follow the language fully, I was reading in between. I apologize for that. But I absolutely loved the poems that I read. I thank both the translators and especially also the authors of these works. I wish some of them were with us. Maybe soon we can do more with the poets themselves. Thank you so much. I wish everyone the best. ಸೊಲ್ಮೇಲು ಲೆಜು ಜೇಕಬ್ ಎಂಬರಿಗೆ ನನ್ನ ದುಂಬುಗು ನೆಂಪುದ ಕಾಣಿಕೆ ಪಟ್ಟೋಡು ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆ ಎಂಬರಿಗೆ ನಮ್ಮ ಅರವಿಂದ ಬೆಲ್ಸೇಡರು ನೆಂಪುದ ಕಾಣಿಕೆ ದಾಖಲಾಕರಿ ಡಾಕ್ಟರ್ ಕೆ ಚಿನ್ನಪ್ಪಗೌಡರಿಗೆ ನಮ್ಮ ತುಳುವಳ್ಳಿ ಫೌಂಡೇಶನ್ ಪ್ರಧಾನ ಕಾರ್ಯದರ್ಶಿ ವಸಂತ ರೈ, ಡಾಕ್ಟರ್ ಶ್ರುತಿ ಎಂಬರಿಗೆ ನಮ್ಮ ಮಂದಾರ ಹಲೋ ನೆಂಪುದ ಕಾಣಿಕೆ ಕೊರಡು ಪಂಡಿಕೆ ನಾನು ಡಾಕ್ಟರ್ ಎ ಎಂ ಶ್ರೀಧರಿಗೆ ಬೆಲ್ಚಡರ್ ಬತ್ತೆ ನೆಂಪದ ಕಾಣಿಕೆ ರಿಜು ಜೇಕಬ್ ಡೀನ್ ಎಂಬರಿಗೆ ಮಂದಾರ ರಾಜೇಶ್ ಭಟ್ರು ವಸಂತಣ್ಣ ನೆಂಪುದ ಕಾಣಿಕೆ ಪಟ್ಟೋಡೊಂದು ಕೇಂದ್ರವನ್ನೇ ಅವಿಲೇಕ ಭಾನುಮತಿ ಶೆಟ್ಟಿ ಎಂಬರಿಗೆ ನೆಂಪುದ ಕಾಣಿಕೆ ಕೊರದು ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ ಅಧ್ಯಕ್ಷರು ಅವ್ರನ್ನ ಸುರುತ ಲೇಸೊಂದು ಬಾರಿ ಪೊರ್ಲೋಡು ಮಲ್ಲದ ಕೊರತೇರು ಅವೇಲೇಕ ನಮ್ಮ ಈ ಲೇಸಿಗೆ ಸಹಾಯ ಉಂತಿದ ನಂಚಿದನ ತುಳುವೆರೆ ಚಾವಡಿ ತೆಂಕೈದ ಕಾರ್ಯದರ್ಶಿ ವಿನೋದ್ ಕುಮಾರ್ ಶೆಟ್ಟಿ ಆರೆಗೆ ನೆಂಪುದ ಕಾಣಿಕೆ ಲೇಸು ಬಾರಿ ಪೊರ್ಲುಡು ಇತ್ತದ ಉದಿಪನ್ನ ಲೇಸು ನಡತಂಡು ನನ್ನ ಮಧ್ಯಾಹ್ನದ ಬುಕ್ಕ ಕೂಡ ಇಂದಿನ ಬಗ್ಗೆ ಬೇತೆ ಬೇತೆ ತೂಪರಿಕೆಗಳವಡು ಅದು ನಮ್ಮ ತರಣಾತ ಬಲ್ಯರು ಬೊಕ್ಕ ನಮ್ಮ ಬಿ ಆರ್ ಕುಕ್ಕೋಳಿ ಮೇರ್ನ ನೇತೃತ್ವಡು ನನ್ನ ಮಸ್ತ್ ತುಳಿಪು ಮಧ್ಯಾಹ್ನದ ಬುಕ್ಕ ನಡಪೆರಂಡು ಒಟ್ಟಿಗೆ ಬಯ್ಯಗೆ ಶ್ರೀಕೃಷ್ಣ ಚಂದ್ರಪಾಲಿ ಪನ್ಪುನ ಚಂದಪಾಲಿ ಪನ್ಪುನ ಒಂಜಿ ಯಕ್ಷಗಾನದ ತೂಪರಿಕೆ ಎಲ್ಲ ಉಂಡು
ನಮ್ಮ ಮಾತೆಲ್ಲ ಐನು ತೂವೋಡು ಒಟ್ಟಿಗೆ ಇತ್ತೆ ನಂಗೆ ಮಾತೆರೆಲ್ಲ ಬಾಡೋದು ಯೂನಿವರ್ಸಿಟಿ ದಾಖಲೆ ಒಂಜಿ ಸ್ಪೆಷಲ್ ಒನಸೆಲ್ಲ ಮಲ್ತದೇರಂದು ಪಂತೇರು ಅಪ್ಪ ನಮ್ಮ ಪೂರ ಒನಸು ಮಲ್ತು ಬರ್ತದೆ 2:30 ಗಂಟೆಗೆ ಮುಲ್ಪ ಬರ್ತದೆ ಬತ್ತು ಸೇರೋಡು ಪಣ್ಣದು ನೆಕ್ಲಿ ಪೂರ ಎಂಕ್ಲ ಭಿನ್ನಪ್ಪ ಮಲ್ಪನ ಬಣ್ಣ ದೆಪ್ಪೊಳ್ಳೆ ಓಕೆ ಮಾತೆಲ್ಲ ಬರ್ತದೆ ಓಕೆ ಒಟ್ಟಿಗೆ ಬಡ್ಡ ದೆಪ್ಪಲೆ ಓಕೆ ರೈಟ್ ಬನ್ನಿ ಎಲ್ಲರೂ ಎಸ್ ಒಂದು ಎಲ್ಲರಿಗೂ ಫೋಟೋ ಮಾಡೋದು ಒಂದು ಜಸ್ಟ್ ಒಂದು ಇರಿಕೆ ಹೋಗಿ ಜಸ್ಟ್ ನಿങ്ങളിರಿಕೆ ಹೋಗಿ ನೀವು ಕೂತ್ಕೊಳ್ಳಿ ಬನ್ನಿ ಎಲ್ಲರೂ ಬನ್ನಿ ಓಕೆ ಬನ್ನಿ ಕಮ್ ಬರೀ ಎಲ್ಲರೂ ಅಲ್ಲೇ ಮಾಂತ ತುಳುವಪ್ಪೆ ಜೋಕ್ಲೆಗ್ ಕುಡೋರ ಈ ಮಿತ್ತರ್ಮೆಗ್ ಮೋಕೆಡೆ ಎದುಕೊಂದು ತುಳುವೆರೆ ಜಾಲಾಟರ್ದು ಯಕ್ಷಗಾನ ಮುಟ್ಟ ಪನ್ಪುನ ಈ ಲೇಸಿದ ಉದಿಪನ ಇತ್ತೆ ಮುಗಿದಿಂಡು ನನ್ನ ದುಂಬುಗು ತುಳು ಯಕ್ಷಗಾನ ಸಾಹಿತ್ಯ ಪ್ರಸಂಗದ ಕೆಲವು ತೂಪರಿಕೆ ಬುಕ್ಕ ಜಾಲಾಟದ ಬಗ್ಗೆ ಕೆಲವು ಮಾಹಿತಿಲೇನು ನಮ್ಮ ಪಟ್ಟಣರಲ್ಲ ಐಕ್ಯವಾಡದು ನಮ್ಮೊಟ್ಟಿಗೂ ಇತ್ತೆ ನಮ್ಮೊಟ್ಟಿಗೆ ವಿಚಾರ ವಿನಿಮಯ ಮಲ್ಪೇರೊಳ್ಳೆರು ಖ್ಯಾತ ಯಕ್ಷಗಾನ ಅರ್ಥಧಾರಿಯುಳ್ಳ ತುಳು ಸಾಹಿತಿಲು ಆಯ್ನ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಅವೇ ಲೇಖ ಡಾಕ್ಟರ್ ತಾರನಾಥ ಬಳ್ಳಿಯಾಯ ಅವೇ ಲೇಖ ದಾನ ಉಮ್ಮಣ್ಣ ಮುಗ್ಲು ಬತ್ತದು ಚಾವಡಿನ ಅಲಂಕಾರ ಮಲ್ಪಡು ಬಣ್ಣದು
ಭಿನ್ನೈತೊಂದುಲ್ಲ ಅವೆಲೇಕೋ ಈ ತೂಪರಿಗೆದ ತುಳು ಸಾಹಿತ್ಯವನ್ನು ಭಾಗವತಿಗೆದ ಮುಖಾಂತರ ನಿಕ್ಲೊಟ್ಟಿಗೆ ಪಟ್ಟಣರೊಳ್ಳೆರು ಪ್ರಶಾಂತ್ ರೈ ಪುತ್ತೂರು ಬುಕ್ಕ ಕೂಟದಕಲು ಬತ್ತಿ ಬಿನ್ನೆರನು ಮೋಕೆಡು ಎದುಕೊಂಡು ಪಣದು ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ದ ಕಾರ್ಯದರ್ಶಿ ಲೈನ ಅರವಿಂದ ಬೆಲ್ಚಾಡ ಬೊಕ್ಕ ತುಳುವ ಫೌಂಡೇಶನ್ದ ಪ್ರಧಾನ ಸಂಚಾಲಕರಾಯಿನ ಪ್ರಮೋದ್ ಸಪ್ರೆ ಮೊಗ್ಲಾಡ ಕೆಂಡೋನುವೆ ಹಲೋ ಹಲೋ ಓಕೆ ಯಕ್ಷಗಾನಡು ನಂಗೂ ಗೊತ್ತುಂಡು ಇನಿ ಕನ್ನಡ ಯಕ್ಷಗಾನ ಮಾತ್ರ ಪುಣೊಂದು ಕೆಲವರನ್ನ ಮನಸ್ಸಿಡಿತಿಂಡಲ್ಲ ತುಳುತ್ತುಡ ಅತಿ ಸುರುಕಾದಿ ತುಳು ಯಕ್ಷಗಾನ ಪ್ರಸಂಗಗಳ ಬೈದಂಡು ಆ ತುಳು ಯಕ್ಷಗಾನ ಪ್ರಸಂಗದ ಸಾಹಿತ್ಯದ ಬಗ್ಗೆ ಸಾಹಿತ್ಯದ ದಿರ್ಲದ ಬಗ್ಗೆ ನಮ್ಮ ಡಾಕ್ಟರ್ ತಾರನಾಥ್ ಬಲ್ಯ ಎಂಬೇರು ಪಾತೇರೊಳ್ಳೆರು ಅರೇನು ನಿಕ್ಲ ಪಾರ ಕೈತಾಟಿದೊಟ್ಟಿಗೆ ಎದುಕೊಂಡು ಮಾಡೋದಕ್ಕೆ ಏನೋ ಮಾತೆರೆಗಳೆನ್ನ ನಮಸ್ಕಾರ ನಾನು ಪ್ರಸಂಗಕರ್ತೆ ಆಯ್ನಿಡ್ದ ಹತ್ರ ಒಂಜಿ ತುಳು ಪದ್ಯೋಡು ನಮಸ್ಕಾರ ನಾವು ಭಾಮಿನಿಯ ಅರ್ಧಡು ಕನ್ನಡಪ್ಪನ ಒಪ್ಪ ಪುಟ್ಟಿನ ಪೊಣ್ಣು ತುಳು ಅಪ್ಪೆರೆಗೆ ಕೈ ಮುಗಿದೆನ್ನ ತುಳು ಬಂದುಲೆಗೆ ಬಾಮಿದು ಬಮ್ಮಣಿದು ಪನ್ಪೆ ಎನ್ನ ಪಾತಿರೋ ನಾವು ಸುಮಾರು ವಿಷಯ ಕಡೆ ಬತ್ತುಂಡು ಚಿನ್ನಪ್ಪ ಗೌಡ್ರು ಜಾಲಾಟದ ಬಗ್ಗೆ ಪಂಡು ಅಳ್ತಿರದ ಭೂತ ಯಕ್ಷಗಾನ ಅಂತ ಪೂರ ಬಂಡಿ ಅಂಡ ಯಕ್ಷಗಾನ ಎಚ್ಚ ರೈಸದಿನಿ ಮಾತ್ರ ಕನ್ನಡೋಡು ತುಳುತ್ತ ಯಕ್ಷಗಾನ ಬತ್ತಿನ್ನೇ 1930 ಬೊಕ್ಕ 1887 ತುಳುಕಿಟ್ ಪಂಚವಟಿ ಪ್ರಸಂಗ ತಯಾರಾತಂಡು ಸಂಕಯ್ಯ ಭಾಗವತಿಯರ್ನ ಆಂಡ್ ಅವು ರಂಗಪ್ರಯೋಗ ಆತಂಡ ಇಜ್ಜ ಅಂದು ಗೊತ್ತಿಜ್ಜ ಆ ದಿಪ್ಪು ದಯಪಣ್ಣಗ ಅರಮನೆತ ಪೊಂಜನಕ್ಲೆಗೆ ಕನ್ನಡ ಬರಂದಿನೈಕ್ ಆರು ತುಳುಟು ಪ್ರಸಂಗ ಬರೇನಿಗ ಅಲ್ಪದ ಆಸ್ಥಾನ ಕವಿಗೆ ಬೊಕ್ಕಾರು ಭಾಗವತಿಯರಲ್ಲ ಕುಂಬಳಮೆಳ್ಳುಡು ಭಾಗವತಿಯರಾದಿತ್ಯರಿಗೆ ಈ ಭಾಗವತಿಯರು ಬರೆಯಿನಂಚಿನ ಒಂಜಿ ಸುರೂತ ಪ್ರಸಂಗ ಯಕ್ಷಗಾನ ತುಳು ಪ್ರಸಂಗ ಐದು ಬೊಕ್ಕ 40 ವರ್ಷ ಕರೀನೆ ಇರೋದು ಬೊಕ್ಕ 1930 ಅಂದಾಜಿಡು ಬಡಕಬೈಲ್ ಪರಮೇಶ್ವರಯ್ಯರ್ನ ತುಳುಕಿಟ್ನ ರಾಜಿ ಪ್ರಸಂಗ ಬತ್ತುಂಡು ಇವತ್ತು ಗ್ಯಾಪ್ ಒಂಜಿ ತುಳು ಪ್ರಸಂಗ ಬರೆಯೋಡಾಂಡ ದಾದಾಂದ ಬಂಡ ತುಳು ಭಾಷೆ ಪನ್ಪುಣವು ಸಾಂಸ್ಕೃತಿಕ ಭಾಷೆ ಅತ್ತು ಅವು ಬಜಿ ಗ್ರಾಮ್ಯ ಭಾಷೆ ಪನ್ಪಿನ ಒಂಜಿ ಭ್ರಮೆ ನಮ್ಮ ತುಳು ಎರಡ ಇತ್ತುಂಡು ಐಕ ಕೆಲವು ಕಾರಣಗಳು ಇತ್ತು ತುಳು ತಕ್ಲೆಗೆ ಆಡಳಿತ ಭಾಷೆ ಆದಿತ್ತಿನವು ಕನ್ನಡ ಆ ಕಾಲಡು ಇವತ್ತು ಶಿವಪ್ಪ ನಾಯಕನ ಕಾಲ ಇಪ್ಪು ವಿಜಯನಗರದ ಕಲನ ಕಾಲ ಇಪ್ಪು ಒಟ್ಟು ತುಳುನಾಡಿಗೆ ಐದು ಬೊಕ್ಕ ಆಡಳಿತಾತ್ಮಕವಾದಲ ತುಳು ಪ್ರದೇಶಗಳು ಇತ್ತಿನ ಕನ್ನಡ ಎರ್ನ ಕೈತೋಳ ಐಡು
ಐಡ್ದೊಕ್ಕ ತುಳುವೇರಿಗೆ ತುಳುಟು ಶಿಕ್ಷಣ ಪಡೆಯರ ಅವಕಾಶನೇ ಇಜ್ಜಾಂಡು ಓಲಿತ್ತಂಡು. ಬೊಕ್ಕ ತುಳು ಕವಿ ಸಾಹಿತಿಗಳು ತುಳು ಸಾಹಿತ್ಯದ ಸೃಷ್ಟಿದ ಬಗ್ಗೆ ಏರ್ಲ ಮನಸ್ಸು ಮಲ್ತಿಜೇರು. ನಮ್ಮ ಕವಿ ಮುದ್ದಣ್ಣೆ ಅದ್ಭುತವಾಯಿನ ಪ್ರಸಂಗಕರ್ತಿ ಅಯ್ಯ ತುಳುಟು ಪ್ರಸಂಗ ಬರೆಯಿಜಿ ಎಚ್ಚ ಬೊಡಿಚಿ ಇಂಚಿ ಪೊಗದ ಶಿಮಂತೂರು ನಾರಾಯಣ್ ಶೆಟ್ರು ಅವ್ರನ್ನ ತುಳು ಭಾಷೆ ಬಂಡ ಅದ್ಭುತವಾಯಿನು. ಕೆದಂಬಾಡಿ ಜತ್ತಪುರೈಕುಳ್ಳಿನ ಭಾಷೆದ ಲೆಕ್ಕ ಇತ್ತುಂಡು. ಆರು ತುಳುಟ್ಟು ಪ್ರಸಂಗ ಬರೆತಿದ್ದಾರೆ. ಕನ್ನಡೋಡು ಭಯಂಕರ ಕಾವ್ಯಮಯವಾಯಿನ ಪ್ರಸಂಗ ಬರೆತೀರ. ಒಂಜಿ ಪ್ರಸಂಗ ಬರೀತಲ್ಲ ಅವರು ರೇಡಿಯೋ ಪ್ರೋಗ್ರಾಮ್ಗೆ ತುಳು ಪಾರಿಜಾತ ಆತು ಬುಂಡ ಹಿಡ್ದು ಹೆಚ್ಚಾರು ಐತ ಕೆಲಸ ಮಾಡ್ತಿದ್ದಾರೆ. ಅಮೃತ ಸೋಮೇಶ್ವರನ ತುಳುಲ ಭಾರಿ ಪೊರ್ಲುದ ತುಳು ಅವ್ರು ಕಲ್ತದ್ದು ಬರೆತೀನಿ ತುಳು ಅಂಡ್ ಅವ್ರ ಮಲಯಾಳಿ ಮೂಲ ತುಳುಟು ಬರೆತೀರಿ ತುಳು ಯಕ್ಷಗಾನ ಪ್ರಸಂಗ ಬರೆತಿದ್ದಾರೆ. ಇಂಚ ಮಲ್ಲ ಸಾಹಿತ್ಯಲು ತುಳುತ್ತ ಸಾಹಿತ್ಯ ರಚನೆ ಮನ್ಪುಣ ಇಟ್ಟ ಬಗ್ಗೆ ಇಂಚಿನ ಹೆಚ್ಚು ಆಸ್ತೆ ತೋಜಾದಿಜೇರು. ತುಳುತ್ತಕ್ಲು ಮಾತ ಕನ್ನಡದ ಭಾಗ ಅದೇ ಒರಿದು ಪೋಯರು ತುಳು ಇಚ್ಚಿ ಅಕ್ಲೆ ಓದರ ಬರೆಯರ ಪೂರ ಕನ್ನಡನೇ ಬೋರ್ಡ್ ಅಕ್ಷರ ಲಿಪಿ ಭಾಗ ಅದು ಒರಿಯರು. ಐಡ್ದು ಪಕ್ಕ ತುಳುವೇರು ಪ್ರಚಾರಗೂ ಆಯ್ಕೆ ಮಲ್ತಿನ ಭಾಷೆಲ ಕನ್ನಡ ಇತ ಕನ್ನಡ 1930 ಬಕ್ಕ ತುಳು ಭಾಷೆದ ಬಗ್ಗೆ ಹೆಚ್ಚಿನ ವಿದ್ವಾಂಸರು ಕೆಲಸ ಮಾಡ್ತೀರಿ. ಆಂಡ ಭಾಷೆ ಅಕಲಿಗೆ ಕನ್ನಡನೇ ಆದಿತ್ತಂಡು ತುಳುತ ಲಿಪಿನ ಪಿರ ಕಡೆ ರಕಲು ಮನಸ್ಸು ಮಲ್ತಿಜೇರಿ. ಬೊಕ್ಕ ತುಳುವೇರು ಪಂಡ ಕನ್ನಡ ಭಾಷಾ ಜ್ಞಾನ ಇತ್ತಿನ ಕುಲೆ ಬೇತ ಹೇರ್ಲತ್ತು ಕನ್ನಡ ಭಾಷಾ ಜ್ಞಾನ ಇತ್ತಿನ ಕುಲೆ ತುಳು ಭಾಷೆದಕ್ಲ ಅದು ಪೋಯರು. ತುಳು ಭಾಷೆಗೆ ಅನುವಾದ ಮಲ್ತಿನ ಕೃತಿನ ಓದು ನಕುಲ್ನ ಕನ್ನಡ ಭಾಷೆ ಗೊತ್ತಿನ ಕುಲೆ ತುಳು ತಕ್ಲ ಹತ್ತವು. ಐಡ್ದು ಬೊಕ್ಕ ಈ ತುಳು ಭಾಷೆನು ಕನ್ನಡದ ಅರಸುಳ್ ನಕಲ್ನ ಆಳ್ವಿಕೆದ ನಡುಟು ಕನ್ನಡ ಆಡಳಿತಾತ್ಮಕವಾದ ಭಾಷೆಯಾದ ಐತ ಪ್ರಭಾವದ ನಡುಟು ತುಳುನು ಅತ್ಯಂತ ಪೊರ್ಲುಡು ಒರಿಪಾದ ಬತ್ತಿನಕುಲು ಈ ನಲಿಕೆದ ಕುಲು ಭೂತಕಟ್ಟು ನಕಲು ಪಾಡ್ದನ ಪುರ ಪಂಡ್ಪೆರತೆ ಅಕ್ಲವೇನು ಒರಿಪಾದ ಬತ್ತು ಅಕಲೆಗೆ ಉಣಿಯರ ನುಪ್ಪಿಜ್ಜಾಂಡು ಮರಿಯಲೋಡು ಆಟಿ ಕಳಂಜಿ ಇತ್ಯಾದಿ ಪೂರು ಇಲ್ಲಿಲ್ಲು ನಟ್ಟೊಂದಿತ್ತರು ಏರ್ಲ ಬೇಜಾರ ಪೆರ ಇಜ್ಜಿ ದಯಬಣ್ಣಗ ತುಳುತ ಭಾಷೆಡು ಬಣ್ಣಗ ಅಂಚೆ ಬತ್ತಂಡೆ ನನ್ನ ಶಬ್ದ ಬಡವು ಕಟ್ಟದ ಆ ಬಡವನ್ನು ತಡೆವೊಂದು ತುಳು ಭಾಷೆಡು ಅವು ಮೌಖಿಕ ಸಾಹಿತ್ಯ ಏತು ಸಂಧಿ ಪಾಡದ ನೋಡು ಒಂಜಿ ಲಿಪಿ ಇಜ್ಜ ಅಂದೆ ಮೌಖಿಕ ಪರಂಪರೆಡು ಅವೇನು ಕನವಡಾಂಡ ಅಕಲು ಭಾರಿ ಬಂಗ ವೈದ್ಯರು ಇಂಚ ತುಳು ಭಾಷೆ ಈತೇಕು ಒರಿದು ಬತ್ತಂಡು 1200 ಇಸವಿದ ಸಂದರ್ಭ 200-300 ದೇವಿ ಮಹಾತ್ಮೆ ಎಂದೊಂಜಿ ಒಂದು ಕಾವ್ಯ ಬೈದನಿಗೆ ಅವು ಸುರೂತ ಕಾವ್ಯ ಅನುವಾದ ಕಾವ್ಯನ ಸ್ವತಂತ್ರ ಅನುವಾದನೆ ದುರ್ಗಾ ಸಪ್ತಶತಿದ ಅನುವಾದ ಕಾವ್ಯ ಅವು ಸುರೂತ ಕಾವ್ಯ ಅಂದ ಪಣ್ಪೇರು ಈ ವಿದ್ವಾಂಸರ್ನಕಲು ಐದು ಬಕ್ಕ ತುಳು ಭಾಗವತ ಬತ್ತಂಡು ತುಳು ಭಾರತ ಬತ್ತಂಡು ಒಂದು ಪೂರ ಪ್ರಾಚೀನ ತುಳು ಲಿಪಿಟೇ ಬತ್ತಿನಂಚಿನ ಒಂಜಿ ಸಾಹಿತ್ಯಳವು ಪೂರ ಈ 1930 ಬಕ್ಕ ಈ ಪಣಿಯಾಡಿ ಕಿಲ್ಲೇರು ಅಕ್ಲು ಪೂರ ಮಲ್ತಿರತ್ತೆ ತುಳುತ್ತ ಹೋರಾಟ ಅಕ್ಲು ತುಳು ಲಿಪಿಟ್ಟು ಬರೆಯಿಜೇರು ಕನ್ನಡ ಲಿಪಿಟೇ ಪೂರ ಬರೆಯೊಂದು ಪೋಯರು ದಯಪಣ್ಣಗ ತುಳು ಲಿಪಿ ಏರೆಗೆಲ್ಲ ಗೊತ್ತಿಜ್ಜಿ ಅವು ಅಕ್ಕಲು ಕೊಣದಾತಂಡು ಕೇರಳದ ಅಕ್ಕಲು ಬೊಕ್ಕ ಇತ್ತುಂಡಲ್ಲ ಐನ ದೆಂಗಾದ್ದೀತೇರು ಎಂಕಲ್ನ ಗುಪ್ತ ಲಿಪಿ ಬಂಡದು ಮಡಿವಂತೇರು ಪೂರ ಜಾತಕ ಬರೆಯಿನಕಲು ಬೊಕ್ಕ ಅಕ್ಕಲು ಈ ಭಾರತ ಪೂರ ಬರೆಯಿನಕಲು ಮುಖ್ಯವಾದ ತುಳು ಭಾಷೆ ಗೊತ್ತಿತ್ತಿನಕ್ಲಿಗೆ ಬರೆಯರೆ ಗೊತ್ತಿಜ್ಜಾಂಡು ಬರೆಯರ ಗೊತ್ತಿತ್ತಿನಕಲು ತುಳು ಭಾಷೆ ಬರೆಯಿಜೇರು ಅಂಚಾದು ಈ ತುಳು ಭಾಷೆ ಮೂಲಡೇ ಬೂರುಂಡು ಅದ್ಭುತವಾಯಿನ ಸಾಂಸ್ಕೃತಿಕ ಭಾಷೆ ಈ ತುಳುವಾದ ಇತ್ತುಂಡು ತುಳು ಭಾಷೆದ ಅನುವಾದ ಬರೆಯರೆ ಮುಖ್ಯವಾದ ರಡ್ಡು ಕಾರಣ ತೋಜುಂಡು ಒಂಜಿ ತುಳು ಕನ್ನಡ ಬೇತೆ ಭಾಷೆನು ತುಳುತಕ್ಲೆಗೆ ತೆರಿಪಾಯಿರಬಾರ್ದು ಒದನು ಕನ್ನಡರೇ ಅಂಡ ತಿಳಿಪಾಯಿರಬಾರ್ದು ಬೊಕ್ಕೊಂಜಿ ತುಳು ಆಂದೋಲನ ಭಾಗವಾದ ತುಳು ಬೈದಂಡು ನಮ್ಮ 1930 ಬೊಕ್ಕ ಬತ್ತಿನಂಚಿನ ಪೂರ ತುಳು ಸಾಹಿತ್ಯ ಅನುವಾದಗಳು ಪೂರ ಆಂದೋಲನದ ಭಾಗವಾದ ಬತ್ತಂಡು ಈ ರಡ್ಡು ವಿಚಾರಕ್ಕೂ ನಂಗೆ ರಡ್ಡು ಪಠ್ಯ ತಿಕ್ಕು ನಾವು ಒಂಜಿ ಬಡಕಬೈಲ್ ಪರಮೇಶ್ವರಯ್ಯರ್ನ ತುಳು ಕಿಟ್ನ ರಾಜಿ ಆಂದೋಲನದ ಭಾಗವು ತುಳು ಭಾಷೆನು ಬಕೊರಿಯಾಗ ತೆರಿಪಾಯರೆ ಬೋಡಾದ ಮಲ್ತಿ ನಾವು ಪಂಡ್ಪುಣೆಗೆ ತಿಕ್ಕೊಂಡು ಒಂಜಿ ಪಠ್ಯ ತುಳು ಪಂಚವಟಿ ಸಂಕಯ್ಯ ಭಾಗವತೇರ್ನ ಒಂದು ರಡ್ಡಲ ದುಂಬುದ ಕನ್ನಡ ಪೌರಾಣಿಕ ಪ್ರಸಂಗದ ಮರುನಿರೂಪಣೆ ಆತನ ತಂದೆ ಐಟು ಸ್ವತಂತ್ರವಾಯಿನ ಕೃತಿಯಾದ ಅವು ಇಚ್ಚಿ ಇಡೇಡೆಟ್ಟು ತುಳು ಭಾಷೆದ ಕೆಲವು ಬನಿಲು ಬರು ಸಂಕಯ್ಯ ಭಾಗವತರ್ನ ಭಾಷೆದಾನೆ ಆತನ ಬಣ್ಣಗ ಅಲ್ಪದ ನಮ್ಮ ಕಾಸರಗೋಡು ದಂಚಿದ ಬಟರ್ನಕಲ್ನ ಭಾಷೆ ಆತನ ಪಣ್ಣಗ ಈ ಪ್ರಾದೇಶಿಕವಾದ ಬೇತೆ ಬೇತೆ ನಮೂನೆಡು ಭಾಷೆಗಳು ಉಂಟು ನಮ್ಮ ತೆನ್ಕಾಯ್ದ ಬಡಕಾಯ್ದ ಮೂಡಾಯ್ದ ಪಡ್ಡೈದ ಅಂಚನೆ ತುಳು ಬಂಟ ಭಾಷೆ ಉಂಡು ಇಂಚ ಪೂರ ಭಾಷೆ ವಿಭಾಗ ಮಲ್ಪುಂಡ ಏತಲ ಮನ್ಪೋಲಿ ಭಾಷಾ ತಜ್ಞರು ಇಂಚ ಭಾಷೆಗಳು ಪೂರ ಇತ್ತುಂಡು ಐಡ್ದು ಬೊಕ್ಕ
ಈ ಒವ್ವು ಐಡ್ದು ಒಂದೇನು ಮಲ್ತೊಂದು ಪೋಂಡಲ್ಲ ಬೇತೆ ಬೇತೆ ಸಾಹಿತ್ಯಗಳು ತುಳುಟು ಮಾತೇರ್ಲ ಬರೇರೆ ಮನಸ್ಸು ಮಲ್ತೇರು ತುಳು ಸಾಹಿತ್ಯದ ದಿಂಜ ಇತ್ತೆ ಬುಳಿ ಒಂದು ಪೋಂಡು. ಈ ಸಾಹಿತ್ಯ ಪ್ರಕಾರೊಳೆಡು ಒಂಜಿ ಮುಖ್ಯವಾಯಿನವು ನಮ್ಮ ಯಕ್ಷಗಾನ ಪ್ರಸಂಗಗಳು. ಇದು ದಾಯ ಮಹತ್ವ ಅಂದು ಪಂಡ ಕನ್ನಡ ಪ್ರಸಂಗೊಳೆನ ಬುಳೆಚಿಲಿಡೇ ಒಂಜಿ ಕಾಲೋಡು ಯಕ್ಷಗಾನ ಬುಳೆದು ಬತ್ತಿನವು. ಯಕ್ಷಗಾನ ಪನ್ಪಿನವು ಈ ಶಿಷ್ಟ ಪದ ಬತ್ತಿನಿ ಲಿಖಿತ ಪರಂಪರೆದ ಹತ್ರ ದುಂಬು ಬಜಿ ಆಟ ಬಯಲಾಟ ಜಾಲಾಟ ಇತ್ತಿಲೇಕನೆ. ಈ ಆಟ ಯಕ್ಷಗಾನ ಆಯಿನವು ಯಕ್ಷಗಾನ ಪ್ರಸಂಗ ಪುಸ್ತಕಲಿಡ ಇತ್ತ ಉಲ್ಲೇಖ ಇತ್ತಂಡು ನಮ್ಮ ಕುಕ್ಕಿಲ ಕೃಷ್ಣ ಭಟ್ರ ಪನ್ಪೇರವು ತೆಲುಗುಡು ಒಂಜಿ ಸಾಹಿತ್ಯ ಪ್ರಕಾರ ಅಂದು ವೈವಿಧ್ಯಮಯ ಛಂದಸ್ಸುಡು ರಚನೆ ಆಪುಣಂಚಿನ ಒಂಜಿ ಸಾಹಿತ್ಯ ಪ್ರಕಾರವನ್ನು ಯಕ್ಷಗಾನ ಅಂದು ಪನ್ಪೇರು. ಅವೇನೇ ಪುದರ್ನಿ ಮುಲ್ಲ ಪಾಡಿಯರಕಲು. ಈ ಪ್ರಸಂಗ ಕನ್ನಡುಡು ಭಾರೀ ಕೆಲಸ ಮಲ್ತಾನೆ. ಮಲಮಲ್ಲ ಕವಿಗಳು ನಮ್ಮ ಮುದ್ದಣ್ಣನಂಚಿನ ಕವಿಗಳು ಬತ್ತೇರು. ಪಾರ್ಥಿಸುಬ್ಬನ ಅತ್ಯಂತ ಸುಲಲಿತವಾಯಿನ ಸುಲಿದ ಬಾಳೆಯ ಹಣ್ಣಿನಂತೆ ಮಣ್ಪೇರದುಲೆ ಆ ನಮೂನದ ಕನ್ನಡದ ಗೀತೆ ಬತ್ತುಂಡು. ಶಿಮಂತೂರು ನಾಣ್ಶೆಟ್ರನ ಅದ್ಭುತ ಕಾವ್ಯ ಸದೃಶವಾಯಿನ ಭಾಷೆ ಬತ್ತುಂಡು. ನಮೂನೆದ ಪಂಥುಳು ಯಕ್ಷಗಾನ ಪ್ರಸಂಗ ರಚನೆಡು ಬತ್ತುಂಡು. ಮಾತಲ ಪೌರಾಣಿಕ ಇಂಚ ಇಪ್ಪುಣಗ ತುಳುಟ್ಟೇ ತುಳು ಪ್ರಸಂಗ ಬರೆದು ಐನು ಎಚ್ಚ ಪ್ರಚಾರ ಕೊರೆಯಿನಾರು ಅನಂತರಾಮ್ ಬಂಗಾಡಿ ಪಟ್ಟದ ಪಡುಮಳೆಲಿಡು ಸುರುವಾಂಡ ಪ್ರಸಂಗ ಅಂಚಾಂದು ತುಳು ಪ್ರಸಂಗ ದುಂಬು ಬೈದಂಡು 1947 ಕುಂಡಾವು ಮೇಳ ಸ್ಟಾರ್ಟ್ ಆನಾಗ ಸುರುಕು ಕನ್ನಡ ಪ್ರಸಂಗನೇ ಗೊಬ್ಬುದಿತ್ತರಿ. ಅದಕ್ಕೆ ಒಂಜಿ ಕಡೆ ಇಟ್ಟು ವಿಠಲ ಶಾಸ್ತ್ರಿಗಳು ಇತ್ತೇರು. ಆರು ಪೊತ್ತುನ ಕಾಲ ಯಕ್ಷಗಾನ ಬಂಡ ಶಾಸ್ತ್ರಿಗಳು ಬಂಡ ಯಕ್ಷಗಾನ ಪಲಿಮಾರಡು ಒಂಜಿ ಆಟ ಮಲ್ತೇರಿ. ಧರ್ಮಸ್ಥಳ ಮೇಳದ ಆಟ ಒಂದುಂಟು. ಮೂಲು ಹೆಜ ಮಾಡಿಡು ಕರ್ನಾಟಕ ಮೇಳ ಕುಂಡಾವು ಮೇಳದ ಆಟ ಜನ ಪೂರ ಆಡಿಗೆ ಪೋವಂದಿತ್ತಂಡು. ಮೂಲು ಏರ್ಲ ಜನನೇ ಇಜ್ಜಿಪ್ಪು ಓಲು ನಮ್ಮ ಪೆಜ ಮಾಡಿಡು. ಆ ತೊಡ್ತಗೊಂದು ಮಾಸ್ಟರ್ ಬಂಡರಿಗೆ ಎರಡೊಂದು ಪ್ರಸಂಗ ಉಂಡು. ಪಂದಬೆಟ್ಟು ವೆಂಕಟರಾಯರನ ತುಳು ಪ್ರಸಂಗ ಕೋಟಿ ಚೆನ್ನಯ್ಯ ನಿಗಲು ಗೊಬ್ಬು ಅರಡ ಕೊರ್ಪೆ ಅವಳು ಆ ಪ್ರಸಂಗದ ಪ್ರದರ್ಶನ ಇದ್ದೇತೋನಿ ಜನ ಸಾಗರ ಜನ ಅಂದ ಓ ಪಣ್ಪ ಸಂಕಯ್ಯ ಭಾಗವತರ್ನ ಸರಿ ಇತ್ತೆ ಸಂಕಯ್ಯ ಭಾಗವತರ್ನ ಸಾಹಿತ್ಯದೊಂದು ಪರಿಚಯ ಅವಡತ್ತ. ಭಾಗವತರವೇನು ಪಣ್ಪೇರು ಆರು ಪಂಚವಟಿ ರಾಮನ ಪ್ರವೇಶದಲ್ಲಿ ಗೆತೊಂದಿಜೇರು. ಶೂರ್ಪನಕ್ಕೆ ನಮ್ಮ ಮೂಕು ಕಟ್ ಮಲ್ತು ನಡೆದು ಬೊಕ್ಕನೇ ಗೆತೊಂದೇರು. ಮೂಂಕು ತುಂಡಾಯಿ ನಂಚಿನ ಶೂರ್ಪನಕ್ಕೆ ರಾವಣನ ಕೈತಡೆ ಬರ್ಪಾಲು ಅದಾಗ ಆ ರಾವಣಿ ಪ್ರಶ್ನೆ ಮನ್ಪು ಆಲೇಡ ಆ ಪದ್ಯನು ಭಾಗವತಿರ ಪಣ್ಪೇರಿತ್ತೆ. ಓ ಹಾಂ ಏರು ಕೊಯ್ಯೇರು ಪಂಡ್ಲ ಮೂಕು ಇಂಚಿನವು ಇಂಜೆ ಪದ್ಯವು ಏರು ಕೊಯ್ಯರು ಪಲ್ಲ ಮಿರೆ ಬೂಂಕು ಕೆಬಿ ಮಾತಾ ಏರು ಕೊಯ್ಯರು ಪಲ್ಲ ಏರು ಕೊಯ್ನಿ ಮೂಜಿ ಊರು ತಾಕೊಳು ಮಾತ ತಾರು நடப்புவரெங்கு ಬಾರಿ ಮಲ್ಲಾಯೇನ ಬೊಮ್ಮೆ ಕೊಯ್ತಿನ ಅತ್ತುಂಡಾಯ ನಮ್ಮೆ ಕೊಯ್ತಿನ ಚರ್ಮನು ಸುತ್ತುನಾರು ನಮ್ಮ ಇಲ್ಲಲು ಉಳ್ಳಿ ಚರ್ಮನು ಸುತ್ತುನಾರು ನಮ್ಮ ಇಲ್ಲಲು ಉಳ್ಳಿ ಏರು ಮುನಿಯರು ನಿನ್ನ ಕರ್ಮ ಇಂಚಾಂಡತ್ತಾಗ ಮೂಕು ಕೊಯ್ದರು ನಿನ್ನ ಮೂಕುನು ಪತ್ತಾವೆ ಸಂಕಟ ಬುಡುತ್ತುವ ಪೊರ್ಕು ಕೊಯ್ನಲ ಪಲ್ಲಾಗ ಏರು ಕೊಯ್ನ ಪಲ್ಲ ಮಿರೆ ಮೂಕು ಏರು ಕೊಯ್ನ ಪಲ್ಲಾಗ ಪಲ್ಲ ಪಲ್ಲ ಯಕ್ಷಗಾನದ ಪದ ಬಂಡ ಅಂಶಗಣ ಮಾತ್ರಾಗಣ ಛಂದಸ್ಸುದ ಬಂಧನದ ಬಿಗಿತದು ಲಯುಂಡವು ಆ ಸುಲಭಡಜ್ಜಿ. ಈ ಪಂಚವಟಿದ ಸಂಕಯ್ಯ ಭಾಗವತರು ಕನ್ನಡುಡು ಕವಿ ಪಾರ್ಥಿಸುಬ್ಬೆ ಎಂಚ ಬರೆತಿರೋ ಅಂಚನೆ ತುಳುಟು ಬರೆತಿರು ಅವಾರ್ನ ಪೆರುಮೆ. ಇತ್ತು ಬಡಕಬೈಲ್ ಪರಮೇಶ್ವರ ಅಯ್ಯರ್ನ ಒಂಜಿ ಪದ್ಯೊನ್ಲ ಆರು ಪಣ್ಪೇರು ಒಂದು
ಕನ್ನಡಡು ಬರೆಯಲೆಕನೇ ತುಳುಟ್ಟು ಬರೆಯರ ಸಾಧ್ಯ ಉಂಡು ಎಂದು ತೋಜಾಯಿನಂಚಿನ ಒಂಜಿ ಪ್ರಸಂಗ ಒಂದು ಪದ್ಯ ನೆತ್ತ ವೈಶಿಷ್ಟ್ಯದಾದ ಬಣ್ಣಗ ಕನ್ನಡ ಪದ್ಯೊಳ್ಳಿಡು ಪೂರ ಅಲಂಕಾರೊಳಿಪುಂಡು ರೂಪಕ ಉಪಮ ಇತ್ಯಾದಿ ಪೂರ ಐಟು ಒಂಜಿ ಯಮಕಾಲಂಕಾರ ವಾರ್ಧಕದ ರಡ್ನೆ ಮುಂಜಿನ ಮೂಜು ಬೊಕ್ಕ 4ನೇ ಗಣಟ್ಟು ಪ್ರಾಸೋಳು ಬರುಡು ಅನುಪ್ರಾಸೋಳು ಎಲ್ಲಿಯುಂ ಪರಿವ ದೊರೆಯಿಂದ ತೊರೆಯಿಂದ ಎಲ್ಲಿಯುಂ ಕುಸುಮದ ಆಗರದಿಂದ ಸರದಿಂದ ಐಕೆ ಯಮಕಾಲಂಕಾರ ಅಂತ ಪಂಪೇರು ಕಾವ್ಯ ಭಾಷೆಡು ಅಲಂಕಾರಡು ಅಂಚಿನ ಪದ್ಯನ ತುಳುಟು ಬರೆಯರ ಸಾಧ್ಯ ಉಂಡು ಪನ್ಪುನೇನು ಬಡಕಬೈಲ್ ಪರಮೇಶ್ವರಯ್ಯರು ತೋಜಾದು ಕೊಡ್ತೇರು ಭಾಗವತಿಯರ ಆ ಪದ್ಯವನ್ನು ಪಣಪೇರಿತ್ತೆ ಒಂದು ಸಂದರ್ಭ ಬನ್ನಡ ಕೃಷ್ಣ ಸಂಧಾನಗು ಹೋಪೆ ಹಸ್ತಿನಾವತಿಗೆ ಪೋಯಿನಾಯೇ ಆ ಭಾಗದವು ಇಜ್ಜ ಯಾನೇ ಪನ್ನಡ ಸರಿ ಬಗೆ ಬಗೆಯ ವೃಕ್ಷ ಸಂತತಿಗಳಿಂ ಲತೆಗಳಿಂ ಚಿಗುರೆಲೆಯ ಚೂತ ದಾಳಿಂಬ ರಂಭದಿಂ ಇಂಚ ಉಂಡು ಆ ಪದ್ಯ ಯಮಕಾಲಂಕಾರದ ಐನು ನಮ್ಮ ಪರಮೇಶ್ವರಯ್ಯರ ಅನುವಾದ ಮಲ್ದೇರು ಒಂದು ಯಮಕಾಲಂಕಾರ ಕೃಷ್ಣ ಆ ಜಾಗಿನ ತೂದು ಪಣ್ಪುಣಂಚಿನ ಸಂದರ್ಭವು ತೂಲೆ ಉಂಡ ಬಗೆ ಬಗೆದ ಬೂರು ಮರದೈ ಕುಳಿಡು ಕೈ ಕುಳಿಡು ತೆಗಿಲು ತೀರೆ ಕುಕ್ಕು ಪಿಜ ತಾರೆಲಿಡು ಬಾರೆಲಿಡು ಆ ಆ ಆ ಬಗೆ ಬಗೆತ ಬೂರು ಮರದೈ ಕುಳೆಡು ಕೈ ಕುಳೆಡು ತೆಗಿಲು ತಿರೆ ಕುಕ್ಕು ಪಿಜ ತಾರೆಲೆಡು ಬಾರೆಲೆಡು ಮುಗುರು ಪೂ ಕಮ್ಮೆನೆದ ಕಾಯಿ ಬೆಲಕಾಯಿ ಫಲ ತಿನ್ಪಿ ಗಿಳಿ ಕೋಗಿಲೆಗಳು ಬಗೆ ಬಗೆ ಫಲ ತಿನ್ಪಿ ಗಿಳಿ ಕೋಗಿಲೆ லெகித்து லெகித்து பாடு சர கோகிலிடு கோகிலிடு பிகு பிகுதா ஜாகிலினுல தாரலிடு நிரலிடு முகுரு கும்பிலேனா தும்பிலேனா பொல்லுதா பூயரு பூயரு ಭಾಗವತರ್ನ ಜಾಣ್ ಮೇಲೆ ಪ್ರಕಟ ಅಂಡು ಅವು ಆ್ಯಕ್ಚುಲಿ ವಾರ್ಧಕ ಶಿಡ್ಪದಿ ಪಂಚಮಾತ್ರ ಗಣತಲಯ ಅವು ಲಲಿತರಗಳ ತಲಯ ಉಂಡತಿ ಪಂಚಮಾತ್ರ ಗಣತಲಯ ಅಂಡ ಭಾಗವತರೈನು 3-4 ಮಾತ್ರ ಲಯ ತರ ತಿರುಡರ ಲಯಟ್ಟು ಪಂಡೇರು ಅವು ಭಾಗವತರ್ನ ತಾಕತ್ತವು ಅಂಚ ರಚನೆದ ಸಾಧ್ಯತೆಳೇನು ಆರು ತೋಜಾದು ಕೊರ್ತಾರೆ ಅಂಚಿನ ಸುಮಾರು ಪದ್ಯಗಳು ಉಂಡು ಐಡ್ದೊಕ್ಕ ಪುರಾಣ ಬತ್ತುಂಡು ಬೊಕ್ಕ ಪುರಾಣದ ಅನುವಾದ ಕತೆ ಆಂಡು ಪುರಾಣ ತುಳು ಕತೆ ಆಂಡು ಕ್ಷೇತ್ರ ಮಹಾತ್ಮೆಳು ಪೂರ ಬತ್ತುಂಡು ದಂತಕತೆ ತವು ಐಟು ಪುರಾಣಲ ಉಂಡು ತುಳುಲ ಉಂಡು ತುಳುನಾಡಿಗೆ ಸಂಬಂಧಪಟ್ಟ ಕತೆ ಬತ್ತುಂಡು ತುಳು ಜಾನಪದ ಬತ್ತುಂಡು ಜಾನಪದ ತುಳು ವೇತರ ಕತೆ ಕೊಲು ಬತ್ತುಂಡು ನಾಟಕ ಬತ್ತುಂಡು ನಮ್ಮ ದಳವಾಯಿ ಮುದ್ದಣ್ಣೆ ಪೂಂಜರ್ನ ಸೊಬ್ರಾಹ್ ರುಸ್ತುಂ ಪನ್ಪುನ ಗ್ರೀಕ್ ನಾಟಕದ ಬತ್ತಿನಂಚಿನ ಯಕ್ಷಗಾನ ಬೊಕ್ಕ ಬಂಗಾರದ ಗೆಜ್ಜೆ ಯಾರು ಬರೀತೀರಿ ಶೇಕ್ಸ್ಪಿಯರ್ನ ಆ್ಯಸ್ ಯು ಲೈಕ್ ಇಟ್ ನಾಟಕದ ಒಂದು ಎಂಚಿನ ಕತೆ ಆಧಾರಡು ಬರೀತಿರಾರು ಬೊಕ್ಕ ಐತಿಹಾಸಿಕ ಕತೆ ಬೈದಿಂದ ಕೃಷ್ಣದೇವರಾಯನ ರಕ್ತ ಕಾಣಿಕೆ ಶೇಖರ್ ಬೆಳ್ಮಣ್ ಬರೀತೀರು ಐಡ್ದೊಕ್ಕ ಸಿನಿಮಾದ ಕತೆ ಬೈದಂದು ಗೆಜ್ಜೆ ಪೂಜೆ ಯಾನೇ ಬರೆತೇವೆ ನಮ್ಮ ಮಸಣ್ಣ ತುಳಸಿ ಬಂಡದು ಅವು ಬೊಕ್ಕ ಗೆಜ್ಜೆ ಪೂಜೆ ಅದು ಬಾರಿ ಪುದಾರ್ ಪಡೈ ನಂಚು ನಂಚು ಪ್ರಸಂಗ ಅಂಡು ಇಂಚ ಪೂರ ಬೇತೆ ಬೇತೆ ರೂಪದ ಕಥಾವಸ್ತುಳದ ಪ್ರಸಂಗ ಯಕ್ಷಗಾನಡು ಬತ್ತುಂಡು ಬೊಕ್ಕ ಜನಕ್ಕುಳಿಗೆ ಪೂರ ಅವು ಅರ್ಥ ಅಂಡು ದುಂಬು ತುಳುವೇರೆಗೆ ತುಳು ಕನ್ನಡ ಬರೊಂದು ಇಜ್ಜಾಂಡು ಮುಕ್ಕುಲು ಏತಲ ಪನ್ನಡ ಸಾಹಿತ್ಯದ ಬಗ್ಗೆ ಕನ್ನಡ ತೆರಿನಕುಲು ಮಾತ್ರ ಕನ್ನಡನು ಕನ್ನಡದ ಆಟವನ್ನು ಆಸ್ವಾದಿಸ ಒಂದುಲ್ಲೇರು
ದೃಶ್ಯಗಳೇನು ಮಾತ್ರ ಭಾಷೆ ಗೊತ್ತಿಜ್ಜಿ ತುಳು ಬತ್ತಿ ಬೊಕ್ಕ ತುಳು ಜನಕ್ಕುಳಿಗೆ ಅವು ಭಾರಿ ಮುಟ್ಟಾಂಡು ಬೊಕ್ಕ ಈ ಆಟ ರೈಸು ನಡೆದಾತ್ರ ತುಳುತ್ತ ಮಲಮಲ್ಲ ಹಿರಿ ಪೆರಿಯಾಕಳು ಪೂರ ತುಳುಟು ಸಾಧನೆ ಮಲ್ಪರೆ ಕೃಷಿ ಮಲ್ಪರೆ ಒಂದು ಅವಕಾಶ ಅಂಡು ತುಳು ಕುಡವರ ತರೆದೇರ್ತು ಉಂತುದಿತ್ತನಂಡ ಅವು ತುಳು ಯಕ್ಷಗಾನದ ಹತ್ರ ಐಡ್ದಾತ್ರ ಈ ವಿಚಾರ ಸಂಕೀರ್ಣಗೂ ಭಾರಿ ಮಹತ್ವ ಉಂಡು ಯಾನು ಎನ್ನೊಂದೆ ಬೊಕ್ಕ ಮಡಿವಂತೆರ್ನ ಒಂಜಿ ಭಾರಿ ತಿರಸ್ಕಾರ ಆಯ್ತಂಡ ಸಾರಾಸಗಟಾಯಿನ ಒಂಜಿ ವಾಕ್ಯ ಕೇಳಲೆ ವಾಣಿಜ್ಯ ಅವಶ್ಯಕತೆಗಳಿಗಾಗಿ ಕಲೆಯ ಪರಿವರ್ತನೆ ಕಂಡುಬರುತ್ತದೆ. ಇದರ ಒಂದು ಖಚಿತ ದೃಷ್ಟಾಂತ ತುಳು ಯಕ್ಷಗಾನ. ಭಾರೀ ಮಲ್ಲ ವಿಮರ್ಶಕ್ಕೆ ಭಾರೀ ಮಲ್ಲ ಎಂಚಿನ ವಿದ್ವಾಂಸರ್ನ ಒಂಜಿ ಪಾತೆರ ಒಂದು ಮಡಿವಂತೆರ್ನ ಪಣ್ಣಗ ತುಳು ಯಕ್ಷಗಾನನೇ ಲಗಾಡಿಕೊಂಡು ಆಟೋಣ ಅತ್ತು ಪರಿವರ್ತನೆ ಹಿಡಿದು ದುಂಬುಲ ಆತುಂಡು ವಿಠಲ ಶಾಸ್ತ್ರಿಗಳು ಮಲ್ತಿಜಾರ ಆರು ಕೃಷ್ಣ ವಿಷ್ಣುಪುರ ನಾಟಕ ಕುರಿಯ ಎಂದು ಎಂಚಿನ ಪೂರ ಐದವ ಪೂರ ಮಲ್ದೇರು ಪಕಡಿನ ಬುಡ್ದು ಈಶ್ವರೇ ಚರ್ಮ ಬಾಡ್ದು ಮಲ್ತಿಜಾರ ಮಲ್ದೇರು ಪರಿವರ್ತನೆ ಅಕ್ಲ ಹಿಡ್ದಲ್ಲ ಆತಂಡು ಅಕ್ಲ ಸಾಂಪ್ರದಾಯಿಕಗೂ ಏತು ನಿಷ್ಠರ ಆವಂದಿನಕ್ಕೂ ಏತೋ ಜನ ಇತ್ತೇರು ತುಳು ಪ್ರಸಂಗ ಮಾತ್ರ ಅತ್ತು ತುಳು ಭಾಷೆ ಡೆವಲಪ್ ಆಪು ಜಿಂದೆ ಆತಿ ಜಿಂದೆ ನಮ್ಮ ಓತೋನಗ ಕರ್ನಾಟಕ ಮೇಳೋಗೆ ಮುಗಿಂಡ ಅಂತ ತೋಜಿಂಡವು ಅವಳು ಸಾಮ್ಗೀರು ಕೋಳಿಯೂರು ಅಳಿಕೆ ಇತ್ಯಾದಿ ಪೂರ ಕೆಲವೇರು ಇತ್ತೇರು ಅದ್ಭುತವಾಯಿನ ತುಳು ಪಾತಿರೊಂದು ಇತ್ತೇರು ಬೊಕ್ಕ ಇತ್ತೆ ತುಳು ಭಾಷೆ ನಕ ಈ ವಿದ್ವಾಂಸರು ಬರೆಯಿನ ಪುಸ್ತಕ ಓದು ನಕ್ಕಳು ಇಜ್ಜೇರು ಯಾನಿತ್ತ 2 ವರ್ಷ ತುಳು ಮೇಳಗು ಒಂದಿತ್ತೆ ಯಾನು ಸುರುಕು ಮಲ್ತಿನ ಕೆಲಸ ಇಂಚಿನ ಅಣ್ಣ ಮಂದಾರ ಕೇಶವಟ್ರನ ರಾಮಾಯಣ ಓದುನು ಹಿಡಿದು ಬೊಕ್ಕ ನಮ್ಮ ಮೇರುಳ್ಳಿರದೆ ಅಶ್ವಮೇಧ ರಾಮಾಶ್ವಮೇಧ ಬೊಕ್ಕ ಆರ್ನ ಒಂದು ಕುಜಿಲಿ ಪೂಜೆ ಚೋಮನ ದುಡಿ ನಮ್ಮ ಕೆದಂಬಾಡಿ ಜತ್ತ ಪ್ರೈಕೊಳೆನ ಇಂಚ ಅಕ್ಕಲ್ ಆರ್ನನೇ ಪುಸ್ತಕ ಓದು ದಯಪಣ್ಣಗ ರಂಗದ ಭಾಷೆ ಬೇತವು ಗ್ರಾಂತಿಕ ಭಾಷೆ ಒಂದು ಗ್ರಾಮ್ಯ ಭಾಷೆ ಅತ್ತು ಆಡು ಭಾಷೆ ಅತ್ತು ಅಡಿದಾತ್ರ ಅವಿನ ಅಭ್ಯಾಸ ಮಲ್ಪಣವು ಭಾರಿ ಮುಖ್ಯ ಪಣಪಿನ ದೃಷ್ಟಿಡು ಅವೇನು ಮಲ್ತೊಂದುಲ್ಲೆ ಬೊಕ್ಕ ಅವೇನು ಕಲಾವಿದರು ಮನ್ಪೋಡು ಬೊಕ್ಕ ಈ ತುಳು ಪ್ರಸಂಗ ಆರು ಕನ್ನಡಡ್ಲ ಭಾರಿ ಮಲ್ಲ ಪ್ರಸಂಗಕರ್ತೆ ಐತ ಅದ್ಭುತ ಕವಿತೆದ ತುಳು ಕಾವ್ಯದ ಒರಿಜಿನಾಲಿಟಿಡು ದೆಗತ್ತು ತೋಜುನವು ನಮ್ಮ ಮೆರಡ ಪೂಂಜೇರ್ನ ಪ್ರಸಂಗಗಳು ಪುರುಷೋತ್ತಮ್ ಪೂಂಜೇರು ಆರು ಅದ್ಭುತವಾಯಿನ ಸಾಹಿತ್ಯ ಕೃತಿ ರಚನೆ ಮಲ್ದೇರು ಆರು ಪಣ್ಣಗ ಜನ್ಮತ ತುಳುವೆ ಆರು ತುಳು ಭಾಷೆದ ಒಂದು ಅತ್ತೆ ಆರ್ನ ನೆತ್ತೆರುಡುಂಡ ಆ ತುಳು ಭಾಷೆ ಅವೇನಾರು ಪೊರ್ಲು ಉಪಯೋಗ ಮಲ್ದೇರು ಒಂಜಿ ಪದ್ಯನು ಮೇರು ಪಣ್ಪೆ ಎಂದು ಪಂಡೇರ ನಮ್ಮ ರೈಕುಳು ಅಂಡ ಯಾನು ಒಂಜಿ ಯಾರನ್ನ ಪದ್ಯನು ಪನ್ನಡ ಅತ್ತ ಅವತ್ತು ಬೇತೆ ಒಂಜಿ ದ್ರೋಣನ ಚಿತ್ರ ಅವು ಏತ್ತು ಒರ್ಜಿನಲ್ ಆ ಶಬ್ದ ಚಿತ್ರ ಬಣ್ಪಿನ ತುಲೆ ತರೆತ ಗಿದುರಿನ ಜುಟ್ಟು ಬೆಗರುಡು ಬೆರದು ಮಾಜಿನ ಬೊಟ್ಟು ಮುಂಡೋಡು ಪರಿದಿ ಕುಂಟುದ ಕಚ್ಚ ಪುಗೆಲಿಡು ಕುರೆತ ಕೈಕೊಂಟುಗೆ ಆ ಚಿತ್ರದೂಲೆ ಒಂಜಿ ಕುರೆತ ಕೈಕೊಂಟು ಕರಿಯ ಕಪ್ಪಡೆ ಮೇಯ್ತ ದೊಂಬುಗು ಬತ್ತದು ಬಟ್ರ ಕಪ್ಪು ಕಪ್ಪ ಆತೇರು ಕರಿಯ ಕಪ್ಪಡೆ ಮೇಯ್ತ ನಟ್ಟುಣ ಬೆರಣ ನೊರುಟಿ ಜಗತ್ತೋ ಜದ್ರೋನೇ ತಿರುಗುದೀಡೆಗೆ ಬತ್ತದಂತಾಂಡು ಎಂದು ಒಂದು ಕೇಂಡಿಗೆ ಒಂಜಿ ದೂತಾಗ ಒಂಜಿ ಬ್ರಾಣನ ಚಿತ್ರ ತೋಜಿನ ದ್ರೋಣೆ ಅಂಚೆ ಇತ್ತೆ ಎಂದು ಇಂಚ ಪಾರಿಸೋಕುಡು ಆ ಪುಂಜೇರು ತುಳುತ್ತ ಭಾಷೆನ್ಲ ತುಳುತ್ತ ಕಾವ್ಯನ್ಲ ಬೊಕ್ಕ ಅಸುಲ್ಲಿತವಾಯಿನ ಯಕ್ಷಗಾನದ ಪದ ಬಣ್ಣಗ ಇಟ್ಟು ಭಾವನೆಲ್ಲ ಬೋಡು ಬೊಕ್ಕ ಲಾಲಿತ್ಯೆಲ್ಲ ಬೋಡು ಅವ ರಡ್ಡೆಲ್ಲ ಬೆರಾದು ಭಾರಿ ಸೋಕುದ ಪ್ರಸಂಗನು ನಮ್ಮ ಪೂಂಜೇರು ಬರಿತೇರು ಆರ್ನ ಪ್ರಸಂಗಗಳು ಯಕ್ಷಗಾನಗೂ ಭಾರಿ ಮಲ್ಲ ಕೊಡುಗೆ ಬೊಕ್ಕ ಇಂಚಿನ ವಿಚಾರ ಸಂಕೀರ್ಣಗಳು ಆರ್ನ ಪ್ರಸಂಗದ ವಿಚಾರ ವಿಮರ್ಶೆ ಆವಡೊಂದು ಪಂಡದಿಂಗ್ಲಿಗೆ ಸಮಯ ಇಜ್ಜಿ ಭಾರಿ ಕಡಿಮೆ ಉಂಡು ಬೇಗ ಮುಗಿಪೊಡುಗೆ ನನ್ನವರ ಪಾತೆರೋಳಿ ನಮ್ಮ ಇರುವೆರು ವಿದ್ವಾಂಸರ್ನಕ್ಲು ನನ್ನ ಪಾತೆರರು ಉಂಡು ಐಡ್ದ ಹತ್ರ ಯಾನು ಎನ್ನ ಪಾತೆರನು ಮುಗಿಪೋಡು ದಯಪಂಡ ಅನುವಾದ ಹೊಸತದಲ್ಲ ಪಾರ್ಥಿ ಸುಬ್ಬೇನೆ ಅನುವಾದ ಮಲ್ತಿ ಕಥಕಳಿತ ಪದ್ಯ ನಮ್ಮ ಯಕ್ಷಗಾನದ ಪದ್ಯ ಒಂಜಿ ಲೆಕ್ಕ ಉಂಡು ಸಖಿ ನೀ ಚೊನ್ನದು ಕೇಟು ಸಕಲಂ ವರಿഞ്ഞു ಎನಿಕ್ ಯುಕುತಿ ಎಂದಿದ ಕಾರಣ ಎನ್ನೋಳು ಪರಯುನ್ ಅಲ್ಲಿ ಕಥಕಳಿಡು ಮೂಲು ಸಖಿ ನೀ ಪೇಳಿದ ಮಾತು ಎನ್ನೋಳು ನಿಜವಾಯಿತು ಯುಕುತಿ ಏನಿದಕ್ಕಿನ್ನು ಎನ್ನೋಳು ಪೇಳು ಆತೆ ಇಪ್ಪುನು ಅಂಚ ಆಯ್ಕೆ ಸಾಮರ್ಥ್ಯ ಇತ್ತುಂಟು ಅನುವಾದ ಮಲ್ಪುಣವು ಆಯ ತುಳುಟ್ಲ ಪದ್ಯ ಬರತೆ ಐರಾವತೋಡು ಒಣಸುಗೋಪಣ ಪ್ರಾಣಿಯರಿಗೆ ತುಳು ಪ್ರಾಣಿಯರನ್ನ ಪದ್ಯ ಬರೋ ಬರತ್ತೆ ಪಾರ್ಥಿ ಸುಬ್ಬಿ ಇಂಚ ಅದ್ಭುತವಾಯಿನ ಕೆಲಸ ನಮ್ಮ ತುಳು ಸಾಹಿತ್ಯಗಳು ಮಲ್ತಿದೇರು ಮಲ್ತೊಂದುಳ್ಳೇರು ನನಾತು ಒಂದು ಬೊಳೆಯಡು ರಾಜೇಶಣ್ಣ ನಂಚಿನಕುಲು ಆಳ್ವೇರ ನಂಚಿನಕುಲು ಈಗ ದುಂಪೋತೇರು ನಮ್ಮ ವಿದ್ವಾಂಸರು ಚಿನ್ನಪ್ಪ ಗೌಡ್ರು ಬಿಳಿಮಲೆ ಪೋಯರ ಅಂತ ಬಹುಶಃ ಆಗಲ್ಲ ಮಾರ್ಗದರ್ಶನ ಪೂರ ಉಂಡು ಬೊಕ್ಕ ಇತ್ತೆ ತುಳುವೇರು ಒಂಚೂರು ಸರ್ತ ಆತೇರು ತುಳು ನಂಗೆ ಬೋಡು ಬಂದ ಆತಂಡು ಕನ್ನಡದ ಒಂಜಿ ಬಿಗುತ್ತ ಭಾಷೆ ತುಳು ಆದುಂಡು ಬೊಕ್ಕೊಂಜಿ ಪನೋಡಾಂಡ ತುಳುನಾಡದ ಯಕ್ಷಗಾನ ತುಳುನಾಡದ ಕಲೆಯನ್ನೇ
ನಾನು ಎರಡ ಯೋಚನೆ ಮಲ್ಪುಂಡ ಇತ್ತ ಬಗ್ಗೆ ಸಂಶೋಧನೆ ಮಲ್ಪುಂಡ ಮನ್ಪೊಲಿ ದಯಪಣ್ಣಗ 1600 ಅಂದಾಜಿಗೆ 580 620 ಪಾರ್ಥಿಸುಬ್ಬನ ಕಾಲ ಬರ್ಪುಂಡು. ಐಡ್ದೊಂದು ಬಯಲಾಟ ಇತ್ತುದು ಯಕ್ಷಗಾನ ಸ್ವರೂಪ ಇಜ್ಜಾಂಡು. ಐಡ್ದು ಬಕ್ಕ ಬಡಕಾಯಿದ ತಿಟ್ಟುಗು ಉತ್ತರ ಕನ್ನಡ ತಿಟ್ಟುಗು ಸಭಾಹಿತ ಮಟ್ಟು ಒಂದು ಬಣ್ಪೇರು. ಅವು ಸಭಾಹಿತರು ಬರೆತಿನವು 1705 ಬರ್ಕೊಂಡು. ಬೊಕ್ಕ ಆನೆಗುಡ್ಡೆ ಕ್ಷೇತ್ರಡು ಪಾರ್ಥಿಸುಬ್ಬೆ ಪದ ಬಣ್ಪೆ ಬನ್ಪಿನೊಂಜಿ ಇಂದುಂಡು. ಐತಿಹ್ಯನ ಅತಿ ಇತಿಹಾಸನ ಗೊತ್ತಿಜ್ಜಂಕ್ ಅಂತೋಲು ಪದ ಪಂತೆಗೆ ಆಯ್ ಪಂಡೇಂಡ ನಡುತಿಟ್ಟುಗುಲು ಆಯ ಪೋತೆಂದ ಆಂಡು. ಬಡಕಾಯಿದ ಮೇಳುಳು ಮಂದಾರ್ತಿ ಮೇಳ ಪರತ್ತಂದು ಬಣ್ಪೇರು. ಮಂದರ್ತಿಗೆ ಡ್ರೆಸ್ಸು ಪೂರ ಬೈದಿನಿ ಆನೆಗುಡ್ಡೆಡು ಇತಿಹಾಸೋಡು ದಾಖಲೆ ಆತಂಡು. ಅಂಚಾದು ಪಾರ್ಥಿಸುಬ್ಬೆನೇ ಯಕ್ಷಗಾನಗೂ ಬಡಕಾಯಿಗೂ ಕೊಣೊಯ್ನಂದ ಆಯನ ಕೀರ್ತಿ ಗೋಕರ್ಣ ಮುಟ್ಟ ಬೋದಿತ್ತಂದಿಗೆ. ಬೊಕ್ಕಲ ಒಂಜಿ ಕಾರಣ ಶಿವಪ್ಪನಾಯಕನ ಕಾಲೋಡ ಸದಾಶಿವ ನಾಯಕರನ ಕಾಲೋಡದನ್ನು ಗೇರು ಸೊಪ್ಪೆ ತುಳುನಾಡದ ರಾಜಧಾನಿ ಆದಿತ್ತಂದಿಗೆ. ರಾಜಧಾನಿಡು ಪ್ರದರ್ಶನಾಯ ಕೊರಿಯರದಾಯ ಬಲ್ಲಿ ಪಾರ್ಥಿಸುಬ್ಬೆ ಎರಡ ಸಂಶೋಧನೆ ಮನ್ಪುಣಕ್ಲಿತ್ತಂದ. ಯಕ್ಷಗಾನ ತುಳುನಾಡುದನೇ ತುಳು ಮಣ್ಣುದನೇ ಅವು ಬೊಕ್ಕ ಸ್ಪ್ರೆಡ್ ಅನ್ನೋದು ಧೈರ್ಯೋಡು ಪಂಡದು ಎನ್ನ ಪಾತ್ರ ಉಂತಾವೆ. ಅವಕಾಶ ಕೊರನ ಮಾತೆರೆಗಳ ಧನ್ಯವಾದ. ಬಾರಿ ಪೊರ್ಲೋಡು ಯಕ್ಷಗಾನ ಸಾಹಿತ್ಯದ ಬಗ್ಗೆ ನಮ್ಮ ಡಾಕ್ಟರ್ ತಾರನಾಥ ಬಲ್ಯರು ಮಲ್ತೇರು ವಿಮರ್ಶೆ ಮಲ್ತೇರು. ಅರೆಗೆ ನನ್ನ ಬುಕ್ಕ ಶ್ರೀಕೃಷ್ಣನ ಪಾತ್ರ ಮಾಲ್ಪರುಂಡು ಸುರುತ ವೇಷ ಅರ ಹಿಡ್ದವರ ಈ ಸ್ವಲ್ಪ ಸಭಾ ಅಗತ್ತೊಂದುಲ್ಲೇರು ಅರೆಗೆ ಸೊಲ್ಮೆ ಸಂದ ಇಂಥದ್ದುಲ್ಲ ನನ್ನ ದುಂಬುಗು ಹಲೋ ನನ್ನ ದುಂಬುಗು ಯಕ್ಷಗಾನ ಸಾಹಿತ್ಯ ಪ್ರಸಂಗಗಳ ಬಗ್ಗೆ ಕೂಡ ಪಾತೇರು ಒಳ್ಳೆಯರು. ಭಾಸ್ಕರ್ ರೈ ಕೊಕ್ಕೋಳಿ ಬೇರು ಅರೇನು ಮೋಕೆಡು ಈಡೆಗೆ ಎದಕ್ಕೊಂದುಲ್ಲ. ಮಾತಾ ತುಳುವ ಬಂಧುಲೆಗೆ ದುಂಬೊತ್ತ ಸೋಲ್ಮೆಲೆನು ಸಂದ ಒಂದು ಮುಲ್ಪ ನಿರೇನಂಚಿನ ತುಳು ವಿದ್ವಾಂಸರೇ ತುಳು ವರ್ಲ್ಡ್ ಫೌಂಡೇಶನ್ದ ಮಾತಾ ಪದಾಧಿಕಾರನಕ್ಕುಲೆ ಚಾವಡದ ಮಿತಿತ್ತನಂಚಿನ ಹುಮ್ಮಣ್ಣೆರೆ ಅಂಚನೆ ಕಲಾವಿದ ಬಂಧುಲೆ ವಿಶೇಷವಾದ ನಮ್ಮ ರಾಜಬೂಡುಡು ಪಂಡ ರಾಜಧಾನಿ ಬೆಂಗಳೂರುಡು ತುಳು ಯಕ್ಷಗಾನದ ಮಲ್ಲಾದಿಗೇನು ತೋಜಾವನಂಚಿನ ಬೇಲೆ ತುಳು ವರ್ಲ್ಡ್ ಸಂಸ್ಥೆ ನಿಮ್ಮನ್ನು ಮಲ್ದಂಡು ಅಲಯನ್ಸ್ ಯೂನಿವರ್ಸಿತ ಒಂಜಿ ಪೂರ್ಣ ಸಹಕಾರ ఒక ವಿದ್ವಾಂಸರಾದಂಥ ಶ್ರೀಧರನ್ ಆರ್ನ ಒಂಜಿ ಪ್ರೋತ್ಸಾಹ ಬಹುಶಃ ಇನ್ನಿತ ಒಂಜಿ ಅಕಾಡೆಮಿಕ್ ನೆಲೆಟ್ ಆಪುರಂಚಿನ ಈ ಕಾರ್ಯಕ್ರಮಗೂ ಅನುಕೂಲ ಅದು ಬತ್ತಂಡು ಬಹುಶಃ ತುಳುತ ಮಟ್ಟಕ್ಕೆ ಒಂದೊಂಜಿ ಮಲ್ಲ ರಾಜಾಶ್ರಯ ಅಂದು ಯಾನು ಎನ್ನುವೆ. ಈ ಸಂದರ್ಭಡು ಜಾಳಾಟ ಹೊಡೆದು ಬಯಲಾಟ ಮುಟ್ಟ ಇಂಚ ತುಳುವೆರ್ನ ಒಂಜಿ ರಂಗಭೂಮಿ ಬುಳೆದು ಬತ್ತನ ಪನ್ಪಿನಂಚಿನ ಒಂಜಿ ತೋರ ಮಟ್ಟದ ಸಮೀಕ್ಷೆ ಮಲ್ಪುನಂಚಿನ ಪ್ರಯತ್ನ ನಡೆತಂದು ಐನು ವಿಸ್ತಾರವಾದ ಮಲ್ಪೆರಗ ಅವಕಾಶ ಕಮ್ಮಿ ಉಂಟು. ಜಾಲಾಟ ಅಂಚನೆ ಭೂತಾರಾಧನೆ ಬೊಕ ಯಕ್ಷಗಾನ ಒಂಜಿ ಸಂಬಂಧ ಯಾನ್ ಪನ್ಪಿಜಿ ಅಂಡ ಐತ ಬುಳೆ ಚಿಲುಡು ಬೇತೆ ಬೇತೆ ಕಾಲಮಾನೋಡು ಒಂಜೆತ್ತಿಡ್ದು ಒಂಜಿ ಪ್ರೇರಾಪಣೆ ಅತನ ಪ್ರಚೋದನೆ ಪಡೆ ಒಂದೇ ದುಂಬು ಬತ್ತನದ ಪನ್ಪಣೆಗೆ ಅನುಮಾನ ನಂಗೆ ತೋಚಿ ಐತ ಬೇತೆ ಪರಿಷ್ಕೃತವಾಯಿನ ರೂಪಗಳು ಬುಕ್ಕ ಬುಕ್ಕ ಬತ್ತನದ ಲೆಕ್ಕ ಐತೆ ಯಕ್ಷಗಾನ ಒಂಜಿ. ಯಕ್ಷಗಾನದ ವಿಷಯ ನಮ್ಮ ಬಂದಾಗ ತುಳು ಯಕ್ಷಗಾನ ಪಂಡ ತುಳುಟು ಯಕ್ಷಗಾನ ಬೊಕ ಯಕ್ಷಗಾನೋಡು ತುಳು ಈ ರಡ್ಡು ಮೋನೆಡು ನಮ್ಮ ಪಾತಿರೊಡಪ್ಪು ತುಳುಟು ಯಕ್ಷಗಾನ ಇಂಚ ಬತ್ತನದ ಪಂಡ ಒಂಜಿ ಮಾರ್ಕೆಟಿನ ದೃಷ್ಟಿಟ್ಲ ಅದುಪ್ಪು ಬೊಕ್ಕ ಜನಸಾಮಾನ್ಯರಿಗೆ ಮನೋರಂಜನೆ ಕೊರ್ಪಣ ದೃಷ್ಟಿಟ್ಲ ಅದುಪ್ಪು ಅತಂದೆ ನಮ್ಮ ಪುರಾಣ ಕಥೆಲು ನಮ್ಮ ಇತಿಹಾಸ ಮುಂದಿನ ಮಾತ ಕಲ್ಪಂದಿನಂಚಿನ ಹಳ್ಳಿದ ಜನಕ್ಕಳಿಗೆ ಇನಿ ಕಲ್ಪಾದ ಕೊರ್ತುಂಡ ಬಹುಶಃ ನಮ್ಮ ರಾಮಾಯಣ ಮಹಾಭಾರತ ಇತ್ಯಾದಿ ಈ ಒಂಜಿ ಪುರಾಣಗಳ ಕಥೆನು ಇಲ್ಲಲಿತ್ತನಂಚಿನ ಅನಕ್ಷರಸ್ಥ ಬಂಧುಲ ತೆರೆಯೋನೇರ ಕಾರಣ ಆತಿನಿ ಪಂಡ ಆಗಲು ಓದುದದ್ದು ನಮ್ಮ ರಂಗಭೂಮಿದ ನಾಟಕನ ಯಕ್ಷಗಾನನ ತೂಯಿನ ಕಾರಣ ನೋಡ್ದದು ಅಂಚಾತ ಆ ನಿಲೆಟ್ಟು
ತುಳುವೆರೆಗೆ ಅಕ್ಲನೇ ಭಾಷೆಡು ಅವೇನು ಕೇನುಣಂಚಿನ ಒಂಜಿ ಅವಕಾಶ ಬತ್ತುಂಡು ಐಟು ತುಳುಕು ಮಲ್ಲ ಪ್ರಯೋಜನ ಆತನಂದು ಪಂಡ್ರ ಕಾಪುಜಿ ತುಳುವೆರೆಗೆ ಮಲ್ಲ ಪ್ರಯೋಜನ ಆತನ ಆಂಡ ತುಳುಟು ಯಕ್ಷಗಾನೋಡು ತುಳುಟು ಯಕ್ಷಗಾನ ಆನು ಮನೆಡು ಬರ್ತೀವಿ ಯಕ್ಷಗಾನೋಡು ತುಳು ನಮ್ಮ ಪಾತ್ರೆನಾಗ ತುಳುತ್ತ ಒಂಜಿ ತೋರ ಮಟ್ಟದ ಬೆಳವಣಿಗೆ ನನಗೆ ಆರಂಭದಲ್ಲ ತೋಜಿಡು ನನಗೆ ದುಂಬುದ ಈ ಕರ್ನಾಟಕ ಮೇಳದ ಆಟೋನ ಮಾತ್ರ ತೂನಾಗ ಅಲ್ಪ ಆ ಒಂಜಿ ಹಳ್ಳಿಗಾಡದ ಒಂಜಿ ತುಳು ಭಾಷೆದ ಸೊಗಡು ಆ ಪೊರ್ಲು ಪೊಲಿಂಕೆ ಒಂಜಿ ಏತ್ ಪೊರ್ಲು ಬರೋಂದಿತ್ತು ಪನ್ಪಿನ ಹಿರಿಯ ಕಲಾವಿದರನ್ನ ಪಾತಿರೋಡು ನಮ್ಮ ಕೇಂದ್ರಕ್ಕೆ ಸಾಧ್ಯ ಆಪುಂಡು ಒಂಜಿ ಕೋಟಿ ಜನ ಆದುಪ್ಪು ಅತ್ತಂಡ ನಮ್ಮ ತುಳುನಾಡ ಸಿರಿದೇವಿನ ಮಹಾತ್ಮೆ ಆದಿಪ್ಪು ಅಗೋಳಿ ಮಂಜಣ್ಣ ಆದುಪ್ಪು ಇಂಚಿತ್ತಿನ ಬೇತೆ ಬೇತೆ ಪ್ರಸಂಗಗಳೇನು ಅಕ್ಲು ಗೊಬ್ಬುನಂಚಿನ ಪೊರ್ತುಡು ರಂಗತಳದ ಮಿತ್ತು ತುಳುತ್ತ ನಿಜವಾಯಿನ ಒಂಜಿ ತರ್ತೆದ ಆ ಭಾಷೆದ ಸೊಗಡು ಪಂಚದ್ರಾವಿಡ ಭಾಷೆಡು ಒಂಜಾಯಿನ ತುಳುಟು ಒವೇ ರೀತಿಯ ಶಬ್ದ ದಾರಿದ್ಯ ಇಜ್ಜಿ ಪನ್ಪಿನೆಗೆ ಯಕ್ಷಗಾನೋಡವೇನು ಅಗಲು ಬೆನ್ಪಾಯಿನ ರೀತಿ ನಮ್ಮ ತೆರಿಯೋಡಿ ಅಯ್ಯದ ಬುಕ್ಕ ವಿದ್ಯಾವಂತರ ಪ್ರವೇಶ ಆನಾಗ ಶುದ್ಧ ತುಳು ಹತ್ತಲ್ಲ ಪ್ರಾದೇಶಿಕವಾದಿತ್ತನ ತುಳುತ್ತ ಬೇತೆ ಬೇತೆ ಮರುಗಿಲ್ನ ತುಯ್ಯರ ಸಾಧ್ಯ ಆಡು ಸುಳ್ಯದಂಚಿ ಪೋಂಡ ಅಲ್ಪ ಒಂಜಿ ನಮನೆದ ತುಳು ನಾವು ಪುತ್ತೂರ್ದಂಚಿ ಬತ್ತನ ಅಲ್ಪ ನನೊಂಜಿ ಇಂಚಿ ಬೆದ್ರದಂಚಿ ಮಾತ ಪೋಂಡ ಅಲ್ಪ ಜೈನರ್ನ ತುಳು ಕುಡ್ಲಾಗ ಬಂದಾಗ ಮಾತ ಒಂಜಿ ಮಿಕ್ಸಿಂಗ್ ಅದು ಬರ್ಪುಣಂಚಿನ ತುಳು ಒಂಜಿ ಗ್ರಾಂಥಿಕ ಭಾಷೆ ಉಂದತ್ತ ಬೇತೆ ಬೇತೆ ಮರುಗಿಲ್ದ ಒಂಜಿ ಪ್ರಯೋಗಗಳನ್ನ ಯಕ್ಷಗಾನದ ರಂಗಭೂಮಿಡು ಆ ಒಂದು ಬತ್ತಿನ ನಮ್ಮ ತೂಪ ಬಹುಶಃ ಪ್ರಸಂಗದ ಬಗ್ಗೆ ಇಟ್ಟು ನಮ್ಮ ಪಾತ್ರನಾಗ ಮೂಜಿ ನಮನದ ಪ್ರಸಂಗಗಳು ಮೂಜಿ ಕಾಲುಡು ಬುಳಿದ ಬತ್ತಿನ ನಮ್ಮ ತೂಪ ಒಂಜಿ ಪೌರಾಣಿಕ ಪ್ರಸಂಗಲೇ ಇತಗಡು ಬಲ್ಲೆಯರು ಪಣ್ಲೆಕ್ಕ ನಮ್ಮ ತುಳು ಪಂಚವಟಿ ಆದುಪ್ಪು ಪರಮೇಶ್ವರಾಯರ್ನ ಕಿಟ್ಟರಾಜಿ ಪ್ರಸಂಗ ಆದಿಪ್ಪು ಒಂದು ಮಾತ್ರ ಆ ಕಾಲುಡು ಪುರಾಣ ಪ್ರಸಂಗಗಳು ಐತವೇ ನೇರ ತರ್ಜಿಮೆ ಮಾಡಲ್ಲ ತುಳು ಭಾಷೆಡ ಅವು ಏತು ಪೊಲು ಪೊಲಿಗಿಟ್ಟು ಬತ್ತಡು ರಂಗಪ್ರಯೋಗ ಆತನ 5 ಜನ ನಮ್ಮ ತುಯಿನಾಗಲತ್ತವೇನು ಅಯರ್ದೂಕ ಬತ್ತಿ ನಾವು ಜಾನಪದ ಕಥೆಗಳು ಏನೈತೆ ಕರ್ನಾಟಕ ಮೇಳದ ಸಂಗತಿ ಪನ್ನಾಗ ಜಾನಪದ ಕಥೆಗೆ ಸುರೂತ ಒಂಜಿ ಬಾಕಿಲ್ ದೆತ್ತು ಕೊರ್ನೆ ಕರ್ನಾಟಕ ಮೇಳ ಪಂದಬೆಟ್ಟು ವೆಂಕಟರಾಯರು ಬರೆಯನಂಚಿನ ಕೋಟಿ ಚೆನ್ನಯ್ಯ ಪ್ರಸಂಗದ ಮುಖಾಂತರ ಅಣ್ಣ ಈ ಕೋಟಿ ಚೆನ್ನಯ್ಯ ಪ್ರಸಂಗನು ವೆಂಕಟರಾಯರು ಬರೀತೀನಿ ಕನ್ನಡೋಡು ಆಂಡ ಐತ ರಂಗ ಪ್ರಯೋಗ ಆಯ್ನಿ ತುಳುಟು ಸಾರಗಟ್ಲೆ ಪ್ರಯೋಗ ಆಂಡು ಅವು ಗೆಂದುಂಡು ಆ ಮುಖಾಂತರವಾದ ಜಾನಪದ ಕಥೆಗಳನ್ನ ಒಂಜಿ ಸರಣಿಯೇ ಬತ್ತುಂಡು ಅವು ಸೀತಾನದಿ ಗಣಪಯ್ಯ ಶೆಟ್ಟರ ಅದುಪ್ಪು ಅತ್ತಂಡ ಅವೇ ಕರ್ನಾಟಕ ಮೇಲುಡಿ ಇತ್ತಿನಂಚಿನ ಕಲಾವಿದರು ಬರೆಯನಂಚಿನ ಪ್ರಸಂಗ ಅದುಪ್ಪು ಒಂದು ಮಾತ ಬೇತೆ ಬೇತೆ ರೀತಿ ಐಕ್ ಬೋಡದೆ ಪ್ರಸಂಗಗಳೇನು ಪ್ರತಿ ವರ್ಷ ಅಲ್ಲ ತಿರುಗಾಟಕ್ಕೆ ಬೋಡದೆ ಪ್ರಸಂಗ ಬರೆಯ ನಮ್ಮ ತೂಪ ಒಂಜ ಆತು ಬತ್ತುಂಡವು ಜಾನಪದ ಶೈಲಿ ಅಯ್ಯರ್ದ ಬುಕ್ಕ ಅರ್ಧ ಜಾನಪದ ಬುಕ್ಕ ಆಧುನಿಕ ಕಟ್ಟುಕತೆಗಳ ಪ್ರಸಂಗ ಬತ್ತುಂಡು ಈ ಮೂಜಿ ನಮನೆದ ಬಳಿಚಿಲ್ ನಮ್ಮ ತೂವಡು ಎಕಡೆ ಪೌರಾಣಿಕ ತರಡು ಬಾಗಲೇನು ಇತ್ತೆ ತರಣದ ಬಲೆಯರು ಪಂಡೇನು ಭಾಗವತರು ಪಂಡೇರು ಇತ್ತೆ ನಾನೊಂದು ಆಟ ಇತ್ತಿನ ದಾರ ಯಾನು ಅಕೇರಿದ ಆ ಒಂಜಿ ಮರ್ಗಿಲ ಪಂಡ ಆಧುನಿಕವಾಯಿನ ಪ್ರಸಂಗ ರಚನೆ ವಾರೀತಿಡು ಆತಂಡು ಪನ್ಪಿನವು ಅವು ರಂಗ ಪ್ರಯೋಗಡು ಏತು ಮೆನುಕದುಂಡು ಪನ್ಪಿನಂಚಿನ ಒಂಜಿ ಸಂಗತಿನ ತಿರಿಯುಂಡಾಂಡ ನಮ್ಮ ಅದು ಗರುಡ ಕೇಂಜವೇಡು ಪುರುಷೋತ್ತಮ ಪೂಂಜರು ಪಂಡಿನಂಚಿನ ಬರೀನಂಚಿನ ಒಂಜಿ ಪ್ರಸಂಗದ ಪದ್ಯ ಅವೇನು ನಮ್ಮ ಪ್ರಾತ್ಯಕ್ಷಿಕ ಅದು ತೂಕ ಐಟು ಏತು ಶೋಕದ ಒಂಜಿ ಉಪಮಾಲಂಕಾರ ಉಂಡು ಪನ್ಪಡಲ್ಲ ನನಗೆ ಗೊತ್ತಾಗ್ಬಿಡು ಬೊಕ್ಕ ಕನ್ನಡ ಪ್ರಸಂಗಗಳಿಗೆ ದಾಡ ಕಮ್ಮಿ ಇಜ್ಜಾಂದಿನ ರೀತಿಡು ಅವು ಇಂಚ ರಚನೆ ಆತನದು ಪನ್ಪಡ ಗೊತ್ತಾಗ್ಬಿಡು ಐತೋಟು ರಂಗ ಪ್ರಯೋಗ ಕಲಾವಿದರಿಗೆ ಒಂಜಿ ಅಭಿನಯಗಳ ನಲಿಕೆಗಳ ಏತು ಪೂರಕವಾದ ಪ್ರಸಂಗ ಉಂಡು ಪಂಡ ಸ್ವಯಂ ಭಾಗವತಿಯರು ಪುಂಜರಾಯಿ ನಡೆದವರ ಅವೇನು ಏತು ಸೋಕು ಬರಿತೇರು ಕಲಾವಿದ ಏನು ವಾ ರೀತಿ ರಂಗಪ್ರಯೋಗ ಮಾಡ್ತೊಂದಿತ್ತೇರು ಬರ್ಪಣೇನು ಒಂಜಿ ತೂಪಾರಿಕದ ನೆಲೆಟ್ಟನ್ನು ಮಾತು ಓಜಾರಿಗೆ ಬಡದು ಐತ ಒಂಜಿ ಪದ್ಯ ನಿತ್ಯ ನಿಖಲ ತುಂಬ ದಿವೊಂದುಲ್ಲ ಪೊನ್ನನೂರು ಟೀ ಕಾನದಾಸಿರಿ ಭಾಗವತರ ಪನ್ಪೇರು ಭುವನ ಸ್ತ್ರೀವೇಷದ ಆ ನಲಿಕೆಯನ್ನು ತೋಜವೇರು ಪೊನ್ನನೂರು ಟೀ ಕಾನದಾಸಿರಿ ತನ್ನ ಮಯ ಕೊಡು ಬತ್ತು ಕುಲ್ದಳು ಮಾಯಕದ ಸಿರಿ
ಪೊನ್ನನೊರುಟಿ ಕಾನದ ಸಿರಿ ತನ್ನ ಮಯ ಕೊಡು ಬತ್ತು ಕುಲ್ದಳೋ ಬಿನ್ನೆ ದಿನ ಲೆಕ್ಕ ತಿರ್ತು ಬೈದಿನ ಬಿನ್ನೆ ದಿನ ಲೆಕ್ಕ ತಿರ್ತು ಬೈದಿನ ಮಿತ್ತು ದಪ್ಸರೇನೋ ಪೊನ್ನ ಪಾಪೆನು ಕೆತ್ತಿ ಕಲ್ಲಡೆ ತನ್ನ ಮೈ ಮೇಡು ಜೀವ ಕಳೆ ಕೊರುದು ಪೊನ್ನ ಪಾಪೆನು ಕೆತ್ತಿ ಕಲ್ಲಡು ತನ್ನ ಮೈ ಮೇಡು ಜೀವ ಕಳೆ ಕೊರುದು ಪೊನ್ನ ಪಾಪೆನು ಕೆತ್ತಿ ಕಲ್ಲಡೆ ತನ್ನ ಮೈ ಮೆಡು ಜೀವ ಕಳೆ ಕೊರುದು ಪೊನ್ನ ಒರುಟಿ ಕಾನದ ಸಿರಿ ತನ್ನ ಮಯ ಕೊಡು ಬತ್ತು ಕುಲ್ದಳೋ ತುಲೆ ಶ್ರೀವೇಷ ಕಲಾವಿದರು ಆ ಒಂಜಿ ಪೊಣ್ಣನ ಆ ಒಂದು ನಲಿಕೆನು ಎಂಚ ಅಭಿನಯಡು ಬುಕ್ಕ ನಾಟಿಕೆಡು ನೃತ್ಯಡು ತೋಜರ ಆಪುಣ ಬರ್ಮಣೇನು ಭುವನ ತೋಜರು ಇನ್ನು ಒಂಜಿ ಉಪಮಾಲಂಕಾರು ಬೇತೆ ಬೇತೆ ರೀತಿಯಲ್ಲಿ ಪೊಣ್ಣನು ವರ್ಣನೆ ಮಾಡ್ಕೊಂಡು ನಮ್ಮ ತೂಪ ಅವೇನು ಪೂಂಜರು ಗರುಡ ಕೇಂಜವೆ ಪ್ರಸಂಗಡು ಒಂಜಿ ಪೊಣ್ಣನು ವರ್ಣನೆ ಮಾಡ್ಪಣ ರೀತಿ ಒಂದು ಪೊಣ್ಣನೊರುಟಿ ಕಾನದ ಸಿರಿ ಆ ಕಾನದ ಇಡಿ ಒಂಜಿ ಪೊರ್ಲೆ ತನ್ನ ಮಯಕೊಡು ಬತ್ತು ಕುಳ್ದಾಳೋ ಆ ಕಾನದ ಸಿರಿಯೇ ಮುಲು ಬತ್ತು ಕುಳ್ದಾಳ ಅತ್ತು ಬಿನ್ನೆ ದಿನ ಲೆಕ್ಕ ತಿರ್ತು ಬೈ ದಿನ ಮಿತ್ತದ ಅಪ್ಸರೇನೋ ಅಪ್ಸರೇನೇ ಬಿನ್ನೆದಿ ಆದ ಮೂಲ ಬತ್ತಲ್ಲ ಅತ್ತು ಪೊಣ್ಣ ಪಾಪೆನು ಕೆತ್ತಿ ಕಲ್ಕುಡೆ ತನ್ನ ಮೈ ಮೇಡು ಜೀವ ಕಳೆ ಕೊರಿಯೇ ಒಂಜಿ ಪಾಪೆ ಬಂಡ ಒಂಜಿ ಮೂರ್ತಿ ಪೊಣ್ಣನ ಮೂರ್ತಿನ ಕೆತ್ತನ ಜನ ಕಲ್ಕುಡೆ ಐಕೆ ಮರಲಾದು ಜೀವ ಕಲೆ ಕೊರುದು ಅವೇ ಬತ್ತು ಉಂಟಣ್ಣ ಅದು ಈ ರೀತಿಯ ಒಂಜಿ ದೃಷ್ಟಾಂತದ ಮೂಲಕವಾದ ಪದ್ಯ ರಚನೆ ಮಲ್ದದು ಆ ಒಂಜಿ ಸಾಹಿತ್ಯದ ಪೊರ್ಲು ಪೂಂಜೇರು ತೋಜಾದೇನು ಅಂಚ ಬಹುಶಃ ಈ ತುಳುನಾಡು ಯಕ್ಷಗಾನ ನಡತಿ ಬತ್ತಿನ ಸಾಧೀನ ಮತೂನಾಗ ಆಯ್ತ ಮೂಲದ ಬೆನ್ನಿ ಬಹುಶಃ ತುಳುನಾಡದೇ ನಡತುಪ್ಪಡು ಇಡೀ ಯಕ್ಷಗಾನದ ಒಂಜಿ ಬೆನ್ನಿ ನಮ್ಮ ಗೋಕರ್ನಾಡದ ಇಂಜಿ ನೀಲೇಶ್ವರ ಮುಟ್ಟ ವಾ ಒಂಜಿ ಕರಾವಳಿ ಕರ್ನಾಟಕದ ನಮ್ಮ ಪಂಪನ ಕರ್ನಾಟಕದ ಕಲೆಂದು ಕರಾವಳಿ ಕರ್ನಾಟಕದ ಕಲೆ ಯಕ್ಷಗಾನದ ಬರೋಡ್ದಾಂಡ ಐತ ಬೆನ್ನಿ ಇಡೀ ಯಕ್ಷಗಾನದ ಬೆನ್ನಿ ನಡ್ತೀನಿ ಮೂಲ ವಿಶೇಷವಾದ ಕುಂಬಳೆ ಪಾರ್ಥಿ ಸುಬ್ಬನ ಆ್ಯನ ನಮ್ಮ ವಾಲ್ಮೀಕಿ ಮನ್ಪ ಯಕ್ಷಗಾನ ಪ್ರಸಂಗ ಪತ್ತೊಂಜಿ ಪ್ರಸಂಗ ಈ ಬರೆತಿ ತುಳು ಪ್ರಸಂಗ ಬರೆತಿಜೆ ಆಂಡಲ ಆ ಪ್ರಸಂಗದ ಒಂಜಿ ಸಾಹಿತ್ಯ ಬುಕ್ ಐತ ತರ್ತೇನೆ ನಮ್ಮ ತೂನಗ ತುಳುನಾಡು ಆಯ್ನ ಆತ ಪಾಂಡಿತ್ಯದ ಕೆಲಸಲು ಬೇತೆ ಓಲ್ಲ ಆತಜಿ ಪನ್ಪಿನೆಗೆ ನಂಗೆ ತಾರ್ಕಣೆ ತಿಕ್ಕೊಂಡು ಅಣ್ಣ ದಾದಾದ ಪಂಡ ಸಾಹಿತ್ಯ ಸಮ್ಮೇಳನ ಮಾತ ಇನಿಕಾನಾಗ ಯಕ್ಷಗಾನ ಬತ್ತು ಸೇರೋಡಾಂಡ ಸುಮಾರು ಕಡೆಸದು ಬತ್ತಡು ಇನ್ನು ಯಕ್ಷಗಾನದ ಅರ್ಥಧಾರಿಗಳು ವೇದಿಕೆಯನ್ನು ಬತ್ತು ಕುಳ್ಳಿಯನ್ನ ಶೇಣಿ ಸಾಮಗೇರು ಕಿಲ್ಲೇರು ಶೆಟ್ರು ವೆಂಕಪ್ಪ ಶೆಟ್ರು ಮುಕುಲ್ ಮಾತ ಕಾಲುಡು ಕೇಣಿನಗಳು ಪನ್ಪೇರು ಎಂಚಿಂಚಿನ ಪಾಂಡಿತ್ಯದ ಎಂಚಿತ್ತಿನ ತರ್ಕ ಎಂಚಿತ್ತಿನ ವೇದಾಂತಗಳಕ್ಕೆಲ್ಲ ಬಾಯಿದು ಬರೋದಿತ್ತು ಅವಂತ ಗ್ರಂಥರೂಪವು ಬತ್ತಂಡ ಅಖಿಲ ಕರ್ನಾಟಕದ ಮಾಮಲ್ಲ ವಿದ್ವಾಂಸರಿಗೆ ಏರುಳ್ಳ್ಯಾರ ಅಕ್ಕೆಲ್ಲ ಸರದಿವುಗಳೇಕ ಬರ್ಪುಣ ಅಂಚಿನ ಸಾಹಿತ್ಯ ಐತನು ಗಾಲಿ ಹಿಡಿದು ಎಪ್ಪೇರಾಂಡ ಎಡ್ಡೈತನು ನಂಗೆ ಆತ ಒಂಜಿ ಮೌಖಿಕ ಸಾಹಿತ್ಯ ನಂಗೆ ಇನಿ ದಕ್ಕಂದೆ ಪೋತಿನ ಅಂಚಿನ ತೂಪ ಅಣ್ಣ ಇಂಚಿಪದ ಕಾಲಗಾನೋಡು ಬೇತೆ ಬೇತೆ ಸಮೂಹ ಮಾಧ್ಯಮಗಳು ಬೇತೆ ಬೇತೆ ಪುಸ್ತಕಗಳು ನಮ್ಮ ರಾಜೇಶ್ ಭಟ್ರೆ ಸುಮಾರು 2000 ವರದಿ ಯಕ್ಷಗಾನ ನಿರ್ಮಲದೇರಿಗೆ ಬೇತೆ ಬೇತೆ ದಿನಪತ್ರಿಕೆಲಿಡು ಅಂಚಿತ್ತಿನ ವಿಮರ್ಶೆಲು ಮಾತ ಬತ್ತು ನಾವು ಗ್ರಂಥಲು ಬತ್ತು ನಾವು ಪ್ರಸಂಗಗಳು ಪ್ರಿಂಟ್ ಆದ ಬರೋದುಂಟು ಏತ ಉದಲ್ವತ್ತದ ವಾಯಿನಂಚಿನ ಪ್ರಸಂಗಗಳು ಇತ್ತ ಎಡೆಡ್ಡೆ ಮೌಲಿಕವಾಯಿನಂಚಿನ ಗ್ರಂಥಗಳು ಅಣ್ಣ ತಿಕ್ಕನೇನು ಇತ್ತೆ ಒಂಜಿ ರಕ್ಷಣೆ ಮಲ್ಪುನ ಕೆಲಸವನ್ನು ನಮ್ಮ ಬಹುಶಃ ಮಲ್ಪುನ ಭಾರಿ ಅಗತ್ಯ ಉಂಟು ಈ ಯಕ್ಷಗಾನ ಬರೆಯಪುಣಂಚಿನ ಪೊರ್ತುಡು ಪುರಾಣದ ಭಾಗವತ ಆದುಪ್ಪು ರಾಮಾಯಣ ಆತಿಪ್ಪು ಅಥವಾ ಮಹಾಭಾರತ ಈ ಮೂಜಿ ಪ್ರಸಂಗಗಳು ಬೊಕ ದೇವಿ ಭಾಗವತ ಮುಂದೇನೆ ಆಧಾರ ಮಲ್ತದು ಯಕ್ಷಗಾನ ಕವಿನಕಲು ಮಾತ ಪ್ರಸಂಗ ರಚನೆ ಮಲ್ತೊಂದಿತ್ತೇರು ಕನ್ನಡದ ಲಂಚನೆ
ತುಳುಕುಳ ಅವೇ ಒಂಜಿ ಮಾದರಿನ ಉಪಯೋಗ ಮಲ್ತೇರು. ಅಂಡ ಯಕ್ಷಗಾನಗೂ ದುಂಬು ಈ ಬಯಲಾಟಗೂ ದುಂಬು ನಮ್ಮ ಹಳ್ಳಿಲೆಡು ತಾಳಮದ್ದಲೆ ರೂಪಡವು ಪ್ರಯೋಗ ಹೊಂದಿತ್ತು. ಜನ ಪ್ರತಿ ಇಲ್ಲಲ್ಲ ದುಂಬು ಗಮಕ ವಾಚನ ಪ್ರವಚನ ಪುರಾಣ ವಾಚನ ಮಾತ ನಡ್ತೊಂದಿತ್ತು ನನಗೆ ಕೆದಮಾಡಿ ಜತ್ತಪ್ಪರೇಗಳೊಂಜಿ ಈ ಕಡೆ ಪನ್ಪೇರು ಇಡೀ ಮಹಾಭಾರತನೇ ಕಣ್ಣಿಗೆ ತೋಜುಲೆಕ ವಾಚನ ವ್ಯಾಖ್ಯಾನಗಳನ್ನು ನಡ್ತೊಂದಿತ್ತು ದುಂಬು ಇಲ್ಲ ಅಲ್ಲ ಪಂಡದು ಆರೊಂಜಿ ಕಡೆ ಬರಿಪದಿಲ್ಲ. ಅಶ್ವಧಾಟಿದ ಎನ್ನಜ್ಜೆ ಜೈಮಿನಿನ ಓದುಂಡ ಭಾರತ ಕಣ್ಣುದೆದುರು ದೋಜುಂಡು ಪುಡೆರುಂಡು ಕರ್ಣನ ಪುಣ ಬರ್ಪಲು ದ್ರೌಪದಿ ತರೆಬಿರ್ಕೊಡೊಂದು ಪಂಡ ಆತ ಕಣ್ಣಿಗೆ ಕಟ್ಟು ಲೆಕ್ಕ ದಾನ ದೃಶ್ಯದಾಲ ಇಜ್ಜೆ ಅಲ್ಪ ಆ ಪ್ರವಚನ ಮಲ್ಪುಣಂಚನ ವ್ಯಕ್ತಿ ಐನ ಚಿತ್ರಣ ಮಲ್ಪುಣಗ ಅಂಚ ತೋಜೊಂದಿತ್ತಂಡು ಅವು ಆ ಒಂಜಿ ಅಭಿವ್ಯಕ್ತಿದ ಒಂಜಿ ಶಕ್ತಿ ಬೊಕ್ಕ ಆ ಕಾವ್ಯದ ಒಂಜಿ ಶಕ್ತಿ ನಮ್ಮ ಪನುಲಿ ಅಂಚಾದು ಬೇತೆ ಬೇತೆ ರೀತಿಯ ಮೌಲ್ಯ ಪೌರಾಣಿಕವಾದ ಮೌಲ್ಯನ ಜನಗಳಿಗೆ ತೋಜಾರಗಬಡದು ಯಕ್ಷಗಾನದ ಪ್ರಸಂಗಗಳ ಮುಖಾಂತರ ನಂಗೆ ಆಧಾರ ತಿಕ್ಕೊಂಡು ಇತ್ತೆ ಸುರೂಗು ಬತ್ತಿನಂಚಿನ ತುಳು ಪ್ರಸಂಗ ಅವು ನಮ್ಮ ಸಂಕಯ್ಯ ಭಾಗವತರು 1987 ಬರೆಯಿನಂಚಿನ ತುಳು ಪಂಚವಟಿ ಆಯ್ತಾ ಬರೆನಗನೆ ಯಾರು ಪಂತೇರು ದಯಪಂಡ ಇತ್ತನೇಟ ತುಳುಟು ಪ್ರಸಂಗ ದಾಯ ಬರಿತಿಜರು ಪನ್ಪಿನೆಗ್ ದುಂಬುದ ನಮ್ಮ ಕವಿನಕಲು ಏರು ರತ್ನಾಕರೆ ಆದುಪ್ಪು ಪಾರ್ತಿಸುಪ್ಪೆ ಆತಿಪ್ಪು ಮುದ್ಯಾಣ್ಯರ ಲೆಕ್ಕೊಂದಿನಗಳು ಮಾತ ತುಳುವೆರಾದಿತ್ತುದ ತುಳುತ್ತ ಪ್ರಸಂಗ ರಚನೆ ಮಲ್ದಿಜ್ಜರು ಕಾರಣದಾದ ಪಂಡ ಆ ಕಾಲದ ಮೇಲರಸುಲು ಕನ್ನಡ ರಾತಿತ್ತಿರ್ದಾರ ಅಕ್ಲಿನ ಮೆಚ್ಚುಗೆ ಪಡೆದು ಕನ್ನಡೋಟೆ ಆಗಲು ಬರೆಯಿರು ಈ ಜನ ಪಾಟಾಲಿ ಪರ್ವದಿನ ಮಗಿ ಆ ಸುಬ್ಬೆ ಜಾತಿ ತುಳುವೆ ಆದಿತ್ತಲ್ಲ ಆಯದಾಯ ತುಳುಟು ಬರೆಯಿಜೆ ಎಂದು ಪ್ರಶ್ನೆ ಯಾರು ಬರ್ತೇನೆ ಅಂಚಾದು ಆ ಪ್ರಯತ್ನ ನಾನು ಮಲ್ಪುಣಗ ಆರ್ನ ಪಲಪುನ ಆರನೇ ಪನ್ಪುಣಂಚಿನ ಒಂಜಿ ಪದ ನಂಗೆ ಪಂಚವಟಿತ ಸುರೂತ ಭಾಗುಡು ತಿಕ್ಕೊಳ್ಳುದುಲೆ ಏರು ತುಳುಟಿ ವಾಲಿ ಸುಗ್ರೀವ ಕತೆ ಮಾಲ್ತನಾರು ಪಂಡುಂಡ ಇಟ್ಟೆಲೆ ಸೀಮೆ ತುಳೈ ಬಾಯಾರು ಪೆರುವಡಿ ಕೃಷ್ಣ ಭಟ್ರೆ ಮಗೆ ಸಂಕಯ್ಯ ಭಾಗವತೆ ಪಂಪಿ ಬಿರಣೆ ದುಮ್ಮದ ಕಾವ್ಯರಡು ಮಾತ ಕವಿನ ಅಕಲ ಪೊಲಬನು ಅಕಲ ಕಾವ್ಯಡೆ ಕೊರೊಂದಿತ್ತೇರು ಅಂಚಾದ ನಂಗೆ ಸಂಶೋಧಕರಿಗೆ ಬಂತೆ ಸುಲಭ ಹೊಂದಿತ್ತರು ಮೇರು ಅಂಚಾಯಿನ ಬರೆತೇರು ಅಂಚನೆ ಬಡಕಬಯಲು ಪರಮೇಶ್ವರಾಯರ್ನ ಕಿಟ್ನರಾಜಿ ಪ್ರಸಂಗೋಡ್ಲ 1929 ಬರೆಯನಂಚಿನ ಪ್ರಸಂಗ ಐಟ್ಲಾರು ಬಂತಿರ್ತುಲೆ ಏರು ತುಳುಟಿ ಕಿಟ್ನರಾಜಿ ಪ್ರಸಂಗ ಬರೆನಾರು ತುಳುನಾಡು ಚೌಟೆರೆ ಸೀಮೆ ಪುರಲ ಬರಿ ಕೇರ ಪಂಚಮೆದ ಕಿಟ್ಟಪ್ಪಯ್ಯರೆ ಬಡಕ ಹಿಡಿತ್ತಿನ ಮಗೆ ಸಂಕಪ್ಪಯ್ಯೇ ಪಂಡ ಆರ್ನ ಪೊಲಪುನ ಆರೇ ಕೊಡ್ತೀವಿ ಅವು ವಾಕಾಲುಗಳ ಸಂಶೋಧನೆಗೆ ಒಂಜಿ ಗೊಂದಲ ಆಯರ ಸಾಧ್ಯ ಐತಿ ಅಂಚನೆ ಪಂಚವಟಿದ ನನೊಂಜಿ ಮರ್ಗಿಲ್ಡ್ 1938 ಸಂಕಯ್ಯ ಭಾಗವತಿನ ಸಾದಿಡೆ ದೇರಂಬಳ ತ್ಯಾಂಪಣ್ಣ ಶೆಟ್ಟರು ಅನ್ಪಣರು ಪಂಚವಟಿ ಪ್ರಸಂಗನೇ ಬರೀತಾರು ತುಳುಟು ಅವು ಆರು ಬಂಡ ಆರನ ಸ್ವತಂತ್ರ ಕೃತಿ ಅದು ಬರೀತಾರೆ ದಾನ ವ್ಯತ್ಯಾಸ ಬಂಡ ಸಂಕಯ್ಯ ಭಾಗವತರು ಮೂಲ ನಮ್ಮ ಪಾರ್ತಿಸುಬ್ಬೆ ಬರೆಯಿನಂಚಿನ ಪಂಚವಟಿದ ಸರಿ ನೇರ ತರ್ಜಿಮೆ ಮಲ್ದೆ ದೇರಂಬಳದಾರು ಅವೇನು ಆರನ ಸ್ವತಂತ್ರ ಕೃತಿ ಅದು ರಚನೆ ಮಲ್ದೇನು ಅದು ಪನ್ಪೆರ್ದುಲೆ ಈ ರಾಮಚರಿತೆ ಜನ ಪಿನೊಡೊಂದು ಬರೆಯಿನಿ ಕೂಳೂರು ನಿರೆತ ಎಲಿಯಾಣ ಚಿಕ್ಕಪ್ಪು ಶೆಟ್ರೆ ಮಗೆ ದೇರಂಬಳ ಇನ್ನ ಪನ್ಪಿ ಇಲ್ಲದಾಯೆ ತ್ಯಾಂಪಣ್ಣ ಶೆಟ್ಟಿನ್ ಪಿಂಚಿ ಬುದರ್ದ ಬಂಟೆ ಈ ರಾಮಚರಿತೆಯನ್ನು ತುಳುಟು ದುಂಬೊತ್ತ ಬಾಯಾರ ಸಂಕಯ್ಯ ಭಾಗವತೆ ಪಣ್ಪಿಂಚಿ ನಾರು ಬರೆತೆರಿಗೆ ರಡ್ಡನೆದ ತೌಳ ಭಾಷದ ಈ ಕೃತಿಗೆ ಇಡೆಗಂತ್ಯ ತೌಳ ಭಾಷದ ಈ ಕೃತಿ ಇಡೆಗಂತ್ಯ ಪಂಡ ನನ್ನ ಪಂಚವಟಿನ ಮುಕ್ಕೋರಿ ಬರೆ ಹೊಡೆದಿಜ್ಜಿಂದು ನೇರ ತರ್ಜಿಮೆ ಯಾರು ಮಲ್ದೇರು ಯಾರು ಸ್ವತಂತ್ರ ಬರುತ್ತೆ ನಾನಲ್ಲಿ ಬರೆಂಡ ಅವು ಆಯನ ಅರ್ಬು ಬಡದು ಬರೆಯಪ್ಪೆ ಅಂತ ಹಾಪಿದ್ರೆ ಅಗತ್ಯ ಇದ್ದಿದ್ದು ಬರ್ಬಿಟ್ಟು ಅದು ತೆರಿಪದೇರು ಆಯ್ತು ಬುಕ್ಕ ತುಲೆ ಬೇತೆ ಬೇತೆ ಪ್ರಸಂಗ ಬೈದನು ನಮ್ಮ ಅನಂತರಾಮ್ ಬಂಗಾಡಿಲ ಒಂದು 2 ಬೋಜಿ ತುಳುಟು ಪ್ರಸಂಗಗಳು ಬರೀತೀರಿ ನಮ್ಮ ತರಣದ ಬಲ್ಲೆಯರೆಲ್ಲ ಬರೀತೀರಿ ಅಂಡ ಸುರೂಗು ಅಂಗದ ಸಂಧಾನ ಪಟ್ಟ ಪ್ರಸಂಗನು ಕೆಂಪೂರು ದೊಡ್ಡಣ್ಣ ಶೆಟ್ರು ಯಾರು ಬಲ್ಲ ನಾಟಕಗಾರೇ ರಂಗಭೂಮಿದ ನಟೆ ಆರು ಪ್ರಸಂಗ ಬರೀತೀರಿ ಬಂದ್ಬಿಟ್ಟೇನು ಬಹುಶಃ ಪಕ್ಕಾಗ ಏರೆಗಳ ವಿನ್ಯಾಸ ಕಷ್ಟ ಉಂಟು ಆಂಡ ಈಗ ಆ ಥರ ತಿಕ್ಕೊಡು ಪಂಚವಟಿ ಒಂದು ಅಂಗದ ಸಂಧಾನುಡು ಆರು ಬರೆಯನಂಚಿನ ಪದ್ಯಲು ತಾಳ ಲಯ ಬದ್ಧವಾದ ಇಂಚ ಉಂಡು ಪನ್ಪಿನೆಗೆ ಒಂಜಿ ಪದ್ಯನು ಇತ್ತೆ ಭಾಗವತರ ಪನ್ಪೇರು ಅವು ಅಂಗದ ಸಂಧಾನುಡು ರಾವಣನ ಆಸ್ಥಾನಗೂ
ಆಯ ಪೋದಿಪ್ಪನಾಗ ಪ್ರಾಸ್ತ್ಯ ಬರ್ತದೆ ಏರಿಂದು ಈ ಕೇನುವೆ ಕೇನ್ನಾಗ ఆయన పొలమును అంగదే పనుపునంచిన ಒಂದು ಪದ లేసాండు యాన్ పన్పే కేన్లా ఆని ఆశూర్పనఖిన పాతెర కేండుదుల ఆ ఆ లేసాండు యాన్ పన్పే కేన్ల ఆని ఆ శూర్పనఖిన పాతెర కేండుదుల ಪಾರ್ದು ರೌಷೊಡು ಬತ್ತಿ ನಿನ್ನ ಕ್ಲೇನುಲಕೇನು ದೂಷಣಾದ್ಯರೆ ನಾನಿ ನಾಶ ಮಲ್ತಿನ ರಾಮದೂತೆ ಯಾನುಲ లేసాండు యాన్ పన్పే కేన్ల ఆని ఆశూర్పనఖిన పాతెర కేండుదుల ಒಂದು ಕೆಂಪೂರು ದೊಡ್ಡ ಶೆಟ್ರನ ಪ್ರಸಂಗದ ಒಂಜಿ ಪದ ಅಂಚನೆ ಪುಲಿಂಚ ರಾಮಯ್ಯ ಶೆಟ್ಲ ಒಂಜಿ ಪ್ರಸಂಗ ಬರೀತೇರು ಅತಿಕಾಯ ಕಾಳಗ ತುರುಟು ಬರೀತೇರು ಆಯ್ತಾ ಪ್ರದರ್ಶನ ವಿಷಯಗಳ ಒಂದು ಸರ್ತಿ ಉಡುಪಿನ ಮಲ್ತನ ಇಂಕ ನೆನಪಾಪುಂಡು ಅಂಚನೆ ಕಿನ್ನಿ ಮಜಲ್ ಈಶ್ವರ ಭಟ್ರು ತುಳು ಸೇತು ಬಂದ ಬರೀತೇರು ಕೆರೆಂಜ ಸೀತಾರಾಮ ಆಳ್ವೇರು ರಾವಣ ಮೋಕ್ಷ ಬರೀತೇರು ಮಂದಾರ ಕೇಶವ ಭಟ್ರು ಸತ್ಯವತಿ ಶಪಥ ಪನ್ಪಿನ ಒಂಜಿ ಪ್ರಸಂಗ ಬರೀತೇರು ಯಾರು ಕನ್ನಡವು ಅಂದು ಆಯ್ತಾ ತುಳುತ ಒಂದು ಪ್ರದರ್ಶನ ಆತನಿಗೆ ಅಂಚನೆ ಎನಕಡೆ ಪಂಡ ಲೆಕ್ಕ ಹೊಸ ಬಾಕಿಲ್ನ ತುಳುಕು ದೆತ್ತು ಕೊರ್ನಾರಿಯರು ಪಂಡ 1932 ಪಂದಬೆಟ್ಟು ವೆಂಕಟರಾಯರು ಕೋಟಿ ಚೆನ್ನೈ ಪ್ರಸಂಗ ಕಲ್ಲಾಡಿ ಕೊರಗ ಶೆಟ್ರ ಮೇಲುಡು ಐನು ಗೊಬ್ಬನಂಚಿನ ಪುತ್ರು ಪಿಜಿಂದ ದಾರದ ಲೆಕ್ಕ ಜನಕುಲು ಬತ್ತಿತ್ತೇರು ಅವೊಂಜಿ ಬಾರಿ ಸಂಕ್ರಮಣ ಕಾಲುಡಾರ ಆ ಪ್ರಸಂಗನು ಅಲ್ಪ ಗೊಬ್ಬಿಯರ ಕಾರಣಗೆ ಅವು ಮುಲ್ಕಿತ ಅಲ್ಪ ಒಂಜಿ ವೈಟ್ ಮೆಕ್ಕಲ್ನ ಆಟ ದುಂಬೈ ಪ್ರಚಾರ ಆದಿತ್ತು ಸಡನ್ ನನೊಂಜಿ ಮೇಳದ ಆಟ ಅವೇ ದಿನ ಅಲ್ಪ ವಾಡಿಯರಿಗೆ ನಾನೇ ಮಲ್ಪಡೆ ನನಗ ಇಂಚಾಂಡ್ಲ ನಮ್ಮ ನಿಘಂಟ ಮಲ್ತೇನು ದೆಪ್ಪಿ ಅವಪಂಡ ಬಾರಿ ಪುಟ್ಟರ್ದ ಮೇಳ ಮೆಕ್ಕಲ ಬಯಲಾಟ ಅದು ಅಕ್ಕಲ ಬಯಲಾಟ ಮೆಕ್ಕಲ ಟೆಂಟ್ದ ಆಟ ಅಂಚೆ ಅದು ಟೆಂಟ್ದ ಆಟಕ್ಕೆ ಜನ ಬರ್ಪಣ ಒಂದು ಇಜ್ಜಿ ಅಪ್ಪಗ ವೆಂಕಟರಾಯರ್ನ ಏರೋ ಗೊತ್ತಿತ್ತಾರು ಒಂಜಿ ಪ್ರಸಂಗ ಉಂಡು ಆಣ ನೆನ್ನು ಗೊಬ್ಬುಲೇನು ದಾಲ ತಯಾರಿಜ್ಜಂದೆ ಸುರೂತ ಪ್ರಸಂಗ ಮುಲ್ಕಿಟ್ಟು ಗೊಬ್ಬಿನಿ ಆ ಬೆತ್ತ ಪ್ರಚಾರಣೆ ತೂದು ಅಂಚಿ ಬತ್ತಿತ್ತ ಉಳಾಯಿ ಟಿಕೆಟ್ ತೆತ್ತದು ಬತ್ತದು ಅಕ್ಕೇರಿಗೆ ಡೇರೆ ಒಲಿತೊಂದು ಹೋಯಿರಿಗೆ ಆಡೆ ಮುಟ್ಟದ ಜನ ಅಲ್ಪ ಸೇರಿನದು ಲೆಕ್ಕ ಅಯ್ಯಡ್ದಕ್ಕ ಅವು ಭಾರಿ ಬಿರ್ಸಡೆ ಬತ್ತಡು ತುಳುತ ಆಯ್ತಾ ವರ್ಷನ ಮಲ್ದೇರು ಅಂಡ ಕನ್ನಡದ ಆ ದಾಟಿದ ಬತ್ತರಂಚಿನ ಪ್ರಸಂಗಗಳೇ ಬಹುಶಃ ಇನಿಕ್ಕಲ ಅವೇನೇ ಗೊಬ್ಬೊಂದಿತ್ತು ನಮ್ಮ ತುಪ್ಪ ಅಂಚನೆ ಕಲ್ಲಾಡಿ ಕೊರಗ ಶೆಟ್ರು ಬೊಕ್ಕ ವಿಠಲ್ ಶೆಟ್ರು ತುಳು ಆಟೊಲೆಗೆ ಮಲ್ಲ ಮಣೆ ಪಾಡ್ದು ತೆನ್ಕಾಯಿ ಚಿಟ್ಟದ ಮಾತಾಮೇಳುಲೆಗೆ ಒಂಜಿ ರಾಜಮಾರ್ಗ ತುಪಾದು ಕೊರ್ತೆರ್ದು ಮನ್ಪಿನೇನು ಬಣೆರಗು ನಾಪುಡು ಅಂಚನೆ ಕೋಟಿ ಚೆನ್ನೈ ಪ್ರಸಂಗದ ಬೊಕ್ಕ ತುಳುನಾಡ ಸಿರಿ ದೇವಪುಂಜ ಪ್ರತಾಪ ಸರ್ಪಮತ್ಸರ ದಳವಾಯಿ ದುಗ್ಗಣೆ ನಾರಂಬಾಡಿ ಸುಬ್ಬೇಶ್ ಶೆಟ್ರು ಬರ ನಂಚಿನ ಪ್ರಸಂಗಗಳು ಇಂದಿನ ಮಾತ ಕರ್ನಾಟಕ ಮೇಳ ಭಾರಿ ಯಶಸ್ವಿಯಾದ ಗುಬ್ಬೊಂದು ಬತ್ತನು ಕಾರಣದಾನೆ ಪಂಡ ಅಪಗದ ಸೆಟ್ಟು ಮಂಡೇಚರ್ನ ಪದ ಬೋಳಾರ ನಾರಾಯಣ ಶೆಟ್ರು ಅಳಿಕೆ ರಾಮಯ್ಯರೇಕಲು ಮಿಜಾರಣ್ಣ ಪೇರು ಸಾಮಗಿರ್ನಕ್ಕಲು ಮಾಧವ ಶೆಟ್ರು ಕೃಷ್ಣರಾಯರು ಅಡ್ಕಸ್ಥಳ ನಾರಾಯಣ ಶೆಟ್ರು ಇಂಜಿನ ಕಲಾವಿದರು ಅಂಚಾದು ಐಕ್ಯಬೋಡದು ಭಾರಿ ವರ್ಷ ಹೊಸ ಪ್ರಸಂಗವನ್ನು ನಾರಂಬಾಡಿ ಸುಬ್ಬಯ್ಯ ಶೆಟ್ರು ಬರೆಯೊಂದಿತ್ತೇರು ಐದು ಬುಕ್ಕ ಇತ್ತದಾರೆ ಆತನ ಬಂಡ
ಒಂಜಿ ಸುಮಾರು 25 ವರ್ಷದ ಬುಕ್ಕ ಲೆಕ್ಕದಾಂತಿ ಪ್ರಸಂಗಲು ಬೈದುಂಡು ಕಟೀಲ ಬೊಕ್ಕ ಧರ್ಮಸ್ಥಳ ಬುಂಡ ತೆನ್ಕಾಯ್ದ ಮಾತಾ ಮೇಳೋಲ ತುಳು ಪ್ರಸಂಗಗಳೇನು ಗೊಬ್ಬು ನಂಚಿನ ಒಂಜಿ ಪರಿಸ್ಥಿತಿ ಐಡ್ಬೇಕು ನಮ್ಮ ತೂಪ ಅಮೃತ ಸೋಮೇಶ್ವರನ ಒಂಜಿ ಪ್ರಸಂಗ ಬರೀತೀರಿ ತುಳುಟು ಆರು ಪೂರ ಕನ್ನಡ ಪ್ರಸಂಗಡೇ ಬರೀತೀನಿ ಆಡ ಪುತ್ತೂರ್ದ ಮುತ್ತು ಅನ್ಪೇರ ಒಂಜಿ ಪ್ರಸಂಗನು ಅಮೃತೇರು ತುಳುಟು ಬರೀತೀರಿ ಭಾರಿ ಅಪರೂಪಗ ಯಾರು ದಯ ತುಳುಟು ಪ್ರಸಂಗದಿಂದ ರಚನೆ ಮಾಡ್ತಿದ್ದು ಮನೆ ರಗುತ್ತಿಜ್ಜಿ ಅಂಡ ಅರ್ನ ತುಳುನಾಡ ಕಲ್ಪುಡೆ ಒಂದು ಮಾತ ಕನ್ನಡದ ಪ್ರಸಂಗ ಅವು ತುಳುಟು ತರ್ಜಿಮೆ ಆರೇ ಮಲ್ದಿನೇನು ಏನು ತೂತೆ ತಲೆಂಗಳ ರಾಮಕೃಷ್ಣ ಭಟ್ರು ಚೆನ್ನದ ಮನೆ ಬೊಕ್ಕ ಇಂಚಿತ್ತಿನ ಪ್ರಸಂಗಲು ಅಯ್ಯರ್ದು ಬೊಕ್ಕ ಒಂಜಿ ಪ್ರಸಂಗದ ಏನು ಆಧುನಿಕ ಪ್ರಸಂಗ ಪಂಡೈತೆ ಜಾನಪದ ಆಂಡು ಪುರಾಣ ಆಂಡು ಆಧುನಿಕ ಪ್ರಸಂಗಗಳಿಗೆ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಇಂಜಿನ ಒಂಜಿ ಪನ್ಪೇರು ಒಂಜಿ ಜನಪ್ರಿಯತೆ ಕನತು ಕೊರ್ನಾರಿಯರು ಪಂಡ ನಮ್ಮ ಅನಂತರಾಮ ಬಂಗಾಡಿ ಸುಮಾರು ಪ್ರಸಂಗ ಕರ್ನಾಟಕ ಮೇಳಗು ಬೋಡದೆ 25 ಅಜಿಪ್ಪ ಪ್ರಸಂಗಗಳೇನಾದ್ರು ಬರಿತೇರು ಐಟು ಕೆಲವು ನಿಗಲಿ ಗೊತ್ತಿಪ್ಪು ಪಟ್ಟದ ಪದ್ಮಲೆ ಮಧುರಂಗಿ ಮಲ್ಮಲು ಕಾಡಮಲ್ಲಿಗೆ ಗಾಂಡೀವ ಬಿರುವೆ ಬೀರೆ ಬೊಳ್ಳ ಬೈದ್ಯೆ ಇಂಚ ಸುಮಾರು 55 ಪ್ರಸಂಗಗಳೇನಾರು ಬರಿತೇರು ಒಂಜಿ ಆರ್ನ ಪದ್ಯದ ಒಂಜಿ ಮಾದಿರಿ ನಂಗೆ ತೂವಡು ಐಟು ಒಂಜಿ ವಿಶೇಷ ಉಂಡುದಾದ ಪಂಡ ಮುದ್ದಣ್ಣನ ಕುಮಾರ ವಿಜಯ ಪ್ರಸಂಗಗಳು ಒಂಜಿ ಕಡೆ ಬರ್ಪುಡು ಅತಿಥಿಯನ್ನು ಪೆತ್ತವನ ತಾತನ ತಳೋದರಿಯ ಇಂಚ ಒಂಜಿ ಪದ್ಯ ಬರ್ಪುಡು ಅವೊಂಜಿ ಒಗಟದ ರೂಪುಡು ಜಯಂತಿ ಎಂದು ಪನ್ಪುನೆಗು ಈತ ಮಾತ ಪೂರ್ವ ಪೀಠಿಗೆಯನ್ನು ಆಯೆ ಕೊರ್ಪೆ ಮುದ್ದಣೆ ಅಂಚನೆ ವೇದ ಪುರುಷನ ಸುತನ ತಳುವುದರಿ ಅದನ್ನ ಇಟ್ಟು ಬರ್ಬಿಡು ನಮ್ಮ ಗದುಗಿನ ಭಾರತೋಡು ಅಕ್ಕೇರಿಗೆ ಅವು ಒಗಟದ ರೂಪ ಬರ್ತದೆ ಅವು ದಾದ ನಮ್ಕೊಂಜಿ ಕುತೂಹಲ ಬರ್ಪಿಲೆಕ್ಕ ಈ ಕಾಡಮಲ್ಲಿಗೆಡು ಅಂಚಿತನ ಒಂಜಿ ಪದ ಬಂಗಾಡಿದಾರನ ಉಂಡು ಒಂಜಿ ಮಾದರಿಗೆ ಬಡೋದು ಅವೇನು ಭಾಗವತೀರ್ತೆ ಪನ್ಪೇರು ಸಾರ ಕಣ್ಣುಲ ಉಪ್ಪು ನಾಯನ ಇಜ್ಜೋ ಅವು ಏರ್ನ ಬಗೆಟ್ಟು ಬರ್ಬಿಟ್ಟು ಹೊರಡಿತ್ತೆ ಆ ಪದನು ಕೇಂಡುದು ಏರ್ನ ಬಗೆಟ್ಟು ಆ ಪದ ಬರೀತೇರು ಆಯ್ತಾ ಉತ್ತರದಾದ ಈಗ ಹೊರಡಿದ್ದೆ ಸಾರ ಕಣ್ಣುಲ ಉಪ್ಪು ನಾಯನ ಬೀರೆ ಮಗನುಲ ಕೆರ್ತಿ ನಾಯನ ದಾರೆ ದರೆ ಸೆತಿಯಾಳೆನುಲ ಕೊನುದೀತಿ ನಾಯನುಲ ದಾರೆದ ಅರಸೆತಿ ಆಳೆನುಲ ಕೊನುದೀತಿ ನಾಯನುಲ ಊರು ಪೊತ್ತದಿ ರಾಯನಮ್ಮನು ಊರು ಪೊತ್ತದಿ ನಾಯನ ಅಮ್ಮನು ಬಾರಿ ಕಾತೊಂದುಲ್ಲ ತಿನರೆಗೆ ಏರು ಈ ಕೇಣುವಯ ಪಂಡುದು ಪಂಡೊಂಡಲ ಪಗಾಳು ಸಾರ ಕನ್ನುಲ ಉಪ್ಪು ನಾಯನ ಬೀರೆ ಮಗನುಲ ಕೆರ್ತಿ ನಾಯನ ದಾರೆ ದರಸರಿ ಯಾಳೆನುಲ ಕೊನೋದೀತಿ ನಾಯನುಲ ಊರು ಪೊತ್ತದಿ ನಾಯನಮ್ಮನು ಬಾರಿಕ ತೊಂದುಲ್ಲ ತಿನರೆಗೆ ಏರು ಈ ಕೇನುವಯ ಪಂಡುದು ಪಂಡೊಂಡಲ ಪಗಾಳು ಆ ಈ ಕಾಡ ಮಲ್ಲಿಗೆ ಪ್ರಸಂಗಡು ಮಲ್ಲಿಗೆ ಮನಪ ಪೊಣ್ಣು ನಮ್ಮ ಬೆಳ್ಳಾರ ವಿಶ್ವನಾಥ ರೇಖಲ ವೇಷವು ಅಲ್ಪ ಕುಲೊಂದಿಪ್ಪಿನ ಬೀರಣ್ಣೆ ನಮ್ಮ ಅರುವ ಕೊರಗಪ್ಪ ಶೆಟ್ಟರ ಕಳನಾಯಕರ ಪಾತ್ರ ಏರಿಂದಕ್ಕೆ ಎನ್ನಗ ಆಲು ಒಗಟ್ರ ರೂಪಡು ಅದು ಏರಿಂದ ಪನ್ಪಲ್ ಪುದರೆನ್ನ ಮಲ್ಲಿಗೆ ಪನ್ಪಲ್ ಈ ದಾಯ ಮುಲುಕುಲ್ಲುದ ಬನ್ನಾಗ ತಿನ್ನರಗ ಕಾತೊಂದುಲ್ಲೆ ಏರೇನು ಈ ಒಗಟ್ರು ತುಲೆ ಈತ ಸಾಧ್ಯ ಅಂಡ ಉತ್ತರ ಕೊರಲಿ ಸಾರ ಕಣ್ಣುಲ ಉಪ್ಪು ನಾಯನ ಸಾರ ಕಣ್ಣು ಉಪ್ಪುನ ಏರು ಸಹಸ್ರಾಕ್ಷಿ ದೇವೇಂದ್ರಿ ಆಯನ ಬೀರ ಮಗನುಲ ಕೆರ್ತಿನ ಆಯನ ದೇವೇಂದ್ರನ ಮಗೆ ಬಾರಿ ಬೀರ ಇತ್ತನ ಏರು ರಾಮಾಯಣ ಬರ್ಪೆ ವಾಲಿನ ಕೆರ್ತಿನ ಆಯನ ದಾರೆದ ರಸತಿಯಾಲೇನು ಆಯನ ದಾರದ ಬುಡಿದಿನು ಏರು ದಾರದ ಬುಡಿದಿ ಸೀತೆ ಕೊಣದಿ ನಾಯನುಲ
ರಾವಣ ಸೀತೆಯನ್ನು ಕೊಡದು ಪೋಯಿನ ರಾವಣಿ. ಆಯನ ಊರು ಪತ್ತದಿನಾಯೇ ಹನುಮಂತೆ. ಆಯನ ಅಮ್ಮನ ಕಾತೊಂದುಲ್ಲೆ. ಹನುಮಂತನ ಅಮ್ಮೇರು ಗಾಳಿ. ಅದು ಗಾಳಿ ತಿನ್ಯಾರ ಕಾತೊಂದಿಲ್ಲ. ಇದು ಗಾಳಿ ತಿನ್ಯಾರ ವಾಯುವಿಹಾರ ಆ ಒಂಜಿ ಒಗ್ಗಟ್ಟು ತುಲೆ ಪಂಡ ಚಾತುರ್ಪು ಪ್ರಸಂಗ ಕರ್ತೆರ್ನ ಚಾತುರ್ಪು ನಾವು ತೋಜಾಡು ಅಂಚನೆ ಪೊಳಲ್ ನಿತ್ಯಾನಂದ ಕಾರಂಜರು ಇತ್ಯಾರ ಬರಿಪುಜರು ತುಂಬ ಕೆಲವು ಪ್ರಸಂಗಗಳು ಅವ್ರು ಬರಿತಾ ಇருக்கு. ಕಾಂತು ಕಬೇದಿ, ಸತ್ಯದಪ್ಪೆ ಚೆನ್ನಮ್ಮ, ನಾಡಕೇದಗೆ, ಗೆಜ್ಜೆ ಪೂಜೆ, ಜಾಲ ತುಳಸಿ, ಧರ್ಮಧಾರೆ, ಸಾಮ್ರಾಟ್ ಸಂಕಣ್ಣೆ, ಸ್ವರ್ಣಕೇದಗೆ ಇಂಚಿತ್ತಿ ಪ್ರಸಂಗಗಳು. ಐಟು ಒಂಜಿ ಧರ್ಮಧಾರೆ ಪ್ರಸಂಗ ಬರ್ಪುಂಡು. ಐಟು ಸೂಳೆ ಹೊರ್ತಿ ಸುಂದರಿ ಪುದರ್ದಾಲು ಅಲ್ಲ ಒಂಜಿ ವರ್ಣನೆ ಉಂಡು ತುಲೆ ವಜ್ರದುಂಗಿಲ. ವಜ್ರದುಂಗಿಲ 10 ಬಿರலுகு ಗೆಜ್ಜೆಕಾರುகு ಕಟ್ಟಿಯಲು ಗೆಜ್ಜೆಕಾರುகு ಕಟ್ಟಿಯಲು ವಜ್ರದುಂಗಿಲ 10 ಬಿರலுகு ಗೆಜ್ಜೆಕಾರುகு ಕಟ್ಟಿಯಲು ಹೆಜ್ಜೆ ಹೆಜ್ಜೆ ದೀದು ಬತ್ತಲು ಲಜ್ಜೆ ಡಾಲು ಹೆಜ್ಜೆ ಹೆಜ್ಜೆ ದೀದು ಬತ್ತಲು ಲಜ್ಜೆ ಡಾಲು ಆಯಡುಪ್ಪುನ ರೂಪು ಪಂಪಿನ ಮಾಯ ಕೊದ ಬಲೆ ಬೀಜಿಯಲು ಮಾಯ ಕೊದ ಬಲೆ ಬೀಜಿಯಲು ಪ್ರಾಯದಿಂಜಿನ ಸೂಳೆ ಸುಂದರಿ ತೂಯಲಾನಿ ಆಯಡುಪ್ಪುನ ರೂಪು ಪಂಪಿನ ಮಾಯ ಕೊದ ಬಿಲೆ ಬೀಜಿಯಲು ಪ್ರಾಯದಿಂಜಿನ ಸೂಳೆ ಸುಂದರಿ ತೂಯಲಾನಿ ವಜ್ರದುಂಗಿಲ 10 ಬಿರலுகு ಗೆಜ್ಜೆಕಾರುகு ಕಟ್ಟಿಯಲು ಹೆಜ್ಜೆ ಹೆಜ್ಜೆ ದೀದು ಬತ್ತಲು ಲಜ್ಜೆಡಾಲು ಲಜ್ಜೆಡಾಲು ಸುಂದರಿ ತುಲೆ ಈ ಒಂಜಿ ಪದ್ಯಗೂ ಬಹುಶಃ ಇತ್ಯದ ಭಾಗವತಗಳು ಸುಮಾರು ಅರ್ಧ ಗಂಟೆ ಪಡುವರು ಈ ಪದ್ಯವನ್ನು. ಆ ವೇಷದಲ್ಲಿ ಅಂಚಿನ ಸೀವೇಷ ಸುಮಾರು ಅರ್ಧ ಗಂಟೆ ನಲಿಪಿಯರಾಗ ಅವಕಾಶ ಇತ್ತಿಲೆಕ್ಕ ಬೇತೆ ಬೇತೆ ರೀತಿಯ ಚಾಲು ಕುಣಿತ ಪುಡಿ ನಾಟ್ಯ ಮನ್ಪಿರ ಸಾಧ್ಯ ಉಂಡು. ಅಡ ನಂಗೆ ಹೆಚ್ಚಿಗೆ ಆದ ಪೌರಾಣಿಕ ಪ್ರಸಂಗಲಿಡು ಬರ್ಪಿನಂಚಿನ ಪಾತ್ರಗಳಿಗೆ ಒಂಜಿ ಮರ್ಯಾದಿತ ಒಂಜಿ ರೇಖೆ ಉಂಟು. ಅಂಚೆ ಅದು ಒಟ್ಟು ನಲಿಪುನಂಚನ ಅತಂಡ ಈ ರಂಗ ನಾಟ್ಯ ವೈಭವ ತೋಜವನಂಚಿನ ಅವಕಾಶ ಇಟ್ಟು ಕಮ್ಮಿ. ದೇವಿ ಪಾತ್ರಧಾರಿ ಆ ನಮ್ಮನೆ ನಲಿಪಿರಲಿಲ್ಲ ಆ ಗೌರವವನ್ನು ತೀವ್ರ ಲೆಕ್ಕ. ಅಂಡ ಇತ್ಯರ್ಥ ತುಳು ಪ್ರಸಂಗಲಿಡು ಬೇತೆ ಬೇತೆ ರೀತಿಯ ಪದ್ಯೋಲೆಗೆ ಆ ಪಾತ್ರಧಾರಿಗಳು ಎಂಚ ನಲ್ತಿಲ್ಲ ಜನಗಳು ಐನು ಸ್ವೀಕಾರ ಮಲ್ಪೇರು ಐಕ ಅನುಕೂಲ ಆಪಿಲಕ ಪ್ರಸಂಗಕರ್ತೆಯರ್ನ ರಚನೆಲ್ಲ ಉಪ್ಪುಂಡು ಒಂದು. ಅಂಚನೆ ನಮ್ಮ ಸಾರನಾಥ ಬಲ್ಯರ್ನ ಒಂಜಿ ಪ್ರಸಂಗ ಬಾರ್ಲ ಕೆಲವು ಪ್ರಸಂಗಗಳು ಬರೀತಿರ್ದೆ ಕಲಾವಿದರು. ಅವ್ರನ್ನ ಪರಕೆದ ಪಿಂಗಾರ, ದೇವರಿಗೆ ಅರ್ಪಣೆ, ಪೂಜೆದ ತುಳಸಿ, ವೈದ್ಯರ ಲೀಲೆ, ಜಾಗೆದ ಪಂಜುರ್ಲಿ, ಬುಳ್ಳಿದಾರಗೆ, ಮಸನದ ತುಳಸಿ ಇಂಚ ಎಡೆಡೆ ಪ್ರಸಂಗಗಳೇನಾರು ಬರೀತೀರು. ಸಿದ್ದಕಟ್ಟ ವಿಶ್ವನಾಥ್ ಶೆಟ್ರು ಕುಜುಂಬ ಕಾಜವ, ಬುಳ್ಳಿದಂಡಿಗೆ, ಗೆಂಡ ಸಂಪಿಗೆ ಇಂಚಿತ್ತಿನ ದಿನ್ನದ ಪ್ರಸಂಗಗಳೇನು ಕೊರ್ತಿನಾರು. ಗುರುವಪ್ಪ ಬಾಯರ್ ಕೀರ್ತಿ ಚಂದ್ರಿಕೆ, ಘಟ್ಟದ ಗರುಡಿ, ವಜ್ರ ಕೋಗಿಲೆ ಅಂಜನೆ ಬೆಳ್ಮಣ್ಣು ಶೇಖರ ಶೆಟ್ರು ಮಾಮಿ ಪದ್ದಕ್ಕೆ, ಕುಳಾಯಿ ಮಾಧವ ಭಂಡಾರ್ಲು ದಾಳಿಂಬದಾರಗೆ,
ಅವು ಮಸ್ತ್ ಪ್ರದರ್ಶನ ಆತನ ಒಂಜಿ ಕಾಲುಡು. ಅಗರಿ ರಘುರಾಮ ಭಾಗವತೆಲ್ಲ ಒಂಜಿ ನಾಗ ಸಂಪಿಗೆ ಎಂದು ಪ್ರಸಂಗ ಬರೀತೇರು. ಸಚ್ಚರಿಪೇಟೆ ನಾರಾಯಣ ನಾಯ್ಕರು, ಸಾಧ್ವಿ ಸುಗುಣೆ, ಶೀಂತ್ರಿದ ಚಂಚಲೆ ಇಂಚ ಕೆಲವು ಪ್ರಸಂಗಗಳು. ಮಧುಕುಮಾರ್ ನಿಸರ್ಗ ನಾಡಕೇದಗೆ ಬರೀತೇರು. ಸೂಡ ಹರೀಶ್ ಶೆಟ್ರು ಅರಿತೆಲ್ಲ ಕೆಲವು ಪ್ರಸಂಗಗಳು ಬರೀತಿರಾರು. ಅವರ ದುಂಬುದ ಕರ್ನಾಟಕ ಮೇಳ ಗುಂಪಿನ ಮಣಿಮಂದಾರೆ, ಸಿನಿಮಾತ್ಮೆ, ಸಿರಿಬಲಿಯೇಂದ್ರಿ ನಾವು ಬಂತ ಎಡ್ಡೆ ಪ್ರಚಾರಕ್ಕೆ ಬರ್ತೀವಿ ನಾವು. ಅಂಚನೆ ಎಂ ಅಂಬುಶೆಟ್ಟಿ, ಬೆಳ್ಮ ಹರಿದಾಸ ಉಡುಪಿರು, ಪೊಳಲಿ ಕೇಶವ ಭಟ್ರು, ಅರುವ ನಾರಾಯಣ್ ಶೆಟ್ರು, ಪುತ್ತೂರು ನಾರಾಯಣ ಹೆಗಡೆ, ದೇವದಾಸ ಈಶ್ವರ ಮಂಗಳ ಮುಗ್ಲು ಮಾತ ಪ್ರಸಂಗಕರ್ತೇರು ಪಂಡದ ಪುಗಾರ್ತೆ ಪಡೆಯನಕ್ಲು ಆಂಡ ಇನಿಕೋಡೆಡು ಮಸ್ತ್ ಜನ ಪ್ರಸಂಗಕರ್ತರು ಉಳ್ಳೇರು. ಅವಾಗ ಅಕ್ಲೇನ ಉಳ್ಳಕ ಮಲ್ಪನ ಅವಕಾಶಗಳು ಮಲ್ ಕಮ್ಮಿ. ನನೊಂಜಿ ವಿಶೇಷದಾದ ಪಂಡ ಈ ತುಳು ಪ್ರಸಂಗಲಿಡು ಬಹುಶಃ ನಿಖಲು ಈ ನೋಟಿಸ್ ಮಾತಾಡ್ತೀವಿ ಅನ್ನಪ್ಪು ಮೂಲ ಕತೆ ಕಥಾ ಸಂಯೋಜನೆ ಇಂಜಿನೈ ಪ್ರಸಂಗ ರಚನೆ ಇಂಜಿನೈ ಇದು ನಿಜವಾದ ಪ್ರಸಂಗ ಬಂಡ ಪದ್ಯ ಇರುವರೆಪೇನೆ ಆಯ್ನೆ ಪ್ರಸಂಗಕರ್ತಿ ಆಡ ಪದ್ಯ ಬರೆಯರ ಛಂದಸ್ಸು ಅಭ್ಯಾಸ ಕೊಡು ಅವು ಸಾಧ್ಯ ಇಜ್ಜಂದಿನೆಗ್ ಕಥೆನು ಕೊರುದು ಬರೆಪವನಂಚಿನ ಒಂಜಿ ಪರಂಪರೆ ಬತ್ತುಂಡು. ನಾನೊಂಜಿ ಈ ನರಮಾನ್ಯಗ್ ಕಥೆನು ಒದಗಾವನಿ ಐನು ಬರೆಪಿನಿ ಅಂಚ ಬತ್ತಿನ ಪ್ರಸಂಗಲಿಡು ಕೆಲವು ಬಾರಿ ಪುದ್ಗಾರತೆ ಪಡೆಯಿನ ಜನ ಪ್ರಸಂಗಗಳು ಉಂಡು. ಒಂಜಿ ಡಿ ಮನೋಹರ್ ಕುಮಾರ್ ಆರು ಕತೆ ಕೊರುದು ತಾರಣದ ಬಲ್ಯರು ಬರೆಯಿನಂಚಿನ ಪೂಜೆದ ತುಳಸಿ ಗೆಜ್ಜೆದ ಪೂಜೆ ಎಂದು ಮನ್ಪುನಚ ಪುದರ್ದ ಒಂಜಿ ಪ್ರಸಂಗ ಬಾರಿ ಪುದರ್ ಪಡೆಯಿನ ಇತ್ತೆಲ್ಲ ಐಕ್ ಬೇಡಿಕೆ ಉಂಡು. ಅಂಚನೆ ವಿಶ್ವನಾಥ ಭಂಡಾರಿ ಮೂಡುಬಿದ್ರೆ, ನಾರಾಯಣ ಬಂಗೇರ, ಪಾರ್ವತಿ ಮೂಡುಶೆಡ್ಡೆ, ಕಾವೂರು ಕೇಶವೇರು ಮಕ್ಕಳು ಕಥೆಯನ್ನು ಸಂಪಲ್ತು ಕೊರುದು ಐನ ಬೆಚ್ಚಗಡ ಪರೆಪದೇರು. ಅಂಚೆ ನಾಟಕಗಳು ಕೆಲವು ತುಳು ನಾಟಕಗಳು ಯಕ್ಷಗಾನ ಆಯ್ನ ಉಂಟು. ಕೆ ಬಿ ಭಂಡಾರ್ಲೆನ ದಳವಾಯಿ ದುಗ್ಗಣೆ, ರಾಮ ಕಿರೋಡಿಯರನ್ನ ಬಿರ್ದುದ ಭೈರವೇರು, ರತ್ನಾಕರ ರಾವ್ ಕಾವೂರು ಮೇರ್ನ ಸಾಮ್ರಾಟ್ ಸಂಕಣ್ಣೆ ಈ ನಾಟಕಗಳೇನು ತುಳು ಪ್ರಸಂಗಲಾದ ಮಲ್ತದು ಬೇತೆ ಬೇತೆ ಮೇಲೊಳಗೊಬ್ಬುದು ಗೆಲ್ಮೆ ಪಡೆಯೇನೆ ನಮಗೆ ತೂಪ ನೆಟ್ ಪೂರಾ ಎಡ್ಡೆ ಪ್ರಸಂಗಲೇ ಪಣ್ಯರಾಪುಜಿ ಕೆಲವು ಜಲ್ಲು ಲೌಪುಂಡು ಆಂಡ ಜನಕ್ಕಲು ಆ ವರ್ಷಗವಿನ ದೀವನೇರು ನಿಖಲ ಬಹುಶಃ ನಿಮಗ್ಲ ಗಮನ ಮತ್ತುಪ್ಪು ಪೌರಾಣಿಕ ಪ್ರಸಂಗಗಳು ವಾಕಾಲುಗಳ ಓಲ್ಲ ಅವೇನು ಗೊಬ್ಬೊಲಿ ಎತ ಮೇಲೆ ಲಗುಬೋಲಿ ಆಂಡ ಒಂಜಿ ತುಳು ಪ್ರಸಂಗ ಒಂಜಿ ವರ್ಷದ ಹೆಚ್ಚಿಗೆ ಬಾರ್ಕೊಡಿ ಒಬ್ಬುಜವು ಅವೇ ಏತೆಡ್ಡೆ ಪ್ರಸಂಗಲ ಅವಡ ಆ ವರ್ಷಗೂ ತಿರುಗಾಟಗೂ ಭರ್ಜರಿ ಗಲ್ಲಾ ಪೆಟ್ಟಿಗೆ ದಿಂಜಿನ ಲೆಕ್ಕ ಮಗನ ವರ್ಷ ನನ್ನೊಂದು ಪ್ರಸಂಗ ಬಿಡಕ್ಲಿ ಆಯ್ತಾ ಆ ಅಂಚಾದ ಈತ ಪ್ರಸಂಗಗಳು ಬರೆಯರ ಸಾಧ್ಯ ಅಂಡ್ ಈತೆ ಒಂಜಿ ತಾರಣದ ಬಲ್ಯ ಅನ್ನೋ ಪದ್ಯ ಒಂಜಿ ಉಂಡದ ಆಯ್ತು ಒಂಜಿ ಪದ್ಯ ಒಂಜಿ ಅಕೇರದ ಪದ್ಯ ಕೇನ್ಗ ಒಕ್ಕ ನಮ್ಮ ಕಾರ್ಯಕ್ರಮದ ಮುಗಿತಲ್ಗೆ ಹೋಯ್ ಇಂಚ ಪನ್ಪುನಿಯ ಪುಣ್ಣಿ ಮರನ ಕಣ್ಣೆ ಇಂಚ ಪನ್ಪುನಿಯ ಪುಣ್ಣಿ ಇಂಚ ಪನ್ಪುನಿದಾಯೆ ಮಾನಿಗ ಮಂಚ ನೇರಲ ಎನ್ನ ಜತೆಟು ಪಂಚ ಪಗರಿದ ಗೊಬ್ಬುಡುಲ ನಿಕ್ ವಂಚನೆ ಮಲ್ಪಯೇ ಪಂಚ ಪಗರಿದ ಒಬ್ಬುಡು ನಿಕ್ ವಂಚನೆ ಮಲ್ಪಯೇ ಇಂಚ ಪನ್ಪುನಿ ಪುಣ್ಣಿ ಇಂಚ ಪನ್ಪುನಿಯ ಪುಣ್ಣಿ ಮರನ ಕಣ್ಣೆ ಇಂಚ ಪನ್ಪುನಿಯ ಪುಣ್ಣಿ ಇಂಚ ಪನ್ಪುನಿಯ ಪುಣ್ಣಿ ಇನ್ನು ಕಾಡ ಸಾದಿಲು ಅಣ್ಣೆ ಮೇಗಿ ಎರಡು ಪುಂಡು ವೇಷಲು ಬರ್ತದು ಒಂಜಿ ಪೊಣ್ಣನ ತೋದು ಆ ಪೊಣ್ಣನ ಪಾತೆರ್ಪವರಂಜಿನ ಸಂದರ್ಭ ಆಗ್ಲಿಗೆ ಅಣ್ಣೆ ಮೇಗಿ ಅಂತ ಅಕ್ಲೆಲ್ಲ ಗೊತ್ತಿಜ್ಜಿ ಅಂಡ ಆ ಪೊಣ್ಣನ ಮಿತಿ ಇರುವೆಗಳ ಮನ ಸಾಪುಂಡು ಅಂಚ ಅದು ಆಲೆಡ ಕೇನ್ನಾಗ ಆಲೆ ಫಲಾಯನ ಮಲ್ಪೆ ಅಪ್ಪಣೆ ಪನ್ಪಣಿ ಅಪ್ಪ ಮಿಗ್ಗಿಯ ಪನ್ಪುಣ ಅಂಚ ಪಾತ್ರ ಈ ಇಂಚ ಪನ್ಪಿನ ಎನ್ನಡದಾದ ಕಮ್ಮಿ ಆತನು ಮಿಗ್ಗಿಯಿಂದ ಆಗಿ ಗೊತ್ತಿಜ್ಜಿ ಮ್ಯಾಗ ಪರಾಯಿಂದ ಆಗಿ ಗೊತ್ತಿಜ್ಜಿ ಅಂಚ ಅದು ಏನೋ ಬೇತೆ 22 ಜನ ಆಗಲ್ಲ ಸುಂದಪ್ಪ ಸುಂದರ ಕಾಳಗದಲ್ಲಿ ಕಾಪುಂಡವು ಅಂಚಿತ್ತಿನ ಒಂಜಿ ಸನ್ನಿವೇಶ ಇಂಚ ತುಳುಟ್ಟು ನವರಸ ಪ್ರಧಾನವಾದ ಪ್ರಸಗಳು ಬರೆಯನಗಲ ಮಸ್ತ್ ಉಳ್ಳೇರು ಆಂಡ ಐಡ್ದು ಬೊಕ್ಕದ ಒಂಜಿ ಬುಳೆ ಚೀಲಿಟ್ಟು ನಮ್ಮ ತೂಪ ಆಯ್ನಾತ್ ಹಾಸ್ಯ
ಒಡೆಮುಟ್ಟ ಹಾಸ್ಯ ಪಂಡ ಸಾದಿ ಬೀದಿನ ಪಾತೆರಲ್ಲ ರಂಗಸ್ಥಳಡು ಬತ್ತಿನಂದು ಉಂಡು. ಇತರ ರಂಗಸ್ಥಳಗೆ ಅವನೇ ಐತವೇ ಆಯ್ನ ಒಂಜಿ ಶಿಸ್ತು ಉಂಡು. ಮಾತಾವೇಶವುಳ್ಳ ರಂಗಸ್ಥಳಕ್ಕೆ ಕೊನೆಯ ರಾಪುಜಿ ಆಡ ದಾನಾಡ್ ಪಂಡ ಒಂಜಿ 3-4 ದಶಕೋಟಿ ದಿಂಚಿ ರಂಗಸ್ಥಳದ ಮಿತ್ತ ಮಾತಾನವನದ ಪಾತ್ರಗಳ ಬರ್ತದೆ. ಇತ್ತ ಕೆಲವು ಹಾಸ್ಯ ಪ್ರಸಂಗಗಳು ನಾಯಿಬುಚ್ಚೆಲ್ಲ ಬರ್ಬೋದು ರಂಗಸ್ಥಳಗೂ. ಬೇತೆ ಬೇತೆ ಜಾತಿ ಜನಾಂಗನು ಕೋಂಗಿ ಕಟ್ಟವನಂಚಿನ ಸನ್ನಿವೇಶ ಬರ್ತದೆ. ಅವಿಟ್ಟು ಮಲ್ಲ ವಿವಾದ ಆಯ್ನವರ ಉಂಡು. ಬೇತೆ ಬೇತೆ ವೃತ್ತಿ ಬಾಂಧವ್ಯರೇನು ಒಂಜಿ ಹಿಂಕರಿಪುಣಂಚಿನ ಸಂಗತಿಗಳು ಮಾತ ಆಂಡ ಪೌರಾಣಿಕ ಪ್ರಸಂಗ ಹಿಡಿದು ಮಾತಾಚ ಬರೋದು ಇಜ್ಜಾಡು. ದಳವಾಯಿ ದುಗ್ಗಣ್ಣ ಬರ್ಬೊಂಜಿ ಪ್ರಸಂಗ ಕರ್ನಾಟಕ ಮೇಳದಗಳಿಗೆ ಬೋಂದಿತ್ತನಾಗ ಐಟ್ ಒಂಜಿ ಆಚಾರ್ಯನ ಪಾತ್ರ ಬರ್ಬೋದು. ಆ ಆಚಾರ್ಯನ ಪಾತ್ರ ಆ ಜಾತಿಗೆ ದಾಲ ತೊಂದರೆ ಜಾಂಡಲಾವು ವಿವಾದ ಆತಂಡು. ವಿಚಾರ ಅಣ್ಣ ಪೇರು ಆ ಪಾತ್ರನ ಮಲ್ತೊಂದಿತ್ತೇರು. ಭಾಗೀರಥಿಯಿಂದ ಬುಡದಿನ ಬುಧರು ದಯಾನಂದ ಶೆಟ್ರು ಜಪ್ಪು ವಾರ್ನ ಭಾಗೀರಥಿ ಮೇರ್ನ ಲಿಂಗಪ್ಪಾಚಾರಿ ಅದು ಭಾಗವತ ಒಮ್ಮೆ ನಮ್ಮ ಬಡಕಬೈಲು ಪರಮೇಶ್ವರ ಪದ್ಯ ಮನೆ ನೋಡು ಕೇಣಲೆ ಪಾಂಚಾಲೆ ಆ ಒಂಜಿ ಒಂದು ಭೀಮಸೇನೆ ದ್ರೌಪದಿನ ಪನ್ಪುಣಂಜನ ಐನಾಯಿ ಪನಿಯರುಂಡು ಪದ್ಯ ಅಂಚ ಅವೊಂಜಿ ರೀತಿದ ಭಾಗವತಿಕೆನ ಒಂಜಿ ಮರಲಿತ್ತನ ಜನ ಆಚಾರಿ ಬೇಲೆ ಮಲ್ತೊಂದಿಪ್ಪನಾಗ ಪದವನ್ ಬೆನಿ ಅವು ಈ ಆಚಾರನಗಳನ್ನ ಪಂಡ ಆ ಜಾತಿದಾಗಲ್ನ ಅದನ್ನು ಆ ಕಸು ಮಲ್ತೊಂದುಪ್ಪನಾಕಲು ಬುಡೇದಿನ ಪದ್ದು ಇದ್ದಲ್ಲ ಬಂಗಾರು ಜೂರ ಅಲ್ಲದೆ ಪದೇ ಬುಡ ಇருந்து ಪನ್ಪಿನ ಅಂಚಿನ ಒಂಜಿ ಗಾದೆ ಇತ್ತನ ದುಂಬು ಅದಕ್ಕೆ ಸರಿಯಾದ ಬೇರೆ ಪಾತ್ರೆ ಪೋಯರಿಗೆ ಒಂಜಿ ವಿವಾದ ಆಂಡು ಬೊಕ್ಕವು ಅಡೆಗೆ ತಣ್ಣಗಾಂಡು ಬಲ್ಲೆ ಅಂಚಿತ್ತಿನ ಪ್ರಸಂಗಲ್ಲ ಆಯ್ನ ಉಂಡು. ಯಕ್ಷಗಾನಡು ವಿವಾದ ಬತ್ತನವಲ ಉಂಡು ಅಂಡ ಇನಿ ಕೋಡೇಡು ತುಳುಕು ಯಕ್ಷಗಾನದು ಪ್ರಯೋಜನ ಆತನು ಪನ್ಪಿನವು ಸತ್ಯ. ತುರುಟು ಈತ ಬೇಲೆ ಆವೋಡಾಂಡ ಈತ ಜನ ಬರೆಯರ ಉಮೇದು ಪುಟ್ಟೋಡಾಂಡ ಈತ ಪ್ರಸಂಗಲು ಬರೋಡಂದಾಂಡ ಜನಕುಲು ಕೊರ್ನ ಬೆರಿಸಾಯ ಭಾರಿ ಮುಖ್ಯ. ನಮ್ಮ ಇನ್ನು ಎನ್ನೋಡು ಒಂಜಿ ಯಕ್ಷಗಾನ ನಮ್ಮ ತುಳುನಾಡ್ದವೇ ಕಲೆ ಪನ್ಪುಡೇನು ನೆಗತ್ತು ಚೋಜಾಯರ್ಗೆ ಬೋಡಾದು ತುಳು ಯಕ್ಷಗಾನ ಬೊಡಿತಿನಾತ್ ನಂಗೆ ಸಹಕಾರ ಕೊರ್ತುಂಡು ಅಂಚೆ ಅದು ತುಳುತ ಬಗೆಟ್ಟು ನಮ್ಮ ಪಾತೆನಾಗ ಯಕ್ಷಗಾನ ಬುಡುದು ತುಳು ಇಜ್ಜಿ ಪನ್ಪಿನವು ಸತ್ಯ. ಅಂಚ ಅದು ಒಂಜಿ ಲೆಕ್ಕೊಡು ತೂಂಡ ಯಕ್ಷಗಾನ ಪನ್ಪಿನವು ತುಳುನಾಡದ ಕಲೆ. ಇನಿ ನಮ್ಮ ರಾಜ್ಯ ದೇಶ ಅಂತಾರಾಷ್ಟ್ರೀಯ ಮಟ್ಟೋಟ್ಲ ಜಾಗತಿಕ ರಂಗಭೂಮಿ ಇಟ್ಲ ತುಳುಕು ಅದರ ಯಕ್ಷಗಾನ ಒಂಜಿ ಸ್ಥಾನಮಾನ ಬರಿಯರ ಕಾರಣ ಆಯ್ನಂಚಿನ ಆ ಯಕ್ಷಗಾನದ ಬುಲೆಬೆಂದಿನಂಚಿನ ಕಲಾವಿದರಾದಿಪ್ಪು ಪ್ರಸಂಗ ಬರೆಯಿನಂಚಿನ ಪ್ರಸಂಗಕರ್ತಿರಾದಿಪ್ಪು ಐನ ಅಭಿನಯ ಮಲ್ತಿನಂಚಿನ ಕಲಾವಿದರಾದಿಪ್ಪು ಆ ಕಲಾ ಪರಂಪರೆ ಇಂಚನೆ ದುಂಬು ಬೋಪಿನವು ಒಂಜಿ ರೀತಿಯ ನಂಗೊಂಜಿ ನಿರೀಕ್ಷೆ ದೀವು ಒಂದುಡು ನಾನು ದುಂಬುಗಳ ಒಂಜಿ ಆಶಾಕಿರಣವಾದ ಅವು ಉಂಡು ಪನ್ಪಿನ ಈ ಸಂದರ್ಭಡು ಪನೊಂದು ಬಹುಶಃ ತುಳುವಳ್ಳು ಮಲ್ತಿನಂಚಿನ ಒಂಜಿ ಕೆಲಸ ಒಂಜಿ ದಾಖಲೀಕರಣದ ವ್ಯವಸ್ಥೆ ಆ ಮುಖಾಂತರವಾದ ತುಳುಟು ದಾದ ಉಂಡು ಒಂದು ಬಂಡದು ತೆರಿಪಿನ ಜೊತೆಟ್ಟು ಯಕ್ಷಗಾನಗೂ ಬೋಡಾದು ಏತು ಕೆಲಸಲು ಈ ನಡೆಟ್ಟು ಆತದ ಪನ್ಪಿನ ಬಗೆಟ್ಲ ನಮ್ಗೆ ಒಂಜಾತ ತಿಳುವಳಿಕೆ ಬರ್ಪುನಂಚಿನ ಸಂಗತಿ ಒಂದು ಈಡೆಗೆ ಉಂತ್ಯರ ಬಲ್ಲಿ ಎತ್ತ ಸಂಶೋಧನೆ ಆವಡು ನೆತ್ತ ಬೇತೆ ಬೇತೆ ರೀತಿಯ ಪ್ರಯೋಗಗಳು ಆವಡು ನನಲ್ ದುಂಬಾದು ಆ ಒಂಜಿ ಎಡ್ಡೆ ಗುಣಮಟ್ಟದ ಪ್ರಸಂಗಗಳು ನನದುಂಬುಗು ಬರ್ಪಿಲೆಕ್ಕ ಜನಕ್ಕಳಿಗೆ ಒಂಜಿ ಉಮೇದು ಪುಟ್ಟವನ ರೀತಿಡು ನಮ್ಮ ಇಂಥ ಕಾರ್ಯಕ್ರಮ ಅದಕ್ಕೆ ಸಹಕಾರ ಕೊರಡು ಪನೊಂದು ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮಡು ಪಾಲದಿತ್ತೋಣಿಯರ ಅವಕಾಶ ಮಲ್ತಿಕೊರ್ನ ತುಳುವಳ್ಳದ ಡಾಕ್ಟರ್ ರಾಜೇಶ್ ಶೆಟ್ಟರಾದುಪ್ಪು ಆತನ ಮಾತಾ ಪದಾಧಿಕಾರಿಗಳಿಗೆ ಒಕ್ಕ ಈ ಒಂದು ವಿಶ್ವವಿದ್ಯಾನಿಲಯದ ಆಡಳಿತ ವರ್ಗ ವಿಶೇಷವಾದ ಶ್ರೀಧರನ್ ಮೇರೆಗಳ ಎನ್ನ ಸೊಲ್ಮೆ ಸಂದಾದ ಸಹಕಾರ ಕೊರೋನಂಜನ ಭಾಗವತಿರು ಪ್ರಶಾಂತ್ ಶೆಟ್ಟರು ಅಂಜನೆ ವರುಣ್ ಒಕ್ಕ ಭುವನ್ ಒಕ್ಕ ನೋಟಿಗೆ ಜನ ಉಮ್ಮಂಡ್ರು ಡಾಕ್ಟರ್ ತಾರನಾಥ ಬಲ್ಯಾಯರು ಮಕ್ಕಳಿಗೆ ಮಾತೆರೆಗಳ ಒಂದನೇ ಮಲ್ತದ್ದು ಎನ್ನ ಪಾತ್ರ ಮುಗಿದ ಸೊಲ್ಮೆ ಉಡಲು ದುಲೈ ಗೇನದುಂಜಿ ತುಡರು ಅರಲು ಲೆಕ್ಕ ಮಲ್ತಿ ಕಬಿದಿ ಮಬ್ಬು ಮಯ ಕೊಡೆನ್ನ ಕೈನು ಪತ್ತು ನಡಪಾಲ ಓ ಭಗವತಿ ಓ ಭ್ರಾಮರಿ ಮಂಗಲಂ
ಸಿರಿ ಗಣಪಗ್ ತುಳುವೇಶ್ವರಿಗ್ ಮಂಗಲಂ ಸರ್ವ ಮಂಗಲಂ ಬಾರಿ ಪೊರ್ಲುಡು ಯಕ್ಷಗಾನ ಸಾಹಿತ್ಯದ ಪಿರಾಕಿಡ್ದು ಈಡೆ ಮುಟ್ಟದ ಬಗ್ಗೆ ಭಾಸ್ಕರ ಗೊಕ್ಕುವಳ್ಳಿಲ ಪ್ರಶಾಂತ್ ಪುತ್ತೂರ್ಲ ಬಾರಿ ಪೊರ್ಲುಡು ನಮಕ್ ವಿವರಣೆ ಕೊರಿಯರು ಒಟ್ಟಿಗೆ ಲಾಸ್ಟ್ ಮಂಗಳ ತುಳುವೇಶ್ವರಿಗೆ ಕೊರಿಯರು ನನ್ನ ಅರ್ಥ ಈ ಇನಿ ನಮ್ಮ ಮಲ್ತನ ಈ ಕಜ್ಜ ಖಂಡಿತವಾದಲ್ಲ ಅವು ಉಂತುಜಿ ಇಂದೆನ ಹೊರಟು ತುಳುವೇಶ್ವರಿ ಯಕ್ಷಗಾನ ಕೂಟ ಅಂದು ಪನ್ಪುನ ಒಂಜಿ ಮೇಳ ಇಡೀ ತುಳುನಾಡದ ಹೊರಟು ಒಂಜಿ ಮಲ್ಪೋಡು ಆ ಮೇಳದ ಮುಖಾಂತರ ತುಳು ಭಾಷೆದ ಈ ಜಾಲಾಟದ ಪ್ರಕಾರಗಳನ್ನ ಅವಡು ತುಳುತ್ತ ಅವು ತುಳು ತೆಂಕು ಬಡಗು ರಡ್ಡು ಪಂಡ್ಲ ಅವು ತುಳುವೆ ಆ ತೆಂಕು ಬಡಗುಡ್ದು ಪೂರಲ್ಲ ಐನು ಒಟ್ಟು ಸೇರಿಸೋದು ಒಂಜಿ ತುಳು ಮೇಳ ಪ್ರತಿ ಇಲ್ಲ ಗೊಬ್ಬವು ನಂಜಿತನ ಒಂಜಿ ಮೇಳ ಪ್ರತಿ ಊರು ಜಾಲಡು ಗೊಬ್ಬವು ನಂಜಿತನ ಒಂಜಿ ಕೆಲಸ ಅವು ಪ್ರತಿ ನಮ್ಮ ಮಾಂತ ತುಳುವೇರಿಡ್ಲ ಆವಡೊಂದು ಈ ಪೊರ್ತು ಪಂಡೊಂದು ಅಣ್ಣ ದುಂಬುಗು ಜಾಲಾಟ ಅಂದು ನಮ್ಮ ಪಂಡ ಅಂಡ ಜಾಲಾಟ ಮಲ್ತದ ಅಂದು ಧೈರ್ಯೋಡು ಪಂಡ ಅಂಡ ಆ ಸಮುದಾಯದ ಆವಡು ಆ ಜಾಲಾಟ ಎಂಚೆ ಎತ್ತುಂಡು ಪಂಡ ಇನಿ ನಮಕ್ ತಿಕ್ಕು ಜೈನ ದಾಖಲೆಗಳು ಪೂರ ಎಂಚೆ ಎತ್ತುಂಡು ಪಂಡ ಉಜ್ಜಿ ಇನಿ ಇಪ್ಪುನ ಪೂರಲ್ಲ ಇತ ನಡಾರಿ ಆವಡು ಅದು ಬೇತೆ ಬೇತೆ ಹೊರಟು ಒವ್ವು ಅಂತ ಪನ್ಪನ ಧರ್ಮ ನೇಮ ಅಂತ ಪನ್ಪನ ಅತ್ತಿನ ಒಂಜಿ ಕುಂದನ ಅಲ್ಪಭೂತ ಅಂತ ಪನ್ಪನ ಒಂದು ಪೂರ ಜಾಲಾಟದ ಒಂಜಿ ಸ್ವರೂಪ ಒಂಜಿ ರೂಪವು ಆ ರೂಪ ಎಂಚೆ ಇತ್ತುಂಡು ದುಂಬ ಇತ್ತುಂಡ ಇಜ್ಜ ಪಂಡ ನಾವು ಆ ಮೆಕ್ಲ್ತಾನಂದು ಹೊಸ ತುಂಡು ಅಲ್ತೇರ ಈಡ ಉಂಟ ಕೇಂದಿಜ ಅಂಚಿನವರ ಪಾತೆರ ಬರೋ ಖಂಡಿತವತ್ಲ ಆಂಡ ಆ ನಲಿಕೆ ಜನಾಂಗದ ಅಕ್ಲು ಇತ್ತಿಂಡ ವಾ ರೀತಿ ಹಿಡಿದನು ಆ ರೂಪ ಹೊಡಿತನು ಆ ಸ್ವರೂಪ ಹೊಡಿತನು ಎಂಚೆ ಆಕ್ಲಿ ಆರಾಧನೆ ಮಲ್ ತೊಂದಿತ್ತೇರಿಂದ ಪನ್ಪನ ಹೊರಟು ನಂಗೆ ಮಾಹಿತಿ ಕೊರಿಯರು ದಾನ ಉಮ್ಮಣ್ಣೇರು ಜನಪದ ಸಂಶೋಧಕರು ಮಲ್ಲ ಸಾಹಿತಿ ಮಲ್ಲ ನಾಟ್ಯ ವೈದ್ಯರು ಆರು ಈ ಬಗೆಟ್ ನಮ್ಮ ದುಂಬುಗು ಪಾತೆರ ಒಳ್ಳೆಯರು ಆರೇನು ಯಾನು ಸೊಲ್ಲೈತದು ಈ ವೇದಿಕೆ ಬತ್ತದು ಈರಿನ ಅನುಭವಲೇನು ಅದು ಈಗ ತೆರೆದಿನ ವಿಷಯದಲ್ಲಿ ಎಂಕೆಡ ಪಾತೆರಡು ಪಂಡದು ನಟೋನು ದೈವ ಉಂಡು ದೇವರು ಉಂಡು ಒಂದು ಪನ್ಪಣ ನಂಬಿಕೆಡು ತೂತುಡರು ಪೊತ್ತದು ಕೈ ಮುಗ್ಗಿನ ಹಿರಿಯಾಕಲ್ನ ನಂಬಿಕೆಗೆ ಸೊಲ್ಲಿತದು ಸೊಲ್ಮೇಲೇನು ಸಂದ ಒಂದು ಐಡ್ದು ಬೊಕ್ಕ ಮೇಲು ಚಾವಡಿಡು ಇತ್ತನ ಗುರಿಕಾರ್ಯರೆಗ್ಲ ತೀರ್ಥ ಚಾವಡಿಡು ಇತ್ತನ ಗುರಿಕಾರ್ಯಗ್ಲ ಬೆರಿ ಬಗ್ಗದು ತರೆ ತಗ್ಗದು ಒಂಜಿ ರೀತಿದ ಸೊಲ್ಮೇಲೇನು ಸಂದದು ಎನ್ನ ರಡ್ಡು ಪಾತೆರೋನು ಯಾನು ಕೇನೋಡು ಒಂದು ಪಂಡದು ಭಿನ್ನ ವಯಸ್ಸಂಬೆ ವಿಚಾರ ಎಂಚಿನ ಪಂಡ ಬೊಲ್ಪುಡ್ದು ಬಕ್ಕ ನಮ್ಮ ಸುರುಮಲ್ತ ಜಾಲಾಟ ಬುಕ್ಕ ಬಯಲಾಟ ಈತನೇಟ ಪಾತೆರ್ನಾಕಲು ಕೊಜಪ್ಪಗೂ ಬೋಡ್ತನಾತು ನೀರು ಪಾಡ್ದು ತುಳಿತುದು ಐಟು ಬೊಲ್ಲೆ ಬರ್ಪುನಾಡೆ ಮುಟ್ಟ ತುಳಿತೇರು ಆಂಡ ಬೊಲ್ಲೆ ಕೈಕ್ ತಿಕ್ಕುನಾಗ ಪೊರ್ತುಗಾನಾಗ ಯಾನ್ ಬತ್ತೆ ಅಂತ ಪನ್ಪುಣ ರೀತಿ ಒಂಜಿ ಪನ್ಪೆ ಮುಲ್ಪ ಜಾಲಾಟದ ವಿಚಾರ ಜಾಲ್ಡೆ ಆಯ್ನ ಆಟ ಅಂತ ಪನ್ಪುಣ ರೀತಿ ಆಂಡಲ ಆಯ್ನ ಉಳಮರ್ಮ ಎಂಚಿನ ಪಿದ ಹಿಡ್ದು ದೂರಗೂ ತೂನಾಗ ದೂರದ ಬೆಟ್ಟವೆಲ್ಲ ನುಣ್ಣ ಇದೆ ತಾನೆ ಹತ್ತಿರ ಹೋದರೆಲ್ಲ ಕಲ್ಲು ಮುಳ್ಳು ಅಲ್ಪ ಎಂಚಿನ ಕಲ್ಲು ಮುಳ್ಳು ಉಂಡ ಅವು ಆಯಾಗ ಬೆಂದನಾಯಾಗ ಮಾತ್ರ ಗೊತ್ತು ಬೆನಂದನಾಯ ದೂರ ಹೊಡಿತಾರೆ ಬಾರ್ ಸೋಕೋತ ಮಾರೆ ಭಯಂಕರ ಒಂದು ಎಡ್ಡೆ ಬೊಕ್ಕ ಕೈತಡೆ ಪೋದಿತ್ತನಾಗ ಅವು ಎಂಚಿನ ಅಂತ ಪನ್ಪಣೆತ ಬಗ್ಗೆ ಅರ್ಥ ಅಂಚ అయిన ಅರ್ಥ ವಿವರಣೆ ಎಂಚಿನ ಅಂತ ಪನ್ಪನ ರೀತಿಗೆ ಜಾಲಾಟ ಅಂತ ಪನ್ಪನ ರೀತಿದ ವಿಚಾರಗಳು ಎಂಚ ಬತ್ತನಂದು ಪಂಡ
ದೈವದ ಚಾಕಿರಿ ಮನ್ಪುನಾಯೆ ಕೈ ತತ್ತದು ಪೋಯಿ ತೀರ್ದು ಪೋಯಿ ಅಪ್ಪಗ ಮಗೆ ಜೋಕುಲು ಪೂರ ಎಲ್ಲಿಯಾಕಲಾದಿತ್ತನ ಸಂದರ್ಭೋಡು ದನಿ ಎಂಚಿನ ಪಂಡೆ ಅಂಡ ನಿಕ್ಲೆ ಮಲ್ಪೋಡು ಮಾರ ನಿಕ್ಲನ ಅಜ್ಜಾಲ್ದ ಕೆಲಸ ಅಪ್ಪಗ ಎಂಕ್ಲಿಗೆ ಆತ ಧೈರ್ಯಜ್ಜಿ ತೆರಿಗೆ ಅಂದು ಪಂಪನ ಸ್ಟೇಜ್ ಫಿಯರ್ ಅತ್ತನ ಸಭಾ ಕಂಪನ ಇಂದು ಪೂರ ಸಹಜವಾದ ಎಲ್ಲಿ ಜೋಕುಲೇ ಬರ್ಪುಂಡು ಈಗ ಬರ್ಪನೇನು ನಿಕ್ಲನ ಅಜ್ಜಾಲ್ದ ಅಜಾಲ್ ಪಂಡ ಮೂಜಿ ಗ್ರಾಮಗಳು ಸೇರಿದು ಒಂಜಿ ಅಜಾಲಂದು ಈ ಅಜಾಲ್ದಕ್ಕಲು ಮಾತ ಸೇರಿದು ಒಂಜಿ ಮಲ್ಪುಲೆ ಮಣ್ಪುನಾಗ ಐಟು ತಪ್ಪು ಸರಿ ಇತ್ತಂದ ಗೊತ್ತಾಪುಂಡು ಬುಕ್ಕ ನಿಕ್ಲ ಐಡ್ತು ಬುಕ್ಕ ಮುಂದುವರಿಸಲಿ ಎಂದು ಪನ್ಪನ ಒಂಜಿ ಹೇಳಿಕೆ ಬತ್ತಂಡಿಗೆ ಹೇಳಿಕೆ ಬತ್ತಂಡ ಮೂಲಿ ಎಂಚಿನ ಬಂಡ ದೈವದ ಚಾಕಿರಿ ಮಣ್ಪೊಡಂಡ ಅತನ ಒಂಜಿ ಭೂತದ ಕೋಲ ಅತನ ನೇಮ ಆವಡಂಡ ಇಲ್ಲಲ್ ಮಲ್ಪನೆಕ್ ಕೋಲ ಅಂದ್ ಪನ್ಪೇರು ಕುಟುಂಬ ಸೇರಿದು ಮನ್ಪನೆಕ್ ನೇಮ ಅಂದ್ ಪನ್ಪೇರು ಊರ್ದಾಕ್ಲು ಸೇರಿದು ಮನ್ಪನೆಕ್ ಜಾತ್ರೆ ಅಂತ ಪನ್ಪೇರು ಇಂದು ನಮ್ಮ ದಾಯಿನಿ ಬದಲಾತವಂಡ ನೇಮ ಕೋಲ ಉತ್ಸವ ಪೂರ ಒಟ್ಟಿಗೆ ಅಂಡು ಇತ್ತ ಕೋಲೋತ್ಸವ ನೇಮೋತ್ಸವ ಅಂಡು ಒಂದು ತಪ್ಪು ಕಲ್ಪನೆ ನಮ್ಮ ಐದು ಬೊಕ್ಕ ಎಂಚಿನ ಅನ್ಬಂಡ ಮುಲ್ಪ ಬತ್ತನಾಕಲೆಗೆ ಈ ವ್ಯವಸ್ಥೆಯನ್ನು ಮಣ್ಪೊಡು ಅನ್ಪನ ರೀತಿಗೆ ಆ ಊರ್ದ ದನಿ ಎನ್ನಲ್ಪ ಗಂಜಿಗೆ ಶಾಕೊರ್ಪೆ ಅಕಲು ಬತ್ತು ಗುಬ್ಬಾಡು ಮಣ್ಪಾಡು ಒಂಜಿ ಪ್ರಾತ್ಯಕ್ಷಿಕೆ ಮಣ್ಪೊಡು ಪನ್ಪನ ರೀತಿ ಪಂಡಿ ಪಂಡದ ಅಲ್ಪ ಪ್ರಾತ್ಯಕ್ಷಿಕೆ ಆನಾಗ ನಮ್ಮ ಒಂಜಿ ಕುಟುಂಬದಾತನ ನಮ್ಮ ಇಲ್ಲದ ದೈವಗ ಒಂಜಿ ಕೊರ್ಪಣೆಂದಾಂಡ ಅಲ್ಪ ಸುರೂಕು ಲಕ್ಕದಾದು ಇಲ್ಲದಾಕಲು ತರಕಮೇಕ ಮೀದು ಶುದ್ಧಾಚಾರಡು ಉಂತುದು ಅಕಲು ನೀರು ಆಹಾರ ಮಾತ್ರ ದೆತುನೇರು ಬೇತೆ ಗಟ್ಟಿ ಆಹಾರ ದೆತನೇರು ನೀರಿಂದ ಪಂಡ ಪಂಚಭೌತಿಕ ಸತ್ಯ ಸಾಕ್ಷಿ ನೀರ್ಲ ಸಾಕ್ಷಿ ಅಲ್ಪ ಗಾಳಿಲ ಉಂಡು ಗಾಳಿಲ್ಲ ನೀರಿಲ್ಲ ಬುಂಡ ಗಾಳಿಲ್ಲ ಬುಂಡ ಸೈಪೆ ಅಪ್ಪಗ ಅವು ದೇತೋನೊಲಿ ಇಂದು ಪನ್ಪುನರ್ ಸಿದ್ಧಾಂತೋಡು ಈ ನೀರು ಆಹಾರ ದೇತೊಂದು ಐದು ಬಕ್ಕ ಭೂತಗು ಪಡಿಯಾರಿ ಇಂದು ಪಂಡದು ಪಿದಾಯಿ ದೀಪೋಡು ಈ ಪಡಿಯಾರಿ ದೀದ ಆಯ್ನ ಎದುಕ ಭೂತ ಕಟ್ಟುನಾಯಿ ಬರ್ಪೆ ಅಂತ ಪನ್ಪನಡಿ ನೀ ಬಯ್ಯಾಗ ಬರ್ಪೆ ಜಿನ ದುಂಬು ಬಲ್ಪಿಗೆ ಬರೋಂದಿತ್ತೆ ಈ ಭೂತ ಕಟ್ಟುನಾಯಿ ಆ ಪಡಿಯಾರಿನ ದೇತೊಂದು ಆಯ್ ಉಂಡುದು ಐದುಕ ಭೂತ ಕಟ್ಟುನ ಕೃತ್ತಲ್ಲಿ ಈ ನಿಯಮದ ಪ್ರಕಾರ ಈ ಪಡಿಯಾರಿನ ದೇತೊನ್ನ ಅಲ್ಪಾಡ್ದು 14 ಕಟ್ಟುಲ ಆವಡು 14 ಕಟ್ಟದ ಪ್ರಕಾರನೇ ಭೂತ ಕಟ್ಟೋಡು ಅವು ಅತ್ತನೇ ಅಪ್ಪುಜಿ ಅಂಡ ಮೂಲು ಇಂಚಿನ ಜಾಲಾಟೋಡು 14 ಕಟ್ಟಿಜ್ಜಿ 16 ಕಟ್ಟೆ ಇಪ್ಪನೆ ಮುಲ್ಪ ಎಂಚಿನ ಮಲ್ಪೊಲಿ ಅಂಡ ಭೂತ ನಿಜವಾಯಿನ ಭೂತತ್ ಅಲ್ಪ ಬಾರ್ನೆ ಕೊರಿಯರಿಜ್ಜಿ 14 ಕಟ್ಟಡು ಶುದ್ಧಾಚಾರ ಇಜ್ಜಿ ಆಯ್ ಮಡಿವಂತಿಗೆ ಮಣ್ಪೆರೆಜ್ಜಿ ಅಲ್ಪ ಎಂಚಿನ ಮಲ್ಪೋಲ್ ಬಂಡಾಕಲು ಈ ಜಾಲಾಟ ಶುರುವಾನಗನೇ ಅಲ್ಪ ಗಂಜಿ ಗಜ್ಪುಲ ಬೇತೇನೆ ಶುರು ಆಪುಂಡು ಜಾಲಾಟ ಉಂತನಗ ಗಂಜಿ ಗಜ್ಪು ಉಂತುಂಡು ಜಾಲಾಟ ಶುರುವಾನಗ ಆಯ್ ಉನಿಯರೆ ಮಾತೆರ್ಲ ಪೋಡು ಉಂಡೊಂದು ಬರೋಡು ಬತ್ತದ ಮುಲ್ಗೊಬ್ಬಡು ಮೂಲು ಎಂಚಿನ ಪ್ರಸಂಗ ಅಂದ್ ಬಂಡ ಒರಿಲ ಮುಲ್ಪ ತೆಲಿಪುಣಂಚಿನ ಪ್ರಸಂಗ ತಂದೆ ಬುಲ್ಪುಣಂಚಿನ ಪ್ರಸಂಗ ಪಾತಿರೇರ ಬಲ್ಲಿ ಬುಲ್ಪೆರೆ ಏರ್ಲ ಬಲ್ಲಿ ಕೋಪ ಬರಿಯರೇರಲ ಬಲ್ಲಿ ಅತನ ಲಡಾಯಿ ಮಣ್ಪೆರೆ ಏರ್ಲ ಬಲ್ಲಿ ಈತ ನಿಯಮ ಪೂರ ನಿಯಮ ದೀಡೊಂದಿರು ಈ ನಿಯಮ ದೀಡ್ದು ಈ ಪ್ರಕಾರೊಡದಾನೆ ಅನ್ಪಂಡ ಈ ಜಾಲಾಟ ಶುರುವಾಂಡು ಐದು ಬೊಕ್ಕಲ ಒಂಜಿ ಉಂಟು ಈ ವ್ಯವಸ್ಥೆಯನ್ನು ಮಂತೊಂದಿತ್ತನ ಲೆಕ್ಕನೇ ಅಲ್ಪ ಉಣಿಯರೆ ತಿನಿಯರೆ ಏರೆಗಲ ಆಯ್ಜಿಂದ ಪನಿಯರೆ ಇಜ್ಜಿ ನಮ್ಮ ಜಾತ್ರೆನ ನೇಮನ ಮಂತನ ಒಂಜಿ ಪೊರ್ತು ಗಂಜಿ ಕೋರುವ ಬುಕ್ಕ ಒಂಜಿ ಪೊರ್ತು ಗಾಯ ಇಜ್ಜ ಉಂಡಕ್ಕೆ ಎಂಜ ಧರ್ಮನೇಮೋಡು ಪಂಡ ಧರ್ಮನೇಮ ಆಂಡಯ ಅಂದು ಪಂಡದ ಕೇಂಡ ಎಂಚ ನೇಮದ ಮಾನ್ಯ ಧರ್ಮನೇಮ ಪೊರ್ಲಾಂಡ ಅಂದು ಪಂಡ ಆಯ ಅಂತಂದು ಪನಿಯರ ಬಲ್ಲಿಗೆ ಧರ್ಮನೇಮ ಎಡ್ಡಾತನಂದು ಆಯ ಪನಿಯರ ಬಲ್ಲಿ ದಾಯ ಪಂಡ ತಪ್ಪು ಆಯ ಸೈಪೆ ಬೊಕ್ಕೊಂಜಿ ಮಗ್ರನ ವರ್ಷದ ನೇಮಗಾನಾಗ ಮುಲ್ಪಲ ಜಾಲಾಟೋಡ್ಲ ಆಯ ಕೋಪ ಮನ್ಪಾಯರ ಬಲ್ಲಿ ಲಡಾಯಿ ಮನ್ಪಾಯರ ಬಲ್ಲಿ ಪಿಸುಂಟು ಬಾತಿರ ಬಲ್ಲಿ ಒಂಜಿ ತಮಾಷೆ ಬಾತಿರಲ್ಲ ಆಂಡ ದೈವೋಲು ಅಲ್ಪ ಪೂರ ತಮಾಷೆನೇ ಬಾತಿರ್ನೆ ಒಂಜಿಲ ಕಾರ್ಯ ಬಾತಿರೇ ರೆಜ್ಜಿ ದೈವ ಬತ್ತದು ಒಂಜಿ ಪ್ರಾಸನ ಪನ್ಪಂತ ಅಂಡ ದಾನೆ ಏನ ನಂಬ್ಯಾನ ಅಂದು ಯಾನ್ ನಂಬುನೆ ಏನ ನಂಬುನೆಕ್ ಆ ಕಾಯರ್ದ ಕುತ್ತಿನ ನಂಬುದನ್ನ ಬೀರಿಪೋಯಿನ ಮನದನಿ ಸೂತು ತೊಲೆತ್ತ ಒಂದು ಸತ್ಯನ ಒಂದು ಸುಳ್ಳು ಅಸಲು ಸುಳ್ಳು ಆಯ್ತು ಬೊಕ್ಕ ಬರ್ಸವತ್ತನ ಪಂತಿದ ಮೇಲೆ ನೀರ್ದ ಪಣಿ ತೂತೋಲಿ ಅತ್ತ ಏನ ನಮ್ಮನೆಕ್ ಅಪ್ಪ ನಮ್ಮೆರ ಬಲ್ಲಿಂದ ಅರ್ಥ ಪಂಡ ನಂಬೋಡು ತಪ್ಪು ಮಣ್ಪೆರ ಬಲ್ಲಿಂದ ಮಣ್ಪಣಿಗೆ ಎಚ್ಚರಿಕೆ ಆಯ್ದುಕ್ಕ ಮುಲ್ಪ ಎಂಚಿನ ಅಂಡ ಬೆಮ್ಮೆರು ಉಳ್ಳಾಕುಳು ಸಿರಾಡಿಭೂತ ಪಂಜುರ್ಲಿ ಮಂಗಳೇರು ನಂದಿಗೋಣೆ ಮೂರಿಲು
ಪುರುಷದೈವ, ಪೊಟ್ಟಭೂತ, ಆಚಾರಿಭೂತ, ಬೋಂಟೆದಕ್ಕಲು, ಮಾಯಸುರ್ಪ, ಲೆಕ್ಕೆಸಿರಿ, ಕುಂಡಂಗಾರೆ, ಮಾನ್ಯಭೂತೋಳು ಇರುವೆರು ಮುಗೇರ್ಲು ಈತ್ 31 ಪಂಡ ಒಂಜಿ ಕುಂದು ನಲ್ಪ 31 ಈ ಒಂಜಿ ಕುಂದು ನಲ್ಪ ಅಂತ ಪಂಪನ ರೀತಿಗೆ ಈ ಪದ್ಧತಿ ಮಂತೇರು ಬಂಡದ ಎಂಡ ಚಕ್ರ ಕಮ್ಮಿ 5 ರೂಪಾಯಿ, ಚಕ್ರ ಕಮ್ಮಿ 5 ರೂಪಾಯಿ ಒಂಡೆ ಎತ್ತು 4 ರೂಪಾಯಿ 75 ಪೈಸೆ ಗೊತ್ತಾನೆ. ಅಂಚನೆ ಒಂಜಿ ಕುಂದು ನಲ್ಪ ಅಂತ ಪಂಡ 31 ಐದು ಬೊಕ್ಕ ಒಂಜಿ ಕುಂದ ನಲ್ಪ ಮುಟ್ಟಲ, ಒಂಜಿ ಕುಂದು ನಲ್ಪ 31 ಆತು ವೇಷಾಯ ಮಲ್ಪೋಲಿ ಐದು ಬೊಕ್ಕ ಹೆಚ್ಚಾಂಡ ಒಂಜಿ ಕುಂದ ನಲ್ಪ ಪಂಡ ಒಂಜಿ ಕುಂದ ಪಂಡ 100 ನಲ್ಪ ಮುಟ್ಟಲ ಮಲ್ಪೋಲಿ ಐದು ಹೆಚ್ಚವನ್ ಪೆರಿಚಿ 31 ಕಡಿಮೆ ಇರವಲ್ಲಿ 140 ಹೆಚ್ಚಾಯಿರವಲ್ಲಿ ಈ ನಿಯಮ ಆಯ ನಲ್ಕೆದ ಏರು ಬತ್ತೆನಾಯಿ ಒಂಜಿ ವೇಷ ಮನ್ಪೊಡಿ ಆಯ್ ಬುಡಿಯರೆಜ್ಜಿ ಆಗ ಮಜಿರುಂಡು 7 ದಿನ ಆಪನ ಉತ್ಸವ ನಮ್ಮ ಯೋಚನೆ ಮನ್ಪುಗ 7 ದಿನ ಆಪನ ಉತ್ಸವಗೂ ಬತ್ತನಾಯಾಗ ಕಂಪಲ್ಸರಿ ಓರಿಯಾಗ 2 ಸೇರು ಬಾರ್ಲ 2 ಸೇರು ಅರಿಲ್ಲ 7 ದಿನ ಬತ್ತನ 7 ದಿನಲ್ಲ ಕೊರಡು 2 ಸೇರು ಬಾರ್ಲ 2 ಸೇರು ಅರಿಲ್ಲ ಇನ್ನೆಲ್ಲ ನಡ್ತೊಂದುಂಡು ಯಾನು ಪೊಕ್ಕಡೆ ಮಾಡ್ಪುಣ ದೇಲಂ ಪಾಡ್ಡು ಬೋದನ್ನು ಪೋಲ್ತುಲೆ ಐದು ಬೊಕ್ಕ ಕಟ್ಟನಾಯಗ ಬಣ್ಣ ಒಂಜಿ ಮೋನೆ ಗೋರಕ್ಕದು ಎಂಚಾನ್ಲ ಪಂಡು ನಾಯ ತಮಾಷೆನೆ ಬನ್ಪುಣೆ ಕಾರ್ಯ ಬನ್ಪುಣೆ ಎತ್ತು ಆಗ ಮಜೀರ್ ಕೊರಿಯರುಂಡು ಮಾತ್ರ ಎತ್ತು 7 ದಿನಗಳ ರಾತ್ರಿ ಪಗೆಯಲ್ಲಿ ಗಂಜಿ ಚಾ ಒಣಸು ಪೂರ ಆವಂದೆ ತಪ್ಪಂದೆ ಕೊರೋಡಿ ಈ ನಿಯಮ ಮನ್ಪುಣೆತ್ತ ಒಟ್ಟುಗೂ ಕುಂಡಂಗರೆ ಬತ್ತಿಕೇನು ತಾನೆ ಒಂದು ದಾಯ ಜನ ಸೇರ್ದನೆ ತಮಾಷೆನೆ ಅಪ್ಪಗ ಮೂಲು ಜಾಲಾಟಗೆ ಅಂದ ಜಾಲಾಟ ಜಾಲಾಟ ಬಿಡ್ತು ಒಂಜಿ ಕೋಲಾಟ ಅನ್ಸ್ತಾನೆ ಅವು ಕೋಲಾಟ ಮಣ್ಪುಂದು ಪಂಡುಂಡ ತಡ ಆಯ ಮಗ್ಗರನ ವರ್ಷದ ಜಾಲಾಟಗ ಆಯಿಜ್ಜಿ ಇಂದಿಡ್ದ ಅದು ಈ ತೇಕಡಾರು ಅಂಬೇರು ನಮ್ಮ ತಾರನಾಥ ಬಲ್ಲಿಯಾರು ಬಂಡಿರು ದಾಯ ಬಾಕಿದ ತಿಕ್ಕಡ ಆಪುಜಿಂದು ಕಾರಣ ದಾನೆ ಬಂಡ ಈ ಜಾಲಾಟ ಮನ್ಪುನಕಲ್ನ ವಂಶಸ್ಥರು ಮನ್ಪವನಕಲ್ನ ಪೂರ ಅಳಿಯರಿಂಚ ಪಂಡು ತಪ್ಪು ಲಡಾಯಿ ಅವು ಇಂದು ನ್ಯಾಯ ಬತ್ತಂಡ ಪೂರ ಸೈತ್ಯರ್ನೇ ಲೆಕ್ಕ ಅಲ್ಪ ಅಳಿಜ್ಜಿ ಪಿಲೆಜ್ಜಿ ದಾಳಜ್ಜಿ ತಪ್ಪು ಮಲ್ತೆನ ಆಯ ಸೈತ್ಯ ಅಪ್ಪಗ ಈ ಸರ್ವಸಾಕ್ಷಿ ಪಂಡ ಎಂಚಿನ ಬಂಡ ಆತ್ಮಾನಂ ಪರಮಾತ್ಮ ಸ್ವರೂಪೇಣ ಇದಂ ಶರೀರ ಆತ್ಮಡು ಪರಮಾತ್ಮೆ ಕುಲ್ಲು ದೀಪ ಸಂತೋಷಡಿತ್ತೇನ ಅವು ನಮ್ಮ ಶರೀರ ಅಲ್ಪ ಎಂಚ ಉಂಡು ದೇವೇರು ಸಾಕ್ಷಿ ಉಂಡು ದೈವಲು ಸಾಕ್ಷಿ ಉಂಡು ಈ ಸಂತೋಷ ಇಪ್ಪನೆಗೂ ಯಾನು ಸಾಕ್ಷಿ ಮಾರಾಯ ಅಪ್ಪಗ ಏಪ ಇಕ್ಕ ಅಪಭ್ರಂಶ ಬತ್ತನ ಅಲ್ಪ ಸುಳ್ಳಾಂಡ ಆಯಾಗ ಕಾಲ ಬತ್ತನಂದೇ ಪನ್ಪುನಾಡು ಈತದ ಎಚ್ಚರಿಕೆಯಿಂದ ಈ ಜಾಲಾಟ ಇನಿ ಜಾಲಾಟದ ಈ ಐದು ಕುಂಡಂಗರೆ ಪನ್ಪನ ವಿಷಯಿಂಚಿನ ಪಂಡ ಐದು ಬಕ್ಕ ಜಾಲಾಟ ಮನ್ಪನ ಕೋಲಾಟ ಮನ್ಪನ ನಿಕ್ಲೆ ಮಾದಿರ ಅಂತ ಪಡೋದು ಗೊತ್ತಿಪ್ಪು అయిన ಒಂಜಿ ಸಂಧಿ ಪಂಪೆ ಮಾದಿರೋನೆ ದಾರಿಲ ಮಾರಿ ದಾರಿಲೋನೆ ಮಾದಿರ ಮಾದಿರೋನೆ ಆ ಪುನಾಲು ಮಾ ಪೊರ್ಲೇದ್ಯೋ ಮಾದಿರೋನೆ ಆ ಪುನಾಲು ಮಾ ಪೊರ್ಲೇದಿ ಮಾದಿರ ಚೆನ್ನೆಂದೆ ಆಯಿನಾಯೆ ಬೊಲಿಯೋರಿ ಚೆನ್ನೆ ಮಾದಿರ ಕನ್ನಡು ಮೈಜ್ಜಿ ಎಳೆ ಮಣಂಗಡು ನೇಯ್ದಿ ಸೆಟ್ಟು ಬಡಕಾಯಿ ಬಾಡು ಮೊನೆಡು ಮಿಸೆಜ್ಜ ಬೊಳ್ಳೆ ನೋಡು ಬೊಲಿಯರಿನ್ ಅಡೊಡು ನುಲ್ಲಲು ಮಾದಿರ ಕಂಚಿನ ತಟ್ಟುಗೋನು ಪಾಡು ಬಳಸು ಬಲ ಮೂಡೈಗು ಪೋವೊಡುಂದೋ ಮೂವಡು ಕುಲ್ಯಲು ಮಾದಿರ ಬೈತ ಕೋಲು ಕಂತುಂಡು ಸಕಿನೊಡಾತಲ ಮೂಡೈಗು ಆಲು ಪೋವೊಡುಂದು ಪಂಡದು ಮೂವಡು ಕುಲ್ಯಾಲು ಮೂಡತ್ತು ಎಂದ ಶಬ್ದಾರ್ಥದ ವಿಚಾರ ಮೂವೊಂದು ಪನ್ಪು ನಾವು ಎಂಚಿನ ಹೊಂಡ ಬೋರಿದ ಗಾಡಿಡು ನಾ ಎದುರುಡು ಒಂಜಿ ತ್ರಿಕೋಣಾಕಾರದ ಒಂಜಿ ಕುಲ್ಲುನ ಉಂಡು ಐಕು ಮೂವು ಅಂದು ಪನ್ಪುಣೆ ಐನ ಮೇಲ್ಗು ಬೈನು ಪಾಡ್ದು ಐನ ಮೇಲ್ಗೆ ಒಂಜಿ ಗೋಣಿ ಪಾಡುವೇರು ಈ ಎಲ್ಲೆ ಪೊಣ್ಣು ಪ್ರಾಯ ಪ್ರಬುದ್ಧ ಆವನ್ನಾಲು ಆಲೆಗೂ ಬೇತೆ ಬೇತೆದ ರೀತಿದ ಕಣ್ಣು ಬಂಡ ಆಲೆ ಏರ್ಲದ್ದಿ ಗತಿಜ್ಜನ್ನಾಲು ಆಲು ಎಂಚಿನ ಮಲ್ಪೋಳು ಅಂಡ ಯಾನು ಮೂಡೈಗೆ ಪೋಪೆ ಅಂಡ ಸುಬ್ರಹ್ಮಣ್ಯವು ಪೋಪೆ ಅಂದರ್ಥ ಅಲ್ಪ ಪೋಯರ ಪಂಡದು ಬೈ ನೆಟ್ಟು ಗಾಡಿಡು ಕುಲ್ಯಾಲು
ಉಳ್ಳುದಾನಾಗ ಈ ಬೈತ ಕೋಲ ಅಲ್ಲ ಪಿಂಕಣಗ ಕಂತಂಡು ಇಂದು ಅಪಶಕ್ಕು ನಾನು ಪಂಡದು ಉಂತ್ಯಾಲು ಆಲೇನು ದಾದ ಮಲ್ಪುಂಡ ಅಲ್ನ ಸಮ್ಮಲೆ ನಮಗೆ ಲೆತ್ತೊಂದು ಅಲ್ಪ ಪೋಯಿನ ನೀ ಕೊರಿಯೇನವ ಪೊನ್ನ ಬಣ್ಣದ ಸೀರೆ ಅವ ಅಯಮನದ ನೀ ಕೊರಿಯೇನೋ ಮಾದಿರಬಾಡು ಪೊನ್ನ ಬಣ್ಣದ ಸೀರೆನು ತುತ್ತು ಪರಿತಲು ಮಾದಿರಬಾಡು ಪೆಟ್ಟುನು ಎನ್ನೆಡು ಮಾಜಯಲ ಇಂದು ಆಳು మాదేర్ద బడుట్ట పెట్టును ఎన్నెడు మాజాయాలు పండ అర్థించిన అంటే మాదేరుడు పెట్టువాడియాలు ఈ మాదిరొగుల మాదేర్ద కోలు మల్తుದ ಅಕಲು ಅಲ್ಲ ಗೊಬ್ಬೇರಿಂದ ಅಕಲು ಸೈಪೇರು ಮಾದಿರ ಇಲ್ಲಿಲ್ಲಡೆ ಬರ್ಪುನವು ಗೊತ್ತಿಪ್ಪು ನಿಕ್ಲಿಗೆ ಸಾಮಾನ್ಯವಾದ ಅಂಚಾಯಿನ ಹಿಡ್ದಾದ ಮಾದಿರೊಗು ಮಾದೇರ್ದ ಕೋಲು ಮಲ್ಪೆರ ಬಲ್ಲಿ ಮೂಲು ಅಂದೆಟ್ಟು ಜಾಲಾಟೋಡು ಕೋಲಾಟ ಬಂಡ ಮಾದಿರದ ಕೋಲಾಡು ವಾ ಕೋಲಾಡು ಮಾದಿರದ ಅಂಚಿನ ಕೋಲುಡು ಗೊಬ್ಬುನ ಅಂಚಿನ ಮಲ್ಪೆರವಲ್ಲಿ ಕೋಲಾಟ ಆವ ಅಂದಕೇಂದ್ರ ನ್ಯಾಯ ಇಕ್ಕು ಜಾಲಾಟ ಬಿಡ್ದು ಕೋಲಾಟ ಆವ ಕೋಲಾಟ ಅಂಡ ಆವುಂದಲ್ಲ ಪಂಡೇರ್ ನಕಲು ಸಾಹಿತ್ಯರ್ನ ಲೆಕ್ಕ ಇಂದು ಈ ವಿಚಾರದ ಇಂದು ಉಳತಿರ್ಲು ಜನಕುಲಿಗೆ ಸಾಮಾನ್ಯರೇ ಗೊತ್ತಿಜ್ಜಿ ಅನೇಕ ವಿಚಾರಗಳು ಈ ಹಿಂದೆಟ್ಟು ಉಂಡು ಬುದ್ಧದ ಪಾಡ್ದ ನೋಡ್ಲ ಅಂದೆಟ್ಲ ಉದಾಹರಣೆಗೆ ನಮ್ಮ ಕೆಲವು ದಾಖಲೆಗೆ ಹೆಂಗೆ ಕಾರ್ಯ ಆಯ್ಜಿ ಹೆಂಗೆ ಕಂಚ ಆಯ್ಜಿ ಇಂಚ ಆಯ್ಜಿ ಪನ್ಪನ ರೀತಿ ಉಂಡು ಭೂತಗು ಬಾರ್ನೆ ಆವಂದೆ ಯಜಮಾನಿ ಒಣಸು ಮನ್ಪೆರ ಬಲ್ಲಿ ಭೂತಗು ಅಲ್ಪ ಏರು ಆಗಿ ಪ್ರಮುಖವಾಯಿನ ಪ್ರಧಾನ ಭೂತ ಉಂಡ ಆ ಭೂತಗು ಆಯ ಬಾರ್ನೆ ಮನ್ಪುನ ಹಿಡ್ದುಂಬು ಕತ್ತಲೆಗೆ ಆಯ ಒಣಸು ಮನ್ಪೆರಲ್ಲಿ ಆಯ ಕುಂಡುದು ಮನ್ಪೆಂದ ಕುಳ್ಳುದು ಐಡ್ಬೇಕ ಭೂತಗು ಕೊರ್ಪನೆತ್ತು ಅಂಚೆ ಏನು ಹೇಳ್ದ ಅದು ಈ ನಿಯಮವನ್ನು ಆಯ ಪಾಲಿಸೋಡು ಪನ್ಪನ ಒಂದು ಎಚ್ಚರಿಕೆದ ಪಾತ್ರ ಮುಲ್ಪ ಹಿಡ್ಬೇಕ ಇರುವೇರು ಮುಗಿಯರ್ಲಿಕ್ಕೆ ಏನೇರುಲ್ಲೇರು ಎಂಚಾಂಡ ದಾನ ಎಂಚಾಂಡು ನಿಕ್ಲೆಗೆ ಅಪ್ಪಗ ಎಂಕ್ಲೆಗೆ ಸತ್ಯ ತೆರಿಯೋಡು ಪನ್ಪೇರು ಅಪ್ಪಗ ಪನ್ಪನ ಎಂಚ ಬಂಡ ಚೊಯ್ಪ ಕಲ್ಲತ್ತು ಮಡ್ಯಲ್ಲ ಮಡ್ಯತ್ತು ಬೊಳ್ಳೆರುಂಗುತ್ತಾರೆ ಹೆಂಗೆ ಎಂಚ ಚೊಯ್ಪ ಕಲ್ಲಂದು ಬಂಡ ಕುಂಟಾರ್ದುನ ಕಲ್ಲು ಮಡ್ಯಲ ಮಡಿಂದ ಬಂಡ ಕುಂಟಾರ್ದು ನಾಯನ ಕ್ಲೀನ್ ಮಲ್ತನ ಮಡ್ಯ ಬೊಳ್ಳೆ ಕೊರಂಗುದ ರೆಂಕೆಂಚೊಂಡು ಬೊಲ್ದುಂಡು ಅವು ಕಲ್ಲುಡು ಹಾಕದ ನೆಲತ್ತು ಅಂಬೆ ಮಡಿ ಮಲ್ತದ ನೆಲತ್ತು ಸೋಕುಂಡತ್ತ ಅವು ಎಂಕಲ್ಲ ಸತ್ಯ ಇಂದು ತಮಾಷೆದ ವಾತಾರ ಅಪ್ಪಾಗ ಪೆರಪೊಂಜಿ ಪನೀರುಂಡು ಚೂತ ಪೆಟ್ಟ ಚೂತ ಉಲೆತ್ತ ಚೂವತ್ತು ಚೆಮ್ಮಡ್ದ ಪೆಟ್ಟಾಯ್ತು ಕೊರಕಟ ಮುಳುದ ಮುನೆ ಎಂಚ ಉಲೆತ್ತ ಸೂಟು ಐನು ದೀತಜಿ ಚೆಮ್ಮಡಿಡು ಪೆಟ್ಟು ಪಾಡ್ದಜಿ ಈ ಮುಳ್ಳುದ ಮುನೆ ಎಂಚ ಉಂಡು ಪಾಯಿಂಟ್ ಬಾರಿ ದೂಂಚು ಉಂಡು ಅವೆಂಚ ಅವು ನಿಕ್ಕಲ ಸತ್ಯೋಡು ಹಾಂ ಅಪ್ಪ ಏರು ಬಂಡಿ ವೈಪು ಕೊಡಿ ಬಂಡಿ ಏರುನೆ ಕೊಡಿ ವೈಪುನೆ ಅಪ್ಪಗ ಅವು ಅಂಚಾವ ಅಂಚ ಆಪುಜ ಅಪ್ಪ ಉಪ್ಪು ತಿಂದು ನಾಲ್ಕು ತಪ್ಪು ಬತ್ತರನೆ ನಿಕ್ಕಲಿಗೆ ನಾನು ಬಂಡಿ ಏರಾಡು ಕೊಡಿ ಬಂಡಿ ಏರ್ನೆತ್ತು ಕೊಡಿ ಏರ್ನೆ ಬಂಡಿ ಒಯ್ಪಾಡ್ದು ಆಯ್ ಪನ್ಪುಣೆ ಅಂಚ ಪಂಡನ ಅಕ್ಲೆ ಗೇಲಂದು ಅರ್ಥ ಇಲ್ಲದ ಅಕ್ಲೆ ಇಂದು ಪೂರ ಸೂಕ್ಷ್ಮ ವಿಚಾರಗಳು ಈ ಹಿಂದೆಟ್ಟು ಅಡಕವಾದ ಇಪ್ಪು ನೆಡ್ದಾದು ಈ ಜಾಲಾಟನು ಮಣ್ಪುನ ಅಕ್ಕಲು ಕಡಿಮೆ ಆಯರು ಯಾನ್ ಪನ್ಪುಣ ದೇಲಂಪಾಡಿದಾರೆಗೆ 325 ಎಕರೆ ಜಾಗೆ ಉಂಡು 6 ಇಂಚಿನ ಮಲ್ತೀರು ಬಂಡ 6 ಇಪ್ಪನ ಕಾಲುಡು ಏನು ಪೂರ ಸರಿಯಾಯಿನ ರೀತಿಯಲ್ಲಿ ಮಂತೊಂದಿತ್ತೇರು ಮಂತದಾದ 6 ತೀರ್ನೆ ಇರ್ಬೇಕಂದು ಪೂರ ಪಕ್ಕಡೆ ಪನ್ಪುನ ರೀತಿ ಉಂತಾಯರು ಉಂತದಾದ 1 ವರ್ಷ ಉಂತಾದ್ರೆ 2ನೇ ವರ್ಷ ಅನ್ನಾಗ ಅಕ್ಕಲ ಇಲ್ಲಲ್ಲಿ ಪೂರ ಮರಿ ಬತ್ತದ ಸುತ್ತ ಬುರುಂಡು ಇಲ್ಲದ ಉಲೈಲ ಪಿದೈಲ ಮಾತಾತಿಗಡ್ಲ ಉಚ್ಚೆ ದಾಯಂದಿಕೆ ಅನ್ನಾಗ ಜಾಲಾಟ ಮಲ್ತ ಜಾರಂದು ಅವು ಪೂರ ತಮಾಸೆ ಅಂತ ಪನ್ನಾಗ ಲಾಸ್ಟಿಗೆ ನಿಕ್ಕಲಪ್ಪನ ಮರಿ ನಿಕ್ಕಿರಲಿಲ್ಲ ಆಯ್ತು ಮಡ್ಡ ಮಲ್ಪಲಿ ಎಂಕಲ್ ಅಲ್ತು ಪೋಲೆ ಬಂಡೇರು ಪ್ರಶ್ನೆದಾಗಲಿ ಲಾಸ್ಟ್ಗೆ ಆಯ್ಕೆ ಎಂಕುಲು ಮಲ್ಪು ಅಂದು ಪನ್ಪನ ಪಾತೆರ ಪಣದ ಆಯ್ನ ಹಿಡ್ದುಕ್ಕ ಮರಿ ಪೋಪುನ ಉಂಟು ನೀನಿಲ್ಲ ಜಾಲಾಟ ಅಲ್ಪ ಉಂಟು ಆಯ್ದುಕ್ಕ ಕುಂಬಡ ಜೇಡು ಅಂತಿಗಿಟ್ಟು ಅಂಚೆನೆ ಉಂಟು ಕುಂಡಂಗರೆ ಬತ್ತದು ಬೊಂಡಂಚಕ್ಕೆ ಎಣ್ಣೆಗ ಬೊಂಡ ಮುಗಿನತ್ತ ಅಂದು ಬಂಡೇರಿಗೆ ತಾರೆಡ್ಲ ಮುಗಿನ ಅಂದು ಅಪ್ಪ ನನ್ನ ಬೊಂಡ ಆಪನ ಬುಡ್ಚಿ ಬಂಡಿ ಇನ್ನು ಆ ತಾರೆಲ್ಲಿಟ್ಟು ಒಯ್ಟ್ಲ ಬೊಂಡ ಆಪನ ಇಜ್ಜಿ ಈ ಪ್ರಸಂಗಗಳು ದಾಯ ಬತ್ತನಂದು ಪಂಡ ದೈವ ದೇವೇರ್ನಂಚಿನ ಒಂಜಿ ಕೃಪೆ ಈ ಭೂಮಿಡು ಉಂಡು ಒಂದು ಪಣಪಣ ಮುರಾಣಿ ಒಂಜಿ ಎಂಕೊಂದು ಜನ ಪೋನಾಗ ತಿಕ್ಕೊಂಡು ಎಂಚಿನ ಪಂಡ ಆ ಜನ ಬಳ್ಳಾರಿದ ಜನ 28 ವರ್ಷ ಆದ ಬತ್ತನು
ಯಾನ್ ಇಡೆ ಕುಡ್ಲಾಗ ಬರ್ತದೆ ಅಪ್ಪ ಕುಡ್ಲ ಎಂಚೊಂಡು ಒಂದು ಪಣ್ಣಗೊಂಡು ಪ್ರಪಂಚೋಡೆ ಕುಡ್ಲದ ಅಂಚಿನ ಊರುಜ್ಜಣ್ಣ ಅಂದು ದಾಯಪಂಡ ಸತ್ಯ ಧರ್ಮ ಅಂತ ಪಂಪನವು ಮೂಲ ಅಡಕವಾದ ಉಂಡು ಅಂತ ಪಂಪನೆಗೂ ಆಯ ಸಾಕ್ಷಿ ಆಯ್ದಕ್ಕ ಕೊರಗಜ್ಜನು ಯಾನು ಇಲ್ಲಲ್ ದೀದು ನಂಬುವೆ ಎಂಕು ಕೊರಗಜ್ಜೆ ಬಂಡ ಎಂಚಿನಂದು ಗೊತ್ತುಜ್ಜಿ ಆಂಡ ಕೊರಗಜ್ಜನ ಕೃಪೆಯನ್ನು ಮಿತ್ತುಕೊಂಡು ಒವ್ವು ಪಂಡಲ ಎಂಕಾಪು ಆ ನಂಬಿಕೆ ವಿಶ್ವಾಸೋಡು ಆ ಜನ ಉಂಡು ಪಂಪನೆಕ್ಕು ಎಂಕೊಂಜಿ ಮನಸ್ಸಿಡು ಬೇಜಾರನು ಛೇ ಇಂಚಿನ ಸತ್ಯಧರ್ಮ ನನ್ನಲ್ಲ ಉಂಡತ್ತ ಅಂತ ಪಂಪನ ರೀತಿಗೆ ಅವು ತೋಜಿನ ಪಂಪನ ರೀತಿ ಒಂಜಿ ಪಣವೆ అయిననే ಅಂಚನೆ ಈ ಜಾಲಾಟ ಅಂತ ಪಂಪನ ವಿಷಯಗೂ ಎಕಡು ಪೂರ ಇತಿಹಾಸ ಪಂಡೇರು ಮೂಳು ತಪ್ಪು ಏರ್ನ ಬಂಡ ನಮ್ಮವೆ ದಾಯ ತಪ್ಪು ಅಂಡ್ ಬಂಡ ಇತ್ತೆ ಮೇರು ರಾಜೇಶ್ ಭಟ್ರು 500 ಯಕ್ಷಗಾನನು ಪೇಪರ್ಡ್ ಬರೀತೇರು ಬೇತೆ ಬೇತೆ ರೀತಿಯ ಯಕ್ಷಗಾನದ ಪ್ರಸಂಗಗಳನ್ನು ಆರು ಬರೆದು ಆರನ್ನ ಪೇಪರ್ಡ್ ಪಾಡ್ಯರು ಇಂದೇನು ಓದನಕಲಿ ಏತ ಜನ ಉಳ್ಳೇರು ಏರ್ಲಜ್ಜಿ ಅಂಚನೆ ಎನ್ನ ಪುಸ್ತಕ ಫಸ್ಟ್ಗೆ ಪ್ರಕಟ ಆಯ್ಪೆಟ್ಟಿಗೆ ಒಂಜಿ ಜನ ಮಾಸ್ಟರ್ ನಾರಾಯಣ ಭಟ್ರನ್ ಪಂಡದಾರನ ಪುದಾರು ಆರೆಗೆ ನಾನು ಒಂಜಿ ಪ್ರತಿ ಕೊರಿಯೆ ನೀನು ಕಾಸು ಎತ್ತು ಕಾಸು ಬೇಡ ಸರ್ ಹಣ ಬೇಡ ಬಂಡೆ ನನಗೆ 10 ಪುಸ್ತಕ ಬೇಕು ಅಂಡೆ ಐನು ಒಂಜಿ 2 ದಿನ ಓದಿದೆ ರಾತಿ 10 ಪುಸ್ತಕ ಹೆಂಗೆ ಬೋಡುಂದು 10 ಪುಸ್ತಕ ಕೊರಿಯೆ 100 ರೂಪಾಯಿ 1000 ರೂಪಾಯಿ ಎತ್ತು ಕೊರಿಯರು ಕೊರ್ದ ಆದ ಆಯ್ನ ಹಿಡ್ದು ಬಕ್ಕ ಇದೊಂದು ಕವರ್ ನಿಮ್ಮ ಹತ್ರ ಇರಲಿ ಬಂಡೇರು ಆಂಡ್ ಬಂಡೆಂಚ ಆಯ್ತು ಕವರ್ ಅಂಚ ತೂನಾಗ ಜ್ಞಾನಪೀಠದ ಕದವನ್ನು ತಟ್ಟಿದ್ದೀರಿ ಜ್ಞಾನಪೀಠ ನಿಮಗೆ ಬರ್ತದೆ ಅಂತ ಬಂಡದು ಬರಿತೀರ ಆತೆ ತಾಂಡ್ ಬಂಡ ಇನ್ನು ಕಿಸಕ್ಕೆ ಬಾಳ್ದು ಸೀದ ಪೋಯ ಎನ್ನ ಬೊಡೆದಿ ಇಲ್ಲೆಡೆ ಪೋದು ಮಣದನಿತು ಪೊಲ ಇಟ್ಟು 10,000 ರೂಪಾಯಿ ಉಂಡು ಯಾನ್ ಆರೆಗೆ ಫೋನ್ ಮಂತ್ಗೆ ಅಂಡೆ ಇವ್ರ ದಾಯೆ ಎಂಕ್ 10,000 ರೂಪಾಯಿ ಕೋರಿಯಾರು ಆರು ಪಂಡೇರು ಈರೇನು ಒಂಜಿನಾಗ ಶಾಲೆಗೆ ಸೇರ್ಸದನೆ ಯಾನು ಅಮ್ಮ ಕಂಡದ ಪುನಿಕ್ ಬೂ ಕುಣ್ಕೊಳೋದು ಯಾನು ಕೊರ್ದು ಸೇರ್ಸದನೆ ಒಂದು ಸತ್ಯ ಆಂಡ ಎಂಕ್ ಒಂಜಿ ಗೆರೆ ಬರೇರೆ ತೀರನ್ನ ಇತಿಹಾಸದ ವಿಚಾರೋ ನೀರು ಬರೆದು ಪಾಡ್ಯಾರು ಅಂಚಾಯಿ ನಿರ್ದಾದು ಈರೆಗೆ ಹಾಕುವರಂದೆ ಪೈಸೆ ಯಾನು ಏರೆಗೆ ಕೊರಡು ಪನ್ಲಿ ಅಂತ ಇಂದು ಭಟ್ರನ ಹಾಕಲ್ನ ಒಂಜಿ ಮೇಯ್ತ ಸಾಧನೆ ಯಾನು ಎಂದು ಪನ್ಪಣೆತ್ತು ಮಂದಾರ ಕೇಶವ ಭಟ್ರು ಒವ್ವೇ ರೀತಿದ ಜಾತಿ ನಿಂದನೆ ಇಜ್ಜಂದೆ ಎನ್ನ ಅಣ್ಣಗೆ ಯಕ್ಷಗಾನದ ಪಾಠ ನಡೆಯನ ಕಲ್ಪಾಯಿನ ಅಂಚಿನ ಭಾರಿ ಶ್ರೇಷ್ಠ ಗುರುವಾರು ಮಂದಾರ ಕೇಶವ ಭಟ್ರಾವಡು ಐದು ಬೊಕ್ಕ ಒಂದು ಬಳಿಪ ನಾರಾಯಣ ಭಟ್ರಾವಡು ದಿವಾಣ ಭೀಮ್ ಭಟ್ರಾವಡು ಮುಕ್ಳು 3 ಜನಲ ಮಂತನ ಅಂಚಿನ ಒಂಜಿ ಇಂದು ಯಾನು ಅಬ್ದುಲ್ ಕಲಾಂ ನೆನಪು ಮನ್ಪನಾಗಲ್ಲ ಅಂಚನೆ ಪನ್ಪೆ 6ನ ಪಿರಾವುಡು ಏರುಳ್ಳೆ ಒಂಜಿ ಭಟ್ರು ಶ್ರೇಷ್ಠವಾದ ಇತ್ತಿನೇರ್ದಾದ 6 ಶಾಲೆಗೆ ಪೋಪನ ಸ್ಥಿತಿ ಬರ್ತಂಡು ಅಬ್ದುಲ್ ಕಲಾಂ ಐದು ಬೊಕ್ಕ ಯೇಸುದಾಸ್ ಒಂಜಿ ಸಂಗೀತದ ದಿಗ್ಗಜ ಆವೋಡು ಅಂಡಲ ಪಿರಾವುಡ್ದೆ ಒಂಜಿ ಭಟ್ರು ಇತ್ತೇರು ನಮ್ಮ ಬಾಕಿದ ಜನಕ್ಕಳು ದಾದ ಮಲ್ತೇರು ಪಂಡ ಒರಿಯ ಅಂತುಂಡ ಒರಿಯಾಗ ಅಪ್ಪುಜಿಂದ ನಾಟಕ ಬರೀತಿರತ್ತಿ ಅವೇ ಆತೇರು ಉದಾಹರಣೆಗೆ ಪುಸ್ತಕ ಓದುನಕ್ಲಿ ಅವು ಏರು ಮಾರೆ ಓದುನೆ ಉದಾಹರಣೆಗೆ ಏನು ಪಂಪ ಧರ್ಮಸ್ಥಳ ಡೇರು ಪುಸ್ತಕ ತುಯ್ಯರೆನ್ನ ತೂದು ಪಂಡೇರು ಐಟು ಓಂಕಾರ ದಿಂದುದಿತ ಜೇಂಕಾರ ಶಿವಕಾಣ ಸಾಕಾರವೆಂಬುದು ಭೂರವಿಗೆ ಕಿರಣ ಮಮಕಾರ ಸರ್ವರಲ್ಲಿ ಇರಬೇಕು ಮುನಿತನಾಯ ಜಯಕಾರ ನಿನಗಾಗತಾ ಬರುವುದಯ್ಯ ಅಂದು ಬರುತ್ತೆ ಐನ್ ತುಯ್ಯರು ಭಾರಿ ಎಡ್ಡೆ ವಿಚಾರ ಬರುತ್ತಾರೆ ಪಂಡೇರು ಐಡ್ದುಕ್ಕ ಪೆರಪೊಂಡು ಎಂಚಿನ ಕಂಡವಗೆ ಕೂಲಿಕ್ಕು ಉಂಡವನ ಎಲೆ ಎತ್ತು ದಂಡ ಕೆಲಸವು ಎಂದು ತಿಳಿಯದಿರು ಯಾವತ್ತು ದುಂಡಗೆನ ಭೂಮಿಯು ತಿರುಗುವುದು ಮುನಿತನಾಯ ಮುಂದೆ ಜೀವನಕ್ಕೊಂದು ಅಡಿಪಾಯವಯ್ಯ ಅಂದು ಐನು ತುಯ್ಯರು ಭಾರಿ ಉಂಡು ನಾಯಾಗ ತಿರ್ಗದು ಬರ್ಪುಣಂದು ಪಣ್ಪಾರತ್ತ ಇರು ಭಾರಿ ವಿಷಯ ಐದು ದುಃಖ ತುಯ್ಯರು ಮಂಗನನು ಕಂಡು ದೇಸಿಂಗಳಿ ಕಾಳುವುದು ಸಂಘದಳಿ ತನ್ನ ಮುಖ ಕಪ್ಪು ಎಂದು ಸಿಂಗ ಸಿರ್ತನ ಕೆಲ್ಲಿ ಮಂಗ ಬಳಿ ಮುನಿತನ ವಿಧ ವಿಧದ ತೊಂದರೆ ರೂಢಿಯೊಳಗಯ್ಯ ತಾಪತ್ರ ಏರಿಯಲ್ನ ಬುಡ್ತಜಿಂದ ಬಂಡಾರತ್ತಿ ಪಂಡೇರು ಆಂಡ್ ಪಂಡೆ ಐದು ದುಃಖ ಪಂಡೇರು ಇರು ಬಾಕಿದೇನು ಬರೇಲೆ ಪನ್ಪುಜಾನು
ಇಂದೇನು ನಾಲ್ಗೆರೆ ನನ್ನೆಲ್ಲ ಬರೀಲಿ ಇರು ಬರೆಯಾರ ತೀವ್ರುಂದಿ ಅನ್ಪಣ್ಪುಣ ಏರೆಗಳ ಬರೆಯಾರ ತೀವ್ರಜಿ ಅಂಚಿನಂದು ಒಂದು ವರ್ಷ ಚಿಂತನೆ ಮಂತ್ರ ಲಾಯ್ಜಿ ಅಪ್ಪಾಗ ಇರು ಬರೆತಾರಂದು ಪಣ್ಪುಣಿಗೆ ನಾಲ್ಗೆರೆ ಬರೀಲಿ ಪಣ್ಪೆ ಭೂಮಿ ಇತ್ತನಾಡೆ ಮುಟ್ಟ ಇರ್ನ ಪುದಾರು ಒರಿಪುಣಂದು ಬಂದಿರು ಆಂಡ್ ಬಂದು ಕೈ ಮುಗಿದು ಬತ್ತೆ ಇಂದು ದಾಯಿ ಅನ್ಪಣ್ಪೆ ಅಂಡ ಈ ವಿಚಾರಲಿನ ಓದು ನಕಲು ಬಟರ್ ನಕಲು ಹತ್ತಂದೆ ಬಾಕಿ ದಕಲು ಕಡಿಮೆ ಆಯಿರು ಒಂಜಿ ಬುಕ್ಕು ಒಂಜಿ ಇಂಚಿನ ಪಂಡ ಇತ್ತ ಯಕ್ಷಗಾನ ಪ್ರಸಂಗ ಅರಿಯ ಕಡೆ ಪಂಡೇರು ವಿದ್ವಾಂಸರು ಉಳ್ಳೇರು ಇತ್ತನ ಅಡೇಟ್ ಯಕ್ಷಗಾನದ ಉಲಾಯ್ಡು ನಂಜಿ ಮಂತೊಂದು ಇಪ್ಪು ನಂಚಿನ ಪ್ರಸಂಗಗಳು ಜೋರಾತು ಆಣಿಲ್ಲ ಏನಿಲ್ಲ ಆಯನ್ ತುಂಡಂಬೆಗ ಆಪು ಜಿಂಬೆ ಅಂತುಂಡ ಆಯಾಗ ಆಪು ಇಂಚ ಆಯರ ಬಳ್ಳಿ ಮತ್ಸರ ಅಂತ ಬಂದ್ಪುಣವು ನಮ್ಮ ಈ ಇಂದೆಟ್ಟು ಬತ್ತನೇಡ್ದಾದ ನಂಗೆ ಈತ ಮಲ್ಲ ದೋಷಲ್ಲ ನಿಜನ ನಮ್ಮನು ಜಗತ್ತು ಗೆಂದು ನಾ ಕ್ಲಿಯರ್ಲ ಇಜ್ಜಿ ಈ ವಿಚಾರಗಳು ಅಂಡನ್ ಪಂಪಣಕ್ಕೆ ಬೋಡೋದು ಯಾನ್ ಪಂಡೊಂದು ಲಂಚ್ ಆಯ್ನ ಹಿಡ್ದದ್ದು ಯಕ್ಷಗಾನ ಜಾಲಾಟೋರ್ದು ಇಡೆಗೆ ಬತ್ತಂಡು ಯಕ್ಷಗಾನದ ನಡೆ ನುಡಿ ಕುಲು ಜಾಲಾಟದ ಎಂಚಿನ ಪಂಪೊಂಡ ಎಂಕ್ಲಿಗೆ ತೆಂಬರೆ ಒಂಜಿ ತೆಂಬರೆ ಬೊಟ್ಟುದಾದ ಆನಗ ಆ ತಾಳತ್ತನ ಆ ತೆಂಬರೆ ಎತ್ತಿ ಬುಕ್ಕೊಂದು ತೆಂಬರೆ ಪಂಪ ಆಯ್ತು ಹಾಂ ಅಂದು ಎಂಚಿನ ಮಟ್ಟೆ ತಾಳಾಡು ತ್ರಿವೇಡ ತಾಳಾಡು ರಾಗೋಳಾಡು ಬೇತೆ ಬೇತೆ ರೀತಿ ಉಂಡು ಇಂದೇನು ಪಣ್ಪುನಕ್ಲು ಇಜ್ಜಂದ್ರೆ ಹೇಳದಾದ ಈ ಪ್ರಸಂಗಗಳು ಬತ್ತನೊಂದು ಪಣ್ಪುನ ಅಡೆಗೆ ಪಂಡೊಂದು ಬೇತೆ ದಾಯ್ತಾನಲ್ಲ ಕೇಣಿಯರ ಇತ್ತಂದ ಒಂದು ಸಮಯ ಕೇಳೋಲಿ ಎನ್ನ ಪಾತ್ರೆಯನ್ನು ಮುಕ್ತಾಯ ಮಾಡ್ತೇವೆ. ಹಲೋ ಸೊಲ್ಮೇಲು ದಾನ ಮನೆಯರಿಗೆ ಅನ್ನ ಜನಪದ ನಾಲೆಜ್ ಜನಪದ ಅರಿವಿಗೂ ನಮ್ಮ ಮಾತೆರೆಗಳ ಅರೆಗೆ ಸೊಲ್ಮೆ ಸಂದಾಗ ನನ್ನ ನಿಕ್ಲೇದಾಲ ಚೋದ್ಯೋಳಿತ್ತಿನ ಪಂಡ ನಮ್ಮ ವೈ ವಾಟ್ ಚೋದ್ಯೋಳಿತ್ತಿನ ನಿಕ್ಲೆಗೆ ಕೇನೊಳಿ ದಾದ ಬೋಡಂಡ್ಲ ಕೇನೊಳಿ ಭಾಸ್ಕರಣ್ಣ ಕೇನೊಳಿ ಉಮ್ಮಣ್ಣರೆಡ್ಲ ಕೇನೊಳಿ ದಾದನ್ಲ ಕೇಂದ್ರತ್ನ ಕೇನೊಳಿ ಬುಡ್ದು ಪೋಯಿನ ಎತ್ತಿಂಡ ಅದ ಅವು ಆ ಪಾತ್ರೆ ಉಂಡತಿ ನಮ್ಮ ಅರ್ಥ ಮಾಡ್ತಂದ್ರೆ ತಪ್ಪು ಗಂಡು ಮೆಟ್ಟಿನ ಕಲೆ ಅದೇ ಅವು ಗಂಡಸರ ಕಲೆ ಅತ್ತವು ಅಪ್ಪ ಪುಂಜನಗಳ ಇದ್ದೀರ ಯಕ್ಷಗಾನೋಡು ಅಂಚಾದ ಕಲೆಗಳಲ್ಲಿ ಗಂಡು ಒಂದು ಯಕ್ಷಗಾನ ಪಂಡ ಈಗ ಅಬ್ಬರದ ಚೆಂಡೆ ಮೊದ್ದಳೆ ಐತ ಹಿನ್ನೆಲೆ ಆ ಭಯಂಕರ ವೇಷ ಇತ್ತೆ ಮಹಿಷಾಸುರನ ಪುಂಜೋಕುಳ್ಳ ಎಡ್ಡೆ ಮಲ್ಪೇರು ಅವೇ ಸ್ವರಬಾರದಾಗಲ ಉಳ್ಳೇರು ಮಲ್ಲ ಮಲ್ಲ ರಕ್ಕಸ ಕಿರೀಟ ಪೊನ್ನ ಒಂದು ಮೇಳದಾಗಲು ಸುಮಾರು ಜನ ಮಲ್ಪೇರು ಅಂಚಾದ ಗಂಡಸರಿಗೆ ಸೀಮಿತವಾದ ಕಲೆ ಅತ್ತು ಯಕ್ಷಗಾನ ಆದರೆ ಕಲೆಗಳಲ್ಲಿ ಗಂಡು ಮೆಟ್ಟಿನ ಕಲೆ ಅಂದರೆ ಅಂಚಪುದವರ್ತೀನಿ ಎಂದು ಬಂದು ನಮ್ಮ ಅರ್ಥ ಮಾಡ್ತೋರು ಈ ಜನ ಮಹಿಳಾ ಕಲಾವಿದರು ದಾಯ ಬರ್ಪೇರು ಅದೇ ಅಂಚಾದ ಆಣ್ಮೆದ ಕಲೆ ಎಂದು ಆಣ್ಮೆ ತಂಕೋದ ಕಲೆ ಅಂಚಪ್ಪ ನೋಡಿ ಬೇತೆದಾಲ ಸಂಬಂಧಪಟ್ಟದೈತೆ ಜಾಲಾಟದ್ದು ಬಯಲಾಟ ಅಥವಾ ಜಾಲಾಟದ್ದು ಯಕ್ಷಗಾನ ಪಂಡದು ಮುಲ್ ಪುದರ್ ಕೊನ್ನಾಗ ಜಾಲಾಟೋಡ್ದೇ ಯಕ್ಷಗಾನ ಬತ್ತನ ಪಂಡದು ಎಲ್ಲ ಸರಿ ಹೊಡ್ಜಿ ತಪ್ಪ ಪಂಡವು ಅವು ಎಕಡದ ವಿದ್ವಾಂಸರೆಲ್ಲ ಪಂಡೇರು ಜಾಲಾಟ ಐತ ಮುದಲು ಹಾಂ ಐತ ಪ್ರೇರಣೆಡು ಒಂಜೊಂಜೆ ಅಭಿವೃದ್ಧಿ ಆದ ಕಲೆ ಈ ಸ್ವರೂಪಕ್ಕೂ ಬೈದನು ಅಂಚ ಜಾಲಾಟ ಬೇತೆ ಭೂತಾರಾಧನೆ ಬೇದೆ ಯಕ್ಷಗಾನ ಬೇತೆ ಅಂತ ಹೊರಪು ತೆರಿಪವನವೇ ಇಂಥ ಇಡೀ ಸೆಮಿನಾರ್ದ ಉದ್ದೇಶ. ಅಂಚಿನ ಹೇಳಿಕೆಲು ಒಳ್ಳೆ ತೋಜ್ಜಿ ದಯಪಂಡ ದೇವಸ್ಥಾನದ ಚಾಕಿರಿ ಮನ್ಪುನಂಚಿನ ವಿಚಾರೋಡು ಜಾಲಾಟ ಶುರುವಾಯಿಜಿ ಬೊಕ್ಕ ಇಂದು ಶುರುವಾತಿನೇ ಒಂಜಿ ಅನ್ಪಣ್ಪಣ ಒಂಜಿ ಗಂಜಿ ಗಜ್ಜಿ ಕೊರಿ ಏರು ಮಣ್ಪೇರ ಆತ ತೀರ್ನಾಯ್ ಆಯೇ ಮುಲ್ಪ ಪ್ರತ್ಯಕ್ಷದರ್ಶಿಲೆ ನಮಗೆ ಒಂಜಿ ಮಣ್ಪೇರ ಬಡದು ಮಂತೆ ಅಲ್ಪ ತೂನಗ ಮಾತಲ ಸುಳ್ಳುದಲೆ ಕಣೆ ಹಾಸ್ಯ ಪ್ರಸಂಗನೆ ಎಡ್ಡೆ ಪ್ರಸಂಗದಾಲಜ್ಜಿ ಬೊಕ್ಕ ಮಾತೆರ್ಲ ಎಂಜಿನೆಲ್ಲ ಬೊಡ್ತನ್ನೇನೆ ಪಾತೆರ್ದು ಉದಾಹರಣೆಗೆ ಆಯೇ ಪೆಟ್ಟು ಕೊರ್ದ ಅನಾಗ ತಿರ್ತಬೂರ್ದ ಎಂಚಿನ ಕೇನು ಅಣ್ಣ ಓ ಮಗ ಈ ಮಣ್ಣಿಗೆ ಬೂರ್ನೇಟ ಅಣ್ಣ ಸೈತು ಇಂದು ಕಲ್ಲಿಗೆ ಬೂರ್ನೇಟ ಅಣ್ಣ ಮಣ್ಣಿಗೆ ಬೂರ್ದು ಈ ಸೈತೆ ಬೋತು ಅತ್ತ ಇಂದು ಹಾಸ್ಯ ಪ್ರಸಂಗನೇ ಅಂಚಿನ ಮಾತಾ ಪ್ರಸಂಗಗಳು ಹಿಂದೆಟ್ಟು ಬತ್ತುಂಡು ಅವು ಐನೆಡ್ದಾದು
ಒಂಜಿ ದೇವಸ್ಥಾನ ಹೊಡೆದು ಆತನ ಅಂದೇಡ್ದು ಪ್ರೂಫ್ ಮಂತದ್ದು ಆತನ ದೇವೇರ್ನ ಚಾಕಿರ್ ಹಿಡ್ದು ಪ್ರೂಫ್ ಮಂತದ್ದು ಮಂತನವೇ ಅತ್ತು ಇದು ಎಂಚಿನ ಬಂಡ ಈತಿ ಅದು ಐಕ್ ದೇವೇರ್ನ ಸಾಕ್ಷಿ ಬತ್ತಂದು ಈ ವಿಚಾರ ಒಳಗೆ ಪೂರ ಅಂಚಾಯಿನ ಹಿಡ್ದು ಅದು ಉದಾಹರಣೆಗೆ ಹರಿಕೆಯ ಬಯಲಾಟ ಕೂಡ ಶುರುವಾಂಡು ದೇವೇರ್ನ ಸಾಕ್ಷಿ ಅಲ್ಪ ಉಂಡು ಬಂದ್ಪಣೆ ಕೊಂಚ ನಂಬಿಕೆ ಶುರುವಾಂಡು ಸೊಲ್ಮೇಲು ಉಂಡಾ ಹಾಂ ಅಂದ ಖಂಡಿತ ಅತ್ ಅವೇ ಭೂತಾರಾಧನೆ ಬರ್ಪುಣೆ ದೈವಾರಾಧನೆ ಬರ್ಪುಣೆಗೆ ದುಂಬು ಅಲ್ಪ ಜಾಲಾಟ ಅನ್ಪುನೊಂಜಿ ಸಂಕಲ್ಪ ಇತ್ತಂಡು ಪಂಡ ಇತ್ತೆ ನಮ್ಮ ಅಲ್ಪ 31 ಭೂತ ಅಂದ್ರೆ ಆರು ಉಲ್ಲೇಖ ಮಲ್ತೇರು 31 ವೇಷಗಳು ಬರೋದು ಇತ್ತೇನಿಂದು ಆರು ಭೂತ ಅಂದು ಬಂಡಿಜೇರು ಪಂಡ ಇನ್ನಿಲ್ಲ ಹೆಚ್ಚಿನ ತರವಾಡಲೇಡು ಒಂಜಿ ಕುಂದನ ಅಲ್ಪ ಭೂತ ಉಂಡು ಪಂಡ ಐನ್ ಬುಕ್ಕ ಆಯ್ತ ಸತ್ಯಲು ಬುಕ್ಕ ಗೊತ್ತಾಂಡ ಪಂಡ ಅವೊಂಜಿ ಸರಳ ರೂಪಡಿತ್ತಂಡು ಬುಕ್ಕ ವೈಭವೀಕರಣ ಅದು ಒಂಜಿ ಕುಂದನಲ್ಪ ಒಂಜಿ ಕುಂದುನಲ್ಪ ಭೂತಲು ಬತ್ತನಂದು ಒಂಜಿ ನಮ್ಮ ಆಲೋಚನೆ ಮನ್ಪುಲಿ ಅಲ್ಪ 31 ಭೂತ ಅಂದು ಪನ್ಪ ಅವು ಆಧ್ಯಾತ್ಮಿಕವಾದಲ ಸರಿಯಾದ ಉಂಡು ದಯ ಪಂಡ ನಮ್ಮ ಶರೀರೋಡು 31 ಚಕ್ರಗಳು ಉಂಡು ಅವು 10 ಬಿರೇಲು ನಮ್ಮ ಒಂದು ಗಂಟು ಬುಕ್ಕ 7 ಚಕ್ರಗಳು ಸೇರಂಡ 32 ಒಂದುಲ್ಲ ಎರಡು ಚಕ್ರ 31 ಚಕ್ರ ಅಂದು ಪನ್ಪೇರು ಪಂಡ ತುಳುವೇರ್ನ ಜ್ಞಾನ ಆ ರೀತಿ ಇತ್ತಂಡು ಒಕ್ಕಡೆ ಮಲ್ತಿದ್ದೀನಿ ಅತ್ತವು ಆಕಲಿಗೆ ಆತ ಜ್ಞಾನ ಇತ್ತೀನಿ ಅಪ್ಪ 31 ಚಕ್ರಲು ಆ್ಯಕ್ಟಿವ್ ಆಯ್ತು ಆದಿತ್ತನ ಮಾತ್ರನೇ ನಮ್ಮ ಈ ಶರೀರ ಈ ದೈವನು ಪನ್ಪನ ಒಂಜಿ ಈ ಶರೀರ ಅವು ಒಂದು ಅದು ನೈಟ್ ಪಂಡ ನೈಟ್ ಪೂರಲ ಉಂಡು ಪಂಡ ಆ ಒಂಜಿ 5 ದಿನೊಟ್ಟು ಆಯನ ಶರೀರೋಡು ಬೋಡಾಪುನ ಎನರ್ಜಿ ರಿಕ್ರಿಯೇಷನ್ ಮಲ್ಪರೆತನ ಪೂರ ಟೆಕ್ನಾಲಜಿಗಳು ಐಟಿ ಇತ್ತಂಡು ಪಂಡ ಒಂದೊಂದು ವೈಜ್ಞಾನಿಕವಾದಲ ಸತ್ಯವು ಐದು ಬುಕ್ಕ ಅವು ಬದಲಾದವು ಅದು ಪೋಡಿಪದು ಇದಕ್ಕೆಲ್ಲ ಪನ್ಪೇರು ಅವು ಸೈಪುಂಡು ಅಂಚಿನದ ಅಲೆಜ್ಜಿ ದೇವರೆಡು ಹೊರಲ್ಲ ಅಂಚಿನ ಸೈಪುಣ್ಣ ಪೋಡಿಗಟ್ಟವನ ಹೆಜ್ಜಿ ನೂರ ಪೋಡಿಗಟ್ಟದಾದ ಒಂದಂದ್ರೆ ಕಡೆಗೆ ಇಜ್ಜಂದೆ ಮಲ್ತೇರೆ ಇನ್ನು ಪಂಡ ಎಂಚ ಇಜ್ಜಂದೆ ಮಲ್ಪೊಡು ಪಂಡ ಇನ್ನು ನಶಿಸವಡ ಎಂಚ ಅಂದು ಅಂಡ ನಿಜವಾದವು ಅವು ಶ್ರೇಷ್ಠ ಅವನು ವೈಜ್ಞಾನಿಕವಾಯಿನ ಸತ್ಯಲ್ಲ ಅವು ಪೂರ ಒಂಜಿ ಕುಂದ ನಲ್ಪ ಅಂದ ಪನ್ಪನವು ನಮ್ಮ ಶರೀರಗೂ ಸಂಬಂಧಪಟ್ಟನವು ಐನ ಬಗ್ಗೆ ನಮ್ಮ ಬುಕ್ಕದ ದಿನಕ್ಕುಲೇಡು ನಂಗೆ ಅಧ್ಯಯನಗೂ ಬುಡ್ದು ಕೊರಲಿ ಖಂಡಿತವಾದ ನಮ್ಮ ಅರವಿಂದ ಬೆಲ್ಚಾಡರು ನಂಚಿತ್ತಿನ ವಿದ್ವಾಂಸರು ಆ ಬಗ್ಗೆ ನಮ್ಮ ಕೂಡ ನಂಗೆ ಆಯ್ತ ಬಗ್ಗೆ ಆಲೋಚನೆ ಮಲ್ಪರೆ ಸಾಧ್ಯತೆ ಉಂಟು ಖಂಡಿತವಾದಿಲ್ಲ ಅದೇ ಒಂಜಿ ಸಾಂಸ್ಕೃತಿಕವಾದ ವಿಕಾಸವಾದ ನಂಗಿತ್ತೆ ಡಾರ್ವಿನ ಮಂಗನಿಂದ ಮಾನವ ಅಂದು ನೇರ ಮಂಗೇನೆ ಮನುಷ್ಯ ಆತಜಿ ಮಂಗಡದ ಬುಕ್ಕ ಒಂದು ವಿಕಾಸ ಅದು ಚಿಂಪಾಂಜ ಅಂತ ಅದು ರಮಣೆ ಆಗ್ತದೆ ಇದು ನಾಗರಿಕದ ವಿಕಾಸ ಇಂಚಾಡು ಸಿಂಧುಕೊಳ್ಳದ ನಾಗರಿಕದ ಪೊರ್ತುಡು ತೂನು ನಾಡು ಬತ್ತಿಯರು ಅತ್ರ ಪಜಿ ತಿಂದು ಹೊಂದಿರು ಆದಿಮಾನವೇರು ಐದಕ್ಕೆ ಇನ್ನೊಂದು ಸಂಸ್ಕಾರ ಮಾಡಿ ತಿನ್ಬಿಡು ಅಂಚಿನ ಬತ್ತಂಡು ಸುರುಗು ಪ್ರಕೃತಿ ಆರಾಧನೆ ಕಲ್ಲು ಮಣ್ಣು ಮರಟ್ಟು ದೇವರೇನು ತುಯ್ಯರು ಐದು ಬುಕ್ಕ ದೈವಗಳನ್ನ ಕತೆ ಅಥವಾ ದೇವರನ್ನ ಕತೆಕ್ಲೇನು ಜನಕ್ಕಳು ಒರಿಯಾರು ದೊರೆಗೆ ಪನಿಯಾರ ಶುರು ಮಾಡ್ತೇರು ಆ ನಿಲೆಟ್ಟು ಐಕೊಂಜಿ ರಂಗಭೂಮಿದ ಕಲ್ಪನೆ ಕೊರುದು ಈ ಜಾಲಾಟ ಶುರು ಹಾಡು ಐದು ಬುಕ್ಕ ಆ ದೇವರನ್ನ ಅಂದು ಮಲ್ತಂಡ ಇಂಚ ನಮ್ಮ ಅಂದು ಪಂಡದು ಈ ಭೂತಾರಾಧನೆ ಬೆಳೆದು ಬತ್ತಂಡು ಅಂಚನೆ ಬೇತೆ ವಿಕಾಸ ಅದು ಆರಾಧನಾ ಕಲೆಟ್ಟು ಯಕ್ಷಗಾನ ಒಂಜಿ ಅದು ಬತ್ತಂದು ನಂಗೆ ಸಂಶೋಧನೆ ನಡೆದಿದ್ದು ವರ್ಪಣಂಚಿನ ಸತ್ಯ ಬುಕ್ಕಲೊಂಜಿ ಐಟೊಂಜಿ ವಿಶೇಷದಾದ ಪಂಡ ಈ ಕಲರಿ ಉಂಡಾನಕ ಅಂದೇನು ಐನ ದಿನ ತಕ್ ಬುಡಾಂದೆ ಕಲ ಅಂದು ಬುಡಾಂದಿ ಕಲನ ಕಲಟ್ಟು ಬುಡ್ರೇಜಿ ಕಲರಿದ ಮೂಲ ಸ್ವರೂಪ ಒಂದು ಕಲರಿ ಪಂಡದಾದ ಪಂಡ ನಮ್ಮ ಶಾರೀರಿಕವಾಯಿನಂಚಿನ ಒಂಜಿ ಆಧ್ಯಾತ್ಮಿಕವಾಯಿನ ದೃಷ್ಟಿಕೋನ ಕಲರಿ ನಮ್ಮ ಕಲರಿ ವಿದ್ಯೆ ಪನ್ಪುನ ಈ ಕಲರಿ ವಿದ್ಯೆಡೆ ಈ 31 ಚಕ್ರೊಳನ ಜ್ಞಾನ ದೂರ ಬರ್ಪುನೆ ಐನ ಸಂಕಲ್ಪನೆ ಈ 31 ಪಂಡ ಅವು ಬುಡಾಂದೆ ಐನ ದಿನ ಬುಡಾಂದೆ ಕಲ ಬುಡಾಂದೆ ಅಂದ ಪಂಡೋಡು ಐನ ದಿನ ಒಟ್ಲ ಕಲಟ್ಟು ಉಪ್ಪುಡು ಮಾತಿರ್ಲ ಕಲರಿದ ಕಲನು ಬುಡ್ರೆಜ್ಜಿ ಐದು ಕಲರಿ ಪನ್ಪುನ ಒಂಜಿ ಶಬ್ದದ ಮುಖಾಂತರ ತುಳುವೇರು ಏತ ಅಧ್ಯಯನ ಮಲ್ಪೇರೋ ಆತ ತುಳುವ ನಾಗರಿಕತೆದ ಬಗ್ಗೆ ಹೆಚ್ಚಿನ ಮಾಹಿತಿಗಳು ನಂಗೆ ಒಂಜಿ ಆಧ್ಯಾತ್ಮಿಕವಾಯಿನ ನಮ್ಮ ಇನ್ನು ಹೆಂಚಿನ ಆಧ್ಯಾತ್ಮ ಅಂತ ಪನ್ಪನ ಅದನ್ನೊಂದು ಯೋಗ ಉಂಡ ಅದನ್ನ ನಮ್ಮ ಶರೀರ ವಿಕಾಸ ಉಂಡ ಐತ ಬಗ್ಗೆ ಒಂಜಿ ಅಧ್ಯಯನ ನಮಗೆ ಮಲ್ಪೇರೆ ಖಂಡಿತವಾದ್ಲ ಸಾಧ್ಯತೆ ಉಂಡು ನಿಕ್ಲಂಚಿನ ಜವನಿಯರು ಮಲ್ಪೊಡೊಂದು ನಮ್ಮ ಒಂಜಿ ಭಿನ್ನಪು ದಾದಾಂಡ್ಲ ಉಂಡೆ
ವಿಚಾರ ಇಜ್ಜಿ ಬೊಕ್ಕ ಪೊನ್ನು ಭೂತ ಇದ್ದಲ್ಪ ಪೊನ್ನು ದೈವ ಹೋಗ್ಲ ಮಲ್ಪೇರಿ ಇದು ಪೂಜೆ ಕ್ರಮ ಟೋಟಲ್ ಅದು ಆಟ ಪಂಡ ಏನೇ ಕಡೆ ಪಂಡ ಆಟ ಜಾಲಾಟ ಕಣ್ಣಾಟ ಕರ್ನಾಟ ಇದು ಪೂಲ ತುಳುನಾಡದ ಆಟಲು ಕರ್ನಾಟಕ ಕೆಬಿಲೆ ಆಟ ಇನ್ನಿಲ್ಲ ಕರ್ನಾಟಕ ಸಂಗೀತ ಅಂತ ಬಂದ್ಪುಂಡ ಕರ್ನಾಟ ಕಣ್ಣಾಟ ಹಿಡ್ದೆ ಕನ್ನಡ ಬೈದೀನಿ ಪಂಡ ಆಳು ಕಣ್ಣಿಡ್ದು ಅವು ಪಂಡ ಕನ್ನಡ ಪಂಡ ಅತಿ ಶ್ರೇಷ್ಠ ನಮ್ಮ ಕಣ್ಣಿಗೆ ಸಮಾನ ಗೊತ್ತಾಂಡದೆ ಅವೇ ಆಟ ಜಾಲಾಟ ಇಂಚಿತ್ತಿನ ಪದ ವ್ಯಾಖ್ಯಾನ ದಯಗೊಂಡು ಇನ್ನಿಕ್ಕು ತಂಜಾವೂರು ಹಿಡ್ದು ನಾಣ್ಯದೇವನ ಕಾಲಘಟ್ಟದ ನಮ್ಮ ಅದು ಒಂದು ಅಧ್ಯಯನ ಮಾಡ್ತಾ 800 ವರ್ಷಗೂ ತುಂಬು ತಂಜಾವೂರ್ದು ನೇಪಾಳ ಮುಟ್ಟಲ್ಲ ಈ ನಾಟ್ಯಶಾಸ್ತ್ರ ಡೆವಲಪ್ ಆತಂಡು ನಾಟ್ಯಶಾಸ್ತ್ರ ಅಭಿವೃದ್ಧಿ ಆತಂಡು ಅದಕ್ಕೆ ನಾಣ್ಯದೇವನೇ ಕರ್ನಾಟಕಕ್ಕೂ ಕರ್ನಾಟ ಅಂತ ಪುದರ್ದಿದ್ದೀನಿ അപ്പം ದುಪುರ ಸಂಬಂಧ ಉಂಟು ನಿನ್ನ ಬಗ್ಗೆ ಪೂರ ಐನಾತ ನಮ್ಮ ನನಲಾತ್ ಅಧ್ಯಯನ ಮಲ್ತೊಂದು ಪೋಂಡ ನಂಗೆ ಹೆಚ್ಚಿನ ಮಾಹಿತಿಗಳು ತಿಕ್ಕು ಕಿತ್ತ ನಂಗೆ ಆರಾಧನೆಗೆ ಮಾತ್ರ ಮೂಲ ಓದ್ಕಂಡು ನಂಗೆ ನಾಗಾರಾಧನೆ ದಯಪಂಡ ಮಾತೃ ಮೂಲ ಇತ್ತು ನಂಗೆ ನಾಗಮೂಲ ಆ ಮುಖಾಂತರವಾದ ಬುಲಿದ ಬರ್ತದೆ ನಾಗಾರಾಧನೆ ಹಿಡಿದು ಬೊಕ್ಕ ನಂಗೆ ಭೂತಾರಾಧನೆ ಆಯ್ನ ಹಿಡಿದು ಬೊಕ್ಕ ಯಕ್ಷಗಾನ ಪಂಡ ಈ ಆರಾಧನಾ ಪರಂಪರೆಯಲ್ಲಿ ತುಳುನಾಡಿಂಚ ಬತ್ತನ್ನದು ದಯಪಂಡ ನಮ್ಮ ತುಳುನಾಡು ಉಂಡಾರ ಕಾರಣನೇ ನಾಗರ ಖಂಡ ನಿತ್ತನದು ದುಂಬು ಅವು ಪರಶುರಾಮ ಸೃಷ್ಟಿ ಆನಾಗ ಪೂರಾ ಪೊಯ್ಯೆ ಬತ್ತದು ನೆಗತ್ತಿತ್ತದು ಆ ಪೊಯ್ಯೆ ಮೆಕ್ಕಳು ಮನ್ನಾಯರ ಕಾರಣ ನಾಗಲೋಕುಡ್ದು ಬತ್ತರಂಚನ ನಾಗ ಸಂತತಿ ಅಂಚದು ಫಲವತ್ತಾಯಿನ ಅಂಚಿನ ನದಿ ಒಂಜಿ ಮಣ್ಣು ಮುಲ್ಪ ಆವಡ್ದಾಂಡ ನಾಗದೇವರನ ಅನುಗ್ರಹ ನಂಗೆ ಕಾರಣ ಅಂಚ ನಾಗ ಬೇರೆ ನಂಗೆ ಭಾರಿ ಮುಖ್ಯ ಅಂದು ನಮ್ಮ ಹಿರಿಯಾಕಳು ದುಂಬು ನಮ್ಮೊಂದು ಬತ್ತ ನಾವು ಆ ನಾಗಾರಾಧನೆ ಅವು ಪ್ರಕೃತಿ ಆರಾಧನೆದ ಒಂಜಿ ರೂಪ ಅಂಚ ನಿತ್ಯ ನಮ್ಮ ಪಿರಿಭೂತ ತನ್ನ ಒಂದು ಪಂಜೂರ್ಲಿ ಇಂದು ಮಾತದಲ್ಲ ಅವಳೊಂಜಿ ಪ್ರಕೃತಿ ಪೂಜೆ ಅದವೇ ಒಂಜಿ ಬರು ಅಂಚ ಬುಲೆದು ಬರ್ತದೆ ಈ ಆರಾಧನಾ ಪರಂಪರೆ ದುಂಬು ಬತ್ತನದಲ್ಲ ನಂಗೆ ಸಂಶೋಧನೆ ಕೆಲವು ಜನ ಪಂತೇರು ಬೊಕ್ಕೊಂಜಿ ಐಟು ಉಲ್ಲೇಖ ಈ ಕಳರಿದ ಆರಾಧನೆ ಐಟು ಇತ್ತ ಯಕ್ಷಗಾನದ ದಿಗ್ಗಿನ ಬುಕ್ ಆಯ್ತಾ ವೀರತ್ವ ಅವು ಪೂರ ಕಳರಿರ್ದೆ ಬೈದೀನಿ ಪನ್ಪುನ ದಾಖಲೆ ಅವತ್ತು ಬುಕ್ಕ ಕತ್ತಿ ವರಸೆ ಅವು ಪೂರ ಕಳರಿದ ಭಾಗವಾದ ಬೈದಿನ ಏನು ಅನ್ಪುನವು ನಮ್ಮ ಮುಲ್ಪ ಉಲ್ಲೇಖನೀಯ ಪಂಡ ಯುದ್ಧ ಸಂಪ್ರದಾಯ ಅಂದು ಪೂರ ಕಳರಿ ವಿದ್ಯೆ ಹಿಡಿದು ಬತ್ತೆ ನಾವು ಅಪ್ಪ ತುಳುನಾಡದ ಈ ಜನಪದ ಕಳರಿ ಒಂದು ಪೂರ ಯಕ್ಷಗಾನ ಪೂರ ಒಂಜೆಗೆ ಸಾಮ್ಯತೆ ಉಂಡು ನಾವು ಮುಲ್ಪ ಅರ್ಥ ಮಾಡ್ತಾನೋಲಿ ದಾದನ್ಲ ಏನಾದರೂ ಹೇಳ್ಬೇಕು ಸರ್ ಮಾತು ಇದೆಯಾ ಆಯಿತು ಈ ಲೇಸ್ ಅಂಚಾದ ನಮ್ಮ ದಾನ ಮಾಡ್ಬೋದು ಬಂಡ ಯಕ್ಷಗಾನನು ಬಜೆ ಒಂಜಿ ಮನೋರಂಜನೆದ ಒಂಜಿ ಪ್ರಕಾರದ ಮಟ್ಟದ ನಮ್ಮ ದೆತ್ತೊಂದರೆ ಬಲ್ಲಿ ಅವೊಂಜಿ ತುಳುವಿನ ಆರಾಧನೆದ ಒಂಜಿ ನನೊಂಜಿ ರೂಪ ಅನ್ನೋ ನಮ್ಮ ತೆರೆಯೋ ನೋಡು ಅಂಚಾದ ಆ ಮೂಲಕ ಐತೆ ದುಂಬುದುಲೆ ದೇವಿ ಮಾತ್ಮದ ಪ್ರಸಂಗ ಗೊಬ್ಬನಾಗ ಇಲ್ಲಲ್ಲ ಮಧುಮಾಸ ಒಂಜಿ ವಾರಗೂ ದುಂಬೆ ಬಿಡುದಿಪ್ಪೇರು ಅವಜಿ ಪರಕೆದ ಆಟದ ಮಂಡ ದೇವಿ ಮಾತ್ಮೆ ಗೊಬ್ಬ ಮಂಡ ಆಗ ಆಯ್ತ ಫಲ ತೋಜೊಂದಿತ್ತಂಡು ಅಂಚಾದ ತುಲೆ ಏನೈತೆ ಕಟೀಲು ಮೇಡು 7 ಮೇಲಾಂಡಲ 4-10 ವರ್ಷ ಆಪುಣ ಅದು ದುಂಬೆ ಬುಕ್ಕಾದ ಉಪ್ಪುಂಡು ಈ ದೇವಿ ಮಹಾತ್ಮೇಡು ಭಾಗವಹಿಸಿನ ಕಲಾವಿದರು ಇತ್ತೆ ಆತ ಶಿಸ್ತು ಮಾತ ದೀವೊಂದಿನ ಪನ್ಯರಾಪ ಜನ ದುಮ್ಮುದಾಗಲು ಆತ ಶಿಷ್ಟಾಚಾರ ಹೊಡಿತೇರು ದೇವಿನ ವೇಷ ಮಲ್ಪಡ್ದು ಮಂಡ ಆಯ್ ಮಧುಮಾಸ ಮುಟ್ಟಿರಜ್ಜಿ ಮಡಿವಂತಿಗೆ ಹಿಡಿತೇರು ಅಂಚಾದ ಯಕ್ಷಗಾನನು ಬಾಕಿದ ಕಲೆಕ್ಕ ಹಾಸ್ಯ ಅಶ್ಲೀಲ ಮಂದ ಮಲ್ತದು ಆ ರಂಗಭೂಮಿನ ಹಾಳು ಮಲ್ಪಿರ ಬಲ್ಲಿ ರಂಗಸ್ಥಳದ ಮಿತ್ತು ಒಂಜಿ ಪೂಜ್ಯ ಭಾವನೆ ಇದು ಕೆಲಸ ಮಲ್ಪಡಂಚಿನ ಅವು ಏರೆ ಅವಡು ಪ್ರಸಂಗರ್ತಿರಾವಡು ಕಲಾವಿದರಾವಡು ಆ ಮೂಲಕ ಯಕ್ಷಗಾನ ಬುಳಿಪವಾಡು ಮನ್ಪನೋ ಬಹುಶಃ ನಮ್ಮ ಒಂಜಿ ಸಂದೇಶ ಆವಡು ಖಂಡಿತ ಅತ್ಲ ಯಕ್ಷಗಾನ ಒಂಜಿ ಆರಾಧನಾ ಕಲೆ ಐನು ನಮ್ಮ ಒಂಜಿ ಕೋಂಗಿ ಕಟ್ಟುನ ಒಂಜಿ ಕೆಲಸ ಆಯರ ಬಲ್ಲಿಂದು ಇನಿ ಭಾಸ್ಕರ್ ರೈ ಕೊಕ್ಕುವಲ್ನ ಮುಖಾಂತರ ನಮ್ಗೆ ಮಾತಾರ ಒಂಜಿ ಸಂದೇಶ ದಿಕ್ಕಂಡು ಈ ಲೇಸಿನ ಇನಿ ಮುಗಿಪನ ಒಂಜಿ ತೂಪರಿಕೆ ನಮಕ್ ತಿರ್ತಿಡು ವೇದಿಕೆಡು ನಡಪೆರಂಡು ಈತು ಬರ್ತು ನಮಕ್ ಒಂಜಿ ಅರಿವುದ ಖಜಾನೆನು ದಿಂಜಾದ ಕೊರ್ನ ಭಾಸ್ಕರ್ ರೈ ಕೊಕ್ಕುವಳ್ಳಿ ಇಂಬೇರೇನು ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ದ ಅಧ್ಯಕ್ಷೆ ಬಾಣಕ್ಕ ಆಗ ನೆಂಪುದ ಕಾಣಿಕೆ ಕೊರದು ಅವರಿಗೆ ಸ್ವಲ್ಪ ಸಂದಾಯ್ತ ಮಲ್ಪೋಡು ಪಂಡದು ಕೇಂದ್ರ ಅವು ಲೇಖ ಜನಪದ ಅರಿವುನ ನಮ್ಗೆ ದಿಂಜಾದ ಕೊರ್ನಂಚಿನ ದಾನ ಉಮ್ಮಣ್ಣೇರಿಗಿಲ್ಲ ನೆಂಪುದ ಕಾಣಿಕೆ ನಮ್ಮ ಅಧ್ಯಕ್ಷರಲ್ಲ ಬುಕ್ಕ ಪ್ರಧಾನ ಕಾರ್ಯದರ್ಶಿ ಎಲ್ಲ ಕೊರಡು ಪಂಡದು ಕೇಂದ್ರ
ಈ ಲೇಸನ 7 ಗಂಟೆ ಮುಂಟ ಮುಂದುವರಿಪುಂಡು ನಮ್ಮ ಮಾತೆಲ್ಲ ತಿರ್ತು ಬಯಲು ರಂಗಡು ನಮ್ಮ ಒಂಜಿ ನಮ್ಮ ಆಟ ತೂಕ ಆಟ ಇನ್ನು ಯಕ್ಷಗಾನ ಆತನು ತುಳು ಯಕ್ಷಗಾನ ಪ್ರಸಂಗ ಸಿರಿಕಿಟ್ನಿ ಚಂದ್ರಪಾಲಿ ಪ್ರಸಂಗನು ಇನ್ನು ನಮ್ಮ ಮಾತೆಲ್ಲ ತೂಕ ಪಣ್ಣದು ಮಸ್ತ್ ಬಿನ್ನೆರು ಬೈದೇರು ಮಾಂತೇರಲ್ಲ ಏನು ಕೂಡ ತಿರ್ತಿಡು ನಮ್ಮ ಮೋಕೆಡೆ ಎದುಕೊಂಡ್ಗ ಬೈ